ಯುವ ನಾಯಕಿ ಆಯ್ನಂಚಿನ ಶ್ರೀಮತಿ ಉಷಾ ಅಂಚನ್ ಮೇರ್ನ ಮುಂದಾಳತ್ತೋಡು ರಡ್ಡು ಸಾರತ್ತ ಅವ್ರ ಮನೆ ಇಸವಿಡ ಈ ಒಂಜಿ ನಮ್ಮ ಗುರು ಮಂದಿರೋಡು ನಮ್ಮ ಸಮಾಜ ಬಾಂಧವ್ಯಡು ಬಹುಶಃ ಈ ಒಂಜಿ ಪುತ್ತೂರು ತಾಲೂಕುಡೆ ದುಂಬುಗಾದ ಆಟಿಡೊಂಜಿ ದಿನ ಆಟಿ ತಮ್ಮನೋ ಪನ್ಪಿನಂಚಿನ ಒಂಜಿ ಪರ್ಲಕಂಟದ ಲೇಸ್ ಸುರುವಾಂಡ್ ಐದು ಬೊಕ್ಕ ಪ್ರತಿ ವರ್ಷಲ ಕರಿನ ವರ್ಷ ಬುಡ್ದು ಬೊಕ್ಕ ಪ್ರತಿ ವರ್ಷಲ ಬೇತೆ ಬೇತೆ ಮರ್ಗಿಲ್ಡ್ ಆಟಿ ತಮ್ಮನೋ ಈ ಒಂಜಿ ಬಿಲ್ಲವ ಮಹಿಳಾ ವೇದಿಕೆ ಬಿಲ್ಲವ ಸಂಘದ ಒಟ್ಟಿಗೆ ಸೇರ್ದು ನಡಪೊಂದು ಬತ್ತಂಡು ಅಂಚಿನ ಪೊರ್ಲ ಕಂಟದ ಲೇಸ್ ಇನೆ ನಡಪೆರಂಡು ಮುರಣೆ 30 ತಾರೀಕು ದಾಯನೆ ಆವಡಿತ್ತಿನಂಚಿನ ಒಂಜಿ ಈ ಪೊರ್ಲ ಕಂಟದ ಲೇಸ್ ಬೇತೆ ಬೇತೆ ಕಾರಣೋರ್ದಾವರ ದುಂಬುಬೋದು ಇನಿ ಆ ಒಂಜಿಗಳಿಗೆ ನಮ್ಮ ಕತಿಗದನ ಈ ಪೊರ್ಲ ಕಂಟದ ಲೇಸಿಗೆ ನಮ್ಮ ದುಂಬುದ ಸಂಸ್ಕೃತಿನ ದುಂಬುದ ಪಿರಾಕದ ಒಂಜಿ ಇತಿಹಾಸನು ನಮಕ್ ಪಾಡ್ದರದ ಮೂಲಕ ಗೇನ ಕೊರಿಯರ ಉಲ್ಲೇರು ಸಿರಿ ಬಾಲಕೃಷ್ಣ ಪೂಜಾರಿ ಪಲ್ಲತ್ತಾರು ಬೇರೆನ ಮಾತೆಲ್ಲ ನಮ್ಮ ಕೈ ತಾಟಿದ ಕೈ ಚಪ್ಪಾಳಿ ಇಡು ಬೇರೆನ ಈ ಪೊರ್ಲ ಕಂಟದ ಅಪ್ಪೆ ದೇವಿ ಬೇದಿದ ಚಾವಡಿಗೆ ಎತ್ಕೊನೋಗ ಬೇರೆ ಕುಡಿಪಾಡಿ ಬಿಲ್ಲವ ಗ್ರಾಮ ಸಮಿತಿದ ಗುರಿಕಾರ್ಯರ್ಲ ಅಂದ ಸರ್ ಏನೇನ ಮೋಕೆಡ ಇಡೀ ಬಿಲ್ಲವ ಸಮಾಜ ಬಾಂಧವ್ಯರ್ನ ಪರವಾದ ವೇದಿಕೆಗೆ ಈ ಪೊರ್ಲಕಂಠದ ಚಾವಡಿಗೆ ಎಡ್ಕೊಂಡೊಂದಿಲ್ಲ. ಪಂಚವರ್ಣದ ಮಣ್ಣು ಪರಶುರಾಮ ಸೃಷ್ಟಿ ನಾಗಬೆಮ್ಮೆರೆ ಮಣ್ಣಿಡು ಸೀಮೆದ ಉಲ್ಲಯೆ ಹತ್ತುರ ಒಡೆಯ ಪುತ್ತೂರ ಮತ್ತು ಮಾಲಿಂಗೇಶ್ವರ ದೇವರಿನ ಚಿತ್ತಗು ಪೊರ್ಲಾಪಿಲಕ ಈ ಮಣ್ಣನೆ ತುಂಬುನ ಅಧಿಕಾರ ಪಟ್ಟದ ಅಪ್ಪೆ ಪೊಳಲಿ ರಾಜರಾಜೇಶ್ವರಿಗೆ ತರತಗ್ಗ ಒಂದು ಬಲ್ನಾಡದ ಬಂಗಾರ ಅಪ್ಪೆ ಉಳ್ಳಾದಿನ ಮಲ್ಲಿಗೆದ ಪರಿಮಳವು ತರತಗ್ಗ ಒಂದು ದೈವಿ ಸ್ವರೂಪ ಅಪ್ಪೆ ದೇಯಿನ ಗರ್ಭಡು ಉದಿತ್ತಿನ ಹಿರೇವುಳ್ಳ ಪುರುಷರು ಕಲ್ಜಿಗ ಕಾರ್ಮಿಕದ ಪುರುಷರು ಅಮರ ಬೊಳ್ಳಿಲು ಕೋಟಿ ಚೆನ್ನೈರನ ಸೂರ್ಯಗೆ ತರತಗ್ಗ ಒಂದು ನಟ್ಟಿಲ್ಲ ದೋಲ ಬರಿಕದ ಬಿರ್ವ ಸಂಸಾರದ ಬತ್ತಿಂಚಿ ಮಾತ ಬಂದುಲೆಲ್ಲ ಈ ಲೇಸುಕೂಟದ ಮಿತ್ತೊರ್ಮೆ ಚಾವಡಿಡು ಉಂತೊಂದು ನಿಕ್ಲಿಗೆ ಸೊಲ್ಮೆಲಿನ ಸಂದಾಯಿತ ಮಲ್ತೊಂದು ಇರಿತ ಆಟಿಕೂಟದ ಲೇಸೆಡು ತುಳುನಾಡದ ಸಂಸ್ಕೃತಿಗೆ ಬೆರಿಯಾದ ಉಂಟು ನಂಚಿನ ಸಂಧಿ ಪಾರ್ದನವ ಪನ್ಪುನ ಉಲ್ಲೇಖದಂಚನೆ ದಾದನೋ ನಿಖಲ್ನವೇ ಜಾತಿದ ಅಪ್ಪೆ ಮಗೆ ಹಿರಿಯಾಕಲ್ದ ಕಿರಿಯಾಕಲ್ದ ಭಿನ್ನೈತ ಮಲ್ತನುವೆ ಪಂಡಿ ಪಾಡ್ದನಡು ತಪ್ಪು ಇತ್ತಂಡ ಒಪ್ಪು ಮಲ್ತೊಂದು ತಪ್ಪನ್ನು ಮಟ್ಟೆಲ್ಗೆ ಪಾಡೊಂದು ಈ ಲೇಸುಕೂಟದ ಒಂಜಿ ಕ್ಷಣತ ಪೊರ್ತುಗು ಈ ಒಂಜಿ ಆಟಿಕಲ್ ಜನ ಪಾಡ್ದನ ನಿಖಲ್ನ ತುಂಬು ದಿಯೊಂದುಲ್ಲೆ ಓ ಡೆನ್ನ ಡೆನ್ನನಯ ಡೆನ್ನ ಡೆನ್ನನಯ ಡೆನ್ನ ಡೆನ್ನನ ಕಲಿಂಜೆ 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 ನಾ ಎರು ಮಗ ಕಲಿಂಜೆ ಎರು ಮಗ ಕಲಿಂಜೆ ದೇವರೆ ಮಗೇನ ದಿಯೋಲೆ ಬಂಟೇನಾ ದೇವರೆ ಮಗಿನ ದೇವಳೆ ಬಂಟೆನ ಕಲಂಜೆ ಭೂಮಿಗೆ ದಾಯಿ ಬತ್ತೇನ ಕಲಂಜೆ ಭೂಮಿಗೆ ದಾಯಿ ಬತ್ತೇನ ಮಾರಿ ಬೀರಿಗೆ ಮರ್ದಾಯನ ಕಲಂಜೆ ಮೂಡೈಗೆ ಪೋವೇನ ಕಲಂಜೆ ಮೂಡ ಹಿಡ್ದು ಪಡ್ಡಿಗೆ ಪೋವೇನ ಕಲಂಜೆ ಪಡ್ಡೆ ಹಿಡ್ದು ತೆನ್ಕಾಯಿಗೆ ಪೋವೇನ ದಾಯೇ ಪೋವೆ ಕಲಂಜೆ ಪಂಡಕೇನುವರ ಕಲಂಜೆ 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 ಏರು ಮಗ ಕಲಂಜೆ ದೇವರ ಮಗೇನ ದೇವಲ ಬಂಟೇನ ಕಲಂಜೆ ಪಂಪಿನ ಮಾರಿ ಕಲವೊಂದು ಬತ್ತೇನ ಕೈಟ್ ಪೂಂಜಾ ಕರ್ತಲೆ ಅಲೌದ ಕತಿ ಬತ್ತೇನ ಕಲಂಜೆ ಭೂಮಿಗೆ ಬತ್ತೇನ ವೇಣೂರ ಅಂಗಡಿಗೆ ಪೋಯಿನ ಕಲಂಜೆ ವೇಣೂರ ಅಂಗಡಿಗೆ ಪೋದು
ಎನ್ನೆನೆ ತೂಕದೇನ ಕಲೆಂಜೆ ಬೊಲ್ಲೂರ ಅಂಗಡಿಗೆ ಪೋಯೇನ ಕಲೆಂಜೆ ಬೊಲ್ಲೋಡೆ ಪಾರದೇನ ಭೂಮಿಗೆ ಬತ್ತಿ ನಾಯಿದ ಕೂತೋಗು ಬೊಂಜೋಡೆ ಪರಿಹಾರ ಕೊರಿಯೇನ ಕಲೆಂಜೆ ಪುಚ್ಚೆಗೆ ಬತ್ತಿ ಕೂತೋಗು ಪೇರುಡೆ ಪರಿಹಾರ ಕೊರಿಯೇನ ಕಲೆಂಜೆ ಏರು ಮಗ ಕಲೆಂಜೆ ಏರು ಮಗ ದೇವರೇ ಮಗನ ದೈವೋಳೆ ಬಂಟೇನ ಕಲೆಂಜೆ ಭೂಮಿಗೆ ಬತ್ತೇನೆ ಬಾರೆದ ಕಂಡೆ ತಿಂದೆ ಬಂಜಿ ಬಲ ತಿಂಡೆ ಮೂಡಿದ ಕಂಡೆ ತಿಂದೆ ದೊಂಡೆ ಬಾತುಂಡೆ ಚೇವುದ ಕಂಡೆ ಒಕ್ಕೆ ಕೂಲಿದ ಜುಂಡೆ ಏರು ಮಗ ಕಲೆಂಜೆ ಏರು ಭೂಮಿಗೆ ಬತ್ತೆ ಕಲೆಂಜೆ ಬೋಲೂರ ಅಂಗಡಿ ಜಪುನಗ ಕಲೆಂಜೆ ಕೊಮ್ಮೆ ಬಂಜೀನುಕೆ ಕೋರೆ ಕೂಲಿ ಪತೊಂಡೆ ಕಂಚಿ ಗಡ್ಡ ಕೆಂಚಿ ಮೀಸೆ ಕುಪುಲು ಕಣ್ಣದ ಕಲೆಂಜೆ ಊರುಡೆ ಬತ್ತೇನೆ ಕಲೆಂಜೆ ಮಾರಿನೇ ದೇರೇ ಯೋಡುದ ಸಾಂತನಿ ಮೂಡುದ ಪ್ರತಾರಿ ಉಪ್ಪು ಪುಲಿ ಮುಂಚಿ ಮಂಜಲು ಪುಂಡಿಪ ನಾವು ಸೇರಬಾರ ಕೇಂಡೇನ ಕಲೆಂಜೆ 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 ಓ ಮಗ ಕಲೆಂಜೇನ ಡೆನ್ನ ಡೆನ್ನನಯ ಡೆನ್ನ ಡೆನ್ನ ಓ ಕಲೆಂಜ ಪದ್ನಾಜಿ ಗುಂಡೋಗೋ ಪೊಗ್ಗೇನೆ ಕಲೆಂಜೆ ಪದ್ನಾಜಿ ಮಾರಿನ ಕಲೆಯೇನ ಪದ್ನಾಜಿ ಗುಂಡೋಗೋ ಪೊಗ್ಗೆ ಕಲೆಂಜೆ ಪದ್ನಾಜಿ ಮಾರಿನ ಕಲೆ ಉಂಡೇನ ಏರು ಮಗ ಕಲೆಂಜ ದೇವೇರೆ ಮಗನ ದೈವೋ ಬಂಟೇನ ಸೊಲ್ಮೇಲೆ ಪಾಡ್ದನ ಪಂಡದ ನಮ್ಮ ಪಿರಾಕದ ದೈವ ದೇವರೇನು ಅಂಚಿನೆ ಚಾರಿತ್ರಣು ತೆರಿಪಾದು ಕೊರ್ನಂಚಿನ ಸಿರಿ ಬಾಲಕೃಷ್ಣ ಪೂಜಾರಿ ಪಳ್ಳತ್ತಾರು ಇರೆಗ ನಮ್ಮ ಸಮಾಜ ಬಾಂಧವ್ಯರ್ನ ಪರವಾದ ಉಡಲದಿಂಜಿ ಸೊಲ್ಮೇಲೇನು ಸಂದಾಯಿತ ಮಲ್ತೊಂದುಲ್ಲ
ವಂದನಾಲು ಗುರುಭ್ಯೋ ನಮಃ. ಅಪ್ಪೆ ದೇವಿ ಬೈದಿದಿ ಚಾವಡಿಡ್ ಸುರುಕಾದ ನಮ್ಮ ಪಜ್ಜದಿಯೊಂದುಲ್ಲ ನಲಿಕೆದ ಪೊರ್ಲ ಪೊಲಿಕೆದ ನಲಿಕೆದ ಈ ಒಂಜಿ ಲೇಸ್. ಈ ಒಂಜಿ ಪೊರ್ಲ ಪೊಲಿಕೆದ ನಲಿಕೆದ ಲೇಸಿನ ಉದಿಪನ ಮಲ್ಪುನಂಚಿನ ಈ ಒಂಜಿ ಪೊರ್ಲ ಕಂಟಿದ ಗಳಿಗೆ ಈ ಲೇಸಿನ ಸುಗಿತೊಂದು ಉದಿಪನ ಮಲ್ಪುಡು ಪಂಡದು ನೀಟ್ಪಳ್ಳಿ ಗ್ರಾಮ ಸಮಿತಿದ ಕುಮಾರಿ ಲಿಖಿತ ಮೆರ್ಡ ಉಡಲದಿಂಚಿದ ಕೇನೊಂದುಲ್ಲ ಇತ್ತೆ ಈ ಪೊರ್ಲ ಕಂಟದ ಚಾವಡಿಗ್ ನೀಟ್ಪಳ್ಳಿ ಗ್ರಾಮ ಸಮಿತಿದ ಕುಮಾರಿ ಲಿಖಿತ. ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ. ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ. ಹೋಮಹಂತ ಶೋಕಹಂತ ಹೋಮಹಂತ ಶೋಕಹಂತ ಪಾಲಿಸೋ ಶುಭದಾಯಕ. ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ. ಹೇ ಶಿವನಂದನ ಭವಾನಿ ನಂದನ ಹೇ ರಂಭಾ ವಿನಾಯಕ. ಓಂ ಗಣೇಶ ಶ್ರೀ ಗಣೇಶ ಜೈ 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 ಗಣನಾಯಕ. ಹೇ ಶಿವನಂದನ ಭವಾನಿ ನಂದನ ಹೇ ರಂಭಾ ವಿನಾಯಕ. ಓಂ ಗಣೇಶ ಶ್ರೀ ಗಣೇಶ ಜೈ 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 ಗಣನಾಯಕ. ಏಕದಂತ ಕರುಣಾಭರಣ ಪಾಲಿಸೋ ಗಣನಾಯಕ. ಪಾಲಿಸೋ ಗಣನಾಯಕ. ಪೊರ್ಲ ಪೊಲಿಕೆದ ನಲಿಕೆದ ಈ ಒಂಜಿ ಪೊರ್ಲ ಕಂಟದ ಲೇಸನ ಸುಗಿತೊಂದು ಉದಿಪನ ಮಲ್ತಿನಂಚಿನ ನೀಟ್ಪಳ್ಳಿ ಗ್ರಾಮ ಸಮಿತಿದ ಲಿಖಿತ ಇರಿಗೆ ಉಡಲದಿಂಜಿ ಸೊಲ್ಮೇಲೇನು ಸಂದಾವೊಂದು ಈ ಒಂಜಿ ಪೊರ್ಲ ಕಂಟದ ಲೇಸಗ ಈ ಚಾವಡಿಗ ಬರೊಂದುಂಡು ನಲಿಕೆ ಪೊರ್ಲ ಪೊಲಿಕೆದ ನಲಿಕೆ ನಮಕ್ಕಾದ ದಿನೋ ಆಟಿ 15 ಪೋಪಿನ ಐತರದಾನಿ ಕಾಂಡದ ಈ ಒಂಜಿ ಪೊರ್ಲ ಪೊಲಿಕೆದ ಲೇಸ್ ಉದಿಪನ ಆವಡ್ದುಂಬು ಈ ಒಂಜಿ ಲೇಸಗ್ ಪಾಲು ಪಡೆಯರೆ ಉದಿಪನದ ಬಿನ್ನೇರು ಗುರಿಕಾರ್ನಕಲು ಮಲ್ಲ ಬಿನ್ನೇರು ಆಟಿದ ನುಡಿಕಟ್ಟು ಪನ್ಪಿನಕಲು ಮಾತ ಸಮಾಜ ಬಾಂಧವ್ಯರ್ಲ ಬೈದೇರು ದುಂಬಾದು ನಮ್ಮ ನಾರಾಯಣ ಗುರು ಸ್ವಾಮಿಲೆಗ್ ಪೂಜೆನ ಮಲ್ತದು ಅಲ್ಪ ಸುಗಿತೊಂದು ಬೊಕ್ಕ ಈ ಒಂಜಿ ಪೊರ್ಲ ಕಂಟಿದ ಚಾವಡಿಡ್ ಪೊರ್ಲ ಪೊಲಿಕೆದ ನಲಿಕೆ ನಡಪೆರೆ ಉಂಡು ದುಂಬಾದು ನಮ್ಮ ಪೂರ ಆ ಒಂಜಿ ದೇವೇರ್ನ ಆಶೀರ್ವಾದದ್ದು ಪಾಲ್ಪಡೆಕ ಮಾತ್ರಲ್ಲ ಮಿತ್ತು ಪೋದು ಅಲ್ಪ ಒಂಜಿ ಪೂಜೆ ಮಲ್ತದ ಬೊಕ್ಕ ಈ ಒಂಜಿ ಪೊರ್ಲ ಕಂಟದ ಚಾವಡಿಡ್ ದುಂಬುದ ಲೇಸು ನಡಪೆರೆ ಉಂಡು ಬೈದಿನಂಚಿನ ಮಾತ ಬಿನ್ನೇರ್ಲ ಮಲ್ಲ ಬಿನ್ನೇರು ಉದ್ಪನದ ಬಿನ್ನೇರು ಮಾತೆರ್ಲ ಇತ್ತೆ ಗುರು ಮಂದಿರಗೂ ಪೋಪಿನಂಚಿನ ಸಮಯ.
ಪುತ್ತೂರು ಬಪ್ಪಳಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನ ಆಟದ ದಿನ 29 ದಿನ ಈ ಒಂಜಿ ಆಟದ ಕರೀಡ್ ಎಲ್ಲ ತೆಲಂಜಿ ಸಂಕ್ರಾಂತಿಲ ಬತ್ತಂಡು ಈ ಒಂಜಿ ಪೊರ್ಲಕಂಠದ ಲೇಸನ ಉದಿಪನದ ಬಿನ್ನೆರಾದ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಬರ್ರೆ ಒಲ್ಲೇರು ಶ್ರೀಮತಿ ಶ್ರೀಲತಾ ಅಧಿಕಾರಿಲು ಮಹಿಳಾ ಮತ್ತು ಜೋಕುಳ್ನ ಅಭಿವೃದ್ಧಿ ಇಲಾಖೆ ಪುತ್ತೂರು ಅಂಚನೆ ಪೊರ್ಲಕಂಠದ ಲೇಸಡ್ ಗುರಿ ಕಾರ್ಮಿನ ವಯಸ್ಸರೆ ಒಲ್ಲೇರು ಶ್ರೀಮತಿ ಚಂದ್ರಕಲಾ ಮುಖ್ವೆ ಗುರಿ ಕಾರ್ತಿ ಬಿಲ್ಲವೇರ್ನ ಮಹಿಳಾ ವೇದಿಕೆ ಪುತ್ತೂರು ಈ ಒಂಜಿ ಪೊರ್ಲಕಂಠದ ಲೇಸಡ್ ನಮಕ್ ಆಟಿದ ನುಡಿಕಟ್ಟದ ಗೇಣನು ತೆರಿಪಾಯರ ಉಲ್ಲೇರು ಶ್ರೀಮತಿ ಶೈಲಜಾ ರಾಜೇಶ್ ವಕೀಲರು ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಜ್ಯ ಪುಗರ್ತೆ ಪಡೆಯಿನಂಚಿನ ಒಂಜಿ ನಮ್ಮ ಪೆರ್ಮೆದ ಪೊಂಚವು ಈ ಪೊರ್ಲಕಂಠದ ಲೇಸಡ್ ಮಲ್ಲ ಬಿನ್ನೆರಾದ ಈ ಒಂಜಿ ಚಾವಡಿ ಒಪ್ಪೆರೊಲ್ಲೆರ್ ಸಿರಿ ಕೆ ಸಂಜೀವ ಪೂಜಾರ್ಲು ಗುರಿಕಾರ್ಯರ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂರ್ತದಾರರ ಮಹಾಮಂಡಲ ರಿಜಿಸ್ಟರ್ ಮಾನಾದಿಗೆದ ಬಿನ್ನೆರಾದ ಈ ಒಂಜಿ ಪೊರ್ಲಕಂಠದ ಚಾವಡಿ ಒಪ್ಪೆರೊಲ್ಲೆರ್ ಶ್ರೀ ಸತೀಶ್ ಕುಮಾರ್ ಕಡೆಂಜಿ ಗುರಿಕಾರ್ಯರ್ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು ಶ್ರೀ ಜಯಂತ ನಡುಬಯಲು ಗುರಿಕಾರ್ಯರ್ ಅಕ್ಷಯ ಕಾಲೇಜ್ ಸಂಪ್ಯ ಪುತ್ತೂರು ಈ ಒಂಜಿ ಉದಿಪನದ ಲೇಸದ ದುಂಬುಗಾದ ಈ ಪೊರ್ಲಕಂಠದ ಚಾವಡಿಡ ಪೊರ್ಲ ಪೊಲಿಕೆದ ನಲಿಕೆ ಈ ಒಂಜಿ ಅಪ್ಪೆ ದೇವಿ ಬೈದಿನ ಚಾವಡಿಡ ನಡಪೆರೆ ಉಂಡು ನಮ್ಮ ಬಿಲ್ಲವ ಸಮಾಜದ ಪೆರ್ಮೆದ ಬಾಲೆ ಅರ್ಚನಾ ಎಸ್ ಮಸ್ತ್ ಪ್ರತಿಭೆಲೆನ ಪಡೆಯನಂಚಿನ ಈ ಪೊಣ್ಣು ಇತ್ತೆ ಆಚಿನೇ ಕ್ಲಾಸಡ್ ಓದೊಂದುಲ್ಲಾತೆ ಮಸ್ತ್ ಬಹುಮಾನನು ಪಡೆದ ಇಡೀ ಕರ್ನಾಟಕ ಅತ್ತಂದೆ ದೇಶದ ಬೇತೆ ಬೇತೆ ರಾಜ್ಯೋಡು ಪೋದು ತನ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಪೊರ್ಲು ಪೊಲಿಕೆನ ಜನಮಾನಲಿಗೆ ತೆರೆಪದಿಕೊಂಡಂಚಿನ ಬಾಲೆ ಈ ಒಂಜಿ ಬಾಲ್ಯದ ಪೊರ್ಲಕಂಠದ ನಲಿಕೆ ದೇವರಿನ ಶ್ರೀ ವಿಘ್ನ ನಿವಾರಕನ ಈ ಒಂಜಿ ಉದಿಪನದ ಲೇಸಗ ಲೆತ್ತೊಂದು ದೇವೇರ್ನ ಅಭಯ ಅಂಚಿನ ದೇವೇರ್ನ ಮದಿಪುರು ಮಲ್ಪೆರೆ ಉಲ್ಲೆರು ಕುಮಾರಿ ಅರ್ಚನಾ ಎಸ್ ಮಾತಿನಲ ಒಂಜಿ ಕೈ ತಾಟಿದೊಟ್ಟಿಗೆ ಈ ಬಾಲೆನ ನಮ್ಮ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಎದ್ಕೊನುಗ ಇತ್ತೆ ಅರ್ಚನಾ ಎಸ್ ಮೇರ್ನ ಪೊರ್ಲ ಪಲಿಕೆದ ನಲಿಕೆ ಉದಿಪನದ ನಲಿಕೆ ಇತ್ತೆ ನಮಕ್ಕಾದ ಅಪ್ಪೆ ದೇವಿ ಬೈದೇರಿ ಗದ್ದಿಗೆದ ಚಾವಡುಡು ಗಣಪತಿ ಭಾವಯೇ ಆನಂದನರ್ತನ ಗಣಪತಿ ಭಾವಯೇ ಆನಂದನರ್ತನ ಗಣಪತಿ ಭಾವಯೇ ಗಣಪತಿ ಭಾವಯೇ ಸದಾನಂದನ ತನ ಗಣಪತಿ ಭಾವಯೇ ಪರಮಾನಂದನ ತನ ಗಣಪತಿ ಭಾವಯೇ ವೇದಾಕಾಲ ಮೂಲಾಧಾರ ಓಂಕಾರ ಗಜಪದನಂ ಪದನಂ ಪರಮಾನಂದನ ತನ ಗಣಪತಿ ಭಾವಯೇ
ಶಿವಶಂಕರ ಮಾನಸ ನಿಲೀಯಮಾನಂ ಚಂದ್ರೀಲಯ ಸಮನ್ವಿತ ಗಂಧರ್ವತಾರಂಗರಾಣ ಹೇಯಮಾನಂ ದೀನ ಜನ ಮಂದಾರ ಅನುಪಮ ದಿವ್ಯ ಕಳೇಬರ ಸ್ವಭಾಯಮಾನಂ ಆಶಮಾನಂ ಅಶಮಾನಂ ಭಜಮಾನಂ ಭಕ್ತ ಜನ ಸನ್ಮಾನಂ ಪಾಮಗಮಾರಿ ಸರಿ ಸಕದಣ ಕುಕಿಣ ತಡಂ ಕುದಕ ಪಾಮಗಮಾರಿ ಸರಿ ಸಕದಣ ಕುಕಿಣ ತಡಂ ಕುದಕ ಪಾಮಗ ಮರಿ ಸರಿ ಸಕದಣ ಕುಕಿಣ ತಡಂ ಕುದಕ ಮಗ ಮಾರಿ ಸರಿ ಸಕದಣ ಕುಕಿಣ ತಡಂ ಕುದಕ ಧೀನುತ ದಂಡಂ ತರಿತ ದಂಡಂ ತರಿದೆ ದಂಡಂ ತರಿತ ತರಿ ದಂಡ ಧಿಮಿ ಕಿಟ ಜೊಂಡು ವಿಧಿ ಪದನುದ ಪದ ಸರಸಿಜ ಮಗ ಪಮನಿಪ ಮದಗದ ನಿಪಂ ಮದಗದಿ ಮುಖಂ ಪ್ರಣವಹಿತಜಂ ಅಜಿತಂ ಅನಗಂ ಶುಭಗಂ ಫಲಗಂ ಕನಕಾಂಬದದನಂ ಏಕದನಂ ತದ್ದಿತ್ತಕ ಜಂಡಂ ತದಿತ ತಕದಿ ತಕ ಜಂಡಂ ತದಿತ ತಕ ತಕ ಜಂಡಂ ತದಿತ ತಕದ ಸಿದಾಕಾರ ಮೂಲಾಕಾರ ಓಂಕಾರ ಗಜವದನಂ ಪದನಂ ಪರಮಾನಂದನರ್ತನ ಗಣಪತಿ ಪಾವಯೇ ನಮ್ಮ ಮನಸ್ಸುಗಳ ಉಡಲಗದ ತನ್ನ ನಲಿಕೆಡು ಪೊಲಬುಕೂರ್ನಂಚಿನ ಈ ಒಂಜಿ ಬಾಲೆಗ್ ಮಾತೆನಲ ಜೋರಾಯ್ನಂಚಿನ ಕೈ ಚಪ್ಪಾಳೆ ಈ ಬಾಲೆ ಇಂದುವೇ ಒಂಜಿ ಅಪ್ಪೆ ದೇವಿ ಬೈದೇದಿ ಚಾವಡಿಡ್ ಬೊಕ್ಕ ಸನ್ಮಾನಲ ಸ್ವೀಕಾರ ಮಲ್ಪೆರೆ ಉಂಡು ಬಹುಶಃ ಇತ್ತೆ ನಮಕ್ ಮಾತ ಗೊತ್ತಾವು ಈ ಬಾಲೆಗ್ ದಾಯಿಗೆ ನಮ್ಮ ಸನ್ಮಾನ ಮಲ್ಪುವ ಬಂಡದ ಈ ಒಂಜಿ ಪೊರ್ಲ ಕಂಟದ ಚಾವಡಿಡಿತ್ತೆ ಬರ್ರೆ ಉಲ್ಲೇರು ಕುಮಾರಿ ಶ್ರೇಯ ಮೇರು ಪದ್ಯ ಪಂಡ್ರೆ ಉಲ್ಲೇರು ಕುಮಾರಿ ಶ್ರೇಯ ಮಸ್ತ್ ಈ ನಾಮನು ಪಡೆಯಿನಂಚಿನ ಈ ಬಾಲೆ ನಮ್ಮ ಸಮಾಜದ ಈ ಬಾಲೆ ರಾಜ್ಯ ಮಟ್ಟಡು ತಾಲೂಕು ಮಟ್ಟಡು ಜಿಲ್ಲಾ ಮಟ್ಟಡು ಮಸ್ತ್ ಈ ನಾಮನು ಪಡೆಯಿನಂಚಿನ ಈ ಬಾಲೆದ ಈತೆ ಪದ್ಯ ನಮಕ್ಕಾದು ತಿಂಗಾಳು ಮುಳುಗಿದವೋ ರಂಗೋಲಿ
ಅಪ್ಪೆ ಚಾಮುಂಡಿ ಎಪ್ಪೆನ ಒಂಜಿ ಪುಗರ್ಮೆದ ಪದನು ಬಾರಿ ಎಡ್ಡೆ ಒಂಜಿ ಸೊರಟು ಪಂಡಿ ನೆಂಚಿನ ಕುಮಾರಿಕಾ ಶ್ರೇಯ ಇರೆಗು ಉಡಲದಿಂಜಿ ಸೊಲ್ಮೆನೇನು ಸಂದಾಯಿತ ಮಲ್ತೊಂದು ಈ ಒಂಜಿ ಪೊರ್ಲಕಂಟದ ಅಪ್ಪೆ ದೇವಿ ಬೈದೇದಿ ಚಾವಡಿಗೆ ಬರ್ರೆ ಉಲ್ಲೇರು ಕಡಬ ಗ್ರಾಮ ಸಮಿತಿದ ಜೋಕುಲು ನಮ್ಮ ಪುರಾತನ ಸಂಸ್ಕೃತಿನ ನಮಕ ತೆರೆಪಾದ ಕೊರ್ಪಿನಂಚಿನ ಜನಪದ ಶೈಲಿದ ಪೊರ್ಲ ಪೊಲಿಕೆದ ನಲಿಕೆ ಇತ್ತೆ ನಮಕ್ಕಾದು ಈ ಚಾವಡಿಗೆ ಪೊರ್ಲ ಪೊಲಿಕೆದ ಜನಪದ ನಲಿಕೆದೊಟ್ಟಿಗೆ ಬರೊಂದುಲ್ಲೇರೆ ಗ್ರಾಮ ಸಮಿತಿದ ಕಡಬ ಗ್ರಾಮ ಸಮಿತಿದ ಪೊಣ್ಣುಲು ಸೂರ್ಯಲ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯಿದ ಬಾನುಡು ಮೂಡಿಯೇ ಸೂರ್ಯಲ ಕಸಬುಗು ಬಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ ಕಸಬುಗು ಬಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ ಜೀವ ಕೊರ್ಪಿ ಕರ್ಣೆಯೇನ ಕಡಲಪ್ಪೆ ಮಗೆ ಬಲ್ತೆನಾ ಮೋಕೆದ ಸೆಲೆಯಾದ್ರೆ ಬದುಕದ ಕಣ್ಣಾಯೆ ಮೋಕೆದ ಸೆಲೆಯಾದ್ರೆ
ఎర్రపోయి కత్తి ముట్టాళె పత్తి మాతెల్లకి తుంబెరపోయి ಸುದ್ದಿ ಕೊಯ್ಯರపోయి ಸೇರೊಲ್ಲೆ ಪರವೈಲೆ ಕಂಡೋದ ಕೈ ಕೊಯ್ಯರపోయి ಕೊರಿಯೇರು ಹಳೆಯಂಗಡಿ ಜವನೀರು ಕಂಡ ಇಡಿ ಕಡತೀರು ಪಾಣೇರದ ಪೂವಣ್ಣೆ ಪುಣಿ ಕಟ್ಟದು ಕೊರಿಯೇರು ಮಾಣಿದ ಮಾಯಿಲಣ್ಣೆ ಪುಣಿ ಮೆತ್ತದು ಕೊರಿಯೇರು ಬಾತೋರ್ದ ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು ಕಾರಿಂಜದ ಕಾರ್ಯಪಣ್ಣೆ ಮುರುಗ ತಂದಿತ್ತೇರು ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರಪೋಯಿ ಪೊರ್ಲ ಕಂಟದ ನಲಿಕೆಡ ಇಂಕೆಲ್ಲ ಮೈ ಮನಸ್ಸಿನ ದಿಂಜಾಯನಂಚಿನ ಕಡಬ ಗ್ರಾಮ ಸಮಿತಿದ ಪೊಣ್ಣುಲೆಗ ಮಾತೆರೆಗಳ ಉಡಲ ದಿಂಜಿ ಸೊಲ್ಮೇಲಿನ ಸಂದಾವೊಂದು ಈ ಒಂಜಿ ಪೊರ್ಲ ಕಂಟದ ಚಾವಡಿಗ ಬರ್ರೆ ಉಲ್ಲೇರ ನವಿಲಿದ ಆಟಿಡ ನವಿಲಿದ ನಲಿಕೆನ ನಮಗತ ಪಾದಕೊರ್ರೆ ಉಲ್ಲೇರು ಕುಮಾರಿ ಅರ್ಚನಾ ಬಹುಮುಖ ಪ್ರತಿಭೆ ಈ ಒಂಜಿ ಪೊರ್ಲ ಕಂಟದ ಚಾವಡಿಗ ಬರ್ರೆ ಉಲ್ಲೇರು ತಾಲೂಕು ಮಟ್ಟಡು ಜಿಲ್ಲಾ ಮಟ್ಟಡು ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ಮಸ್ತ್ ಸಾಧನೆಯನ್ನು ಮಲ್ತದ ಮಸ್ತ್ ಇನಾಮನು ತನ್ನ ಭುಜಕ ಏರಿಸಾನಂಚಿನ ನಮ್ಮ ಜಾತಿದ ಪೆರ್ಮೆದ ಬಾಲೆ ಕುಮಾರಿ ಅರ್ಚನಾ ನವಿಲದ ನಲಿಕೆಡು ನಮ್ಮ ಈ ಒಂಜಿ ಪೊರ್ಲ ಕಂಟದ ಚಾವಡಿಡು கட்டுது நலிப்பூவோ நயிலே ரெங்கே பிச்சாது அட்டனா கட்டுது நலிப்பூவோ நயிலே ಮಣ್ಣೋದ ನೈಲೇ ಸಿರಿ ಬಂಗಾರದ ಪುಲ್ಲು ನೈಲೇ ಮಣ್ಣೋದ ನೈಲೇ ಸಿರಿ ಬಂಗಾರದ ಪುಲ್ಲು ನೈಲೇ ನಲಿಪೂವು ನೈಲೇ ಸಿರಿ ಸಿಂಗಾರದವು ನೈಲೇ ನಲಿಪೂವು ನೈಲೇ ಸಿರಿ ಸಿಂಗಾರದವು ನೈಲೇ ಓ ನೈಲೇ ನಲಿಪೂ ನೈಲೇ ನಲಿಪೂವು ನೈಲೇ ಓ ನೈಲೇ ನಲಿಪೂ ನೈಲೇ ನಲಿಪೂವು ನೈಲೇ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪೂವು ನೈಲೇ
ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೇ ರೆಂಕೆ ಬಿಚ್ಚಾದು ಅಡ್ಡಣ ಕಟ್ಟದು ನಲಿಪು ಓ ನೈಲೇ ಪೊರ್ಲ ಕಂಟದ ನಲಿಕೆಡೆ ಎಂಕಲೆನ ಉಡಲದಿಂಜಾಯಿನಂಚಿನ ಇರೆಗ ಉಡಲದಿಂಜಿ ಸೊನ್ಮೇಲೆನು ಸಂದಾವೊಂದು ಈ ಒಂಜಿ ಪೊರ್ಲ ಕಂಟದ ಚಾವಡಿಗ ಬರ್ರ ಉಲ್ಲೇರು ಕುಮಾರಿ ಶ್ರೇಯ ಅತ್ಯದ್ಭುತ ಒಂಜಿ ಪದ್ಯ ಪನ್ಪಿನಾರು ರಾಜ್ಯ ಅಂತಡೋ ಜಿಲ್ಲಾ ಅಂತಡೋ ಮಸ್ತ್ ಈ ನಾಮನ ಪಡೆಯಿನಂಚಿನ ಒಂಜಿ ಬಾಲೆ ಅಂಚಿನ ಗುರುನಾರಾಯಣ ಸ್ವಾಮಿಲೇನ ಬಗ್ಗೆ ಒಂಜಿ ಪದ್ಯನು ತಾನೇ ಬರೆದು ಇತ್ತೆ ನಮ್ಮ ಎದುರುಡೋ ಪ್ರಸ್ತುತ ಮಲ್ಪುವೇರು ಅವತ್ತಂದೆ ಎಲ್ಲಂಚಿ ಗುರುನಾರಾಯಣ ಸ್ವಾಮಿನ ಪೂಜೆದಾನಿ ಆರೇ ಒಂಜಿ ಅರ್ನ ಚಿತ್ರನೋ ಮಲ್ತದ ನಮಕ್ ಕೊರಿಯರ್ಲ ಉಲ್ಲೇರು ಅಪ್ರತಿಭಾ ಕಲಾವಿದೆ ಚಿತ್ರ ಕಲಾವಿದೆ ಸಿಂಗರ್ ಡಾನ್ಸರ್ ಮಾತಲ ಇತ್ತಿನಂಚಿನ ಅಪ್ರತಿಮ ಕಲಾವಿದೆ ಕುಮಾರಿ ಶ್ರೇಯ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗ ನಮ್ಮ ಎದುರುಡು
ಪೊರ್ಲ ಕಂಠದ ಕಂಠ ಸೆರಿಟ್ ನಮ್ಮ ದೇವರಾಯನಂಚಿನ ನಾರಾಯಣ ಗುರು ಸ್ವಾಮಿಲಿನ ಸುಗಿತನ್ನಂಚಿನ ಬಾಲೆಗ ಕುಮಾರಶ್ರೇಯ ಇರೆಗ ಉಡಲದಿಂಜಿ ಸೊನ್ಮೇಲಿನ ಸಂದಾವಂದು ಇನ್ನಿತ್ತ ಪೊರ್ಲ ಕಂಠದ ಲೇಸ ಆಟಿಡೊಂಜಿ ದಿನ ಈ ಒಂಜಿ ಪೊರ್ಲ ಕಂಠದ ಅಪ್ಪ ದೇವಿ ಬೈದಿದೆ ಶ್ರೀ ಗುರುದೇವಾನ್ಮಾಯಿರಾರಿಗೆ ವಿದ್ಯಾರ್ಥಂ ಇಷ್ಟಾರ್ಥ ಸಿದ್ಧಿರಸ್ತು. ಲೆಪ್ಪುನಂಚಿನ ನಾರಾಯಣ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆಗ್ ನೀಟಪ್ಪ ಅಡ್ಡಬೂರೊಂದು ಬಲಿ ಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡಿಗೆ ಪರಶುರಾಮಿರು ಪುಡರಿ ಪಡ್ಮೆದ ಶಕ್ತಿದ ಮಣ್ಣು ನಮ್ಮ ಈ ತುಳುನಾಡು ಪಚ್ಚೆ ಸಿರಿಟ್ಟು ನಾಗ ನಡೆತ ಸರ್ಪ ಜಡೆತ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಅಜನೆದ ನಾಡು ಒಂದು ಕೇನು ನಾಂಡ ಅವು ನಮನ ಪೊರ್ಲುದ ಗೆಲ್ಮನೆದ ತುಳುನಾಡಿಗೆ ಇಂಚಿತ್ತಿನ ಈ ಮನ್ನಡು ಮುಂಡ ಒರಿತದು ಗಂಧ ಪಾಡಾದು ಪೇರು ನೀರುದಲೆಕ ಮೆರೆಪಾದು ಪೊಯ್ಯದ ಪೊದೆನು ಸಂಸಾರಗು ಕೊರೊಂದು ನಂಬಿನಕ್ಲೆಗ್ ಇಂಬು ಕೊರ್ದು ಕೆಂಡದ ಬರಸಗು ಕರ್ಬದ ಕೊಡೆಯಾದು ಕಂಚಿದ ಕೋಟೆಗು ಕರ್ಬದ ಬೇಲಿಯಾದು ರಾಣಿ ಕಾಲುಡು ತನ್ನ ಉಂಗುಷ್ಟ ಊರುದು ನಂಬಿ ಭಕ್ತರೆಗ್ ನಂದನದ ಬಿತ್ತಿಲ್ದಕ ಕಾಪುದೀದು ಕಾತೊಂದು ಬೈದಿನ ಸತ್ಯಲೆನು ನೆನವರಿಕೆ ಮಲ್ತೊಂದು ಸತ್ಯಡು ಬತ್ತಂಡ ತಿಗಲಿಡು ಜಾಗ ಕೊರ್ಪ ಅನ್ಯಾಯ ಅಧರ್ಮಡು ಬತ್ತಂಡ ಸುರಿಯದ ಮೋನಿಡು ಸಾದಿ ತೋಜಾವ ಸತ್ಯನ ಗೆಂದಾದು ಕೊರ್ಪ ಪಂತಿನ ಜೋಡು ನಂದಾದೀಪ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನೈರನು ಮನಸಾರೆ ಸುಗಿತೊಂದು ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ದಿಕ್ಕಡು ನೆಲೆಯಾಯಿ ನಂಚಿನ ನಾಗಬ್ರಹ್ಮೆರೆಲಿಲ್ಲ ಇಷ್ಟರ್ಥ ಶಕ್ತಿಲೆಲ್ಲ ನೆನವರಿಕೆ ಮಲ್ತೊಂದು ಕಲಾ ಮಾತೆ ಶಾರದೆ ದೇವಿನ ಆಶೀರ್ವಾದನ ನಟ್ಟೊಂದು ಸಂಪಿಗಿದಾಂತೆ ಪೊರ್ಲು ಅರಿವಣದಾಂತೆ ಉರುಂಟು ಸಿಂಗಾರಡು ಪಿಂಗಾರ್ ಆಯಿ ನಂಚಿನ ಶ್ರೀಗಂಧದ ಕಮ್ಮೆನೆ ಕೋರ್ಪಿನ ತುಳುನಾಡದ ನಲ್ಮೆದ ತುಳುವೆರೆಗ್ ಮಾತೆರಿಗ್ಲ ಈ ಆಟಿ ಕೂಟದ ಲೆಸ್ಗ್ ಮೋಕೆಡು ಉಡಲದಿಂಜಿದು ಎದ್ಕೊನೊಂದುಲ್ಲೆ ನನ್ನದೊಂಬುಗು ಈ ಲೇಸ್ಗ್ ಬೈದಿನ ಬಿನ್ನೆರಾಯಿ ನಂಚಿನ ಉದಿಪನದ ಬಿನ್ನೆರು ಸಿರಿಮತಿ ಶ್ರೀಲತಾ ಅಧಿಕಾರಿಲು ಮಹಿಳಾ ಬುಕ್ಕ ಮಕ್ಕಳ ಅಭಿವೃದ್ಧಿ ಇಲಾಖೆ ಪುತ್ತೂರು ಅಂಚನೆ ಗುರಿಕರ್ಮೆದ ಪಟ್ಟುಡಿಪ್ಪು ನಂಚಿನ ಸಿರಿಮತಿ ಚಂದ್ರಕಲಾ ಮುಖ್ಯ ಗುರಿಕಾರ್ತಿ ಬಿಲ್ಲವೆರ್ನ ಮಹಿಳಾ ವೇದಿಕೆ ಪುತ್ತೂರು ಅಂಚನೆ ಆಟಿದ ನುಡಿಕಟ್ಟನು ಪೊರ್ಲಾದ ತೆರಿಪದ ಕೊರಿಯರಿಪ್ಪು ನಂಚಿನ ಶ್ರೀಮತಿ ಶೈಲಜಾ ರಾಜೇಶ್ ವಕೀಲರು ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಜಪುಗೆರ್ತ ಪಡೆಯಿನಾರು ಅಂಚನೆ ಮಲ್ಲ ಬಿನ್ನೆರು ಶ್ರೀ ಕೆ ಸಂಜೀವ ಪೂಜಾರಿ ಗುರಿಕಾರ್ಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂರ್ತೇದಾರ ಸೇವಾ ಮಹಾಮಂಡಲ ರಿಜಿಸ್ಟರ್ ಮಾನಾತಿಕೆ ಮಲ್ಪುನರು ಸಿರಿ ಸತೀಶ್ ಕುಮಾರ್ ಕೆಡಿಂಜಿ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು ಅಂಚನೆ ಸಿರಿ ಜಯಂತ ನಡುಬೈಲ್ ಗುರಿಕಾರ್ಯರು ಅಕ್ಷಯ ಕಾಲೇಜು ಸಂಪ್ಯ ಪುತ್ತೂರು ಮುಗ್ಲೇನು ಮಾತೆರೆಲ್ಲ ನಮ್ಮ ಬಿಲ್ಲವೆರ್ನ ಮಹಿಳಾ ವೇದಿಕೆದ ಸದಸ್ಯರು ಎದುಕೊನೊಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಬತ್ತಿ ಬಿನ್ನೆರೆಲ್ಲ ಮಾತೆರ್ಲ ಮಿತ್ತ ಚಾವಡಿಗೆ ಮೋಕಿಡ್ ಎದುಕೊನೊಂದು ಸರ್ವ ಸದಸ್ಯರು ಬಿಲ್ಲವೆರಡ ಮಹಿಳಾ ವೇದಿಕೆ ಪುತ್ತೂರು ನಿಕ್ಲೆಡ ಭಿನ್ನಯ ಮಲ್ತೊಂದುಲ್ಲೆ ನನ್ನದೊಂಬುಗು
ತುಳುನಾಡದ ಭಕ್ತಿ ಮಹಿಮೆ ದೈವ ದೇವೇರಿನ ಆದಿ ಆಪುಂಡು ಗನದುಲ್ಲಾಯನ ಸುತ್ತಿಗೆಡದಿಂದ ಲೇಸುಗು ಒಡಕು ಇಜ್ಜಿಗೆ ಇಂಚ ನಮ್ಮೊಂದು ಬತ್ತಿನಕಲು ಪಿರಿಯಕುಲು ಓ ದೇವೇರೆ ಓ ದೈವಲೆ ಪಂಡದು ಭಕ್ತಿ ಮನಸ್ಸಡು ನಟ್ಟಂದಾಂಡ ನಮ್ಮ ಬೇಲೆಗ್ ಗೆಲ್ಮನೆದ ಕೋಡಿ ಎತ್ತುಂಡು ಅವೆಕ್ ಇನಿತ ಪೊರ್ಲ ಕಂಠದ ಚಾವಡಿಗೆ ಲೇಸ್ ಆದಿ ಅವರೇ ನಮ್ಮನ ದುಂಬು ತೃಶ್ವಿ ಪಾಲಪ್ಪೆ ಮೇರು ಬಹುಮುಖ ಪ್ರತಿಭೆ ಮೇರೆನ ಭಕ್ತಿದ ಸೊಗಿಪದ ಕ್ಯಾಸೆಟ್ ಮಸ್ತ್ ಬಿಡುಗಡೆ ಆತಂಡು ಇತ್ತೆ ನಮ್ಮ ದುಂಬು ತೃಶ್ವಿ ಪಾಲಪ್ಪೆ ಕಡಬ ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡೆಟ್ಟು ಪಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕೊಂದು ಮಾಯೊಡೆ ಸಿರಿ ಡೆನ್ನ ನಡೆನ್ನ ನಾಡೆನ್ನ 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 ನಡೆನ್ನ ನಾಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಾಡೆನ್ನ ನಾಯೇ ಡೆನ್ನ ನಡೆನ್ನ ನಾಡೆನ್ನ ನಾಡೆನ್ನ ಡೆನ್ನ ನಡೆನ್ನ ನಾಡೆನ್ನ ನಾಯೇ. ಉಡಲದಿಂಜಿದ ಉದಿಪನ ಮಲ್ತಿನಂಚಿನ ಸುಗಿತಿನಂಚಿನ ಬಾಲೆಗೆ ಉಡಲದಿಂಜಿ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ನಂಬುಲಿಗೆದ ನೀರೆಲು ಭಕ್ತಿದ ತುಡಡು ಮಾಯದ ಶಕ್ತಿ ದೈವಲಿನ ಚಿತ್ತ ಕಾರ್ಣಿಕದ ಮಣ್ಣು ದೇವೇರಿನ ಅಭಯ ಪಡ್ಡಾಯ ಜೀವಗಳಿರ್ದ ಮೂಡಾಯಿ ಘಟ್ಟದ ಪಚ್ಚೆ ತುತ್ತೈತದ ನಡುಟು ಜನಮಾನಿಲಿನ ನೆಲೆ ಆಯ್ನಂಚಿನ ನಾಡು ಈ ನಮ್ಮ ತುಳುನಾಡು ತನ್ನನೇ ಆಯ್ನಂಚಿನ ಒಂಜಿ ಸಂಸ್ಕೃತಿಯನ್ನು ಮೆರೆಯೊಂದು ಬತ್ತಂಡು ಅಂಚಿನ ತುಳುನಾಡು ಸಂಸ್ಕೃತಿದ ಪೊರ್ಲು ಪೊಲಬನು ಜನ ಮಾನಿಲಿಗ ತೆರೆಪಾವುಡು ಪಂಡದು ಅಂಚನೆ ಪುತ್ತೂರ್ದ ಮಣ್ಣಡು ಆ ಒಂಜಿ ಆಟಿದ ಸೊಬಗನು ತೆರಿಪಾವುಡು ಪನ್ಪಿನ ಒಂಜಿ ಎಡ್ಡೆ ಉದ್ದೇಶಡು ಕರಿನ ಪದ್ರಾಡ ಪದಿಮೂಜಿ ವರ್ಷದ ದುಂಬೆ ಅಪಗದ ಬಿಲ್ಲವೇರ್ನ ಪುಂಜುಳೇನ ಮಹಿಳಾ ವೇದಿಕೆದ ಗುರಿಕಾರ್ತಿ ಆಯನಂಚಿನ ಸಿರಿ ಉಷಾ ಅಂಚನ್ ಬೇರ್ನ ಗುರಿಕಾರ್ತಿನ ನೆಲೆಟ್ ನೇತೃತ್ವಡು ಅಂಚನೆ ಬಿಲ್ಲವ ಸಂಘದ ಅಪಗದ ಗುರಿಕಾರ್ಯರಾಯನಂಚಿನ ಸಿರಿ ಜಯಂತ ನಡುವೆಯಲು ಮೇರ್ನ ನೇತೃತ್ವಡು ನಮ್ಮ ಜಿಲ್ಲೆಡೆ ಆಯನಂಚಿನ ಆಟಿ ತಮ್ಮನ ನಮ್ಮ ಈ ತಾಲೂಕುಡು ಎಡ್ಡೆ ರೀತಿಡು ಆಟಿ ತಮ್ಮನ ಪನ್ಪಿನ ಒಂಚಿ ಪುಗಾರ್ತಿಡ ನಡತಂಡು ಮಾತ ಜಾತಿದ ಕಲೆಗಲ ಮಾತೆರೆಗಲ ಈ ಒಂಚಿ ಲೇಸ್ ಮಾದರಿಯಾದ ಮಾತೆರ್ಲ ಪುಗರ್ನಂಚಿನ ಲೇಸ್ ಆಣಿದಾಡ ಐದು ಬೊಕ್ಕ ಈ ಒಂಚಿ ಆಟಿದ ಕೂಟ ವರ್ಷಲ ನಡತೊಂದು ಬರ್ತಿ ನಾವು ನಮ್ಮ ಬಿಲ್ಲವ ಮಹಿಳಾ ವೇದಿಕೆಗೆ ಪೆರ್ಮೆದ ವಿಷಯ ಇನಿತ ಈ ಒಂಜಿ ಲೇಸಿದ ಬಗ್ಗೆ ದುಂಬಪ್ಪಿ ಮದಿಪುನೋ ಪನಿಯರ ಉರ್ಲೇರು ತೊಟ್ಟಿಲನ್ನು ತೂಗುವ ಕೈ ಜಗತ್ತನ್ನೇ ತೂಗಬಲ್ಲದು ಪನ್ಪಿನ ಪುಂಜುಲೇನ ಒಂಜಿ ಪಾತೆರಲು ಉಂಡು ಅಂಚಿನ ಪಾತೆರೆಗೂ ಸರಿ ಸಮಾನವಾದ ಇನಿ ರಾಜಕೀಯ ಕ್ಷೇತ್ರದ ತಂದೆ ಮಸ್ತ್ ಸಂಘ ಸಂಸ್ಥೆಯ ಪದಕೆರಾಯನಂಚಿನ ಬೇಲೆ ಮಲ್ತೊಂದಿತ್ತಿನಂಚಿನ ಶ್ರೀಮತಿ ವಿಶಾಲಾಕ್ಷಿ ಬನ್ನೂರು ಈ ಒಂಜಿ ಪುಂಜೋಲೇನ ಬಿಳ್ಳವ ವೇದಿಕೆದ ಮುತಾಲಿಕೆಯರ್ಲ ಅಂದ ಮೇಡಮ್ ಇರ್ನ ದುಂಬಪ್ಪು ಮದಿಪು ಈ ಇಂಕಲ್ನ ಲೇಸಗಾದು ಪುತ್ತೂರ್ದ ಸೀಮೆ ದೇವರು ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಮನಸಾರೆ ವಂದಿಸ ಒಂದು ಕುಲದೇವರ ನಾಗಬೆಮ್ಮೆರು ಅಪ್ಪೆ ದೈವ ದೇತಿ ಕೋಟಿ ಚೆನ್ನೈರನ ಸುಗಿತೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಗು ಅಡ್ಡಬೂರೊಂದು ಈ ಒಂಜಿ ಪುತ್ತೂರು ಬಿಲ್ಲವ ಸಂಘ ದ ಅಡಿಟ್ ನಡಪುನಂಚಿನ ಬಿಲ್ಲವ ಮಹಿಳಾ ವೇದಿಕೆದ ಈ ಒಂಜಿ ಆಟಿಕೂಟ ಲೇಸುದ ಅಪ್ಪೆ ದೈವೈದಿದಿ ಚಾವಡಿಡು ಆಸೀನರಾಯಿನ ಮಾನಾದಿಗೆದ ಮಾತ ಎನ್ನ ಮೋಕೆದ ಬಿನ್ನೆರ್ನಕಲೆ ತೀರ್ಥ ಚಾವಡಿಡು ಸೇರ್ದಿನಂಚಿನ ನಮ್ಮ ಮೋಕೆದ ಹಿರಿಯರ್ನಕಲೆ
ಕಿರಿಯರ್ ನಕಲೆ ಪೊಂಜೋ ನಕಲೆ ಮೋಕೆದ ಜೋಕುಲೆ ಇನಿ ಬಿಲ್ಲವ ಮಹಿಳಾ ವೇದಿಕೆ ಪನ್ಪುನ ಈ ಒಂಜಿ ಸಂಘಟನೆ ಸಾರತ್ತ ಒರ್ಮನುತ್ತ ಸೊನ್ಪತ್ತೊರ್ಬನೆ ಇಸವಿಡ ಪ್ರಾರಂಭ ಮಲ್ತೇರು ನಮ್ಮ ಹಿರಿಯ ಪೊಂಜವು ನಕಲು ಇನಿಕಾನಗ ಬಿಲ್ಲವ ಮಹಿಳಾ ವೇದಿಕೆದ ಇತಿಹಾಸ 23 ವರ್ಷ ಈ ವರ್ಷಗಾನಗ ಸತತವಾದ ಸಂಘಟನೆದ ಮೂಲಕ ಸಮಾಜಮುಖಿ ಕೆಲಸ ಕಾರ್ಯಾಲಯ ಮಂತೊಂದು ಬಿಲ್ಲವ ಸಂಘದ ಅಡಿಟ್ ಕೆಲಸ ಮಲ್ತೊಂದು ಬಾರಿ ಒಂಜಿ ಒಗ್ಗಟ್ಟಿಡು ನಡತೊಂದು ಬತ್ತಿನಂಚಿನ ಸಂಘಟನೆಯಿಂದ ಪನ್ಯರೆ ಇಂಕ್ ಬಾರಿ ಸಂತೋಷ ಆವೊಂದುಂಡು. ಪ್ರಥಮವಾದ ಸಾರತ್ತ ಒರ್ಮನುತ್ತ ಸೊನ್ಪತ್ತೊಂಜನೆ ಒರ್ಮನೆ ಇಸವಿಡ್ ಶ್ರೀಮತಿ ಸರೋಜಿನಿ ಎಸ್ ಪೂಜಾರಿಯಿಂದ ಪ್ರಥಮ ಅಧ್ಯಕ್ಷರಾಯರು ಆರ್ನ ಒಟ್ಟಿಗೆ ಎಂಕ್ಲ ಪೂರ ಪದಕೆರಾದ ಬೇಲೆ ಮಲ್ತ ಆಯ್ದು ಬೊಕ್ಕ ಶ್ರೀಮತಿ ದಿವಂಗತ ನಾಗಮ್ಮ ಕೆಮ್ಮಿಂಜೆ ಬೇರೆ ನ ಕಮಿಟಿಡ್ಲ ನಮ್ಮ ಬೇಲೆ ಮಲ್ತ ಆಯ್ದು ಬೊಕ್ಕ ಪ್ರೇಮಾವತಿ ಸೊರಕೆ ಇಂಬೇರು ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳನ್ನು ಮಲ್ತೊಂದು ಬತ್ತೇರು ಆಯ್ದು ಬೊಕ್ಕ 2009 ಇಸವಿಡ್ ಶ್ರೀಮತಿ ಉಷಾ ಅಂಚನ್ ಇಂಬೇರು ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾದ ಆ ಪೊರ್ತುಡು ಪುತ್ತೂರು ಬಿಲ್ಲವ ಯುವ ವಾಹಿನಿದ ಅಧ್ಯಕ್ಷರಾದ ಶ್ರೀ ಜಯಂತ ನಡುಬೈಲು ಇಂಬೇರು ಸಕ್ರಿಯರಾದ ಈ ಒಂಜಿ ಆಟಿಕೂಟ ಗೌಜಿಡು ನಡಪುಡು ಪಂಡದು ಉಷಾ ಅಂಚಲ್ಲ ಜಯಂತ ನಡುಬೈಲ್ಲ ಐಕೊಂಜಿ ಮೈಲಿಗಲ್ಲು ಪಾಡ್ನಕಲು ಪನಿಯರೆ ಈ ಒಂಜಿ ಸಬಿಟ್ಟು ಪನಿಯರೆ ಎಂಕ್ ಬಾರಿ ಸಂತೋಷ ಆವೊಂದುಂಡು. ಆ ನೀರ್ದು ನಡತೊಂದು ಬತ್ತಿನ ಈ ಒಂಜಿ ಲೇಸಿನ ಇನಿ ಮುಟ್ಟಲ ಬಾರಿ ಸಂತೋಷಡು ಗೌಜಿಡು ಈ ಒಂಜಿ ಸಂಘದಡಿಟ್ಟು ಎಂಕ್ಲು ಮಂತೊಂದು ಬತ್ತ ದುಂಬು ಸಾಂಕೇತಿಕವಾದ ಮಂತೊಂದಿತ್ತಿನಂಚಿನ ಈ ಒಂಜಿ ಲೇಸಿನ ಮುಕುಲ್ನ ಉಷಾಕನ ಅವಧಿಡು ಜಯಂತಣ್ಣನ ಅವಧಿಡು ಬಾರಿ ವಿಜೃಂಭಣೆಡು ಆಚರಣೆ ಮಲ್ತ ಐಡ್ದು ಬುಕ್ಕ ಉಷಾಕನ ಅವಧಿರ್ದು ಬುಕ್ಕ ಎನ್ನ ಒಂಜಿ ಅವಧಿ ಅಪ್ಪಗ ಬಿಲ್ಲವ ಸಂಘದ ದುಂಬುದ ಅಧ್ಯಕ್ಷರು ಪದಾಧಿಕಾರಿ ನಕಲು ಪೂರ ಖಾಲಿ ಮಹಿಳಾ ಸಂಘಟನೆ ಇತ್ತಂಡ ಯಾರಂದು ಕಾರ್ಯಕ್ರಮ ಮಂತಂಡ ಯಾರಂದು ಸಮಾಜಗ ಪೂರಕವಾದ ನನ್ನಾತ ಕೆಲಸ ಕಾರ್ಯಗಳನ್ನು ನಿಖಲಿರ್ದ ಆವಡು ಪನ್ನಗ ಧಾರ್ಮಿಕ ಕಾರ್ಯಕ್ರಮವಾದ ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆನ ನಮ್ಮ ಶ್ರೀ ಗುರು ಮಂದಿರಡ್ ಪ್ರಾರಂಭ ಮಲ್ತದ ಸಾರ್ವಜನಿಕರಿಗೆ ಪೂರ ಒಂಜಿ ಆ ಒಂಜಿ ಭಕ್ತಿಡು ಭಾಗಿಯಾಪನಂಚಿನ ಒಂಜಿ ಪೂಜೆನ ಪ್ರಾರಂಭ ಮಲ್ತ ಆಯ್ದು ಬೊಕ್ಕ ವರ್ಷಡ್ ಅಂತಾರಾಷ್ಟ್ರೀಯ ಮಹಿಳಾ ದಿನಾಚರಣೆ ಆಚರಣೆ ಮನ್ಪುನ ಮುಖಾಂತರ ಸಮಾಜಡ್ ಬೇತಿ ಬೇತಿ ಪ್ರಶಸ್ತಿ ಪಡೆಯಿನಂಚಿನ ಪುಣ್ಯ ಜೋಕುಲು ಬೊಕ್ಕ ಶಾಲೆದ ಆಸಕ್ತ ಜೋಕುಲೆಗೆ ಅಪ್ಪೆ ಅಮ್ಮೆ ಇಜ್ಜಂದನ ಜೋಕುಲೆನ ಐಟ್ ಆಯ್ಕೆ ಮಂತದ್ದು ಅಕ್ಲಿಗೆ ಶಾಲೆದ ಬ್ಯಾಗ್ ಕೊರ್ಪುನಂಚಿನ ವಿಚಾರ ಆದಿಪ್ಪು ಮಹಿಳೆಯರಿಗೆ ಕೊಡೆ ವಿತರಣೆ ಆದಿಪ್ಪು ಇಂಚಿನ ಸಮಾಜಕ್ಕೆ ಬೋಡಾಯಿನ ಎಡ್ಡೆಡ್ಡೆ ಕೆಲಸ ಕಾರ್ಯಾಲಯನ ಮಲ್ತೊಂದು ಬತ್ತ ಐಡ್ದು ಬೊಕ್ಕ ಈ ಒಂಜಿ ಆಟಿಕೂಟದ ಲೇಸಿಡ್ಲ ಎಡ್ಡೆಡ್ಡೆ ಪುಗರ್ತೆ ಪಡೆಯಿನ ಜೋಕುಲೆನು ಆಯ್ಕೆ ಮಲ್ತದ್ದು ಅಕ್ಲೆಲ್ಲ ಈ ಮಾನಾದಿಗೆ ಮನ್ಪುನಂಚಿನ ಕೆಲಸ ಕಾರ್ಯಾಲಯನ ಮಂತೊಂದು ಬತ್ತ ಬಿಲ್ಲವ ಸಂಘದ ಅಡಿಟ್ಟು ಎಂಚಿನ ಪೂರ ಕಾರ್ಯಕ್ರಮಲು ಗುರು ಪೂಜೆ ಆದಿಪ್ಪು ಸತ್ಯನಾರಾಯಣ ಪೂಜೆ ಆದಿಪ್ಪು ಐಟು ಪೂರ ಎಂಕಲು ಸಕ್ರಿಯವಾದ ಪಾಲು ಪಡೆ ಒಂದು ಇನಿ ಬಿಲ್ಲವ ಮಹಿಳಾ ವೇದಿಕೆ ಇಡೀ ಪುತ್ತೂರು ತಾಲೂಕಿಗೆ ಒಂದು ಮಾದರಿಯಾದ ಉಂಡು ಪನೆರೆಯನ್ನು ಇಷ್ಟಪಡೆಪೆ. ಇನಿ ನಮ್ಮ ಈ ಬಿಲ್ಲವ ಸಂಘಡು ನಡಪುನಂಚಿನ ಆಟಿಗೂಟನು ದುಂಬಾದ ನಮ್ಮ ಬಿಲ್ಲವ ಸಂಗಡ ಮಲ್ತದ್ದು ಇನಿ ಮಾತ ಸಮಾಜದ ಕಲೆಗಲ ಆ ಒಂಜಿ ದಿಕ್ಸೂಚಿಯಾದ ಇನಿ ಪೂರ ಸಂಘಟನೆದಕ್ಕೆಲ್ಲ ಇಂದೇನೊಂಜಿ ಆಚರಣೆ ಮನ್ಪುನಂಚಿನ ಸಂದರ್ಭ ಬೈದುಂಡು ಅಂಚೆನೆ ಈ ಒಂಜಿ ಲೇಸಿಡು ಮಾತ ಇನಿ ಪಾಲು ಪಡೆ ಒಂದರು ಇನಿ ನಿಖಲ್ನ ಸಹಕಾರಡ್ ಎಂಕ್ಲೆಗೆ ಇನಿ ಮುಟ್ಟಲ ಈತ್ 23 ವರ್ಷಡ್ ಎಂಕ್ಲೆಗೆ ಬೆನ್ನೆಲುಬಾದು ಉಂತು ನಕಲು ನಿಖಲ ಗ್ರಾಮ ಸಮಿತಿದ ಬಂಧುಲು ಅಂಚಾಯನೆಡ್ದವರ ಈ ಕಾರ್ಯಕ್ರಮ ಯಶಸ್ವಿವಾದ ನಡಪಡ್ ಆ ಗುರುಕುಲ ಆಶೀರ್ವಾದಡ್ ದಾಲ ಅಡೆತಡೆ ಇಜ್ಜಂದ ನಡಪಡ್
ಎಂಕ್ಲೆಗೆ ಫಸ್ಟಿಗೆ ಭಾರಿ ವಿಘ್ನಲು ಬತ್ತ ಈ ಸರ್ತಿದ ಕಾರ್ಯಕ್ರಮಕ್ಕೆ ದಯಪಂಡ 2-3 ವರ್ಷಡ್ ಈ ಕೊರೋನಾದ ಸಂದರ್ಭಡ್ ಎಂಕ್ಲೆಗೆ ಕಾರ್ಯಕ್ರಮ ಮನ್ಪೇರ ಆತಿಜಿ. ಈ ವರ್ಷ ಎಂಕ್ಲೆ ವರಮಹಾಲಕ್ಷ್ಮಿ ಪೂಜೆ ದುಂಬು ಮಂತೊಂದಿತ್ತ ಆಟಿಗುಟ್ಟನು. ಈ ಸರ್ತಿ ಎಂಕ್ಲೆ ಫಸ್ಟ್ ಆದ ಆಟಿಗುಟ್ಟದ ದಿನ ನಿಗದಿ ಮಂತ ಆಯ್ದು ಬೊಕ್ಕ ವರಮಹಾಲಕ್ಷ್ಮಿ 5 ತಾರೀಕಿಗೆ ಬತ್ತಂಡು ಆಂಡ ಜುಲೈ 31ಕ್ಕೆ ದೀನಲ್ಲ ವರಮಹಾಲಕ್ಷ್ಮಿ ಪೂಜೆರ್ದು ಬುಕ್ಕನೇ ಮನ್ಪೊಡು ಅನ್ಪುನ ದೇವೇರ್ನ ಆ ಗುರುಕುಲ ಅಭಯನ ದಾದನ ಆ ವಂಚನೆ ನಡತುಕೊಂಡು ಆಂಡ ಏಪಲ ಎಂಕ್ಲು ವರಮಹಾಲಕ್ಷ್ಮಿ ಪೂಜೆಯನ್ನು ದುಂಬು ಮಲ್ತದು ಬುಕ್ಕ ಆಟಿಗುಟ್ಟನು ಮನ್ಪುನ ಸಂಪ್ರದಾಯ. ಈ ಸರ್ತಿ ಮಸ್ತ್ ವಿಘ್ನಲು ಅಡತಡೆಲು ಬತ್ತ ಮಸ್ತ್ ಒಂಥರ ಗಲಿಬಿಲಿ ಆಂಡಲ್ಲ ಆ ಗುರುಕುಲು ಎಂಕ್ಲೆನ ನಮ್ಮ ಕೈ ಬಿಡ್ತುಜೇರು ದೆನ್ ಈ ಒಂಜಿ ಲೇಸನ್ ಬಾರಿ ಪೊರ್ಲೋಡು ಇನ್ನು ನಡಪ ಒಂದು ಉಲ್ಲೇರು ಮಾತೆರೆಗಳ ಎಡ್ಡ ಬಡಪಂಡದ ಎನ್ನರೆಡ್ಡು ಪಾತೆರನು ಅಂತ. ಬಿಲ್ಲವ ಸಮಾಜದ ಇತಿಹಾಸನ ಸವಿವಿಸ್ತಾರವಾದ ಬಾರಿ ಪೋರ್ಲುದ ಪ್ರಾಸ್ತಾವಿಕ ನುಡಿದೊಟ್ಟುಗು ಈ ಕಜ್ಜಗು ಶುಭ ಹಾರೈಸಿನ ಇರೆಗು ಸೊಲ್ಮೆಲು ಮೇಡಮ್ ನನ್ನ ದೊಂಬಗು ಆಟಿಡೊಂಜಿ ಕೂಟ ಈ ಲೇಸದ ಪೊರ್ಲ ಚಾವಡಿದ ಬಿನ್ನೆರು ನಕ್ಲು ಈ ಪೊರ್ತುಗು ಇನಿತ ಪೊರ್ಲ ಗದ್ದುಗಡು ಓಲಗ ಆಯಿಲೆಕ ಆಂಡು ನನ್ನ ದುಂಬತ್ತ ಈ ಲೇಸದ ಆಟಿದ ಈ ದಿನತ ನೆಂಪು ಮಲ್ಪು ನಂಚಿನ ಆಟಿದ ಸಬಿ ನೆಂಪುದೊಟ್ಟುಗು ಆನಿದ ಬದುಕುನು ನೆನಪು ನಂಚಿನ ಆಟಿಡೊಂಜಿ ಕೂಟ ಈ ಲೇಸದ ಏಲ್ಯ ಪೊರ್ತು ಉದಿಪನದ ಬಿನ್ನೆರು ನಮ್ಮ ಮೋಕೆದಾರ್ ಸಿರಿಮತಿ ಶ್ರೀಲತಾ ಅಧಿಕಾರಿಲು ಮಹಿಳಾ ಬೊಕ್ಕ ಮಕ್ಕಳ ಅಭಿವೃದ್ಧಿ ಇಲಾಖೆ ಪುತ್ತೂರು ಅಂಚನೆ ಸಿರಿ ಸತೀಶ್ ಕುಮಾರ್ ಕೆಡಂಜಿ ಗುರಿಕಾರರು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು ಈ ಪೊರ್ತುಗು ಬೊಲ್ಪು ಕೊರ್ದು ಅಂಚನೆ ತಾರಾಯಿದ ಕೊಂಬನು ಅಲ್ಪಾದ್ ಉದಿಪನ ಮಲ್ತು ಕೊರಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ. ನಮ್ಮ ಪಿರಾಕದ ಗೊಬ್ಬು ಚೆನ್ನೆಮನೆ ಈ ಚೆನ್ನೆಮನೆಯನ್ನು ಗೊಬ್ಬುದು ಉದಿಪನ ಮಲ್ತದ ಚೆನ್ನೆಮನೆ ಗೊಬ್ಬುದು ತಾರದ ಪಿಂಗಾರನು ಅರಲ್ಪುಣ ಮೂಲಕ ಈ ಒಂಜಿ ಉದಿಪನಗು ಚಾಲನೆ ದಿಯರೆ ಉಲ್ಲೇರು ಅಪ್ಪೆ ದೇವಿ ಬೈದಿದಿ ಚಾವಡಿಡು ಮಿತ್ತೆರ್ಮೆದ ಚಾವಡಿತ್ತಿನಂಚಿನ ಮಾತ ಬಿನ್ನೆರ್ಲ ಕೈ ಜೋಡಿಸ ಒಂದು ಈ ಒಂಜಿ ಪೊರ್ಲೆ ಕಂಟಿದ ಲೇಸಿನ ಪೊರ್ಲೆ ಕಂಟಿದ ಮನಸೆಡು ಉದಿಪನ ಮಲ್ಪೊಡು ಬಣ್ಣದ ನಿಕಳ್ಳ ಉಡಲದಿಂಜಿದ ನಟ್ಟುಣುವ ಈ ಒಂಜಿ ಲೇಸಡ್ ಪಾಲು ಪಡೆಯಿನಂಚಿನ ಮಾತ ಬಿನ್ನೇರ್ನ ಕಳ್ಳಲ ತರೆ ತಗ್ಗಾದ ಬೆರಿ ಬಗ್ಗಾದ ಈ ಒಂಜಿ ಲೇಸನ ಉದಿಪನ ಮಲ್ಪೆರೆ ಅನುವು ಮಲ್ತು ಕೊರಡು ಅಂಚನೆ ನಿಕಲ ಪೂರ ಕೈ ಚಪ್ಪಾಳೆದೊಟ್ಟಿಗೆ ಆಶೀರ್ವಾದದೊಟ್ಟುಗು ಈ ಒಂಜಿ ಉದಿಪನ ಭಾರಿ ಪೊರ್ಲಾದ ನಡಪೆರೆ ಉಂಡು. ತಾರೆದ ಪಿಂಗಾರ ಅರಳ್ತು ದಾಂಡ್ ಇತ್ತೆ ಈ ಒಂಜಿ ಪೊರ್ಲ ಕಂಟದ ಲೇಸಿಗೆ ಪೊರ್ಲ ಕಂಟದ ಈ ಒಂಜಿ ಉದಿಪನ ಮಲ್ಪನ ಲೇಸಡ್ ದೀಪದ ಪೊಲಬು ದಿಯೇರೆ ಉಲ್ಲೇರು ಕೊರಿಯೇರೆ ಉಲ್ಲೇರು ದೀಪನು ಪೊತ್ತಾದ ಬಲ್ಪುನು ಪೊತ್ತಾದ ಗೇನದ ಬಲ್ಪುನು ನಮಕ್ ತೆರಿಪಾವುನಂಚಿನ ಈ ಒಂಜಿ ಪೊರ್ತು ಓಂ ಅಸತೋಮಾ ಸದ್ಗಮಯ ತಮಸೋಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಂಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ಕತ್ತಲೆಯಿಂದ ಬೆಳಕಿನೆಡೆಗೆ ಅಜ್ಞಾನದಿಂದ ಸುಜ್ಞಾನದೆಡೆಗೆ ವಿಷದಿಂದ ಅಮೃತದ ಎಡೆಗೆ ಕೊಂಡೊಯ್ಯುವಂಥ ಈ ಒಂದು ದೀಪದ ಬೆಳಕು ಈ ಕಾರ್ಯಕ್ರಮಕ್ಕೆ ಬೆಳಕನ್ನು ನೀಡಲಿ. ಅಂಧಕಾರದಲ್ಲಿರುವಂಥ ನಮ್ಮ ಮನಸ್ಸು ಸುಜ್ಞಾನದತ್ತ ಸಾಗಲಿ ಎನ್ನುವುದೇ ಈ ದೀಪ ಪ್ರಜ್ವಲನದ ಸಂಕೇತ. ಪೊರ್ಲ ಕಂಟದ ಮಿತ್ತೆರ್ಮೆದ ಅಪ್ಪೆ ದೇವಿ ಬೈದಿದೆ ಚಾವಡಿತ್ತಿನಂಚಿನ ಮಾತ ಬಿನ್ನೇರ್ನ ಕೊಲ್ಲ ತಮ್ಮ ಈ ಒಂಜಿ ಪೊರ್ಲ ಕಂಟದ ಮನಸ್ಸಡು ಕೈಟು ಉದಿಪನ ಬಲ್ಪುನ ಉದಿಪನ ಮಲ್ತದ ಈ ನಮ್ಮ ಲೇಸಗ ಚಾಲನೆ ಕೊರಿಯರು ಇತ್ತೆ ಆಟಿಡು ಗೊಬ್ಬು ನಂಚಿನ ಒಂಜಿ ಗೊಬ್ಬು ಚೆನ್ನೆಮನೆನ ಗೊಬ್ಬುದು ಈ ಲೇಸಗ ಚಾಲನೆ ಕೊರಡು ಸಿರಿ ಸಂಜುವ ಪೂಜಾರ್ಲು ಈ ನಮ್ಮ
ಲೇಸದ ಮಲ್ಲಬಿನ್ನೇರ ಅಂಚನೆ ಜಯಂತ ನಡುಬೈಲು ಸಿರಿ ಜಯಂತ ನಡುಬೈಲು ಬೊಕ್ಕ ಸಂಜೀವ ಪೂಜಾರ್ಲು ನಿಕಲು ಚೆನ್ನೆ ಮನೆ ಗೊಬ್ಬದು ಈ ಒಂಜಿ ಆಟಿದ ಉದಿಪನಗು ಬೊಕ್ಕಲಾತ್ ಪೊಲಬುನು ಕೊರಡು ಪನ್ಪಿನವು ಎಂಕಲ್ನ ಆಸೆ ಚೆನ್ನೆ ಮನೆ ಪನ್ಪಿನವು ಅಕ್ಕ ತಂಗಿ ಗೊಬ್ಬರ ಬಲ್ಲಿಗೆ ಅಂಚನೆ ಮೆಗ್ಗೆಪಲೆ ಗೊಬ್ಬರ ಬಲ್ಲಿಗೆ ಸಂಬಂಧೋಡು ಮೆಗ್ಗೆಪಲೆ ಅತ್ತಡಲ ಬಾಂಧವ್ಯಡು ಮೆಗ್ಗೆಬೆಲೆ ಆಯನಂಚಿನ ಜಯಂತಣ್ಣೆಲ ಸಂಚುವಣ್ಣೆಲ ಈ ಒಂಜಿ ಗೊಬ್ಬುನ ಮೂಲಕ ಈ ಒಂಜಿ ಲೇಸೆಗೆ ಬೊಕ್ಕಲಾತ್ ಪೊಲಬುನು ಕೊರೊಂದುಲ್ಲೇರೆ ಈ ಒಂಜಿ ಉದಿಪನದ ಲೇಸ್ ತಾರಾಯ್ದ ಪಿಂಗರಣು ಅರಳ್ಪುನ ಮೂಲಕ ಅಂಚಿನೆ ಬಲ್ಪು ಪತ್ತಾದ ಈ ಒಂಜಿ ಚಾವಡಿಗೆ ಗೇನದ ಬಲ್ಪುನು ತಿಂಚಾವುನ ಮೂಲಕ ಅವತ್ತಂದೆ ಈ ಒಂಜಿ ಚಾವಡಿಡ್ ಆಟಿದ ಗೊಬ್ಬು ಚೆನ್ನಮನೆನ ಗೊಬ್ಬು ನಂಚಿನ ನಮ್ಮ ತುಳುನಾಡ ಸಂಸ್ಕೃತಿದ ಗೊಬ್ಬು ಜನಪದ ಕ್ರೀಡೆ ಕಂಬುಳಾಂಡಲ ಪುಂಜೂಳಿನ ಈ ಒಂಜಿ ಕ್ರೀಡೆ ಚೆನ್ನಮನೆಗೆ ಚೆನ್ನಮನೆತ ಕಾಯಿನ ಜಯಂತಣ್ಣೆಲ ಸಂಜು ಅಣ್ಣೆಲ ಬೇತೆ ಬೇತೆ ಕೋಣೆಗೆ ಕೊನಪಿನ ಮೂಲಕ ಚಾಲನೆ ಕೊರೊಂದುಲ್ಲೇರೆ ಚೆನ್ನಮನೆನ ಗೊಬ್ಬಿನ ಮೂಲಕ ಈ ಒಂಜಿ ಉದಿಪನದ ಲೇಸಿಗ ಚಾಲನೆ ಕೊರ್ನಂಚಿನ ಸಿರಿ ಸಂಜೀವ ಪೂಜಾರಿ ಬೊಕ್ಕ ಸಿರಿ ಜಯಂತ ನಡುಬೈಲು ನಿಖಲೆಗೆ ಉಡಲದಿಂಜಿ ಸೊನ್ಮೇಲಿನ ಸಂದಾಯ್ತ ಮಲ್ತೊಂದುಲ್ಲ ಇನಿತ್ತ ಈ ಲೇಸು ನಡಪೊಡಂಡ ಕರಿನ 10-13 ವರ್ಷದ ಇತಿಹಾಸ ಉಂಡು ಈ ಪೊರ್ಲ ಪೊಲುಬದ ಲೇಸಿನ ಆಟಿ ತಮ್ಮನ ಪನ್ಪಿ ಹೊಸ ಲೇಸ್ ಉಂಡು ಮಲ್ತೊಂದು ಮಾತಾ ಪೊಂಜೋ ನಕಲಿನ ಒಟ್ಟುಗೂಡಾದ ಮಸ್ತ್ ಸಮಾಜಮುಖಿ ಲೇಸಲೆಡೆ ತನ್ನನ್ನು ತಾಳ ತೊಡಗಿಸಿಕೊಳ್ಳೋ ಒಂದು ರಾಜಕೀಯ ಕ್ಷೇತ್ರದ ಚುಕ್ಕಾಣಿ ನೆಪತದ ಪೊಂಜೋ ನಕಲಿಗೆ ಉಮಯದು ಜಿಂಜ ಒಂದು ಈ ಬಿಲ್ಲವ ಮಹಿಳಾ ವೇದಿಕೆದ ನಕ್ಷತ್ರದ ಲೆಕ್ಕ ಮಿಂಚೊಂದು ಮಾತಾ ಕೆಲಸಗಳ ತನ್ನ ಕೈಯನ್ನು ಜೋಡಿಸ ಒಂದು ಸಮಾಜ ಎಂಕದಾದ ಕೊರ್ಪುಣ ಪನ್ಪಿನೆಡ್ದ ಸಮಾಜಗೂ ಯಾನುದಾದ ಮಲ್ಪೆಯ ಪನ್ಪಿನ ಒಂಜಿ ಪಾತ್ರೆಡು ಚಿಂತನೆಡು ಇಪ್ಪುನಾರ ನಮ್ಮ ಈ ಒಂಜಿ ಮಹಿಳಾ ವೇದಿಕೆ ಬಿಲ್ಲವ ಮಹಿಳಾ ವೇದಿಕೆದ ದುಂಬುದ ಗುರ್ಕಾರ್ತಿ ಆಯನಂಚಿನ ಶ್ರೀಮತಿ ಉಷಾ ಅಂಚನ್ ಮೇರಿತ್ತೆ ಬತ್ತಿನಂಚಿನ ಮಾತ ಬಿನ್ನೆರೆಲನ ಈ ಪೊರ್ಲಕಂಠದ ಚಾವಡಿಡಿತಿನ ಬಿನ್ನೆರನ ಅಂಚಿನ ದುಂಬುದ ಚಾವಡಿಡಿ ಚೇರ್ದಿನಂಚಿನ ಮಾತೆರೆಲ್ಲ ಉಡಲ ದಿಂಜಿದ ಈ ಪೊರ್ಲಕಂಠದ ಲೇಸಿಗ ಎದುಕೊಂಡ್ರೆ ಉಲ್ಲೆರ ಮೇಡಮ್ ಇರ್ನ ಎದುಕೊನ್ನ ಮದಿಪೋ ಈ ಒಂಜಿ ಲೇಸಿಗಾದು ಪುತ್ತೂರುಡು ಮಾಲಿಂಗೇಶ್ವರ ದೇವರನ್ನು ಮನಸಾರೆ ಅಡ್ಡಬೂರೊಂದು ಅವೇ ರೀತಿ ಕೋಟಿ ಚೆನ್ನಯರನ್ನು ಮನಸಾರೆ ಸ್ಮರಿಸೊಂದು ನಾರಾಯಣ ಗುರುಕುಲ್ನ ಸಾಷ್ಟಾಂಗಗ ನಮಸ್ಕಾರ ಮಲ್ತೊಂದು ಇನಿ ಬಿಲ್ಲವ ಸಂಘದ ಒಂಜಿ ಆಶ್ರಯಡು ಮಹಿಳಾ ವೇದಿಕೆದ ಕೂಡು ಕಟ್ಟಡು ನಡಪಿನಂಚಿನ ಈ ಒಂಜಿ ಆಟಿದ ಕೂಟದ ಲೇಸ್ ಬತ್ತಿನ ಬಿನ್ನೆರೆನು ನಮ್ಮ ಎದುಕೊನ್ನವು ಇಲ್ಲಲ್ದಕಲ್ನ ಒಂಜಿ ಮಾನಾದಿಗೆ ಕೊರ್ಪು ನಾವು ಇಲ್ಲದಕ್ಕಲ ಕರ್ತವ್ಯ ಅಂಚನೆ ಈ ಒಂಜಿ ಉದಿಪ್ಪನದ ಲೇಸ್ದ ಮಿತ್ತ ಚಾವಡಿತ್ನ
ಬಿನ್ನೆರಡು ಯಾನು ಮೋಕೆಡ್ ಎದುಕೊನೆರ ನಿಕಲ ದುಂಬಾದ ಬತ್ತು ದುಂತದೆ ಇನಿ ಈ ಒಂಜಿ ಲೇಸಿಡು ದೀಪ ಪತ್ತದು ದೇವರನ್ನು ನೆನೆ ತಂದು ತುಡಾರು ಪೊತ್ತೈನಾರು ನಮಕ ಪೂರರೆಲ್ಲ ಚಿರಪರಿಚಿತರಾಯಿನಂಚಿನ ಶ್ರೀಮತಿ ಶ್ರೀಲತಾ ಬೇರೆನ ಯಾನ ನಿಖಿಲ ಎದುರುಡು ಆನ ಬಗ್ಗೆ ಒಂಜಿ ಪಾತ್ರನು ಪನ್ನೊಂದಾರೇನು ಸ್ವಾಗತಿಸೊಂದುಲ್ಲೆ ಇನ್ನಿತ ಈ ಒಂಜಿ ವೇದಿಕೆ ಹಿಡಿತನ ಬಿನ್ನೆರೆಗೆ ಅಕಲು ಮಲ್ತನ ಸೇವೆ ಬೊಕ್ಕ ಅಕಲು ಸಮಾಜಕ್ಕೂ ದಾದ ಕೊರ್ತಿರಂದು ಪಂಡ ಈ ಶ್ರೀಮತಿ ಶ್ರೀಲತಾಂಬೆರು ಒಂಜಿ CDPO ಆದ ಎಲ್ಲಿಯ ಪ್ರಾಯಡು ಇನಿ ಪುತ್ತೂರು ತಾಲೂಕಡು ಮಾಲಿಂಗೇಶ್ವರನ ಮನ್ನಡು ಭಾರಿ ಪೊರ್ಲುದ ಸೇವೆ ಕೊರೊಂದಿಪ್ಪನಾರು ಎಲ್ಲಿಯ ಪ್ರಾಯಡಿತದ್ಲ ಮಲ್ಲ ಮನಸ್ದ ಬೆರು ಏತೋ ಪೊಂಜೋನಕಲ್ನ ಅಸಹಾಯಕದ ಸ್ಥಿತಿ ಇದಕ್ಕೆ ತಾನು ಆಡೆ ಖುದ್ದಾದ ಧಾವಿಸದ ಅಕ್ಲೆಗೆ ವಾ ರೀತಿದ್ಯಾ ಎನ್ನೋದು ದಾದ ಸೇವೆ ಕೊರಡ ಐನ ಪೂರ ಸೇವೆನು ಕೊರದು ಸರಕಾರದ ವಾ ಸುತ್ತೋಲೆ ಉಂಡ ಐನ ಕಾರ್ಯಗತ ಮಲ್ತೊಂದು ಬಾರಿ ಮೋಕೆಡು ಪೊಂಚೊನ್ನಕಲ್ನ ಒಂಜಿ ಸೇವೆ ಮಲ್ತೊಂದುಲ್ಲೇರು ಶಿಶು ಮತ್ತು ಮಕ್ಕಳ ಶಿಶು ಮತ್ತು ಮಹಿಳಾ ಕಲ್ಯಾಣ ಇಲಾಖೆಡು ಬಾರಿ ಪೊರ್ಲುದು ಸೇವೆ ಕೊರ್ಪುನ ಶ್ರೀಮತಿ ಶ್ರೀಲತಾಂಬೆರನ್ನು ಸೇರ್ದಂಚಿನ ಮಾತರಲ ಪರವಾದ ಮೋಕೆಡಿಯನ್ನು ಎದುಕೊಂದುಲ್ಲೆ ಮೇಡಮ್ ಮೇರೆಗ್ ಸಿರಿ ವಿಮಲಾ ಸುರೇಶ್ ಮೇರೆ ಶಾಲ್ ಪಾಡ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ಮಾನಾತಿಕೆ ಮಲ್ಪೊಡುಂದು ಬಿಣ್ಣನ ಮಲ್ತೊಂದುಲ್ಲೆ ಬಿಲ್ಲವ ಮಹಿಳಾ ವೇದಿಕೆದ ಕಾರ್ಯಂತೆರೈನಂಚಿನ ಶ್ರೀಮತಿ ವಿಮಲಾ ಸುರೇಶ್ ಬೇರು ಚಾವಡಿದ ಮಾನಾದಿಗೆನು ಕೊರೊಂದುಲ್ಲೇರು ನಮ್ಮ ತುಳು ಸಂಸ್ಕೃತಿದ ಸಂಕೇತ ಪೂಲು ಬಚ್ಚಿರೆ ಅವೇನು ಕೊರ್ದು ಶಾಲು ಪಾಡ್ದು ಮಾನಾದಿಗೆ ಮಲ್ತೇರು ನನಂಜಿ ನಮ್ಮ ಸಂಘದ ಗುರುಕರ್ ದಯಪಂಡ ಬಿಲ್ಲವ ಸಮಾಜದ ಪೆರ್ಮೆದ ಎಂಕಲ ಅಣ್ಣಿ ಸತೀಶ್ ಅಣ್ಣಿ ಇನಿ ತಾರೆದ ಕೊಂಬುನು ಅರಾಲ್ಪದು ನನಂಚಿ ನಮ್ನಡು ಆಟಿದ ಕೂಟದ ಉದ್ಘಾಟನೆ ಮಲ್ತಿರು ಬೇರೆ ಬಗ್ಗೆ ಪನೋಡು ನಂಡ ಮಹಿಳಾ ವೇದಿಕೆ ದಕಲು ಆಟಿಕೂಟ ಮಲ್ಪು ಅಂದ ಪನ್ನಗ ಅಧ್ಯಕ್ಷರೇ ಎಂಕಲು ಆಟಿಕೂಟ ಮಲ್ಪು ಅಂದ ಪನ್ನಗ ಏನಾದ್ರು ದಾದಾವಡು ಯಾನು ಎಂಚಿನ ನಿಕ್ಲೆ ಸಹಕಾರ ಕೊರಡು ಪನೊಂದು ಮುರಾಣಿಡ್ದು ಬಕ್ಕ ಇನಿ ಮುಟ್ಟಲ್ಲ ಪ್ರತಿಯೊಂಜಿ ಸಹಕಾರನ ಕೊರ್ದು ಎಂಕಲೇನು ಓಡೆಲ್ಲ ತೊಂಪೋಡ ಆಡೆಲ್ಲ ತೊಂದ್ಪೋದು ಅವೇ ರೀತಿ ಸಂಗೊಡ್ದು ಇನಿ ನಿಕ್ಲೆಗೆ ದಾದ ಪೋಡಂದಕ್ಕೆ ಎನ್ನಗ ಎಂಕಲ್ ಪಂಡ ದಯ ಪಂಡ ಎಂಕ್ಲೆಗೆ ವರ್ಷಲ ಅಡಿಗೆದ ಮಲ್ಪನ ಖರ್ಚಿನ ಅಧ್ಯಕ್ಷರೇ ಇರೇ ಮಲ್ತು ಕೊರಡು ಪಂಡದು ಬಾರಿ ಒಂಜಿ ಖುಷಿಟ್ಟು ಆರ್ನ ವೈಯಕ್ತಿಕ ದೇನಿಗೆಲ್ಲ ಕೊರೊಂದು ಇನಿ ಸಂಗೊಡ ಅಪ್ಪನಂಚನ ಮಹಿಳಾ ವೇದಿಕೆ ಈತ್ ಮಲ್ಲ ಕಾರ್ಯಕ್ರಮ ಮಲ್ಪೊಡುಂದಾಂಡ ಎಂಕ್ಲೆಗೆ ಈ ಸಂಘದ ಗುರಿಕಾರರೈನ ಸತೀಶಣ್ಣೆ ಕಾರಣ ಆರೆಗ್ಲ ಈ ಒಂಜಿ ಮಹಿಳಾ ವೇದಿಕೆದ ಆಟಿಕೂಟದ ಪರವಾದ ಮೋಕೆಡಾರೆನು ಎದುಕೊನೊಂದುಲ್ಲ ಮೇರೆಗ್ ತುಳುನಾಡದ ಸಂಸ್ಕೃತಿದ ಪ್ರಕಾರ ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ಮಾನಾತಿಕೆ ಮಲ್ಪೊಡುಂದು ಸಿರಿ ಸುಜಯ ಗಂಗಾಧರ್ಕೆ ಮೆರಡ ಪನೊಂದುಲ್ಲೆ ನಮ್ಮ ಈ ಒಂಜಿ ಬಿಲ್ಲವ ಮಹಿಳಾ ವೇದಿಕೆದ ಒತ್ತೆ ಗುರುಕಾರ್ತಿ ಈ ಒಂಜಿ ಗದ್ದಿಗೆದ ಚಾವಡಿದ ಮಾನಾದಿಗೆನು ಮಲ್ತೊಂದುಲ್ಲೇರು ನನಂಜಿ ಈ ಬಿನ್ನೇತಿ ನಮ್ಮಾರೆ ಐನಂಚಿನ ಶ್ರೀಮತಿ ಶೈಲಜಾ ರಾಜೇಶ್ ನಮ್ಮ ಪೂರ ಕಿತ್ತೂರು ಚೆನ್ನಮ್ಮನ ಕೇಂದ್ರ ಕಿತ್ತೂರು ಚೆನ್ನಮ್ಮನ ಚರಿತ್ರೆನಿಕೆಯಿಂದ ಆಂಡ ಕಿತ್ತೂರು ಚೆನ್ನಮ್ಮ ಪ್ರಶಸ್ತಿ ಪಡೆಯಿನಾರು ನಮ್ಮ ಇನಿತ ಆಟಿಕೂಟದ ಮಲ್ಲ ಬಿನ್ನೆರಾದ ಆಟಿಕೂಟದ ನುಡಿಕಟ್ಟು ಪನೇರ ಬತ್ತಿನಾರು ಶೈಲಜಾ ರಾಜೇಶ್ ಪನ್ಪುನವು ನಮಕ್ ಪೆರ್ಮೆದ ವಿಷಯ ಬೆರ್ನ ಬಗ್ಗೆ ಆರು ಆಟಿದ ನುಡಿಗಟ್ಟು ಪನ್ನಗ ಆರ್ನ ಒಂಜಿ ಈ ಕಿತ್ತೂರು ಚೆನ್ನಮ್ಮ ಪ್ರಶಸ್ತಿ ದಾಯೆ ಬತ್ತನ ಬಣ್ಣದ ಎಂಕಲು ದುಂಬು ಬುಕ್ಕ ಆರ್ನ ವಿವರಿಸಿರವುಲ್ಲ ಒಂಜಿ ಮಹಿಳಾ ಮನಿಯಾದ ವಾ ರೀತಿ ಧೈರ್ಯ ನನ್ಪುರೇನು ನಮ್ಮ ಶೈಲಜಾ ರಾಜೇಶ್ದ ಕಲ್ಪೊಡು ಖ್ಯಾತ್ಯ ನ್ಯಾಯವಾದಿಯಾದ ಜೇಸಿಡ್ ಬೋಡೈನಾಥ್ ಸಾಧನೆ ಮಲ್ತೊಂದು ತನ್ನನೇ ಐನ ಸಂಘನ ಕಟ್ಟೊಂದು ಮಹಿಳಾ ಸಬಲೀಕರಣ ಬದುಕುದಂಚಿ ಮಹಿಳೆಯರಿಗೆ ಸಾಧಿ ತೋಜ್ಪಾದ ಅಸಹಾಯಕ್ಕೆ ತಿಳಿತನ ಮಹಿಳೆಯರಿಗೆ ದಾರಿದೀಪವಾದ ಮಹಿಳೆಯರ ಅಭಿವೃದ್ಧಿಗೋಸ್ಕರ ಸದಾ ಶ್ರಮಿಸವನಂಚಿನ ನ್ಯಾಯವಾದಿ ಅವೇ ರೀತಿ ಇನಿ ಕಿತ್ತೂರು ಚೆನ್ನಮ್ಮ ಪ್ರಶಸ್ತಿ ಗಳಿಸೈನಂತಿನ ಶ್ರೀಮತಿ ರಾಜೇಶ್
ಶೈಲಜಾ ರಾಜೇಶ್ ಮೇರೆನ ಸೇರಿದಂಚಿನ ಪೂರ ನಲ ಪರವಾದ ಯಾನ ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗ್ ಸಿರಿ ಯಶೋಧ ಪದ್ಮನಾಭ ಪನೌದಾರ್ ಮೇರು ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ಮಾನಾತಿಕೆ ಮಲ್ಪಡೊಂದು ಏನೊಂದುಲ್ಲೆ. ಬಿಲ್ಲವ ಮಹಿಳಾ ವೇದಿಕೆದ ಪಣವುದ ಗುರಿ ಕಾರ್ತೆ ಇತ್ತೆ ಬತ್ತಿ ಬಿನ್ನೇರೇನು ಇದಿತ್ತ ಆಟಿಕೂಟದ ಲೇಸಗು ಮಲ್ಲ ಭಿನ್ನರಾದ ಬತ್ತನಾರು ಸಂಜುವಣ್ಣನ ಬಗ್ಗೆ ಪೂರೆರೆಗ್ಲ ಬೇತೆ ಬೇತೆ ರೀತಿಡು ಆರ್ನ ಗೌರವದ ಬಗ್ಗೆ ಆರ್ ಮಲ್ತನ ಸಮಾಜ ಸೇವೆದ ಬಗ್ಗೆ ಗೊತ್ತಿಪ್ಪು. ಬಿರುವ ಸೆಂಟರ್ ಬಂಡದ ಮೇಲ್ಕರ್ಡ್ ಪೋನಗ ಭಾರೀ ಮಲ್ಲ ಉದ್ಯಮನು ನಡೆಸವನಂಚಿನ ಸಂಜುವಣ್ಣೆ ಆರ್ನ ಉದ್ಯಮ ಆಂಡ ಆರ್ನ ಬಗ್ಗೆ ಅನ್ನು ಒಂಜಿ ಪಾತೆರ ಪನೊಡಾಪುಂಡು. ಇನಿ ಈ ವೇದಿಕೆಡು ಆರೆನ್ ಲೆತ್ತಿನ ಉದ್ದೇಶದಾಯ್ತ ಪಂಡ ಆರು ಒಂಜಿ ಮೂರ್ತಿಯರ ಮಹಾಮಂಡಲದ ಅಧ್ಯಕ್ಷರಾದ ಸಜಿಪ ಮುನ್ನೂರು ಮೂರ್ತಿಯರ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾದ ಸಾಧಾರಣ 7 ಶಾಖೆಯನ್ನು ಮಲ್ತನಂಚಿನ ಒಬ್ಬ ರಾಜಕೀಯ ಧೋರಣೆ ಅವೇ ರೀತಿ ಸಾಮಾಜಿಕ ಧೋರಣೆ ರಾಜಕೀಯ ಸಾಮಾಜಿಕ ದೊಟ್ಟಗು ಶೈಕ್ಷಣಿಕವಾದುಲ್ಲ ಎತೋ ಜೋಕ್ಲೆಗಾರ ಸಹಕಾರ ಮಲ್ತಿನಾರು. ಐಡ್ಲ ಜಾಸ್ತಿ ಇನಿ ಮಹಿಳಾ ವೇದಿಕೆದ ಒಂಜಿ ಆಟಿಕೂಟಗು ದಾಯಲೆತ್ತ ಪಂಡ ಇನಿ 6 ಕಟ್ಟಿನಂಚಿನ ಸಜಿಪ ಮುನ್ನೂರು ಮೂರ್ತಿದಾರ ಸೇವಾ ಸಹಕಾರಿ ಸಂಘಡು ಸುಮಾರು 20 ಪೊಣ್ಣು ಜೋಕ್ಲೆಗ್ ಉದ್ಯೋಗ ಕೊರ್ತಿನಾರು ಇತ್ತಂಡ ಅವು ಸಂಜುವಣ್ಣೆ ಐಕಾದ ಆರೆನಿ ಎಂಕಲ್ ಅಭಿನಂದನೆ ಕೊರೊಂದು ದಯಪಂಡ ಒಂಜೇ ಆಣ್ ಜೋಕ್ಲೆ ಬೇಲೆ ಕೊರಂದೆ ಇನಿ ಸಮಾಜಡು ಪೊಣ್ ಜೋಕ್ಲು ದುಂಬ ಬರಡು ಪಂಡದು ಅವಲಿತ್ತನ ಸೀವನು ಸಮೇತ ಪೊಂಜೋನು ಮಲ್ತದ ಇನಿ ಮಹಿಳೆಯರಿಗೆ ಆರು ದಾರಿದೀಪವಾದುಲ್ಲೇರು ಅಂಚಾದ ಆರೆನಿ ಈ ಕಾರ್ಯಕ್ರಮಗ ಮಲ್ಲ ಭಿನ್ನರಾದಲೆತ್ತ ಸಂಜುವಣ್ಣ ಈರೆಗ ಸೇರ್ದಂಚಿನ ಪೂರ ನಲ ಪರವಾದ ಮೋಕೆಡು ಉಡಲು ದಿಂಚದು ಎದುಕೊನೊಂದುಲ್ಲ. ಮೇರೆಗ್ ಸಿರಿ ಜಯಲತಾ ನಿಡ್ಪಲ್ಲಿ ಒತ್ತೆ ಕಾರ್ಯಂತಿರು ಮೇರು ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ಮಾನಾತಿಕೆ ಮಲ್ಪೊಡೊಂದು ಕೇನೊಂದುಲ್ಲೆ. ನನೊಂಜಿ ಬಿನ್ನೆ ನಮ್ಮ ಜಯಂತಣ್ಣಿ ಸಿರಿ ಜಯಂತ ನಡು ಬೈಲು ಪಂಡ ಪೂರೆರೆಗ್ಲ ಒಂಜಿ ಅಣ್ಣಿ ಜಯಂತಣ್ಣಿ ಅಂಡ ಈ ಒಂಜಿ ಆಟಿಕೂಟ ಪುತ್ತೂರದ ಮಾಲಿಂಗೇಶ್ವರನ ಮನ್ನಡು ನಾರಾಯಣ ಗುರುಕುಲ್ನ ಈ ಸನ್ನಿಧಿನ ನಡಪುಂಡು ನಿಂತನ ಎಂಕಲ್ ಫಸ್ಟ್ ಆದ ತರದೆಗಾದ ಗೌರವ ಕೊರ್ಪನ ಎಂಕಲ ಜಯಂತಣ್ಣಗ ಯುವ ವಾಹಿನಿದ ಗುರಿಕಾರರಾದಿಪ್ಪನಗ ಯಾನ್ ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾದಿಪ್ಪನಗ ನಡತಿನಂಚಿನ ಈ ಒಂಜಿ ಮದನ ಮಾಸ್ಟರ್ ಅಧ್ಯಕ್ಷರಾದಿತ್ತೇರು ಆ ಪೊರ್ತುಡು ಈ ಆಟಿಕೂಟ ಕಾರ್ಯಕ್ರಮ ನಡತುಂಡು 7 ವರ್ಷದಿಂಚಿ ಜಯಂತಣ್ಣೆ ವೇದಿಕೆಡು ಉಲ್ಲೇರು ಈ ವರ್ಷಲ ವೇದಿಕೆಡು ಜಯಂತಣ್ಣೆ ದಾಯ ಉಲ್ಲೇರು ಪಂಡ ಆರು ಬಿಲ್ಲವ ಸಂಘದ ಅಧ್ಯಕ್ಷರಾದ ಎಂಕಲೆತ್ತಿನೆತ್ತರೇನು ಮಾಜಿ ಅಧ್ಯಕ್ಷರಾದ್ಲೆತ್ತಿನೆತ್ತು ಅತಂಡ ಯುವಾಣಿ ಘಟಕದ ಅಧ್ಯಕ್ಷರನ್ನೆಟ್ಟಿಲೆತ್ತಿನೆತ್ತು ಆರ್ನ ಮಲ್ತಿನ ಸಾಧನದ ಒಂಜಿ ಸಾಧನದ ವಿಷಯನು ಆರು ಪಂಡ್ರ ಬೊಡದು ಈ ವೇದಿಕೆಗೆ ಎಂಕಲಾರೇನು ಆಹ್ವಾನಿಸಿದ ಬಂದುಲೆ ಅಕ್ಷಯ ಕಾಲೇಜು ಪನ್ಪುನ ಒಂಜಿ ಸಂಸ್ಥೆನ ಕಟ್ಟೊಂದು ಸುಮಾರು 14 ಜೋಕುಲೆಗ್ ಅವಲ ಬಿಲ್ಲವ ಸಮಾಜದ ಜೋಕ್ಲೆಗ್ ಉಚಿತವಾದ ಶಿಕ್ಷಣ ಕೊರೊಂದು ಅವೇ ರೀತಿ 15 ಜೋಕ್ಲೆಗ್ 50% ಎಜುಕೇಶನ್ ಕೊರೊಂದಿತ್ತಿನ ಮಹಾನ್ ಸಾಧಕೆ ಅವೇ ರೀತಿ ಮಹಾನ್ ದಾನಿ ನಮ್ಮ ಜಯಂತಣ್ಣೆ. ಈ ಒಂಜಿ ಬಿಲ್ಲವ ಸಂಘಡ್ಲ ಮಹಿಳಾ ವೇದಿಕೆದ ಎಂಚಿನ ಆಟಿಕೂಟ ಇಪ್ಪು ಅತನ ಒವೇ ಕಾರ್ಯಕ್ರಮ ಇಪ್ಪು ಐಕ್ ಪಣವದ ಸಹಕಾರನು ಕೊರೊಂದು ಮಹಿಳಾ ವೇದಿಕೆಯಲ್ಲಿ ಏತೋ ಜೋಕ್ಲೆನು ದತ್ತದು ನನ್ನಾರು ಇತ್ತನ ಈ ಜಯಂತಣ್ಣೆ ಈ ಏಪಲ ಮಹಿಳಾ ವೇದಿಕೆಗೆ ಜಯಂತಣ್ಣನ ಋಣನ ಎಂಕ್ಲೆ ತೀರಿಸ್ಯ ರಾವಂದು ಜಯಂತಣ್ಣ ಇನಿಲ ಎಂಕಲ ಕಾರ್ಯಕ್ರಮಗೂ ಬತ್ತರು ಮಹಿಳಾ ವೇದಿಕೆದ ಮುಖಾಂತರ ಇನಿ ಏತೋ ಬಡ ಜೋಕುಲು ನನ್ನಲ ಇಪ್ಪೇರು ಆಕ್ಲೆಗೆ ದಾರಿದೀಪ ನನ್ನಲ ಇರ ಆವಡು ಪಂಡದ ಇರಡ ಭಿನ್ನೈತೊಂದು ಈ ಒಂಜಿ ಕಾರ್ಯಕ್ರಮಡು ಮೋಕೆಡಿರಿನ ಎದ್ಕೊಂದುಲ್ಲ. ಮೇರೆಗ್ ಜಯಲಕ್ಷ್ಮಿ ರಾಜೀವ ಮೇರು ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜೆ ಕೊರ್ದು ಮಾನಾತಿಗೆ ಮಲ್ಪಡೊಂದು ಕೇಣೊಂದುಲ್ಲೆ.
ದೊತ್ತೊಂದು ಗುರಿಕಾರ್ಮೆನ್ ವಯಸ್ಸಿನರ ಚಂದ್ರಕಲಾ ಮುಕ್ವೆ ಆರ್ನ ಪುದರ್ ಲಾಸ್ಟ್ಗೆ ಅಂದಾಯ್ ಪಂಡೆ ಬಂಡ ಆರ್ನ ಬಗ್ಗೆ ರಡ್ಡು ಪಾತ್ರ ಪನೋಡಾಪುಂಡು ಯಾನ್ ಅಧ್ಯಕ್ಷರಾದಿತ್ತನ ಪೊರ್ತೊಡ್ದೆ ಉಪಾಧ್ಯಕ್ಷರ ಸ್ಥಾನ ಹೊಡಿತದ ಪ್ರಭಾರ ಅಧ್ಯಕ್ಷರಾದಿತ್ತೊಂದು ಏತೋ ವರ್ಷ ಬಿಲ್ಲವ ಸಮಾಜದ ಸಂಘಟನೆ ಮಲ್ತೊಂದು ಅವೇ ರೀತಿ ರಾಜಕೀಯದ ಒಂಜಿ ಗ್ರಾಮ ಪಂಚಾಯತ್ ಗುರುಕರ್ಮೆನ ವಹಿಸೊಂದು ಬೇತೆ ಬೇತೆ ಧಾರ್ಮಿಕ ಕ್ಷೇತ್ರ ಅವೇ ರೀತಿ ಭಜನಾ ಕ್ಷೇತ್ರ ಬೇತೆ ಬೇತೆ ಸೇವೆ ಕೊರ್ನಾರ ಎಂಕಲ್ನ ಚಂದ್ರಕಲಾ ಮುಕ್ವೆ ಇನ್ನು ಈತ್ ಕಾರ್ಯಕ್ರಮ ಈತ್ ಜನಕ್ಲೇನು 2 ವರ್ಷ ಕೊರೋನಾಡು ಆವಂದೆ ಇತ್ತಂಡು ಆಂಡ ಆರು ಈ ವರ್ಷ ಅವಡೇ ಪನ್ಪನ ಉದ್ದೇಶಡು ಪೂರರ್ಲ ಸೇರ್ಸೊಂದು ಮಹಿಳೆಯರ್ನಕ್ಲೇನು ಅವೇ ರೀತಿ ಬಿಲ್ಲವ ಸಂಘದ ಸಹಕಾರನು ದೊತ್ತೊಂದು ಇನಿ ಪೂರ ಊರುಡು ಪೋದು 10 ಜನತ ಪನವುದ ಸಹಕಾರನು ಮಲ್ತದು ಇನಿ ಆಟಿಕುಟ ಮಲ್ಪೈನಾರಿ ಎಂಕಲ ಗುರುಕರ್ಮೆ ವಯಸ್ಸಿನ ಚಂದ್ರಕಲಾ ಮುಕ್ವೆ ಚಂದ್ರಕಲಾ ಮುಕ್ವೆಗ ಸೇರ್ನಂಚಿನ ಪೂರರ್ನಲ್ಲ ಪರವಾದ ಉಡಲು ಜಿಂಜಿದ ಇರೇನ ಮೋಕೆಡೆಯನ್ನು ಎದ್ಕೊಂದೊಂದುಲ್ಲ ಮೇಡಮ್ ಮೇರೆಗ್ ಸಿರಿ ಸುಜಾತ ನಾರಾಯಣ ಪೂಜಾರಿ ಮೇರು ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜೈ ಕೊರ್ದು ಮಾನಾತಿಗೆ ಮಲ್ಪೊಡುಂದು ಭಿನ್ನಯ ಮಲ್ತೊಂದುಲ್ಲೆ ನನಂಜಿ ಬಿನ್ನೆರತ್ ಎಂಕಲ್ನ ಇಲ್ಲದಾರು ವಿಶಾಲಕ್ಕ ಇನಿತ ಮುತಾಲಿಕೆನ ವಯಸ್ಸ ಒಂದು ಎಂಕಾರು ಎನ್ನ ಅಕ್ಕ ಎನ್ನ ಓಲ್ಪೊಂಡ್ಲ ವಿಶಾಲಕ್ಕ ಅಂದು ದಯಪಂಡ ಕೈಕ್ ಕೈ ಜೋಡಿಸ ಒಂದು ಬೆರಿಕೆ ಬೆರಿಸಾಯ ಕೊರೊಂದು ಪೋಯಿನ ಹೆಜ್ಜೆದಿ ಒಂದು ಎಂಕಲ ಮಹಿಳಾ ವೇದಿಕೆ ದೊಟ್ಟಿಗೆ ರಾತ್ರಿ ಪಗೆಲು ಬೆನ್ಪಿನಾರು ವಿಶಾಲಕ್ಕ ಎಂಕಲ್ ಬರಪ್ ನಡೆದು ದುಂಬುಲ ಆರ್ ಈ ಒಂಜಿ ಬಿಲ್ಲವ ಸಂಘವು ಬತ್ತೊಂದು ಪನ್ಪೆರಾರು ಎಂಕಲ್ ಈ ಸಂಘದ ಇತಿಹಾಸನು ಆ ರೀತಿ ಮಲ್ತಾ ಪಂಡ ಈ ಮಹಿಳಾ ವೇದಿಕೆ ಇನ್ನು ಈತ್ ಗಟ್ಟಿಯಾದಿ ಪೊಡುಂದಂಡ ನೈಕ ವಿಶಾಲಕ ಕಾರಣ ಬಾರಿ ಶೋಕುಡು ಆಟಿದ ಮುತಾಲಿಕೆನ ವಯಸ್ಸೊಂದು ಈತೊಂಜಿ ಗೌಜಿ ಗಮ್ಮತ್ತಡು ಈ ಒಂಜಿ ಕಾರ್ಯಕ್ರಮನು ನಡೆಸೊಂದಿಪ್ಪನ ವಿಶಾಲಾಕ್ಷಿ ಬನ್ನೂರು ಬೆರೆಗ್ ಮೋಕೆಡು ಈ ಒಂಜಿ ಪೂರ ಸಮಾಜದ ಬಂಧುಲ್ನ ಪರವಾದ ಯಾನ ಎದ್ಕೊನೊಂದುಲ್ಲೆ ಮೇರೆಗ್ ಸಿರಿ ಬೇಬಿ ತಿಂಗಳಾಡಿ ಮೇರು ಶಾಲು ಪಾಡ್ದು ಬಚ್ಚಿರೆ ಬಜ್ಜೈ ಕೊರ್ದು ಮಾನಾತಿಗೆ ಮಲ್ಪೊಡುಂದು ಕೇಳೊಂದುಲ್ಲೆ ದುಂಬುದ ಬಿಲ್ಲವ ಮಹಿಳಾ ವೇದಿಕೆದ ಕಾರ್ಯಂತರಾದ ಬೇಲೆ ಮಲ್ತಿನಾರು ಶ್ರೀಮತಿ ಬೇಬಿ ತಿಂಗಳಾಡಿ ಅವೇ ರೀತಿ ಈ ಒಂಜಿ ಲೇಸ್ ಬಾರಿ ಗೌಜಿ ನಡಪಡು ನಿತ್ನ ಚಾವಡಿದ ದುಂಬು ಎಂಕ್ಲೆಗ್ ಸಹಕಾರ ಕೊರ್ನಕ್ಲು ಇಲ್ಲಿ ಬಿಲ್ಲವ ಸಂಘದ ಮಾಜಿ ಗುರುಕಾರ್ನಕ್ಲು ಹಿರಿಯರು ಕೃಷಿಟ್ ಅಧ್ಯಯನ ಮಲ್ತದ ಕೃಷಿ ಕ್ಷೇತ್ರಡು ಭಾರಿ ಪುಗಾರ್ತೆನ ಪಡೆಯಿನಾರು ಈ ಬಿಲ್ಲವ ಸಂಘದೊಟ್ಟಿಗೂ ಕೈ ಜೋಡಿಸೋದು ಬಿಲ್ಲವ ಸಂಘದ ಗುರುಕಾರರಾದಿತ್ತದು ಈ ಸಮಾಜಗೂ ಬೊಡೆನಾಥ್ ಸೇವೆ ಮಲ್ತನಾರು ಮೋನಪ್ಪ ಕರ್ಕೆರ ಎಂಕೆಲ್ಲ ಮಾಜಿ ಈ ಬಿಲ್ಲವ ಸಂಘದ ಗುರುಕಾರ ಈ ವೇದಿಕೆದ ದುಂಬು ಚಾವಡ್ಡೊಲ್ಲೆರು ಆರೆಲ್ಲ ಈ ಒಂಜಿ ಆಟಿಕುಟ ಲೇಸ್ತ ಪರವಾದ ಮೋಕೆಡು ಎದ್ಕೊನೊಂದುಲ್ಲೆ ಅವೇ ರೀತಿ ನನ್ನೊಂಜಿ ಹಿರಿಯರು ಎಂಕಲ ಮಾರ್ಗದರ್ಶಕರು ಬಿಲ್ಲವ ಸಂಗಡ್ ಬೊಡೆನಾಥ್ ಬೇಲೆ ಮಲ್ತದು ಸಮಾಜಡು ಇನಿಲ ತನ್ನಡದಾದ ಸಹಕಾರ ಬೋಡ ಐನು ಸಮಾಜ ಕೊರ್ಪನಾರು ಬಾಲಪಣ್ಣಿ ಅರ್ಲ ಈ ಒಂಜಿ ಸಂಘದ ಮಾಜಿ ಅಧ್ಯಕ್ಷರಾದಿತ್ತೊಂದು ಈ ಸಂಘದ ಬೆಳವಣಿಗೆಡು ಬೊಡೆನಾಥ್ ಬೇಲೆ ಮಂತಿನಾರು ಆರೆಲ್ಲ ಈ ಒಂಜಿ ಕಾರ್ಯಕ್ರಮದ ಪರವಾದ ಯಾನು ಪ್ರೀತಿಪೂರ್ವಕವಾದ ಆರೆನ ಸ್ವಾಗತಿಸೊಂದುಲ್ಲೆ ಅವೇ ರೀತಿ ಇನಿ ನನಂಜಿ ಗುರುಕಾರ ನಮ್ಮೊಟ್ಟುಗುಳ್ಳೇರು ಮಹಿಳಾ ವೇದಿಕೆದ ಒವ್ವೇ ಕಾರ್ಯಕ್ರಮ ಇತ್ತಲ್ಲ ವರಲಕ್ಷ್ಮಿ ಪೂಜೆ ಇತ್ತಲ್ಲ ಒವ್ವೇ ಕಾರ್ಯಕ್ರಮಗ ಪನವುದ ಸಹಕಾರ ಕೊರ್ದು ಎಂಕಲ್ನೊಟ್ಟಿಗೆ ಬೆರಿಸಾಯ ಕೊರ್ದು ಉಂತಿನಾರು ವಿಜಯಕುಮಾರ್ ಸೊರಕೆ ಈ ಮಂದಿರ ಆಪು ನಡೆದು ಇಂಚಿ 5 ಬಕದ ಪ್ರತಿ ಒಂಜಿ ಬೇಲೆಲ್ಲ 6 ಮಲ್ತಿನವು ಸಮಾಜದ ಬಂಧುಲೆ ಗೊತ್ತಿತ್ತು ನಾವು ಆರ್ಲ ಈ ಒಂಜಿ ಕಾರ್ಯಕ್ರಮಡು ಉಲ್ಲೇರು ಬೊಡೆನಾಥ್ ಆಟಿಕೊಟ್ಟದ ಸಹಕಾರ ಕೊರ್ತಿನಾರು ಆರೆಲ್ಲ ಸೇರಿದಂಚಿನ ಪೂರರ್ನ ಪರವಾದ ಉಡಲು ಜಿಂಜಿದವು ಎದುಕೊನೊಂದುಲ್ಲೆ ಅವೇ ರೀತಿ ನಮ್ಮೊಟ್ಟಿಗೆ ನನರಿ ನಮ್ಮ ಸಂಘದ ಗುರುಮಂದಿರದ ಕಾರ್ಯನಿರ್ವಹಣಾಧಿಕಾರಿಯಾದಿತ್ತದ ನಮ್ಮ ಬ್ರಹ್ಮಶ್ರೀ ಬ್ಯಾಂಕ್ದ ಇಡೀ ವ್ಯವಹಾರನ್ನು ಹೊಂದಿತ್ತದ
ನಿರ್ದೇಶಕರಾದಿತ್ತನಂತ ಯತಿರೇಂದ್ರನ ಸರ್ ಉಲ್ಲೇರು ಹಿರಿಯರು ಆರೆಲ್ಲ ಈ ಒಂಜಿ ಸಂದರ್ಭಡು ಯಾನು ಈ ಒಂಜಿ ಲೇಸ್ತ ಪರವಾದ ಎದುಕೊನೊಂದುಲ್ಲೆ. ಅವೇ ರೀತಿ ಬಿಲ್ಲವ ಸಂಘದ ಮಾಜಿ ಉಪಾಧ್ಯಕ್ಷರಾದಿತ್ತದು ಬಿಲ್ಲವ ಸಮಾಜ ನಡಪನಂಚಿನ ಆಟಿಕೂಟಗೂ ಪ್ರತಿ ರೀತಿಯ ಸಹಕಾರವನ್ನು ಕೊರ್ಪಿನಾರು ವೇದನಾ ಸುವರ್ಣ ಆರ್ಲ ನಮ್ಮೊಟ್ಟಗುಲ್ಲೇರು ಆರೆಲ್ಲ ಸೇರಿದಂಚಿನ ಪೂರನೆಲ್ಲ ಪರವಾದ ಏನು ಮೋಕೆಡೆ ಎದುಕೊನೊಂದುಲ್ಲೆ. ಅವೇ ರೀತಿ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳಾದ ಸುಮಾರು ಒಂದು 25 ವರ್ಷದ್ದು ನೆಲ್ಯಾಡಿ ಗ್ರಾಮ ಸಮಿತಿದ ಸೇವೆಯನ್ನು ಮಲ್ತೊಂದು ಇನಿ 3ನೇ ವರ್ಷದ ಅವಧಿಡ್ಲ ಉಪಾಧ್ಯಕ್ಷರಾಯಿನಂಚಿನ ಡಾಕ್ಟರ್ ಸದಾನಂದ ಕುಂದರ್ ನಮ್ಮ ಈ ಕಾರ್ಯಕ್ರಮಡುಲ್ಲೇರು ಆರೆಲ್ಲ ಮೋಕೆಡು ಎದುಕೊನೊಂದುಲ್ಲೆ. ಅವೇ ರೀತಿ ಎಂಕೆಲ್ಲ ಆಟಿಕೂಟ ಕಾರ್ಯಕ್ರಮಗೂ ಬೆರಿಸಾಯ ಕೋರ್ನಾರು ನಮ್ಮ ಕಾರ್ಯನಿರ್ವಹಣೆ ಅಧಿಕಾರಿಯಾದಿತ್ತದು ಶಾಂತಿಗೌಡು ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಮಸ್ತ್ ಬೇಲೆ ಮಂತಿನಂಚಿನ ನಮ್ಮ ಹೊನ್ನಪ್ಪ ಕೈಂದಾಡಿ ಮುರಾಣಿಡ್ ಬೊಕ್ಕ ಆರು ಆ ರೀತಿ ಸಹಕಾರ ಕೊಡ್ತೇರು ಪಂಡ ಆರ್ನ ಕಾರನೇ ಕೊಡ್ದು ಎಂಕ್ಲೆಗೆ ಬೊಡೆನಾತ್ ಸಹಕಾರ ಕೊಡ್ತೇರು. ಮಹಿಳಾ ವೇದಿಕೆಗೆ ಎಂಕ್ಲೆ ಪೋಯರ ವಾಹನದ ವ್ಯವಸ್ಥೆ ಜನಗ ಆತು ಒಂಜಿ ಬೆರಿ ಸಹಾಯ ಕೊರ್ನಾರು ಆರೆಲ್ಲ ಮೋಕೆಡು ಈ ಕಾರ್ಯಕ್ರಮಡು ಎದುಕೊನೊಂದಿಲ್ಲ. ಅವೇ ರೀತಿ ನನ್ನ ಎಂಕಲೊಟ್ಟಿಗೆ ಪದಾಧಿಕಾರಿಯಾದ ಎಂಕ್ಲೆ ಸಹಕಾರ ಕೊರ್ನಾರು ಚಿದಾನಂದ ಸುವರ್ಣ ಗಣೇಶನ ಕುಮಾರ್ ಆರ್ಲ ಎಂಕ್ಲೆಗೆ ಮುರಾಣಿದಿಂಚಿ ಈ ಒಂಜಿ ಕಾರ್ಯಕ್ರಮ ನಡಪಡಂಡ ಮಸ್ತ್ ಸಹಕಾರ ಕೊಡ್ತೇರು ಆರೆಗ್ಲ ಸೇರ್ನಂಚಿನ ಪರವಾದ ಪೂರೆಲ್ಲ ಪರವಾದ ಮೋಕೆಡೆ ಎದುಕೊನೊಂದಿಲ್ಲ. ಅವೇ ರೀತಿ ಎಂಕಲೊಟ್ಟಿಗೆ ಕಾರ್ಯದರ್ಶಿ ಐನಂಚಿನ ನಾಗೇಶ್ ಬಲ್ನಾಡುಲ್ಲೇರು. ಅವೇ ರೀತಿ ನಾನು ಮಹೇಶ್ ಚಂದ್ರ ಕೋಶಾಧಿಕಾರಿ ಉಲ್ಲೇರು. ಅವೇ ರೀತಿ ಎಂಕಲ್ನ ಮಾಜಿ ಕಾರ್ಯದರ್ಶಿ అయిన ಶಶಿಧರ್ ಕಿನ್ನಿಮಜುಲ್ಲೇರು ಮೊಕ್ಕಲೇನ ಪೂರೆಲ್ಲ ಯಾನ ಮೋಕೆಡು ಎದುಕೊನೊಂದುಲ್ಲೆ. ಅವೇ ರೀತಿ ಬಿಲ್ಲವ ಸಂಘದ ಪೂರ ಮಾಜಿ ಅಧ್ಯಕ್ಷರನಕಲು ಮಾಜಿ ಪದಾಧಿಕಾರನಕಲು ಅವೇ ರೀತಿ ಮಹಿಳಾ ವೇದಿಕೆದ ಅಧ್ಯಕ್ಷರನಕಲು ಮಾಜಿ ಪದಾಧಿಕಾರನಕಲು ಗ್ರಾಮ ಸಮಿತಿದ ಮಾಜಿ ಅಧ್ಯಕ್ಷರನಕಲು ಪೂರ ಪದಾಧಿಕಾರನಕಲು ಮೊಕ್ಕಲೇನ ಪ್ರೀತಿಡು ಬೊಕ್ಕರ ಈ ಒಂಜಿ ಕಾರ್ಯಕ್ರಮಗೂ ಏನು ಎದುಕೊನೊಂದುಲ್ಲೆ. ಅವೇ ರೀತಿ ನಮ್ಮ ಬುಕೊಂಜಿ ಸಂತೋಷದ ವಿಷಯ ಉಪ್ಪಿನಂಗಡಿ ಮೂರ್ತಾರ ಸೇವಾ ಸಹಕಾರಿ ಸಂಘದ ಕಾರ್ಯನಿರ್ವಹಣೆ ಅಧಿಕಾರಿ ಆದಿತ್ತದು ಇನಿ ಕೇಂದ್ರ ಸಮಿತಿ ತುಳು ಒಕ್ಕೂಟದ ಅಧ್ಯಕ್ಷರಾಯಿನಂಚಿನ ಡಿಕಯ್ಯ ಗೌಡತಿಗೆ ಮೇರೆ ನಮ್ಮ ಕಾರ್ಯಕ್ರಮಡು ಉಲ್ಲೇರು ಆರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಸ್ವಾಗತಿಸೊಂದುಲ್ಲೆ. ಬತ್ತಿನಂಚಿನ ಪ್ರತಿ ಒರಿಯಲ್ಲ ಸ್ವಾಗತಿಸ ಒಂದು ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರ್ತಿನಂಚಿನ ಪೂರರಲ್ಲ ಈ ಸಂದರ್ಭಡು ನೆನಪಿಸ ಒಂದು ಬತ್ತಿನಂಚಿನ ಬಿನ್ನೆರೆಗೆ ಸ್ವಾಗತ ಕೊರೊಂದುಲ್ಲೆ. ಇನಿತ್ತ ಕಾರ್ಯಕ್ರಮದ ನೇರ ಪ್ರಸಾರ ಮಲ್ಪನಂಚಿನ ಸುದ್ದಿ ಮಾಧ್ಯಮ ಬಕ್ಕ ಬೇತೆ ಬೇತೆ ದೃಶ್ಯ ಮಾಧ್ಯಮದಕ್ಕಲು ಅನಿಶುಲ್ಲೇರು ಅಂಚನೆ ಬೇತೆ ಬೇತೆ ಮಾಧ್ಯಮದಕ್ಕಲು ಉಲ್ಲೇರು ದೃಶ್ಯ ಮಾಧ್ಯಮದಕ್ಕಲು ಉಲ್ಲೇರು ಪೂರರೆಲ್ಲ ಮೋಕೆಡು ನಿಕ್ಲೆಗೆ ಸ್ವಾಗತ ಕೊರೊಂದು ಬತ್ತಿನಂಚಿನ ಬಿನ್ನೆರೆನ್ನು ಮಾತರೆಲ್ಲ ಎದುಕೊಂಡು ಎನ್ನ ಸ್ವಾಗತ ಕಾರ್ಯಕ್ರಮವನ್ನು ಉಂತ ಒಂದುಲ್ಲೆ ಎದುಕೊನ್ನಂಚಿನ ಈರೆಗ್ಲ ಈ ಆಟಿಕೂಟದ ಲೆಸ್ಗ್ ಮೋಕಿಡು ಎದುಕೊನೊಂದುಲ್ಲೆ ಮೇಡಮ್ ನನ್ನದೊಂಬುಗು ಕರಿನ ತಿಂಗಳು 26ನೇ ತಾರೀಕು ನಮ್ಮ ಕುಲ ಬಾಂಧವ್ಯರಾಯನಂಚಿನ ಸಿರಿ ಪ್ರವೀಣ್ ನೆಟ್ಟಾರು ಬೇರು ಸ್ವರ್ಗಸ್ಥರಾತರು ಮೇರ್ನ ನೆನಪಿಗೂ ಒಂಜಿ ನಿಮಿಷದ ಮೌನ ಪ್ರಾರ್ಥನೆ ನಮರ್ದಾತ್ರ. ಸೊಲ್ಮೇಲು ಓಂ ಶಾಂತಿ. ನಮ್ಮ ಈ ಪೊರ್ಲಕಂಠದ ಲೇಸಡ್ ಗಜ್ಜಿಗೆದ ಚಾವಡಿಡು ಮಾನಾದಿಗೆ ಮಲ್ಪರೆ ತಿನಾರ ಸಿರಿ ಜಯಂತ ನಡುಬಯಲು ಈ ಒಂಜಿ ಉದುಪನದ ಲೇಸಡ್ ಆಟಿದ ಗೊಬ್ಬು ಚೆನ್ನಮನೆ ಗೊಬ್ಬನ ಮೂಲಕ ಈ ಒಂಜಿ ಲೇಸಿನ ಉದುಪನ ಮಲ್ತಿನಂಚಿನ ಬೊಲ್ಪುನು ತುಡಾರಣ ಪೊತ್ತಾದ ಈ ಒಂಜಿ ಪೊರ್ಲ ಕಂಠದ ಲೇಸನ ಉದಿಪನ ಮಲ್ತದ ನಮ್ಮ ಈ ಲೇಸಗ
ತನು ಮನದಾನದ್ದು ಸಹಾಯ ಮಲ್ತಿನಾರು ನಮ್ಮ ಈ ಬಿಲವ ಸಂಘದ ಗುರಿಕಾರ್ಯರ್ ಆಯನಂಚಿನ ಶ್ರೀ ಸತೀಶ್ ಕುಮಾರ್ ಕಡೆಂಜೆ ಇರ್ನ ರೆಡ್ ಎಡ್ಡೆಪ್ಪು ಮದಿಪು ಈ ಒಂಜಿ ಪೊರ್ಲಕಂಟದ ಲೇಸುಗಾದು ಪುತ್ತೂರ್ದ ಒಡೆಯೇ ಮಹಾಲಿಂಗೇಶ್ವರ ದೇವರಿಗೆ ಪುಡ್ಯ ಪಾಡೊಂದು ನಮ್ಮ ಆರಾಧ್ಯ ಗುರುಕುಲ ಏನಂಜಿದ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ನೆನವರಿಕೆ ಮಲ್ತೊಂದು ಬಿರ್ವೇರ್ನ ಸಂಘ ಪುತ್ತೂರು ಬೊಕ್ಕ ಬಿರ್ವೇರ್ನ ಮಹಿಳಾ ವೇದಿಕೆ ಪುತ್ತೂರು ದಿನೇರ್ದು ನಡಪುಣಂಚಿತ್ನ ಆಟಿಕೂಟದ ಈ ಲೇಸಿನ ಇತ್ತೇನೆ ಉದ್ದೀಪನ ಮಲ್ತನಂಚಿತ್ನ ಶ್ರೀಮತಿ ಶ್ರೀಲತಾ ಮೇರೆ ಈ ಒಂಜಿ ಕೂಟದ ಗುರುಕಾರ್ಮೆನ ವಹಿಸೊಂದಂಚಿದ್ನ ಬಿರ್ವೇರ್ನ ಮಹಿಳಾ ವೇದಿಕೆ ಪುತ್ತೂರು ದಿನೇನ ಗುರುಕಾರ್ತಿ ಆಯ್ನಂಚಿದ್ನ ಶ್ರೀಮತಿ ಚಂದ್ರಕಲಾ ಮೇರೆ ಈ ಆಟಿದ ನುಡಿಕಟ್ಟು ಪನ್ನರೆ ಮಲ್ಲ ಬಿನ್ನೆರಾತ್ ಮೂಲುಪ್ಪುನಂಚಿದ್ನ ಶ್ರೀಮತಿ ಶೈಲಜಾ ರಾಜೇಶ್ ಮೇರೆ ನನವರಿ ಮಲ್ಲ ಬಿನ್ನೇರು ಆತ್ಮೀಯರಾಯನಂಚಿತ್ನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೂರ್ತಿದಾರರ ಮಹಾಮಂಡಲದ ಅಧ್ಯಕ್ಷರಾಯನ ಸಂಜೀವ ಪೂಜಾರ್ಲೆ ಎನ್ನ ಆತ್ಮೀಯ ಮಿತ್ರೆ ನನವರಿ ಮಲ್ಲ ಬಿನ್ನೇರು ಎನ್ನ ಆತ್ಮೀಯ ಮಿತ್ರೆ ದುಂಬುದ ಈ ಒಂಜಿ ಬಿಲ್ಲವ ಸಂಘದ ಗುರುಕಾರನಂಚಿತ್ನ ಜಯಂತ್ ನಡುಬೈಲೆಂಬರೆ ಗೌರವ ಗುರುಕಾರ್ತಿ ಆಯ್ತು ಈ ಲೇಸೆಟ್ ಉಪಸ್ಥಿತರಿಪ್ಪುನಂಚಿತ್ನ ವಿಶಾಲಾಕ್ಷಿ ಮುತಾಲಿಕೆನ ಇಂಥ ಈ ಒಂಜಿ ಲೇಸದ ಮುತಾಲಿಕೆನ ವಹಿಸೋನಂಚಿತ್ನ ವಿಶಾಲಾಕ್ಷಿ ಬನ್ನೂರು ಬೇರೆ ಗೌರವ ಗುರುಕಾರ್ತಿ ಆಯ್ನಂಚಿನ ವಿನಯ ವಸಂತ ಬೇರೆ ಕಾರ್ಯಂತರೈನ ವಿಮಲಾ ಸುರೇಶರೇ ಒತ್ತೆ ಗುರುಕಾರ್ತಿ ಆಯ್ನ ಸುಜಯ ಕೆಯೂರು ಮೇರೆ ಒತ್ತೆ ಕಾರ್ಯಂತರಾಯ್ನ ಜಯಲಲಿತಾ ನಿಡ್ಪಲಿಂಬೆರೆ ಪನೋದಾರಾಯ್ನ ಯಶೋಧ ಪದ್ಮನಾಭೆರೆ ಬೊಕ್ಕ ಮಾತ ಮಹಿಳಾ ವೇದಿಕೆದ ಸದಸ್ಯರನಗಲೆ ಮೂಲು ಇನಿ ನಮ್ಮೊಟ್ಟಿಗೆ ಇಪ್ಪುನಂಚಿತ್ನ ದುಂಬುದ ಮಾತ ಹಿರಿಯ ಅಧ್ಯಕ್ಷರನಗಲೆ ಈ ಒಂಜಿ ಸಂಘನ ಕುಣೈನಂಚಿತ್ನ ಗುರುಕಾರನಗಲೆ ಮೂಲು ಇಪ್ಪುನಂಚಿತನ ಸಮಾಜದ ಮಾಂತ ಬಂಧುಲೆ ಬೊಕ್ಕ ಪೊಂಜನಗಲೆ ಬೊಕ್ ಈ ಒಂಜಿ ಬಿಲ್ಲವ ಸಂಘದ ಒತ್ತೆ ಗುರುಕಾರರಾಯನಂಚಿತ್ನ ಡಾಕ್ಟರ್ ಸದಾನಂದ ಕುಂದಾರ್ರೆ ಕಾರ್ಯಂತರಾಯನಂಚಿತ್ನ ನಾಗೇಶ್ ಬಳ್ಳಾಡ್ರೆ ಒತ್ತೆ ಕಾರ್ಯಂತರಾಯನಂಚಿತ್ನ ಚಿದಾನಂದ ಸುವರ್ಣೆರೆ ಪನೋದರಾಯನಂಚಿತ್ನ ಮಹೇಶ್ಚಂದ್ರ ಸಾಲ್ಯಂಡ್ರೆ ಗುರುಮಂದಿರತ ಕಾರ್ಯನಿರ್ವಹಣಾಧಿಕಾರಿ ಆಯ್ನಂಚಿತನ ಹೊನ್ನಪ್ಪ ಪೂಜಾರಿ ಕೈಂದಾಡಿಂಬೇರೆ ಮಾತ ನಮ್ಮ ಬಂಧುಲೆ ಇನಿ ಸುಮಾರು ವರ್ಷಕ್ಕೂ ದುಂಬು ನಿಗಲೇ ಗೊತ್ತುಂಡು ಇತ್ತನೆ ಪ್ರಾಸ್ತಾವಿಕ ಪಾತೆರ್ನಾರು ಏಪ ಈ ಒಂಜಿ ಕಾರ್ಯಕ್ರಮ ಆಟಿತ ಕೂಟ ಪ್ರಾರಂಭ ಆತನ ನನ್ಪನ ನಿಗಲೇ ವಿವರವಾತೆ ಪಂಡೇರು ಇನಿ ಈ ಒಂಜಿ ಆಟಿತ ಕೂಟ ಕಾರ್ಯಕ್ರಮ ಮಲ್ಪನಂಚಿತ್ನ ಉದ್ದೇಶ ಪಂಡ ನಮ್ಮ ಒಂಜಿ ಕಾಲಟ್ ಈ ಬಾಗಡಿತ್ತ ನಮ್ಮ ಮಾತ ತುಳುವೇರ್ನಗಲು ನಮ್ಮ ಬೆನ್ಪುನಗಲು ಅಪಗದ ಆ ಕಷ್ಟದ ದಿನ ಅಪಗದ ಆ ಬರ್ಸ ಅಪಗದ ಬಡತನ ಅವು ಇನಿತ್ತ ಜನಕ್ಕೆಲ್ಲ ಇನಿತ್ತ ಜೋಕುಲೆಗಳ ಗೊತ್ತಾವಡು ನನ್ಪೊಂಜಿ ಉದ್ದೇಶ ಒಂದು ಇನಿ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಬಿಲ್ಲವ ಸಂಘಟ ಅಪಗ ಪ್ರಾರಂಭ ಮಲ್ತೇರು ಇನಿ ಈ ಇತ್ತೆ ಎಂಚಾತನ ಪಂಡ ಇತ್ತೆ ಜೋಕುಲೆಗೆ ತೂನಗ ಇಂಚನೆ ಆಟೆಲು ಪಂಡ ಭಾರಿ ಗಮ್ಮತ್ತದ ಒಂಜಿ ಮನಸ್ಸು ನಮ್ಮ ಕೊರೊಂದುಲ್ಲ ಪ್ರತಿ ಇಲ್ಲಡ್ಲ ಅವೇ ರೀತಿದ ಗಮ್ಮತ್ತದ ಮನಸ್ಸಿನ ಅಪಗ ಮನಸ್ಸು ಮಲ್ತೊಂದು ಇತ್ತೆರ ದಾನ್ನ ಒಂಜಿ ಭಾವನೆ ಇತ್ತದ ಜೋಕುಲೆಗೆ ಬರು ಅಂಡ ಅಪ್ಪಗದ ದಿಕ್ಕ ಆಲೋಚನೆ ಮಲ್ತಂಡ ಆ ಒಂಜಿ ಆ ಬರ್ಸ ಎಂಚಿನ ಬರ್ಸನ್ನು ಗೊತ್ತಾವಡು ನಂದು ಇತ್ತಿನ ಮುರಾಣಿ ಇರುವ ದಿನ ಬತ್ತನ ಬರ್ಸ ಅವು ಆಟಿದ ಬರ್ಸ ಆ ಇರುವ ದಿನ ಬತ್ತನಂಚಿತ್ನ ಬರ್ಸ ನಮ್ಮ ಇನಿ ಆಟಿದ ಕಾರ್ಯಕ್ರಮ ಮೂಲ ಒಂಜಿ ವೇದಿಕೆಟ್ ಮಾಲ್ತಂದು ನಿತ್ತಿನ ಆ ಬರ್ಸ ಮುರಾಣಿ ಬತ್ತದ ತೋಜಿಪಾತನ ಆಟಿದ ಬರ್ಸ ಎಂಚ ಅಂದು ಬಂಡದು ಅಂಚಿತ್ನ ಬರ್ಸದ ಸಂದರ್ಭಡು ಬೊಡೆನಾಥ್ ತಿನಿಯರೆ ನಮಕ್ ಎಂಚಿನ ಹಾರಗ ಅಲ್ಲಿ ಬೊಡೆನಾಥ್ ವಸ್ತುಲು ಇಜ್ಜಂದಿಪ್ಪನ ಸಂದರ್ಭಡು ವಿಶೇಷವಾತ್ ಇಲ್ಲಿನ ನಡಪೋಣಂಚಿತ್ನ ಪೊಂಜನಗಲು ಮಹಿಳೆಯರ್ನಗಲು ಬೇತ ರೀತಿತ ಆಹಾರಲೇನು ತಯಾರು ಮಲ್ತದ ಆ ಇಲ್ಲಿನ ಎಂಚ ನಡಪೋಂದಿತ್ತೇರು ಅಪಗ ಎಂಚಿತ್ತಿನ ಆಹಾರ ಪದ್ಧತಿ ತಿಂದು
ಉಂಡು ಅವು ಐನೇನ ಒಂಜಿ ತೋಜ್ಪವನಂಚಿನ ವ್ಯವಸ್ಥೆನೇ ಇನಿ ಆಟಿ ಕೂಟ ಇನಿ ಜೋಕ್ಲೆಗೆ ಏನು ಪನ್ಪೆ ನಿಗಿಲು ಆಟಿ ಕೂಟ ಅಂದ್ ಬಂಡ ಬಾರಿ ಗೌಜಿಟ್ಟು ನಮ್ಮ ಒಂಜಿ ಆಟಿ ತಾಟಿಲ್ ಮಲ್ತದ ಬೇತೆ ನಮ್ಮ ಆಟಿಟ ಇಂಚಿನ ಆಹಾರ ಪದ್ಧತಿ ತಿಂದೊಂದಿತ್ತನ ಅವು ಪೂರ ವ್ಯವಸ್ಥೆ ಆತಂಡು ಅಂಡ ಒಂದು ದಿನೋಲ ಅಪ್ಪಗದ ಕಾಲಟು ಆಟಿದ ದಿನಟ್ಟು ಇಲ್ಲಲ್ಲಿ ತಿಂದೊಂದಿತ್ತನ ಜಿತ್ನ ವ್ಯವಸ್ಥೆ ಅತ್ತು ಅಪ್ಪಗ ಒಂಜೊಂಜಿ ದಿನ ಎಂಚಿನ ಆಹಾರಲೇನು ಮಲ್ಪೊಳಿ ಆ ಕಷ್ಟದ ದಿನಕ್ಲೇಟ್ ಐನು ತಯಾರು ಮಲ್ತದ ಇಲ್ಲಲ್ಲ ಪೊಂಜನಗ್ಲು ಕೊರೊಂದಿತ್ತೇರು ಇನಿ ಪೊಂಜನಗ್ಲಿಗೆ ಈ ಆಟಿತ ಒಂಜಿ ಕಾರ್ಯಕ್ರಮ ಮಹತ್ವದಾಯ ಎಂದು ಪಂಡ ಈ ಒಂಜಿ ವ್ಯವಸ್ಥೆಗೆ ಬೋಡಾತ್ ಇನಿ ಪೊಂಜನಗ್ಲೆ ಇನಿ ಮುಲ್ಪತ ಬಿರ್ವೇರ್ನ ಮಹಿಳಾ ವೇದಿಕೆದಾಗಲು ಪುತ್ತೂರು ಬಿರ್ವೇರ್ನ ಮಹಿಳಾ ವೇದಿಕೆದಾಗಲು ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಲ್ತಿರಂದಿತ್ತಂಡ ಐನೇನ ಪಿರೌಟ್ ಆಗ್ಲ ಶ್ರಮ ಭಾರಿ ಶ್ರಮ ಉಂಡು ಇನಿ ಎಂಕಲ್ನ ನೇತೃತ್ವ ಇತ್ತಂಡ್ಲ ಬಿರ್ವೇರ್ನ ಸಂಘ ಪುತ್ತೂರ್ದ ನೇತೃತ್ವ ಇತ್ತಂಡ್ಲ ಪೂರ ವ್ಯವಸ್ಥೆ ನೀನು ಅಚ್ಚುಕಟ್ಟಾತ ವ್ಯವಸ್ಥಿತವಾತ ಭಾರಿ ಮಲ್ಲ ಅಡಿಗೆತ ಒಂಜಿ ವ್ಯವಸ್ಥೆ ನೀನು ಮಲ್ತದೇರು ಈ ಪೂರ ವ್ಯವಸ್ಥೆಗೆ ನೀ ಕಾರಣಕರ್ತರಿ ಏರನ್ನು ಪಂಡ ಇಡೀ ನಮ್ಮ ಪುತ್ತೂರು ತಾಲೂಕದ 51 ಗ್ರಾಮ ಸಮಿತಿ ರೀತಿಯ ಮಹಿಳಾ ಗುರ್ಕಾರ್ತಿನಗಲು ಅವೇ ರೀತಿ ಈ ಸಂಘಟ ಏರ್ಮಂತ ಸಕ್ರಿಯವಾತ ಉಳ್ಳೇರು ಬೊಕ್ಕ ಪುತ್ತೂರು ತಾಲೂಕುಡಿತ್ತಿನಂಚಿನ ಮಾತ ಈ ಮಹಿಳಾ ಸಂಘಕ್ಕೆ ಸಂಬಂಧಪಟ್ಟಂಚಿನ ಮಾತ ಪೊಂಜನಗಲ್ಲ ಇನಿ ಸಹಕಾರ ಕೊರತು ಈತ ಅಚ್ಚುಕಟ್ಟಾತು ಈತ ವ್ಯವಸ್ಥಿತವಾತ ಈತ ಮಲ್ಲ ಕಾರ್ಯಕ್ರಮ ನಡಪೇರಾತಂಡು ಐಕ್ ಯಾನ್ ಮಾತಿರ್ನ ಪರವಾತ್ ಯಾನ್ ಪುತ್ತೂರು ಮಹಿಳಾ ಬಿರ್ವೇರ್ನ ಸಂಘದ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ಮಾತ ಸರ್ವ ಸದಸ್ಯರನಗಳಿಗೆ ನಿಗಳಿಗೆ ಸೊಲ್ಮೆ ಸಂದ ಒಂದುಳ್ಳೆ ಅವೇ ರೀತಿ ಈ ಒಂಜಿ ಕಾರ್ಯಕ್ರಮ ನನ್ನ ದೆನಿ ಇತ್ತನೆ ಉದ್ದೀಪನ ಮಲ್ತಂಗಲ ನನ್ನ ದುಂಬುಗು ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮುಖಾಂತರ ಈ ಕಾರ್ಯಕ್ರಮ ನಡಪೆರುಂಡು ಯಾನು ಹೆಚ್ಚಿಗೆ ಪಾತ್ರ ಪೋಪುಜಿ ದಾಯಪಂಡ ನುಡಿಗಟ್ಟ ಪಂಪುನವಾರು ನಿಗಳಿಗೆ ಸವಿರವಾತ ಪನಿಯರ ಉಳ್ಳೇರು ಬೇತೆ ಅತಿಥಿನಗಲ್ಲ ಉಳ್ಳೇರು ನಾನು ಅಗಲು ಆಟಿದ ಬಗ್ಗೆ ಹೆಚ್ಚಿಗೆ ಪಾತ್ರ ಪನಿಯರ ಉಳ್ಳೇರು ಅಂಡ ಇನಿ ಈ ಒಂದು ಕಾರ್ಯಕ್ರಮಗೂ ಬತ್ತು ನಂಚಿನ ಮಾತ ಹಿರಿಯರ್ನಗ್ಲೇನು ಬಿಲ್ಲವ ಸಂಘದ ಗುರುಕಾರನ ನೆಲೆಟ್ಟು ಯಾನಿಗಳೇನು ಆತ್ಮೀಯ ಮತ್ತು ನಾನರ ಸ್ವಾಗತ ಮಲ್ತಂದು ಎನ್ನರಡು ಸ್ವಾಗತ ಭಾಷೆಯನ್ನು ಕೊನೆಗೊಳಿಸುವ ಒಂದುಳ್ಳೆ ಪೊರ್ಲ ಕಂಟದ ಮದಿಪುಡು ಉಡಲು ದಿಂಜಿದ ರಡ್ಡೆ ಎಡ್ಡೆಪ್ಪು ಮದಿಪುರ ಪಂಡರು ಸರ್ ಇರೆಗ್ ಉಡಲು ದಿಂಜಿನ ಸೊನ್ಮೇಲಿನ ಸಂದ ಒಂದು ಇನಿತ್ತ ನಮ್ಮ ಉದಿಪನದ ಬಿನ್ನೆರಾಯನೆಂಚಿನ ಶ್ರೀಮತಿ ಶ್ರೀಲತಾ ಇರಡ ಮಾಪು ನಟ್ಟೊಂದು ಈ ಒಂಜಿ ಲೇಸಡ್ ಪಾಲು ಪಡೆಯನಂಚಿನ ಮಾನಾದಿಗೆ ಮಲ್ಪೆರೆತ್ತಿನಾರು ಸಿರಿ ಜಯಂತ ನಡುವೆಲು ಮೆರೆಗ ಮೇತೆ ಲೇಸಡ್ ಪಾಲು ಪಡೆಯರೆ ಎತ್ತಿನೇರ್ದಾವರ ಇರಿಡ ಮಾಪು ನಟ್ಟೊಂದು ಅರ್ನ ರಡ್ಡಿ ಎಡ್ಡೆಪ್ಪು ಮದಿಪುಗು ಅನೂ ಮಲ್ತು ಕೊರಡು ಪಂಡದ ಕೇನೊಂದುಲ್ಲ ನಮ್ಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಮಸ್ತ್ ಜೋಕುಲೇನ ಶೈಕ್ಷಣಿಕವಾದ ದತ್ತದ ತಂದು ನಮ್ಮ ಜಿಲ್ಲೆದ ಪೆರ್ಮೆದ ಮಗೆ ಜಯಂತ ನಡುಬಯಲು ಯುವ ವಾಹಿನಿದ ಕೇಂದ್ರ ಸಮಿತಿ ಯುವ ವಾಹಿನಿದ ಗುರಿಕಾರ್ಯರಾದ ಮಸ್ತ್ ಬೇಲೆ ಮಲ್ತಿನಾರು ಬಹುಶಃ ಪುತ್ತೂರು ತಾಲೂಕುದ ಮಾತಾ ಶಾಲೆಗಳ ಬೋಡ್ತಿನಂಚಿನ ಮಸ್ತ್ ವ್ಯವಸ್ಥೆಲೇನ ಮಲ್ತು ಕೊಡ್ತಿನಂಚಿನ ಮಲ್ಲ ಜನ ಜಯಂತ ನಡುಬಯಲು ಶೈಕ್ಷಣಿಕವಾದ ಪನೊಡಂಡ ಮಾತ ಶಾಲೆದಲ ಮುಖ್ಯ ಗುರುಕುಲ್ ನಕ್ಲೆಗ್ ಜಯಂತಂಡೆ ಬಂಡ ಮಲ್ಲ ದೇವರಿತ್ತಿಲಕ ದಾಲ ವ್ಯವಸ್ಥೆ ಬೋಡುಂದು ಉಂಡ ಅರಡಬೋದು ಕೇಂಡಾಂಡ್ ಐಕ ಬೋಡ್ತಿನಂಚಿನ ವ್ಯವಸ್ಥೆ ಮಲ್ಪುನಂಚಿನ ಮಲ್ಲ ಮನಸ್ಸು ಜಯಂತಣ್ಣನ ನನಲ ಇರ್ನ ಮಲ್ಲ ಮನಸ್ಸು ಇಂಚಿನೇ ಉಪ್ಪಡ ಪಂಡದ ಈ ಒಂಜಿ ಲೇಸಗ ಇರ್ನ ಉಡಲ ದಿಂಜಿನ ರಡ್ಡೆ ಎಡ್ಡೆಪ್ಪು ಮದಿಪುನ ಪಂಡುಡು ಪಂಡದ ಇಡಕ್ಕೆ ಇನ್ನೊಂದುಲ್ಲೆ ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಕಾರ್ಪತಂತು ಅಪ್ಪೆ ದೇಯಿ ಬೆದೀತಿ ಕೋಟಿ ಚೆನ್ನೇರನ್ನು ಮನಸಾರೆ ವಂದಿಸುವಂತು ಬ್ರಹ್ಮಶ್ರೀ ಬಿರ್ವೇರ್ನ ಸಂಘ ಬೊಕ್ಕ ಬಿಲ್ಲವ ಮಹಿಳಾ ವೇದಿಕೆದ ಸಂಘದ ಆಯೋಜನೆ ನಡಪಿನಂಚಿನ ಆಟಿಟೊಂಜಿ ದಿನ ತ ಈ ಪೊರ್ಲಕಂಠದ ಲೇಸದು ಇಂಥ ಕಾರ್ಯಕ್ರಮದ ಗುರಿಕರ್ಮೆ ವಹಿಸನೆಂಚಿನ ಮಹಿಳಾ ವೇದಿಕೆದ ಗುರಿಕಾರ್ತಿ ಐನಂಚಿನ ಚಂದ್ರಕಲಂಬೆರೆ ಅವೇ ರೀತಿ ಬಿಲ್ಲವ ಸಂಘದ ಗುರಿಕಾರನೆಂಚಿನ ಎನ್ನ ಆತ್ಮೀಯ ಸ್ನೇಹಿತ ಐನಂಚಿನ ಸತೀಶೆರೆ ಇರಿತ ಈ ಉದಿಪನ ಮಲ್ತಿನಂಚಿನ ಇನಿ ನಮ್ಮ ಸರ್ಕಾರಿ ಉದ್ಯೋಗಟು ನಂಗೆ ಮಾತ ಇತ್ತನ ಅಕ್ಕ ಐನಂಚಿನ ಲತಾ ಕಂಬೆರೆ ಇನಿ ರಾಣಿ ಹಬ್ಬಕ್ಕದ ಪ್ರಶಸ್ತಿ ತಂದು ನಂಗೆ ಬಿಲ್ಲವ ಸಮಾಜಗ ಇರಿಮೆನ ಕನತಿನಂಚಿನ ಶೈಲಜಾ ರಾಜೇಶ ಕಂಬೆರೆ
ಇಡೀ ಮಹಾಮಂಡಲದ ಮುರ್ತದರ ಮಹಾಮಂಡಲದ ಗುರಿಕಾರ ಆತ ಏತ ಒಂಜಿ ಸೊಸೈಟಿ ಏತ ನಮ್ಮ ಜೋಕ್ಲಿಗೆ ಒಂಜಿ ಉದ್ಯೋಗನ ಕೊರ್ನಂಚಿನ ಎನ್ನ ಆತ್ಮೀಯ ಗಿಜ್ಜಿಗಿರಿ ನಂದನ ಬಿತ್ತಲದ ಟ್ರಸ್ಟಿ ಐನಂಚಿನ ಸಂಜು ಪೂಜಾರಿ ಬೇರೆ ಇನ್ನಿತ ಈ ಕಾರ್ಯಕ್ರಮದ ಮುತಾಲಿಕೆಯನ್ನು ವಹಿಸಿನ ಬಿಲ್ಲವ ಮಹಿಳಾ ವೇದಿಕೆದ ಮಾಜಿ ಗುರಿಕರಿ ಐನ ವಿಶಾಲಕ್ಕ ಬೇರೆ ಬತ್ತಿನಂಚಿನ ಮಾತ ಎನ್ನ ಮಾಜಿ ಅಧ್ಯಕ್ಷರೇ ಎನ್ನ ಅಕ್ಕ ಅಣ್ಣನಗಳೇ ಮೆಗ್ದಿಯರ್ಲೆ ಎಂಕೊಂಜಿ ದದನ ಯೋಗ ಭಾಗ್ಯ ಇನಿ ಬಿಲ್ಲವ ಮಹಿಳಾ ವೇದಿಕೆದ ಆ ಒಂಜಿ ವೇದಿಕೆಟ್ ಯಾನ ಸತಾಹತ್ ಐನ ಏತು ಜನಕ್ಕರಿಗೆ ಐನೆ ದಾಯಂ ಬೇರೆ ಬತ್ತದ ವೇದಿಕೆ ಕುಳ್ಳು ಪೇರೆಂದು ಪನ್ಪುಣೇನೆ ಒಂಜಿ ನಂಜಿ ಮಕ್ಷರ್ಲ ಇಪ್ಪು ಆಂಡ ಎಂಕ್ ಆ ಬ್ರಹ್ಮಶ್ರೀ ನಾರಾಯಣ ಗೋಟಿ ಚೆನ್ನೈನಗಳ ಎಂಜಿ ಕೂರ್ನಂಚಿನ ಯೋಗ ಭಾಗ್ಯ ಸಾಧಾರಣ 2000 ವರ್ಮನೆ ವಿಷಯ ಬಿಟ್ಟು ಯಾನ ಯುವವಾಹಿನಿದ ಪುತ್ತೂರು ಘಟಕದ ಗುರಿಕಾರ್ನ ತಿಪ್ಪುನ ಪೊಡ್ತೊಟ್ಟು ಅಪಗ ಬಿಲ್ಲವ ಮಹಿಳಾ ವೇದಿಕೆದ ಗುರಿಕಾರ್ತಿ ಆತು ಉಸಾಕೈತೇರು ಆ ಪೊರ್ತುಡು ನಮ್ಮ ಒಂಜಿ ದಾದಾನ್ಲ ಒಂಜಿ ಎಡ್ಡೆ ತುಳುಕುಲೆನ ಪರಶುರಾಮ ಸೃಷ್ಟಿ ಮಂತ್ರಂಚಿನ ಒಂಜಿ ತುಳುನಾಡು ಒಂಜಿ ಎಡ್ಡೆಪ್ಪನ ಲೆತ್ತದು ಇಡೀ ನಮ್ಮ ಬಿಲ್ಲವ ಸಂಘದ ಅಕ್ಕನಗಳಲ್ಲಿ ಎತ್ತದು ಒಂಜಾತು ಕೂಡು ಕಟ್ಟದು ಅಗಲ ಮಂತ್ ಕನತ್ತಿನಂಚಿನ ಅಡಿಗೆನು ನಮತಿ ನೋಡೋ ಪನ್ಪುರೇನು ಉಸಕನ ಒಂಜಿ ಎಡ್ಡೆ ಮನಸ್ಸಿಟ್ಟು ಇತ್ತಂಡು ಆ ಪೊರ್ತುಡು ಎಂಕ್ಲೈನ ಯುವವಾಹಿನಿತ ಮಾದ ಸದಸ್ಯರು ಸೇರೊಂದು ಬಿಲ್ಲವ ಸಂಘದ ಅಪಗ ಮದನ ಮಾಸ್ಟರ್ ಅಧ್ಯಕ್ಷರು ಇತ್ತೇರು ಮಾಂತೆರ್ಲ ಸೇರೊಂದು ಸಾಧಾರಣ 2 ತಿಂಗಳು ಐನೆ ಪೋವಂದ್ರ ಇಲ್ಲಿ ಇದ್ದಿ ಪೋವಂದ್ರ ಕಡೆ ಇದ್ದಿ ಒಂಜಿ ಕಾಕಜಿ ಪ್ರಿಂಟ್ ಮಲ್ಪೊಡಂಡ ಸಾಧಾರಣ ಒಂಜಿ ವಾರ ಎಂಕ್ಲೆ ಬತ್ತಿತ್ತಂಡು ರಾಮಕೃಷ್ಣ ಆಚಾರ್ಯ ಪಾಲ್ತಾರ್ದ ಆರ್ನ ಇಲ್ಲಡೆ ಪೋತು ರಾತ್ರಿ 11 ಗಂಟೆಡು ಆ ತುಳುಲಿಪಿನ ಬರೆಯಾರ ಉಸಕಾಲ ರಾತ್ರಿ ಆ ಪೊಂಜನಗಳೆಲ್ಲ ಮಾತ ಸೇರೊಂದು ಅಂಚಿನ ಒಂಜಿ ಪೊರ್ತುಡು ಆ ಪೊರ್ತುದ ಒಂಜಿ ಮಲ್ಲ ಸಡಗರ ಅಂಚಿನ ಸ್ಟಾರ್ಟ್ ಆಗಿ ನಾವು ಇಡೀ ಬಿಲ್ಲವ ಸಮಾಜತ್ ಮಾತ ಸಮಾಜದಗಳು ಆ ತರದೇರ್ತು ತೂಪಿನಂಚಿನ ಪೊರ್ತಾಂಡು ಇನಿ ಈತೊಂಜಿ ಆಟಿಕೂಟದ ಗೌಜಿನ ಮಾಂತೆರ ಆಟಿಕೂಟ ಪನ್ಪುಣವು ಇನಿ ನಮ್ಮ ಪುತ್ತೂರುಡು ಬತ್ತಿನ ಬಿಲ್ಲವ ಮಹಿಳಾ ವೇದಿಕೆದ ಮೂಲಕ ಅವೇ ಆಟಿಕೂಟದ ಲೇಸಿನ ಸ್ಟಾರ್ಟ್ ಮಂತನ ಯುವವಾಹಿನಿ ಮುಲ್ಕಿ ಘಟಕದ ಚಂದ್ರಶೇಖರ್ ಸುವರ್ಣೇರು ಪನ್ಪಿನಾರು ಸಾಧಾರಣ 30 ವರ್ಷಡು ಒಂಜಿ ತುಳುನಾಡದ ವೈಭವದ ಮೂಲಕ ಆಟಿಕೂಟದ ಲೇಸಿನ ಸ್ಟಾರ್ಟ್ ಮಾಡ್ತೇರು ಐನಕ ಪುತ್ತೂರುಡ್ದು ಈ ಆಟಿಕೂಟ ಕಣತಿನ ಬುಕ್ಕ ಆ ಒಂಜಿ ವರ್ಷಡು ಇಡೀ ಸಾಧಾರಣ 70,000 ಜನಕ್ಕಳು ಮೂಲ ಬತ್ತದು ಒಣಸು ಮಂದದ ಆ ಪೊರ್ತರು ಎಡ್ಡೆ ಲೇಸು ಆಂಡು ಐನದ ಬುಕ್ಕ ಸ್ಟಾರ್ಟ್ ಆಂಡು ಸಂಘ ಸಂಸ್ಥೆಲು ಇತ್ತಿನ ಬೇತೆ ಬೇತೆ ಸಮಾಜದಾಗಲು ಸ್ಟಾರ್ಟ್ ಮಾಡ್ತೇರು ಇಂದು ನಮ್ಮ ಬಿಲ್ಲವ ಮಹಿಳಾ ವೇದಿಕೆತ ಅಪ್ಪಗತ ಗುರಿಕಾರ್ಯ ಅಂಚಿನ ಉಸ ಅಂಚನ್ನ ಒಂಜಿ ಸಾಮರ್ಥ್ಯ ಐನ ಒಟ್ಟಿಗೆ ಇತ್ತಿನ ಪದಕೇರ್ನ ಸಾಮರ್ಥ್ಯ ದಾಯಪನ್ಪೆ ಬಂಡ ಈ ವೇದಿಕೆಟ್ ಇನಿ ಬೋಡಿತ್ತಿನ ಅಂಚಿನ ವಿಷಯಲು ನಮ್ಮ 13 ವರ್ಷ ಅಂಡ 13 ವರ್ಷ ಐನೇಕ ಆರೇ ನಡೆದ ಬುಕ್ಕ ವಿಶಾಲಕ್ಕ ಬತ್ತೇರು ವಿಶಾಲಕ್ಕ ಐನೇಕ ಪೂಜಾ ವಸಂತ್ ಬತ್ತೇರು ಐನೆಡ್ದ ಬುಕ್ಕ ವಿನಾಯಕ ಬತ್ತೇರು ಐನೆಡ್ದ ಬುಕ್ಕ ಇತ್ತ ಚಂದ್ರಕಲಾ ಉಳ್ಳೇರು ಐನೆಡ್ದ ಬುಕ್ಕ ಜಯಶ್ರೀ ಅಕ್ಕ ಬತ್ತೇರು ಕೆಲವು ಮಹಿಳಾ ಗುರಿಕರ್ನ ಪೊರ್ತುಡು ಇಂಚಿಂಚಿನ ಎಡ್ಡ ಕಾರ್ಯಕ್ರಮ ಅಂಡು ಕರಿ 2 ವರ್ಷಡು ಈ ಕೊರೋನಾದಾತ ಒಂಜಿ ಆಟಿಕೂಟ ಮಲ್ಪೇರ ಸಾಧ್ಯ ಇಜ್ಜಿ ಸಾಧಾರಣ 80 ವರ್ಷ ಏನ ಯುವವಾಹಿನಿ ಐನಕ 80 ವರ್ಷ ಬಿಲ್ಲವ ಸಂಘದ ಗುರಿಕಾರ ಆತಿತ್ತೆ 80 ವರ್ಷದ ಗುರಿಕಾರ ಐನ ಪೊರ್ತುಡು ಒಂಜಿ ಎಡ್ಡ ರೀತಿಡಾತ ಇನಿ ಸತೀಶನ್ನ ಎನ್ನ ಆತ್ಮೀಯ ಸ್ನೇಹಿತ ಸತೀಶರ್ನ ಅವಧಿಟ ಅಂಡು ಬಂದುಲೆ ಎನ್ನ ಅಕ್ಕನಗಳೇ ಅಣ್ಣನಗಳೇ ಇನಿ ಆಟಿಕೂಟ ಪನ್ಪುಣವು ನಮ್ಮ ಒಂಜಿ ತುಳುನಾಡದ ಒಂಜಿ ಸಂಪ್ರದಾಯ ದುಂಬದ ಆಟಿದ ಪೊಡ್ತುಡು ನಮ್ಮ ಒಂಜಿ ಏತ ಕಷ್ಟೋಡು ಇತ್ತ ಆ ಏತ ಕಷ್ಟೋಡು ಐನ ಇಪ್ಪುಣಗ ಒಂಜಿ ಉಣ್ಯರ ಗಂಜಿ ಇದ್ಯಂದನ ಪೊರ್ತುಡು ಗೇನಿಗೆ ಬಾರದೆ ತೊಂದು ಆ ಗೇನಿತ ಬಾರ್ಲ ಖಾಲಿ ಆತು ಅಟ್ಟೋಡು ಇತ್ತನಂಚಿನ ವಸ್ತು ಎಂಚಿನ ಉಂಡ ಐನ ಮಾತ ನಮ್ಮ ಖಾಲಿ ಮಾಡ್ದದು ಆ ಒಂಜಿ ಅಡಿಪುನಂಚಿನ ಪೊರ್ತು ಆ ಪೊರ್ತುದ ಒಂಜಿ ಕಷ್ಟದನ್ನು ನಮ್ಮ ಹಿರಿಯರ್ನಗ್ಲನ್ನು ನೆನಪು ಮಲ್ಪುನಂಚಿನ ಒಂಜಿ ಕೆಲಸ ಐನಿಯ ಶೈಲಜಕ್ಕ ಒಂಜಿ ಸೋಕತ್ ಪಣ್ಯರ ಪುಳ್ಳೇರು ಆ ಪೊರ್ತುದ ಒಂಜಿ ಕೆಲವು ದೆನ್ನು ನಮ್ಮ ಇನಿ ನೆನಪು ಮಲ್ಪುಣವು ನಮ್ಮ ಜೋಕ್ಲೆಗೆ ಇನಿ ತೆರಿಪ ಬುಣವು ಇನಿ ನಮ್ಮ ಅಕ್ಕನಗ್ಲೆ ಗೊತ್ತುಂಡು ಹೆಚ್ಚಿನಗ್ಲೆಗೆ ನಮ್ಮ ಹಿರಿಯರ್ನಗ್ಲೆ ಏತು ಕಷ್ಟ ಇತ್ತೇರೆ ಎಂಚಿನ ಮಾಂತೇರೆಂದು ಆಂಡ ಇನಿ ತೆರಿಪ ಬುಣವು ನಮ್ಮ ಇನಿ ಕರ್ತವ್ಯ ಆತುಂಡು ಆಂಡ ಕೆಲವು ಕಡೆಟ್ಟು ಇನಿ ಐನ ಆಡಂಬರ ಆತು ಇನಿ ಬೇತ ಆ ಒಂಜಿ ಪಿದಾಯ್ತ ವಸ್ತುನು ಕೊನತದು ಪಿದಾಯ್ತ ವಸ್ತು ಕೊನದ ಇನಿ ತಿನ್ಪುನಂಚಿನ ಕೆಲವು ಆತುಂಡು ಇನಿ ತೂಂದಿಪ್ಪರು ನಮ್ಮ ಜೋಕ್ಲೆಗೆ ಬೋಡೈನ ದುಂಬದ ವಸ್ತುಲತ್ತು ಆ ಬೋಡೈನ ಪಿಜ್ಜಾ ಅಂಚಿನ ಅವಡು ಅತನ ಬೆದವೇತ ಮಸಾಲೆ ಪಾಟ್ನಂಚಿನ ವಸ್ತುಲು ಐರ್ತಾತು ಇನಿ ನಮ್ಮ ಇದ್ಯಾದಿನ ಕಾಯಿಲೆನು ನಮ್ಮ ಪತೊಂದು ಬರುತ್ತ ಇನಿ ಸಾಧಾರಣ ನಿಗ್ಲು ತೋಂದಿಪ್ಪರು
ಇನಿ ಬದುಕುನ ನಮ್ಮ ಅಜ್ಜಿನಗಳು ಅಜ್ಜಿಯರ್ನಗಳು 100 ವರ್ಷ ಬದುಕೊಂಡಿತ್ತನಗಳು ಇನಿ ಅಜ್ಪ ಎಲ್ಪ ವರ್ಷ ಅಂಡ ಭಾರಿ ಕಷ್ಟ ಉಂಡು ಬದುಕ್ಯಾರ ಅವತ್ತಂದ್ರೆ ನಂಗೆ ಇದ್ಯಾಂದ್ರೆ ಕಾಯಿಲೆಲ್ಲ ಇನಿ ಎಂಕ್ಲೆಗೆ ಒಂಜಿ ಡಯಾಬಿಟೀಸ್ ಅವಾರ್ಡು BP ಅವಾರ್ಡು ಅವು ಇಲ್ಲಿರ್ದೆ ಬತ್ಪಿ ನಂಚಿನ ಎಂಕ್ಲೆ ನಂಚಿನ ಯಾವಾರ ತಗ್ಲಿಗೆ ಅವು 350 ದಿನಾಲ ಇತ್ತಿನ ಆಂಡ ದಾದಾನ 2 ವರ್ಷೋಡು ಒಂಜಿ ಕೊರೋನಾ ಬತ್ತಡು ಕೊರೋನಾದ ಪಡ್ತುಡು ಒಂಜಿ ಇಲ್ಲಲ್ಲಿ ಕುಳ್ಳುದು ಕೆಲವು ಇಲ್ಲದ ವಸ್ತುನು ತಿನ್ನೋದು ಸ್ಟಾರ್ಟ್ ಮಾಡ್ತೇರು ಅಪ್ಪಾಗ ಇಂಚಿನ ಕಷಾಯ ಪಂಡ ಇಂಚ ಆಪುಂಡು ಬಂಡದ್ದು ಎನ್ನ ಪಡೈತಿ ಎಂಕ ಶುಗರ್ ಉಂಡು BP ಉಂಡು ಬಂಡದ್ದು 2 ವರ್ಷ ದುಂಬು ಒಂಜಿ ಇತ್ತೆಲ ಕಾಂಡೆ 2 ಕಷಾಯಲು ಕೊರೊಂದುಳ್ಳಲು ಕಾಂಡೆ 2 ಕಷಾಯಲು ಅಂಚದ ಎಂಕಿದು ಒವೇ BP ಲ ಇದ್ದು ಶುಗರ್ಲ ನಾರ್ಮಲ್ ತುಂಡು ಬಂದಲೆ ದಾಯ ಪನ್ಪೆ ಪಂಡ ಇದು ದುಂಬು ತಗ್ಲು ಮಾಂತಿ ಕೊರ್ನಂಚಿನ ಆ ಮರ್ದು ಮಾಂತ ಇತ್ತಿನೇನು ನಮ್ಮ ಇನಿ ದೆತೊಂಜ ನಮ್ಮ ಬೋಡಪ್ಪನಂಚಿನ ವಸ್ತುನು ಇನಿ ನಮ್ಮ ತಿಂದದು ನಮ್ಮ ಆರೋಗ್ಯ ನಮ್ಮ ಕೆರಿಸ ಒಂದುಳ್ಳ ಇಂಚಿನ ಕೆಲಸ ಇನಿ ಆ ಒಂದುಂಡು ಇನ್ನು ನಮ್ಮ ಜೋಕ್ಲೆಗೆ ತೆರಿಪಾವಡ ಪನ್ಪಡಂಜಿ ಆಟಿ ಕೂಟದ ಇನಿ ಮೈಲ ವೇದಿಕೆದ ಒಂಜಿ ಸಾಮರ್ಥ್ಯ ಇನಿ ಮಸ್ತ್ ಅಕ್ಕನಗ್ಲೆ ಮಸ್ತ್ ತೂಣ ಖುಷಿ ಆಪುಂಡು ಇಲ್ಲದಾಗ್ಲ ಪ್ರತಿ ಒಂಜಿ ಇಲ್ಲದ ಇತ್ತನಂಚಿನ ವಸ್ತುನು ಕೊರತದು ಮೂಲು ಕೊರ್ಪಿನಂಚಿನ ಇನಿ ಯಾನು ವೇದಿಕೆ ಈ ಲೇಸಡು ಪಂಡಾಗ ನಿಗಲು ತೋಂದಿಪ್ಪರ ಕೊತ್ತನಿಗೇಟು ಮಂತಿನಂಚಿನ ಒಂಜಿ ದನ್ನ ವೇದಿಕೆ ಕೊತ್ತನಿಗೇಟು ಇತ್ತನಂಚಿನ ಒಂಜಿ ಇಂದೆನ್ನ ನಮ್ಮ ಅವತ್ತನ್ನಾಗ ಆರ್ಟಿಫಿಷಿಯಲ್ ಆತ ಬೇತನೆ ಇಪ್ಪುಂಡು ಏರೆಗ್ಲ ಗೊತ್ತಾಪುಜಿ ದಾಳ ಬಂಡದು ಮೂಡಿಯಾರಿ ಅಂಚಿನ ಇಪ್ಪುಂಡ ಕಲಸ ಇಪ್ಪಡ ಅಂಚಿನ ಬೆದವೇತೆ ದನ್ನ ನಂಗೆ ತುಯ್ಯರ ಇದ್ದಿ ಆಂಡ ಇನಿ ಎದುರು ವೇದಿಕೆ ಉಪ್ಪಡು ಇನಿ ಮಹಿಳಾ ವೇದಿಕೆ ಬಂಡ ಅವು ಏಪಲ ಒಂಜಿ ಶಾಶ್ವತ ಅಪಗತ ಒಂಜಿ ವೇದಿಕೆಲು ಸಿರಿ ಬರ್ಪುನಂಚಿನ ಒಂಜಿ ಪೊರ್ತಿತ್ತುಂಡು ಇನಿ ಆ ಕೆಲೆಂಜೆ ಆಟಿ ಕೆಲೆಂಜೆ ಬರ್ಪಿನಂಜಿ ಮಹಿಳಾ ವೇದಿಕೆದ ಉಸಾಕನ ಪೊಡ್ದುಡ್ದೂಕ ಸ್ಟಾರ್ಟ್ ಆಂಡು ಆ ವೇದಿಕೆ ಎದುರು ಬಣ್ಣಗ ಇನಿ ಆ ಕೆಲೆಂಜಿ ಮಲ್ಪೇರಂಚಿನ ಆಪುಜಿ ದಯಪಂಡ ಐಕಲ ನಮ್ಮ ಕಾನೂನು ಆತ ವಿರುದ್ಧ ಆಪುಡು ಪನ್ಪುಡೇನು ಇನಿ ಕೆಲೆಂಜಿ ಮಲ್ಪುಡೇನು ಉಂತಾದುಂಡು ಆಂಡ ಆ ಪೊರ್ತುಡು ಆ ವೇದಿಕೆ ಎಂಚ ಉಂಡು ಪಂಡ ಆ ತುಳುನಾಡದ ವೈಶಿಷ್ಟ್ಯನು ಕೊರ್ಪುನಂಚಿನ ವೇದಿಕೆ ಇನಿ ನಮ್ಮ ಎದುರುಡು ಉಂಡು ಅವು ಕಾರಣ ನಮ್ಮ ಬಿಲ್ಲವ ಮಹಿಳಾ ವೇದಿಕೆತ ಪೊಂಜನೆಗಳನ್ನ ಒಟ್ಟಿಗೆ ಇತ್ತಿನ ಕಾರಣ ಬಿಲ್ಲವ ಸಂಘಟು ಸಾಧಾರಣ 51 ಗ್ರಾಮ ಉಂಡು ಅಧ್ಯಕ್ಷರು ಪಂಡೇರು ಆಂಡ ಬಿಲ್ಲವ ಸಂಘದ ಕಾರ್ಯಕ್ರಮಗೂ ಆಟಿಕೂಟದ ಕಾರ್ಯಕ್ರಮನಾಗ ಎಂಕ್ಲಿನ ಪುತ್ತೂರು ಸಂಘಟು ತೂವಂದನ ಮೋನೇನೆ ಎಂಕ್ಲ ಆಟಿಕೂಟದ ಲೇಸಿಡ್ ಎಂಕ್ಲ ತೂವಂದುಳ್ಳ ಮೈನಾತ ಎಂಕ್ಲ ಅಕ್ಕನಗ್ಲೇನು ಬೇತ ಒವೇ ಕಾರ್ಯಕ್ರಮಕ್ಕೆ ಬರ್ಪುಜೇರಿ ಆಟಿಕೂಟದ ಕಾರ್ಯಕ್ರಮ ಗಂಡ ಅಗಲ ಪ್ರತಿ ಇದೆಕ್ಲ ಬರ್ಪೇರು ಅಂಚಿನ ಒಂಜಿ ಎಡ್ಡೆ ಲೇಸದ ಕೆಲಸ ಇನಿ ಬಿಲ್ಲವ ಮಹಿಳಾ ವೇದಿಕೆ ತಾವಂದುಂಡು ಇನಿ ಪುತ್ತೂರು 51 ಗ್ರಾಮ ಬಿಲ್ಲವ ಗ್ರಾಮ ಸಮಿತಿ ಇತ್ತುಂಡಲ್ಲ 51 ಗ್ರಾಮ ಬಿಲ್ಲವ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ಇತ್ತದು ಅಗ್ರನ ಕಾರ್ಯಕ್ರಮ ವರಮಹಾಲಕ್ಷ್ಮಿ ಪೂಜೆ ಅವಾರ್ಡ್ ಬೆದವೇತ ಕೆಲಸ ಆ ಆಣ್ಪಗತ ಅಧ್ಯಕ್ಷನ ಒಂಜಿ ನೇತೃತ್ವದೊಡು ಆಪುಣಂಚಿನ ಒಂಜಿ ಕೆಲಸ ಇನಿ ಬಿಲ್ಲವ ಮಹಿಳಾ ವೇದಿಕೆದ ಆವಂತುಂಡು ಬಂದುಲೆ ಯಾನು ಎಚ್ಚ ಪಾತೇರ ಬೋಪುಜಿ ದಯಪಂಡ ಎಂಕ್ಲ ನನೊಂಜಿ 2 ಕಾರ್ಯಕ್ರಮ ಉಂಡು ಅವು ಸಾಧಾರಣ 11 ಗಂಟೆಗೆ ಉದ್ಘಾಟನೆ ಆತುಂಡು ಅಂಡಲ ವರ ಪೋಡ್ ಆಪುಂಡು ಇನಿ ಕೋಡೆ ದಿನತ್ತಾನಿ ಎಂಕ್ಲನ ಎನ್ನ ಅಕ್ಷಯ ಕಾಲೇಜ್ ಪನ್ಪುಣ ದೆಟ್ಲ ಏನು ಆಟಿಕೂಟ ಒಂಜಿ ಕಾರ್ಯಕ್ರಮ ಬಂದಿತ್ತೆ ಸಾಧಾರಣ ಎಂಕೆ ಗೊತ್ತಿಜ್ಜಿ ಏನಪ್ಪಗ ಒಂಜಿ ಇತ್ತದ ಒಂಜಿ ಭಾರತ ನಾರಿ ಅಪ್ಪಡಂಚಿನ ಒಂಜಿ ಸೀರೆ ಉತ್ತೊಂದು ಆಣು ಜೋಕುಲು ವೇಸ್ಟ್ ಇದು ಪಾಡೊಂದು ಬರೋಡು ಪಂಡದು ಏನು ಜೋಕುಲಿಗೆ ಒಂಜಿ ಇನ್ಸ್ಟ್ರಕ್ಷನ್ ಕೊಡ್ತಿತ್ತೆ ಸಾಧಾರಣ ಪ್ರತಿ ಜೋಕುಲ್ಲ ಐನು ಪಾಲನೆ ಮಂದದು ಕೋಟದ ದಿನ ತೂನಾಗ ಎಂಕೆ ಒಂಜಿ ಕಣ್ಣು ನೀರು ಬತ್ತಂಡು ಸಾಧಾರಣ ಅಗ್ಲು ಇಲ್ಲಲು ಮಂತೊಂದು ಬರೋಡು ವಸ್ತು ನಿಗ್ಲೆಡ್ ಎಂಚಿನ ಉಂಡ ಇನ್ನು ಮಂದೊಂದು ಬಲೆ ಬಂದಾಗ ಸಾಧಾರಣ 21 ನಮೂನೆತ ಐನು ತೂವರು 21 ನಮೂನೆತ ಬೇತೆ ಅವು ನಮ್ಮ ತೂವಂತ ನಂಚಿನ ಆ ಒಂಜಿ ಖಾದ್ಯನು ಪತ್ತೊಂದು ಬತ್ತದು ಅಗಲು ಒಂಜಿ ವೇದಿಕೆಟ್ ಐನು ಪ್ರದರ್ಶನ ಮಂತೇರು ಇಂದು ನಂಗೆ ಬೋಡಿತ್ತನ ಇತ್ತದ ಜೋಕ್ಲೆಗೆ ಐನು ಕಲ್ಪೋಡೈನ 21 ಆ ದೆನ್ನಲ ಅಗ್ಲು ಉಂತದು ಬಲಸ್ಯರು ಡಾಕ್ಟರ್ ಗಣೇಶಾಮಿನಿ ಸಂಕಮಾರ್ ಆರಿಗೆ ತೂತು ಬಾರಿ ಖುಷಿ ಅಂಡ್ ಆರು ಕೋಡೆ ನುಡಿಕಟ್ಟು ಪಾತೇರಿಯಾರ ಆರು ಪಂಡೇರು ಯಾನು ಏತ್ತ ಕಾಟಿಗುಟ್ಟಕ್ಕೆ ಪೋಯ ಅಂಡ ಈ ಜೋಕ್ಲನ ಮೂಲಕ ಎಂಕ್ ಬತ್ತನತ್ತ ಎನ್ನ ಅದೃಷ್ಟ ಪಂಡತ ಆರು ಪಂಡೇರು ಜೋಕ್ಲೆ ಅಕ್ಕನಗಲೆ ದೆನ್ನ ನಮ್ಮ ಕಲ್ಪೋಡೈನ ಇನಿ ಎನ್ನ ಸಂಸ್ಥೆಲ ಯಾನು ಇನಿ ಜೋಕ್ಲೆಗೆ ದಾಯ ಪಂಡ ದೆನ್ನ ಸಂಸ್ಕಾರ ಸಂಸ್ಕೃತಿ ಕಲ್ಪೋಡು ನಮ್ಮ ಜೋಕ್ಲೆಗೆ ನನತ ದೆಟ್ಟು ಇನಿ ಜೋಕುಲು ಏತ ಜೋಕುಲೆಗೆ ಅಪ್ಪಮ್ಮನಗಲೆ ಗೊತ್ತಿಪ್ಪುಜ್ಜಿ ಕಲ್ಪಿಯರ ದುಂಬುಗೆ ಎನ್ಕ ಇಂಚಿನ ಕಲ್ತನೆ ಎಂಕ್ಲೆ ಇಂಚಿನ ಕೆಲಸ ತಿಕ್ಕುನು ಪಂಡದು ಆಂಡ ಯಾನು ಕಾಲೇಜ್ ಯಾವಾರೋಗು ಕಾಲೇಜ್ ಮಂತಿಜ್ಜಿ
ನಮ್ಮ ಜೋಕುಲೆಗ್ ನೆಕ್ಸ್ಟ್ಗೆ PUC ಐನೇಕ SLC ಐನೇ ಬುಕ್ಕ ಕಲ್ತಿ ಬುಕ್ಕ ಆಗಲಿ ಕೆಲಸಗೂ ಹೆಂಚಿನ ತಿಕ್ಕೊಂಡ ಪನ್ಪುಣೇನು ಏನ ಅಂಚಿನ ಕಾಲೇಜಿನ ಯೂನಿವರ್ಸಿಟಿದ ಮೂಲಕ ಅಂಚಿನ ಆ ಒಂಜಿ ಕೋರ್ಸ್ನು ಸ್ಟಾರ್ಟ್ ಮಾಡ್ತೆ ನಂಬಾಯರು ಇನಿ ಸದನ್ನ ಕರಿ ವರ್ಷ ಸ್ಟಾರ್ಟ್ ಆಯ್ನಂತ ಜೋಕುಲು ಇನಿ ಅಗ್ಲೆಗ್ ಫಸ್ಟ್ ಇಯರ್ ಆತಂಡು ಫಸ್ಟ್ ಇಯರ್ಟೆ ಇನಿ ಡಿಮಾಂಡ್ ಬತ್ತೊಂದುಂಡು ಎಂಕ್ಲೆಗ್ ಕೆಲಸ ನೆಕ್ಸ್ಟ್ಗೆ ಕೆಲಸ ತಿಕ್ಕುನಂಚಿನ ಡಿಮಾಂಡ್ ಬತ್ತೊಂದುಂಡು ಅಂಚನ ಕಾಲೇಜಿನಿ 4 ಡಿಗ್ರಿ ಕೋರ್ಸುಲ್ಲ ಬೇತೆ ಬೇತೆ ನಮ್ಮ ಜೋಕ್ಲೆಗ್ ಒಂಜಿ ಬಡ ಜೋಕ್ಲೆಗ್ ಏರು ಬಲೆ ಆಂಡ ನಮ್ಮವು ಪನ್ಪುಣ ಭಾವನೆ ಬಲೆ ನಿಗ್ಲು ಕಲ್ಪಲೆ ನಿಗ್ಲು ಕಲ್ತದ ನಿಗ್ಲಿನ ಕುಟುಂಬದ ಸಲವಲೆ ಪನ್ಪುಣ ದೆಕ್ಕು ಬಡತ್ ಸದನ್ನ 24 ಜೋಕ್ಲೆಗ್ ಉಸಕೆ ಕಡೆ ಪಂಡೇರು 24 ಜೋಕ್ಲೆಗ್ ಖಾಲಿ ಫ್ರೀ ಸೀಟ್ ಏನು ಕೊರಿಯೆ ಫ್ರೀ ಸೀಟ್ ಕೊಡ್ತು ಕೆಲವು ಜೋಕ್ಲೆಗ್ ಅರ್ಧ ನಿಗ್ಲಡೆ ಏತ್ ಕಾಸುಂಡ ಎಂಗ್ಲೆ ದಯ ಪಂಡ ಯೂನಿವರ್ಸಿಟಿ ಕಟ್ಟಿಯರುಂಡು ನಿಗ್ಲಡೆ ಏತ್ ಕಾಸುಂಡ ಇನ್ನು ಕೊರ್ಲೆ ಸೇರ್ಲೆ ಪಂಡದು ಅಗ್ಲೇನೆ ಏನು ಜೋಕ್ಲಿಂದ ದಯ ಪಂಡ ನಮ್ಮ ಕಷ್ಟಡುಡ್ಲ ನಮ್ಮ ಜೋಕ್ಲು ಎಲ್ಲ ಕಲ್ತದು ಉದ್ಯೋಗ ತಿತ್ತದು ಅಗ್ಲ ಮಿತ್ತು ಬರೋಡು ಪನ್ಪಡ ಒಂಜಿ ಆಸೆ ದೆಟ್ಟಿ ಇತ್ತದು ಇನಿ ಕಾಲೇಜ್ ಸ್ಟಾರ್ಟ್ ಮಂತನ ಬಂದುಲೆ ನಮ್ಮ ಮಾತ ಸಮಾಜದ ಸಂಘಟನೆ ಒಟ್ಟಾತುಳ್ಳ ಇನಿ ಜವನೇರಿಗಳ ಒಂಜಿ ಪಾತೆಡ ಇನಿ ಪ್ರವೀಣ್ ನೆಟ್ಟನ್ನ ಶ್ರದ್ಧಾಂಜಲಿ ಸಾರ್ವಜನಿಕ ಶ್ರದ್ಧಾಂಜಲಿ ಇನಿ ಆ ಒಂದುಂಡಲ್ಪ ಪೋಡಿತನೆಂಕ್ ಗಡಿ ಗಡಿ ಪೋನುಂಡು ಎನ್ನ ಒಟ್ಟಿಗೆ ಇತ್ತನ ಉಡಿಗೆ ಏನು ದಾಯ ಪನ್ಪ ಪಂಡ ಈ ಸಬೆಟ್ಟ ಇನ್ನು ಪನ್ನೇರ ಬಲ್ಲಿತ್ತಂಡು ಎನ್ನ ಒಟ್ಟಿಗೆನೆ ಇತ್ತನ ಉಡಿಗೆ ಸಾಧಾರಣ 2 ವರ್ಷೋಡು ಯಾನ ಆಗ ಒಂಜಿ ಶಾಪ್ ಅಂಗಡಿ ಮಂತ್ ಕೊರಿಯೆ ಒಂಜಿ ಪೈಸೆ ದೇತನಂತೆ ಅಂಗಡಿ ಮಂತ್ ಕೊರಿಯೆ 7 ಲಕ್ಷ ರೂಪಾಯಿ ಮಂತದು ಆನ ಇದು ಕಷ್ಟೋಡು ಏನಂದು ಮಂತೆ ಆಗ ರಾಜಕೀಯ ಎಡ್ಡ ಭವಿಷ್ಯ ಎತ್ತುಂಡು ಆಂಡ ನಮ್ಮ ಆಯ ಎಡ್ಡ ಹುಡುಗೆಲ್ಲ ಒವೇ ಹ್ಯಾಬಿಟ್ ಇದೆಯಂದನ ಒವೇ ದಕ್ಕ ಮಲ್ಲ ಮಲ್ಲ ದಕ್ಕ ಸಂಘಟನೆ ಪವಂದನ ಆಂಡ ದಾಂಡ ಒಂಜಿ ದೆಟ್ಟು ಆಯನ ಮರಣಿ ಅಂತ್ಯ ಅಂಡು ದೇವೇರ್ನ ಎಡ್ಡ ಕೆಲಸ ಮಂತನಕ್ಲೆ ಎಡ್ಡ ಎಂದು ಇತ್ತುಂಡು ಅಂಚಿನ ಹುಡುಗನ ನಮ್ಮ ಇನ್ನು ಕಲೆ ಒಂದುಲ್ಲ ಆ ಹುಡುಗನ ಕಲೆವನ್ನೇನು ನಮ್ಮ ತೂಪ್ನತ್ತು ನಾನತ್ತ ನಮ್ಮ ಜವನೇರು ಒಂಜಿ ಅರ್ಥ ಮಂತ ನೋಡು ನಂಗೆ ಬೋಡ ನಂಗೆ ಇಂಚಿನ ಕೆಲಸಲು ಬೋಡ ನಮ್ಮ ಪಿದೈ ಪೋತು ನಂಗೆ ಬೋರ್ಚಂದನಂಚಿನ ಕೆಲಸ ನಂಗೆ ಬೋಡ ಪನ್ಪುಣೇನ ತರೆಟ್ಟು ಪಣೀತು ಆಲೋಚನೆ ಮಾಡ್ದದು ರಾಜಕೀಯ ಇಪ್ಪಡು ಹೋಗ್ಲ ರಾಜಕೀಯದ ದುಂಬು ಪೋಯಿ ಆಂಡ ಸಮಾಜದ ಸಂಘಟನೆ ಪ್ರತಿಭಟನೆ ಅವು ಅಲ್ಲಂಡು ಒಂದು ಇಂಚಾಂಡು ಅಲ್ಲಿ ಪೆತ್ತನ ಕಟ್ಟಿಯರು ಮೂಲ ಅಂಚ ಮಂತೇರು ಅವು ಬೋರ್ಚಂದೆ ನಮ್ಮ ಡೈರೆಕ್ಟ್ ಪೋಪ್ಲೆಕ ಮಲ್ಪುಗ ನಮ್ಮ ಬಿಲ್ಲವ ಸಮಾಜದ ಜೋಕುಲು ಇನಿ ಪ್ರತಿ ಕಡೆಡ್ಲ ಇನಿ ಕುಡ್ಲಾಡು ಒರಿಯನು ಮರಡನು ಬಂತೇರು ಅಲ್ಲು ಉಳ್ಳೈನ ಮೂಜಿ ಜವನೇರು ನಮ್ಮಗಳು ಇಂಚಿನ ಆ ಕೆಲಸಕ್ಕೆ ಪೋವಂತೆ ಎಡ್ಡ ರೀತಿಡು ಜವನೇರು ನನತ ನಮ್ಮ ಯವಾರ ಇಂಚಿನ ನಮ್ಮ ದುಂಬು ಎಂಚ ಪೋಡು ಪನ್ಪುಣ ಒಂಜಿ ವೇದವಾಕ್ಯನ ತೂವಂತು ನಾರಾಯಣ ಗುರುಕುಲಿನ ಆದರ್ಶ ತತ್ವನು ಪಾತೊಂದು ಕೋಟಿಚ್ಚೆನ್ನ ಆ ನೆತ್ತಿರದ ದೆನ್ನು ಪಾತೊಂದು ನಮಾತು ದುಂಬು ಪೋಯಿ ನಮಾತು ಎಡ್ಡೆಡ್ ಪೂಡು ಪೋಯಿ ಪನ್ಪುಣ ಪಾತೆನು ಪಣ್ಣಂತು ಇನ್ನಿತ ಆಟಿಕೂಟದ ಲೇಸ್ ಅಕ್ಕನಗ್ಲೆ ನನಾತು ಎಡ್ಡೆಡ್ಡೆ ಕೆಲಸ ಮಲ್ಪಲಿ ಪ್ರತಿ ಗ್ರಾಮೊಟ್ಲ ಈ ಒಂಜಿ ಸಂಘಟನೆ ಮೂಲಕ ಇನಿ ಬತ್ತರಂಚಿನ ಶೈಲಜಕ್ಕ ಅವಾರ್ಡು ಲತಕ್ಕ ಅವಾರ್ಡು ದಯಪಂಡ ಲತಕ್ಕ ಆರು ನಮ್ಮ ಪುತ್ತೂರು ತಾಲೂಕದ ಒಂಜಿ CDPO ಇಡೀ ಒಂಜಿ ಮಲ್ಲ ಆಫೀಸರ್ ಎಂಚಿನ ಪೋಂಡಲ ಅರಿಗೆ ಫೋನ್ ಮನ್ಪುನಾಗ ಆರು ಅಪ್ಪಗ ಸ್ಪಂದನ ಕೊರ್ಪುನಾರು ಶೈಲಜಕ್ಕ ನಿಗ್ಲೆ ಗೊತ್ತಿಪ್ಪು ಇಡೀ ರಾಣಿ ಹಬ್ಬಕ್ಕ ಪ್ರಶಸ್ತಿ ಪಡೆಯಿನಾರು ಇಡೀ ಒಂಜಿ ಮಲ್ಲ ನಮ್ಮ ಪೆರ್ಮೆತಾರು ಲಾಯರ್ ಸಂಜೊಣ್ಣೆ ಗೊತ್ತಿಪ್ಪು ಆರ್ನ ಇಡೀ ನಮ್ಮ ಆರ್ನ ಗುರು ಸೊಸೈಟಿ ಉಂಡು ಐಟು ಎತ್ತ ನಮ್ಮ ಜೋಕ್ಲಿಗೆ ಕೆಲಸ ಕೊಡ್ನಾರು ಇಂಚಿನ ಒಂಜಿ ಮನವಲ್ಲ ಗಣ್ಯರು ನಮ್ಮ ಎದುರುಳ್ಳೇರು ಅಗ್ಲಿನ ಮೂಲಕ ಎಡ್ಡೆ ಪುಡು ಪೋಯಿ ನಿಗ್ಲೆಗೆ ಮೈಲಕೂಟಾಗ ಎನ್ನ ಶುಭಾಶಯನ ಪಣ್ಣಂತು ಎಂಕ್ಲ ಒಂಜಿ ಅವಕಾಶ ಕೊಡ್ನ ನಿಗ್ಲೆ ಮಾಂತರಿಗಳ ಸೊಲ್ಮೇಲೆ ಪಣ್ಣದು ಎನ್ನ ಪಾತ್ರ ನಮ್ಮ ಜೈ ಜೈ ಪೊರ್ಲ ಕಂಠದ ಪಾತಿರದ ಹೊರಟು ಶುಭ ಆರೈಸಿನ ಸರ್ ಇರೆಗು ಸೊಲ್ಮೆಲು ನನ್ನ ದುಂಬುಗು ಈ ಲೇಸಿಗೆ ಬೊಲ್ಪು ಕೊರ್ದು ತಾರೆದ ಕೊಂಬುನು ಅರಲಾದು ಪಜ್ಜದೀನ ಶ್ರೀಮತಿ ಶ್ರೀಲತಾ ಅಧಿಕಾರಿಲು ಮಹಿಳಾ ಬುಕ್ಕ ಮಕ್ಕಳ ಅಭಿವೃದ್ಧಿ ಇಲಾಖೆ ಪುತ್ತೂರು ಮೇರಿನ ಉದಿಪನದ ಪಾತಿರದೊಟ್ಟಿಗೂ ಶುಭ ಆರೈಕೆ ಮೇಡಮ್ ಈರೆಗೆ ಈ ಮಂಟಪೆ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರಿನ ಸ್ಮರಣೆ ಮಲ್ತೊಂದು ಅವೇ ರೀತಿ ಅಪ್ಪೆ ದೇವಿ ವೈದ್ಯದಿನ ಸ್ಮರಣೆ ಮಲ್ತೊಂದು ಕುಲದೇವಿಯರು ಕೋಟಿ ಚೆನ್ನಯ್ಯರಿನ ಸ್ಮರಣೆ ಮಲ್ತೊಂದು ನಾರಾಯಣ ಗುರುಕುಲಿನ ಸ್ಮರಣೆ ಮಲ್ತೊಂದು ವೇದಿಕೆದ ಗಣ್ಯರೇ ಚಾವಡಿದ ಬಿನ್ನೆರೆ ಮಾಧ್ಯಮದ ಮಿತ್ರರೇ ಜಾತಿ ಬಾಂಧವರೇ ಈ ಒಂದು ವೇದಿಕೆಡು ಆಟಿದ ಕೂಟೋಡು ಒಂಜಿ ಉದಿಪನದ ಬೊಲ್ಪುನು ಉದಿಪಾವುಡು ಪಂದಕ್ಕೆ ನೋಡಿರು ಹಿಂಗೆ ಅವಕಾಶ ಇತ್ತಂಡ ಎನ್ನ ಸರ್ಕಾರಿ ಕಾರ್ಯಕ್ರಮಕ್ಕೆ ರಜೆ ಇತ್ತಂಡ ಖಂಡಿತವಾದ್ಲ ಬರಪೆ ಪಂದು ಗೊತ್ತೊಂದು ಇನ್ನೊಂಜಿ ಈ ಕಾರ್ಯಕ್ರಮಕ್ಕೊಂಜಿ ಅವಕಾಶ ಕೊರ್ನಂಚಿನ ಮಾತೆರೆಗ್ಲ ಸೋಲ್ಮೇಲು ಮೊದಲಾದ ಸಂದಾವೊಂದುಲ್ಲೆ ಅವೇ ರೀತಿ
ಮಧ್ಯಾಹ್ನದ ಪೊರ್ತು ಬಡವುದ ಪೊರ್ತು ಜಾಸ್ತಿ ಪಾತೆರಿ ರಜ್ಜಿ ಅದೇ ಪಂಡ ನನಾತ್ ಆಟಿದ ನುಡಿಗಟ್ಟು ಪನ್ನೆರೊಲ್ಲೆರು ಸಹೋದರಿ ಶೈಲಜಾ ಅವೇ ರೀತಿ ನಿದಾದ ಪಂಡ ನಮ್ಮ ಬಿಲ್ಲವೇರು ಬಾರಿ ಪುಗಡ್ತೆಗೆ ಪುದರ್ ಪಡೆಯಿನಂಚಿನ ನಮ್ಮ ಬಿಲ್ಲವೇರು ದಾದೆಗೆ ಪಂಡ ಬಿಲ್ಲವೇರು ಪಂಡ ಮಾತೆಲ್ಲ ಬಲ್ಲವೇರು ಪನ್ಪುನಕ್ಕೆಂದ ಅವೇ ರೀತಿ ಒಂಜಿ ನಿಯತ್ತಿಗೆ ಪುದರ್ಕೆ ಎನ್ನಕ್ಲು ಪಂಡ ಬಿಲ್ಲವೇರಿಗೆ ದಾದೆ ಪಂಡ ಒಂಜಿ ನಾಟಿ ವೈದ್ಯವಾವಡು ಪ್ರತಿಯೊಂಜಿ ನೆಟ್ಲ ಬಿಲ್ಲು ಸಾಧಗಡಾವಡು ಒಂಜಿ ಪುಗಡ್ತೆರು ಪಡೆಯಿನಕ್ಲು ಬಿಲ್ಲವೇರಿಗೆ ನಮ್ಮ ನಾರಾಯಣ ಗುರುಕುಲ್ ನಮಕು ಒಂಜಿ ವೇದವಾಕ್ಯ ಪಂತೆರು ವಿದ್ಯೆಯಿಂದ ಸ್ವತಂತ್ರರಾಗಿ ಸಂಘಟನೆಯಿಂದ ಬಲಯುತರಾಗಿ ದಾಯಿ ಪಂಡ ನಮ್ಮ ವಿದ್ಯೆ ಬತ್ತೊಂದು ಅಂಜಿ ಸ್ವತಂತ್ರರಾವಡು ಅವೇ ರೀತಿ ಸಂಘಟನೆ ಬೋಡು ನಮಟ್ಟ ಓಲು ನಮಕ್ಕು ಅನ್ಯಾಯ ನಗಾಯಿನ ಪ್ರತಿಭಟನೆ ಮಲ್ಪೋಡು ಓಲು ನಮಕ್ಕು ಎಡ್ಡೆ ಒಂಜಿ ಕಾರ್ಯಕ್ರಮ ನಗಾಯಿಗೆ ಬೇರೆ ಸಹಾಯ ಕೊರುಡು ದಾಯಿ ಪಂಡ ಈ ಒಂಜಿ ಬಿಲ್ಲವೇರು ಒಲ್ಬಲ ನಮ್ಮ ಗುಲಾಮೇರಾಯರ ಬಲಿ ಯಜಮಾನೇರಾವಡು ಆ ಒಂಜಿ ಪತ್ತೊಟ್ಟು ನಮ್ಮ ಮುನ್ನಡಿ ಓಡು ದಾಯಿ ಪಂಡ ನಮ್ಮ ಎತ್ತೋ ಸಂದರ್ಭಡು ಎತ್ತೋ ಬೇನೇನು ತಿಂದಿನಾಕ್ಲು ದಾದೆಗು ಪಂಡ ಇತ್ತೆ ಈ ಒಂಜಿ ವೇದಿಕೆದ ಮುಖಾಂತರ ಬೇತೆ ಬೇತೆ ಪಾತೆರಲಿನ ಪಂಡೇರ್ದಾದೆ ಪಂಡ ಈ ಒಂಜಿ ಆಟಿದ ಕೂಟ ನಮ್ಮ ತುಳುವಪ್ಪೆ ಜೋಕುಲು ಬಿರುವಿರೆರ್ದು ಬತ್ತಿ ನಾವು ಬಂಡದು ಇನ್ನು ಬೇತೆ ಬೇತೆ ಕಾರ್ಯಕ್ರಮಂದು ಆ ಒಂದು ದಾದೆಗೆ ಪಂಡ ಈ ಒಂಜಿ ನಮ್ಮ ಆಟಿದ ಪೊಟ್ಟುಡು ಅಂದರೆ ಅಂಚ ಪಂಡ ತುಳುವೇರ್ನ ದಾದಪುರ ನಮ್ಮ ಒಂಜಿ ಆಹಾರ ಪದ್ಧತಿ ಉಂಡು ಅವೇನು ಪೂರ ಒಂಜಿ ಪರಿಚಯ ಮನ್ಪುನಂಚಿನ ಒಂಜಿ ದಾದೆ ಪಂಡ ಜಾಸ್ತಿ ಪಾತೆರೇರ ಪೋಂಡ ಆತ ಮಲ್ಲ ವೇದಿಕೆದ ಯಾನು ಒಂಜಿ ಪಿನ್ನೇದಿಯ ನಿಂಗೆ ಗೊತ್ತಿಜ್ಜಿದ ಅದೇ ಪಂಡ ಒಂಜಿ ಮನೆತನರ್ದು ಬತ್ತದೆ ಪನ್ಪುಣ ಅಂಚಿನ ಒಂಜಿ ಬಾಲೆಕ್ಕಲ್ಲು ಬೈದೆರ್ಲು ಅಂದ್ರೆ ಬೈಪೈ ಬಾರು ಕೊಡ್ತೀನ ಒಂಜಿ ಅಂದ್ರೆ ಪಂಡ ಎಂಕ್ಲು ಇಲ್ಲಲು ಒಂಜಿ ಬೈಪೈ ಬಾರು ಕೊಡ್ತದೆ ಬೈದೇರು ಉತ್ಪವಾಯಿನ ಒಂಜಿ ಚಾವಡಿರ್ದು ಅಂದ್ರೆ ಪಂಡ ಮನೆತನರ್ದು ಬೈದದೆ ಬೇತೆ ಬೇತೆ ರೀತಿದ ಒಂಜಿ ಧಾರ್ಮಿಕವಾಯಿನ ಇಪ್ಪು ಸಾಮಾಜಿಕವಾದಿಪ್ಪು ಒಂಜಿ ರಾಜಕೀಯವಾದಿಪ್ಪು ಒಂಜಿ ಒಂಜಿ ಲೀಡರ್ಶಿಪ್ ಕೊಟ್ಟನಂಚಿನ ಒಂಜಿ ಫ್ಯಾಮಿಲಿ ಇರ್ದು ಬತ್ತಿನ ಹಿನ್ನೆಲೆ ಇರ್ದು ಅದು ಬೇತೆ ಬೇತೆ ಒಂಜಿ ಕಾರ್ಯಕ್ರಮಲೇನು ತೂದಿಪ್ಪು ಈ ಒಂಜಿ ಮನೆತನರ್ದಾದ ಆ ನಿಟ್ಟೆನ್ನ ಒಂಜಿ ಮನೆತನಗಾವಡು ಅವೇ ರೀತಿಯನ್ನು ಒಂಜಿ ಜಾತಿಗಾವಡು ಏನೊಂಜಿ ಬೇತೆ ಬೇತೆ ರೀತಿಯ ಪಂಡೇರು ಅಧಿಕಾರಿಯಾದ ಏನು ಕಲ್ತದ ಕಾನೂನು ಕಲ್ತದ ಎನ್ನೊಂಜಿ ಅಧಿಕಾರಿ ವರ್ಗದ ಒಂಜಿ ಸರ್ಕಾರದ ಸೇವೆಯನ್ನು ಮಲ್ತೊಂದುಲ್ಲೆ ಆ ಒಂಜಿ ಸರ್ಕಾರದ ಸೇವೆಗೆ ಎನ್ನ ಮನೆತನ ಇಪ್ಪು ಎನ್ನ ಒಂಜಿ ಸಮುದಾಯ ಇಪ್ಪು ಸಮಾಜದ ಒಂಜಿ ಪಾತ್ರ ಎನ್ನ ಒಂಜಿ ಮಿತ್ತಡು ಪ್ರಭಾವ ಬೀರ್ದಿಪ್ಪು ದಾದೆಗು ಪಂಡ ಒಂಜಿ ಕರ್ತವ್ಯ ನಿರ್ವಹಿಸನಗ ಎಂಕ್ಲೆಗೆ ಸರ್ಕಾರಿ ಅಧಿಕಾರನಕ್ಲೆಗೆ ಒಂಜಿ ಸರ್ಕಾರದ ಕೆಲಸ ಪಂಡ ದೇವರ ಕೆಲಸ ಪನ್ಪೇರು ಆ ಒಂಜಿ ನಿಟ್ಟಿಡು ನಮ್ಮ ಕೆಲಸ ಮಲ್ತಂಡ ನಮಕು ಆ ಒಂಜಿ ದೇವೇರ್ನ ಒಂಜಿ ಸನ್ಮಾರ್ಗಲ ತೋಜುಂಡಿಗೆ ಅವೇ ರೀತಿಡು ನಮ್ಮ ಒಂಜಿ ಆ ರೀತಿಡು ನಮ್ಮ ಮನೆತನ ಇಪ್ಪುಂಡ ಅವೇ ರೀತಿ ನಮ್ಮಲ ಇಪ್ಪ ಪನ್ಪುನ ಒಂಜಿ ಇದು ಆಂಜಿ ದುಂಬದ ನಮ್ಮೊಂಜಿ ವೇದಿಕೆ ಈ ವೇದಿಕೆದ ಮುಖಾಂತರ ಪಣಂದುಲೆ ತಮ್ಮ ಜೋಕ್ಲೆಗ್ ಆಸಿ ಮಲ್ತಿಪ್ಪುನಾತ್ ಆ ವಿದ್ಯೆನು ಕೊರ್ಲೆ ವಿದ್ಯೆನೆ ಕೊರ್ದು ಅಕ್ಲೇನೆ ಒಂಜಿ ಆಸಿ ಆದ ಮನ್ಪುಲೆ ಪಣಂದುಲೆ ದಾಯಿ ಪಂಡ ವಿದ್ಯೆ ಎತ್ತು ಕೊರಿಯರ ಅಕ್ಲೆ ಎತ್ತು ದುಂಬು ಪೋಯರೆ ಸಾಧ್ಯ ಪಣಂದುಲೆ ದಾಯಿ ಪಂಡ ಆ ವಿದ್ಯೆರ್ದಾದ ಮಾತ್ರ ಎಂಕ್ಲು ಈ ಒಂಜಿ ವೇದಿಕೆಡು ಎಂಕ್ ಉಷಾಕ ಮಸ್ತ್ ಸಲ ಎಂಕ್ಲು ವೇದಿಕೆಡು ತಿಕ್ಕೊಂತ ಒಂಜಿ ಜನಪ್ರತಿನಿಧಿಯಾದ ಆರ್ಯದಿಪ್ಪು ಯಾನ ಅಧಿಕಾರಿ ವರ್ಗಡಿಪ್ಪ ಎಂಕ್ಲ ಮುಖಾಮುಖ್ಯ ಒಂದಿಪ್ಪ ಬೇತೆ ಬೇತೆ ಸಭೆ ಸಮಾರಂಭ ಎಂಕ್ಲ ಚರ್ಚೆ ಮಲ್ತೊಂದಿಪ್ಪ ಈ ಸಂದರ್ಭಡು ನಮ್ಮ ಒಂಜಿ ಸಮುದಾಯ ದುಂಬು ಪೋಡ್ನಂಡ ನಮ್ಮ ಮಸ್ತ್ ಯೋಚನೆ ಮಲ್ಪಡಾಪುಂಡು ಬೇತೆ ಬೇತೆ ಸಮಾಜೋಡು ಈ ಒಂಜಿ ಘಟನೆಗಳು ನಡತಂದಿಲ್ಲ ಇಂಚಿತ್ತಿನ ಘಟನೆಗಳಿಗೆ ನಮ್ಮ ಒಂಜಿ ಚೋಕ್ಲೇನು ನಮ್ಮ ದುಂಬು ಪೋಡ್ನಂಡ ವಾ ಒಂಜಿ ದುರಭ್ಯಾಸ ಇಜ್ಜಂದೆಲ್ಲ ಒಂಜಿ ಎಡ್ಡೆ ಸಾಧ್ಯತೆ ಒಂಜಿ ಎಡ್ಡೆ ಸಂಸ್ಕೃತಿ ನಡಪಾವನಂಚಿನ ವ್ಯವಸ್ಥೆ ನಮ್ಮ ಪ್ರತಿಯೊಂಜಿ ಇಲ್ಲಲಿಡ್ದಲ್ಲ ಆವಡು ಪನ್ಪಿನದ್ದು ಅದೇ ಪಂಡ ಒಂಜಿ ಗಾದೆ ಪಾತೆರೊಂದಿಗೆ ಜಾತಿಗೆ ಜಾತಿ ಬಗೆ ನಾಯಿಗೆ ನಾಯಿ ಬಗೆ ಆ ಒಂದು ಇಪ್ಪರೆ ಬಲಿ ಎಪ್ಪಲ ಕೂಡ ಒಂಜಿ ಜಾತಿ ಪಂಡ ಒಂಜಿ ಜಾತಿದ ಅಭಿಮಾನ ಬೋಡು ಜಾತಿಯಪ್ಪೆ ಮಗೆ ಪನ್ಪುಣ ಒಂಜಿ ಅಭಿಮಾನ ಬೋಡು ಅದಕ್ಕೆ ಪಂಡ ತದಾನ ಒಂಜಿ ತತ್ತುಂಡ ಸಾದಿ ಇದ್ದದು ಸಾದಿ ತೋಜಾವಡು ಒಂಜಿ ಎಡ್ಡೆ ಕೆಲಸ ಮಾಡ್ತಂಡ ಬೆರಿ ತಟ್ಟುನಂಚಿನ ಒಂಜಿ ಆ ಒಂಜಿ ನಮಟ ಸುಧರ್ಮ ಬೋರ್ಡು ಅನ್ಪುಣ ಒಂಜಿ ಈ ವೇದಿಕೆದ ಮುಖಾಂತರ ನನಾತು ಪಾತೆರೊಲ್ಲೆರೆ ಜಾಸ್ತಿ ಪಾತೆರೆರೆ ಪೋಪುಜಿ ದಾಯಿ ಪಂಡ ಈ ಒಂಜಿ ಅರ್ಜೆಂಟ್ದ ಕಾರ್ಯಕ್ರಮದ ಅದೇ ಪಂಡ ಎಂಕ್ಲೆಗ್ ಸರ್ಕಾರಿ ಅಧಿಕಾರಿಗಳಾದ ಆಜಾದಿ ಕಾ ಅಮೃತ ಮಹೋತ್ಸವ 75ನೇ ಸ್ವಾತಂತ್ರ್ಯ ತಿಕ್ಕದು 75 ವರ್ಷ ಅಂಡ್ 75 ವರ್ಷದ ಸಂಭ್ರಮ ಈ ಒಂಜಿ ಸಂದರ್ಭಡು ಪ್ರತಿಯೊಬ್ಬರ ಬಾಲಡು ಕೂಡ ಅಮೃತ ಮಹೋತ್ಸವ ಅಂದರೆ ಅಮೃತ ಗಳಿಗೆ ಬರಡು ಪಣಂದುಲೆ ದಾಯಿ ಪಂಡ ಎನ್ನ ಅಜ್ಜರ್ಲ ಒಂಜಿ ಸ್ವಾತಂತ್ರ್ಯ ಹೋರಾಟಗಾರರಾದಿತ್ತೇರು ಸಾವಿರಾರು ಒಂಜಿ ನೆಟ್ಟು ಕಾರ್ಯಕ್ರಮದ ಭಾಗಿಯಾದಿತ್ತೇರು ಆ ಒಂಜಿ ನೆಟ್ಟು ಸ್ವಾತಂತ್ರ್ಯ ಹೋರಾಟಗಾರನೆಲ್ಲ ಈ ವೇದಿಕೆದ ಮೂಲಕ
ನೆನಪು ಮಲ್ತೊಂದುಲ್ಲೆ. ಅವೇ ರೀತಿ ಮಾತೆರೆಗಳ 75 ಸ್ವಾತಂತ್ರ್ಯೋತ್ಸವದ 75ನೇ ಅಮೃತ ಮಹೋತ್ಸವದ ಸ್ವಾತಂತ್ರ್ಯ ಅಮೃತ ಮಹೋತ್ಸವದ ಶುಭ ಕೋರೊಂದು ಈ ಒಂಜಿ ಆಟಿಕೂಟದ ಪೊರ್ಲುದ ಲೇಸಿಡ್ ಮಾತೆರ್ಲ ಒಂಜಿ ಅವಕಾಶ ಮಲ್ತು ಕೊರ್ನ ಮಾತೆರೆಗ್ಲ ಸೋಲ್ ಮೇಲೆ ಬಂಡೊಂದು ಎನ್ನ ಎರಡು ಪಾತೆರೆ ನಮಗೆ ಪಾವೊಂದುಲ್ಲೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಉದಿಪನದ ಪಾತೆರೆಗ್ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಶ್ರೀಯುತ ಜಯಂತ ನಡುಬೈಲು ಈ ಲೇಸಿರ್ದ ವಿರಮಿಸೊಂದುಲ್ಲೇರು ಅಂಚಾದು ಅರೆಗೆ ಈ ಆಟಿಡೊಂಜಿ ಕೂಟದ ನೆಂಪುದು ಶಾಶ್ವತವಾದ ಒರಿಯುಡೊಂದು ನಮ್ಮ ನೆಂಪುದ ಕಾಣಿಕೆ ಕೊರಡೊಂದು ಶ್ರೀಮತಿ ಚಂದ್ರಕಲಾ ಮುಕ್ವೆ ಗುರಿಕಾರ್ತಿ ಬೆಲ್ಲುವೆರ್ನ ಮಹಿಳಾ ವೇದಿಕೆ ಪುತ್ತೂರು ಮೇರು ನೆಂಪುದ ಕಾಣಿಕೆ ಕೊರಡೊಂದು ಕೇನೊಂದುಲ್ಲೆ. ಧನ್ಯವಾದ. ಆಟಿ ತಿಂಗೋಲು ಇಡೀ ಈ ಭೂಮಿದ ಮಣ್ಣುಗು ಪಚ್ಚೆ ಪಜ್ಜಿರು ಲತ್ತು ಬುಲೆತು ಕೊಡಿಪು ದೈಬೂರುಗು ಆಯುರ್ವೇದ ಸತ್ವನು ದಿಂಜಾವುನಂಚಿನ ತಿಂಗೋಲು ಭೂಮಿನು ತೆನೆ ಮಲ್ಪುನಂಚಿನ ತಿಂಗಳು ಪಂಡ ತಪ್ಪತ್ತು ಅಂಚಾದು ಒಪ್ಪುನಗ ಈ ಪೊರ್ತುಡು ಆಟಿದ ಬಗೆಟ್ ನುಡಿಕಟ್ಟನು ತೆರಿಪಾಯರೆ ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಜ್ಯ ಪುಗ್ಯರ್ತೆನು ಪಡೆಯಿನಾರು ಅಂಚನೆ ವೃತ್ತಿಡು ವಕೀಲೇರು ಶ್ರೀಮತಿ ಶೈಲಜಾ ರಾಜೇಶ್ ಮೇರಡ ಅಂಗಲಾಪು ಮಲ್ತೊಂದುಲ್ಲೆ. ಮೇಡಮ್ ಈ ಮಂಟಪೆ ಇರೆಗಾದು. ಮೇಡಮ್ ಬೋರ್ಲ ಕಂಠದ ಮೋನೆದ ತೆಲಿಕೆನ ದಿಂಚ ಒಂದು ಜೀವನ ಬೊಕ್ಕ ನ್ಯಾಯದ ಬಗ್ಗೆ ಜನಮಾನಿಲಿಗೆ ಗೇನ ಪುಟ್ಟ ಒಂದು ಧರ್ಮದ ನಡತದ ಕ್ರೀಡಾ ಕ್ಷೇತ್ರ ಅತ್ತಂದೆ ಮಾತಾ ಕ್ಷೇತ್ರೊಡ್ಲ ಮಸ್ತ್ ಬೇಲೆ ಮಲ್ತಿನ ಅಂಚಿನಾರ ಶ್ರೀಮತಿ ಶೈಲಜಾ ರಾಜೇಶ್ ಸಮಾಜದ ಜನಕಲಿಗೆ ಕಣ್ಣೀರ್ದು ನ್ಯಾಯ ಕೊಡ್ದು ನ್ಯಾಯ ಧರ್ಮನು ಮಿತ್ತು ಮಲ್ತೊಂದು ತನ್ನ ಉಸಿರು ನ್ಯಾಯನೇ ಪಂಡದೆ ಎನ್ನೊಂದು ವಕೀಲ ವೃತ್ತಿನ ಮಲ್ಪುನಂಚಿನಾರ ಶ್ರೀಮತಿ ಶೈಲಜಾ ಈ ನಮ್ಮ ಲೇಸಡ್ ನುಡಿಗಟ್ಟದ ಪಾತೆರ ಪನೇರ ಉಲ್ಲೇರು ಮೆರ್ನ ನುಡಿಗಟ್ಟದ ಪಾತೆರುಗಾದ ಈ ಒಂಚಿ ಪೊರ್ತು ಮಾತೆರೆಗಲ ಸೊಲ್ಮೆಲು ಎಂಚೊಲ್ಲರು ಮಾತೆರ್ಲ ಬಾರಿ ಖುಷಿ ಆದುಲ್ಲರತೆ ವೇದಿಕೆದ ಮಿತ್ತರ್ಮೆದ ಚಾವಡಿಡು ಅಣಿಯಾದಿಪ್ಪುನಂಚಿನ ಮಾತಾ ಬಿನ್ನೆರೆ ಅಂಚನೆ ತಿತ್ತರ್ಮೆದ ಚಾವಡಿಡು ಅಣಿಯಾದಿಪ್ಪುನಂಚಿನ ಪೊಂಜೋನಕ್ಲೆ ಆಂಜೋನಕ್ಲೆ ಅಂಚನೆ ಜೋಕುಲು ಬಾಲೆಲೆ ಎಂಕ್ಲು ಜಾಸ್ತಿ ಅದು ಸ್ಪೀಚ್ ಮನ್ಪರ ಪೋನಾಗ ಕನ್ನಡ ಪಾತೆರ್ನು ಆಂಡ ಇನಿ ಒಂಜಿ ಎಂಕ್ಲೆಗೆ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ದಾಯಪಂಡ ತುಳು ಪಾತೆರ್ವ ಎಂಕ್ಲ ಆಡು ಭಾಷೆ ಮಾತೃಭಾಷೆ ತುಳು ಆಂಡಲ ನಮ್ಮ ಓಲಾಂಡಲ ಸ್ಪೀಚ್ ಕೊರ್ರ ಪೋನಾಗ ಕನ್ನಡ ಪಾತೆರ್ನು ಆಂಡ ಇನಿ ಒಂಜಿ ಸುಸಂದರ್ಭ ಬೈದನು ಆಂಡಲ ತಪ್ಪಾದ ಓಲಾಂಡ್ಲ ಎಂಕ್ಲ ಕೈಡೆಟ್ಟು ತಪ್ಪಾಂಡ ಕ್ಷಮೆ ನಟ್ಟೊಂದು ಅಂಚನೆ ಎಂಕೊಂಜಿ ಕಾಲ್ ಬರ್ಪುಂಡು ಮೇಡಮ್ ಈರು ಆಟಿದ ನುಡಿಕಟ್ಟು ಪನೋಡು ಎಂಕೊಂಜೋರು ತೆಲಿಕೆ ಬತ್ತನು ಯಾನು ವೃತ್ತಿಡು ನ್ಯಾಯವಾದಿ ಅಂಚಾದಿಪ್ಪುನಗ ಎಂಕ ಆಟಿದ ನುಡಿಕಟ್ಟು ಪನ್ನಗ ಒಂಜಿ ದಾದನ ಒಂಜಿ ಖುಷಿಲಾಂಡು ಒಂಜಿ ಕಡೆ ಪುತ್ತೂರ್ಗು ಪೋಲಿಯತ್ತ ಬ್ರಹ್ಮಶ್ರೀ ನಾರಾಯಣ ಗುರು ವರಿಯರ್ನ ಒಂಜಿ ದಾದನ ಒಂಜಿ ಪುಣ್ಯದ ಫಲನದನ್ನ ಕೋಡೆತ್ ಮುರಾಣಿ ವರಮಹಾಲಕ್ಷ್ಮಿ ಪರ್ಬದ ವ್ರತಾಚರಣೆಗೆ ಏನಾನು ಧಾರ್ಮಿಕ ಉಪನ್ಯಾಸಗ್ ಲೆತ್ತಿತ್ತೇರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರ ಬೆಳ್ತಂಗಡಿಡು ಅಂಚನೆ ಇನಿಲ ಒಂಜಿ ಅವಕಾಶ ತಿಕ್ಕದು ಕೂಡ್ದು ಬೈದು ಅಂಚನೆ ಎಲ್ಲೆಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರಡು ಬಂಟ್ವಾಳಡು ಲೈದಿರು ಅಂಚ ಮೂಜಿ ಸುಸಂದರ್ಭ ಎನ್ನ ಪಾಲ್ಗೆ ಒದಗದು ಬೈದು ಪ್ರಥಮತವಾದ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರನ ಪಾದಾರವಿಂದಗ್ ಶಿರಸಾಷ್ಟಾಂಗ ನಮಸ್ಕರಿಸುತ್ತಾ ಶಿವಗಿರಿ ಶಿಖರಾಗ್ರೆ ದಿವ್ಯ ಪದ್ಮಾಸನಸ್ಥಂ ವರದಮಭಯ ಹಸ್ತಂ ಪಾಪ ವಿದ್ವಂಸ ಪಾದಂ ಸುಜನ ನಿಕರ ಸೇವ್ಯಂ ಚಾರು ಕಾರುಣ್ಯ ನೇತಂ ಕಲಿಕಲುಷ ವಿನಾಶಂ ನೌಮಿ ನಾರಾಯಣಾಖ್ಯಂ. ಒಂದೇ ಜಾತಿ ಒಂದೇ ಮತ ಒಂದೇ ಧರ್ಮ ಎಂದು ಜಗತ್ತಿಗೆ ಸಾರಿದಂತಹ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ ಮತ್ತೊಮ್ಮೆ ಮಗದೊಮ್ಮೆ ಪಾದಾರವಿಂದಕ್ಕೆ ಶಿರಸಾಷ್ಟಾಂಗ ನಮಸ್ಕರಿಸುತ್ತಾ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ನಮಸ್ಕರಿಸುತ್ತಾ ಆಟಿದ ನುಡಿಕಟ್ಟು ತುಳುನಾಡದ ವಿಶೇಷ ತಿಂಗೊಳ್ಡು ಆಟಿ ಪನ್ಪುನವಲ ಒಂಜಿ ವಿಶೇಷವಾಯಿನ ತಿಂಗಳೊಂದೇ ಪನುಲಿ ತುಳುನಾಡದ ವರ್ಷದ 16 ತಿಂಗಳು ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋಣ ನಿರ್ನಲ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಪೊನ್ನಿ ಸುಗ್ಗಿ ಪಗ್ಗು ಪಂಡದು
ಲೆಪ್ಪುವೆರು ನಿಕ್ಲೆಗ್ ಮಾತ ಗೊತ್ತುಪ್ಪು ಅಂಡ್ ಅದು ಬಾರಿ ಪಿರಾಕಡ್ ಇಂಚನಿ ಲೆತ್ತೊಂದಿತ್ತೇರು ನಮ್ಮ ಇಂಗ್ಲಿಷ್ ಕ್ಯಾಲೆಂಡರ್ನ ಗೊತ್ತಿಜ್ಜಂಡ ಜನಕ್ಲೆಗ್ ಈ ರೀತಿಯಾದ ನಮ್ಮ ಲೆತ್ತೊಂದಿತ್ತ ಅಂಚೆನೆ ಆಟಿನ 4ನೇ ತಿಂಗಳು ಜುಲೈ ತಿಂಗೊಳ್ದ ಸಂಕ್ರಾಂತಿ ಹಿಡ್ದು ಬೊಕ್ಕ ಜುಲೈ 17 ಹಿಡ್ದು ಆಗಸ್ಟ್ 14 ಮುಟ್ಟ ತುಳುನಾಡದ ಈ ತಿಂಗಳು ಆಟಿ ತಿಂಗಳು ಒಂದು ಪನ್ಪೇರು ಆಟಿ ತಿಂಗಳು ಬಾರಿ ಪಿರಾಕದಕ್ಲು ಬಂಗದ ತಿಂಗಳು ಒಂದು ಪನೊಂದಿತ್ತೇರು ಮಾತೆರೆಗ್ಲ ಗೊತ್ತುಪ್ಪು ಬಂಗದ ತಿಂಗಳು ಪಂಡ ದಾದ ಇತ್ತದಕ್ಲೆಗ್ ಪಂಡ ಇತ್ತದ ಜೋಕ್ಲೆಗ್ ಪಂಡ ಅರ್ಥ ಅಪ್ಪುಜಿ ಮಂಗ ಪಂಡ ದಾದ ಅಕ್ಲೆ ಪಂಡ ಸುಲಭವಾದ ಮಾತಲ ತಿಕ್ಕೊಂದುಂಡು ಅಪ್ಪೆರ್ಲು ಅಕ್ಲೆಗ್ ಪೊರ್ತು ಪೊರ್ತುಗು ಬೈಪಾದ ಪಾಡ್ವೇರು ಪೊಪ್ಪನಕ್ಲು ಅಕ್ಲೆಗ್ ಬೋಡಾಯಿನ ಕಂತು ಕೊರ್ಪೇರು ಅಂಚಾದಿಪ್ಪನಾಗ ಇತ್ತದ ಈ ಯುಗಟ್ ಏರೆಗ್ಲ ಜೋಕ್ಲೆಗ್ ಆಟಿ ತಿಂಗೊಳ್ದ ಬಂಗದ ವಿಷಯ ಗೊತ್ತಾವಂದು ಬಂಗ ಪನ್ನಗ ದಾದಾಂದು ತುವೇರು ಅಂಡ ಬಂಗ ಪಂಡ ಅಕ್ಲೆಗ್ ಮಂಜಿಗೆ ತಿನ್ರೆಗ್ಲ ಇಜ್ಜಂಡು ಆ ಬಂಗದ ಪೊರ್ತುಡು ಆಟಿ ತಿಂಗೊಂಡು ಕೆಲವೊಂದು ಪ್ರಾಕೃತಿಕವಾದ ತಿಕ್ಕೊಂದಿತ್ತಿನ ತಿಂಡಿ ತಿನಿಸುಲೆನು ತಿನ್ನೊಂದಿತ್ತೇರು ಅವು ಔಷಧೀಯ ಗುಣಲ ಇತ್ತಿನಂಚಿನವು ಅಂಡ ಕೆಲವೊಂದು ವಿಷಯಲೆಡು ಅಕ್ಲೆಗೆ ಬಂಜಿದಾಂತಿನ ಪಗ ಕೆಲವೊಂದು ಗೆಡ್ಡೆಗೆನಸುಲಿಪ್ಪು ಅಥವಾ ತಪ್ಪು ಇಪ್ಪು ಕೆಲವೊಂಜಿ ತೇವು ತೇಟ್ಲದಂಚಿನ ಇಪ್ಪು ಅಥವಾ ಪತ್ರೋಡಿ ಮಂತ ತಿನ್ಪುನ ಅಥವಾ ಎಟ್ಟಿ ಸುಕ್ಕ ಮಂತ ತಿನ್ಪುನಪ್ಪು ತೋಡುಡಿಪ್ಪು ನಂಚಿನ ಮೀನನ್ನು ಪತ್ತದು ಮೀನುಗಸಿ ಮಂತಿನಂಚಿನ ಇಪ್ಪು ಆಂಡ ಆಟಿ ತಿಂಗಳು ಜಾಸ್ತಿ ಆದ ಮಾಂಸಾಹಾರ ಸೇವನೆ ಇಜ್ಜಂಡು ದಾಯಿ ಪಂಡ ಪ್ರಕೃತಿದ ಒಂಜಿ ಕೊಡುಗೆನದನ್ನ ಅಥವಾ ಜನಕ್ಲೆಗ್ ಅರಿವಿತ್ತಿನದನ್ನ ವೈಜ್ಞಾನಿಕವಾದ ದೇಹಗ್ ಹೀಟದ ಅಂಶ ತಿಂದಂಡ ಅವು ಮೂಲವ್ಯಾಧಿದ ಲೆಕ್ಕ ಒಂಜಿ ಆಪುನಂಚಿನ ಸಾಧ್ಯತೆ ಜಾಸ್ತಿ ಇತ್ತಿನ ಹಿಡಿದಾರ ಜಾಸ್ತಿ ಆದ ಮಾಂಸಾಹಾರ ಅತ್ತ ಖಾರದ ವಸ್ತುಲೇನು ತಿನ್ನೊಂದಿಜ್ಜಂಡು ವೈಜ್ಞಾನಿಕವಾದ ತೆರಿದು ಬರ್ಪುಂಡು ನಮಕ್ 11 ತಿಂಗಳು ಕಷ್ಟ ಬತ್ತದ ದೀತಿನಂಚಿನ ಅರಿ ಮಾತ ಖಾಲಿಯಾದ ಅಟ್ಟನ ಮಾತ ಅಡಿತೊಂದಿತ್ತಿನ ತಿಂಗಳು ಒಂದು ಪಂಡ ಆಟಿ ತಿಂಗಳು ಬಾರಿ ಬರ್ಸ ಬರೊಂದಿತ್ತಿನ ಕಾಲ ಆ ತಿಂಗಳು ಪುಷ್ಯ ಆಶ್ಲೇಷ ಮೇಘ ಈ ಮೂಜಿ ನಕ್ಷತ್ರಡ್ ಮಸ್ತ್ ಜಾಸ್ತಿ ಬರ್ಸ ಬೂರ್ನ ತಿಂಗಳು ಪಂಡದು ಆಟಿ ತಿಂಗಳನ್ನು ಲೆತ್ತೊಂದಿತ್ತೇರು ಅವತ್ತಂದೆ ತುಳುನಾಡದ ಬೆನ್ನಿನ ರೈತಗ್ ಕೃಷಿ ಕೆಲಸನ ಮುಗಿತದು ಏರ್ ಬೊಕ್ಕ ಪೆತ್ತಲಿನ ಸಾಕೊಂದು ವಿಶ್ರಾಂತಿ ದೆತೊನ್ನ ತಿಂಗಳು ಈ ತಿಂಗಳು ಕೈ ಕೊಯ್ಲು ಇಪ್ಪುಂಡು ಬಾಕಿದ ತಾರೆ ಬಜ್ಜಾಯಿ ಬಾಕಿ ನಡಪುನ ಆಟಿ ತಿಂಗಳು ಮನ್ಪುಜೇರು ದಾಯಪಂಡ ಆ ಟೈಮುಡು ಬರ್ಸ ಜೋರು ಬರೊಂದಿಪ್ಪುಂಡು ಅಂಚಾದಿಪ್ಪನಂಗ ಬೇತೆ ಕೃಷಿಕ್ ಅವಕಾಶ ಇಜ್ಜಿ ಅಕಲು ಆರಾಮಾಡು ವಿಶ್ರಾಂತಿ ದೊತ್ತೊನ್ನ ಕಾಲ ಅಂದ ಪನೋಲಿ ದಾಯಪಂಡ ಪಿರಿ ಬರ್ಸ ಬರ್ಪಿನ ಪೊರ್ತು ದುಂಬುದ ಕಾಲ ಪಂಡ ಬರ್ಸ ಪಂಡ ಎಂಚ ದೊರೆಯೊಂದಿತ್ತುಂಡು ಪಂಡ ಒಂಜು ವೇಳೆ ಪೊಸತಾದ ಮದಿಮೆ ಆತಿನ ಪೊಣ್ಣು ಮಗಳೇನು ಆಲ್ನ ಅಪ್ಪೆ ಇಲ್ಲಗಲ್ಲೆ ತಂದು ಬರ್ಪಿನ ಕಟ್ಟೆಲ್ಲ ಆಟಿ ತಿಂಗಳು ಆ ಒಂದಿತ್ತುಂಡು ಆಟಿ ತಮ್ಮನ ಆಟಿ ಕುಲ್ಲುನ ಪದ್ಧತಿ ಪನ್ಪುನಲ ಇತ್ತೆಲ್ಲ ಕೆಲವು ಕಡೆಟ್ಟು ಆಚರಣೆ ಮಂತೊಂದುಲ್ಲೇರು ಆಟಿ ತಿಂಗಳು ಬರ್ಸ ಸುರುವಾಂಡ ಪಿದೈ ಕಾರ್ ಪಾಡ್ರೆಗ್ ಜಾಗ ಆವಂದಿನಂಚಿನ ಬರ್ಸ ಬರೊಂದಿತ್ತುಂಡು ಅವೆಕ್ಕಾದು ತುಳುವೆರು ಪುನರ್ವಸುದ ಬರ್ಸೊಡು ಪುಚ್ಚೆದ ಪುನಲ ಪಿದೆ ದೀವರೆ ಆಪುಜಿ ಪನ್ಪಿನ ಗಾದೆ ಪಾತೆರ ಪನ್ಪೆರು ಆಟಿ ತಿಂಗಳು ಬರ್ಪಿನಂಚಿನ ಗೊಬ್ಬುಲು ದಾದ ಮಾತ ಪಂಡ ಇಲ್ಲದಕ್ಕಲು ಸೇರ್ದು ಚೆನ್ನೆ ಮನೆ ಗೊಬ್ಬುಣು ಇತ್ತೆ ತಾನೇ ವೇದಿಕೆಡು ನಮ್ಮ ಅಧ್ಯಕ್ಷರು ಬೊಕ್ಕ ಬಿರುವದ ಸಂಜೀವ್ ಪೂಜಾರ್ಲು ಬೊಕ್ಕ ಜಯಂತ್ ನಡುಬೈಲು ಗೊಬ್ಬಿಯರು ಆಟಿದ ಚೆನ್ನೆ ಮನೆನು ಅಂಡ ನೆಕ್ಕಲ ಒಂಜಿ ಇತಿಹಾಸ ಉಂಡು ದಯಪಂಡ ಆಟಿದ ಸಮಯಡೇ ಗೊಬ್ಬೊಡು ಪನ್ಪಿನ ದಯಪಂಡ ಆ ಟೈಮುಡು ವಿಶ್ರಾಂತಿದ ಸಮಯ ಇಲ್ಲದಕ್ಕಲು ಮಾತಾಗ ಸೇರೊಂದು ಒಂದು ಖುಷಿಟ್ಟು ನಮ್ಮ ಇತ್ತದ ನೆಟ್ಟು ಕ್ಯಾರಮ್ ಎಂಚ ಗೊಬ್ಬನ ಚೆಸ್ ಎಂಚ ಗೊಬ್ಬನ ಅಂಚೆನೆ ಬೇತೆ ಬೇತೆ ರೀತಿದ ದುಂಬುಲ್ಲ ಗೊಬ್ಬುಲು ಇತ್ತುಂಡು ಆ ಟೈಮುಡು ಚೆನ್ನೆ ಮನೆ ಪಂಡದು ಗೊಬ್ಬೊಂದಿತ್ತೇರು ಆಂಡ ಚೆನ್ನೆ ಮನೆ ಗೊಬ್ಬನ ಅಕ್ಕ ಮೆಗ್ದಿ ಚೆನ್ನೆ ಮನೆ ಇತ್ತೆಲ ಗೊಬ್ಬರ ಬಲ್ಲಿಂದು ಪನ್ಪೇರು ಐಕಲ ಒಂಜಿ ಇತಿಹಾಸ ಉಂಡು 2 ಜನ ಅಕ್ಕ ಮೆಗ್ದಿಯರ್ಲು ಚೆನ್ನೆ ಮನೆ ಗೊಬ್ಬೊಂದಿತ್ತೇರಿಗೆ ಚೆನ್ನೆ ಮನೆ ಗೊಬ್ಬನಾಗ ಅಕ್ಲೆ 2 ಜನ ಗಲಾಟೆ ಆಪುಂಡು ಗಲಾಟೆ ಆನಾಗ ಮೆಗ್ದಿ ಚೆನ್ನೆದ ಮನೆಟೆ ಅಕ್ಕನ ತರೇನು ಪುಡತ್ತು ಪಾಡ್ದು ಕೆರ್ದು ಪಾಡುವಲ್ಗೆ ಅಂಚಾದಿಪ್ಪನಾಗ ಅಕ್ಕ ಮೆಗ್ದಿ ಆವಡು ಕಂಡನೆ ಬಿಡದಿ ಪನ್ಪಿನಕ್ಲು ಚೆನ್ನೆ ಮನೆ ಗೊಬ್ಬರ ಬಲ್ಲಿಂದು ಪನ್ಪೇರು
ಆಟಿ ತಿಂಗಳು ಪನ್ಪಿನವು ನಮಕ್ ಮಾತ ಕಪ್ಪು ತಿಂಗಳು ಪಂಡಲ ಮಸ್ತ್ ಖುಷಿತ ತಿಂಗಳು ಅಂಚೆನೆ ಆಟಿ ತಿಂಗಳು ಪನ್ಪಿನ ಮಸ್ತ್ ಕಾರ್ಯಕ್ರಮಗಳು ಆ ಒಂದಿಪ್ಪು ನಂಚಿನ ಒಂಜಿ ತಿಂಗಳೊಂದೇ ಪನೊಳಿ ದುಂಬದ ಕಾಲಡು ಆಟಿ ತಿಂಗಳು ಕಪ್ಪು ತಿಂಗಳು ಪನೊಂದಿತ್ತೇರೆ ದಾಯ್ ಪಂಡ ಸೀಕ್ ಸಂಕಟಲು ಜಾಸ್ತಿ ಆದಿತ್ತು ರೋಗ ರುಜಿನಲ್ ಮನುಷ್ಯಗ್ ಒರಿಯಕೊರಿಯಗ್ ಸಾಂಕ್ರಾಮಿಕ ರೋಗವಾದ ಪಗರೊಂದಿತ್ತು ಅಂಚಿನ ಸಂದರ್ಭಡ್ ಮಾತಾ ಜನಮಾನಿಲು ಸೇರಿಂಡ ಅಕ್ಲೆಗ್ ಮರ್ದು ಮನ್ಪೆರೆಗ ಅವಡು ಸಾಂಕ್ರಾಮಿಕ ರೋಗಗ ಮಸ್ತ್ ಅವಶ್ಯಕತೆ ಪಂಡ ದಾಯ ಪಂಡ ಮರ್ದದ ವ್ಯವಸ್ಥೆ ಇಜ್ಜಂಡು ಅಂಚಿನಲ್ಪ ಇಂಚಿನ ಸೀಕ್ಲೆನು ದೂರ ಮನ್ಪರೆಗ ಬೋಡಾದ ದಿಪ್ಪು ಅತ್ತು ಕಂಡನೆ ಬಿಡಿದಿ ಆ ಟೈಮುಡು ಒಟ್ಟಾದ ಸೇರಬಲ್ಲಿ ಪನ್ಪಿನ ಉದ್ದೇಶಗಳ ಮದಿಮೆ ವಂಚಿನ ಎಡ್ಡೆ ಕಾರ್ಯలను ಮಂತೊಂದಿಜ್ಜಂಡು ಆಟಿ ಪನ್ಪಿಲೆಕ್ಕ ಆಟಿಡು ಪ್ರೀತಿಲ ಉಂಡು ಬಂಗದ ಸೂಚನೆಲ ಉಂಡು ಆಟಿದ ಬಗೆಟ್ ಕೆಲವೊಂಜಿ ಗಾದೆ ಪಾತಿರನು ಯಾನ್ ನಿಕ್ಲ ದುಂಬುಕಾದ್ದೀಪೆ ಆಟಿದ ದೊಂಬುಗು ಆನಿದ ಬೆರಿಲ ಪುಡವು ಆಟಿದ ದೊಂಬುಗು ಆನೆದ ಬೆರಿಲ ಪುಡವು ಅವು ಕೆಲವೊಂಜಿ ಗಾದೆ ಪಾತ್ರ ನಿಕಲ್ಲ ಕೇಂದುಪ್ಪರು ಆಟಿದ ದೊಂಬುಗು ಪುಡವು ಆನೆದ ಬೆರಿಲ ಪುಡವು ಪನ್ಪಿನೇಬೇಕು ಕೆಲವೊಂಜಿ ಟೈಮುಡು ಪಿರಿಪಿರಿ ಬರ್ಸ ಇತ್ತನಲ್ಲ ಕೆಲವೊಂಜಿ ಸಮಯಡು ನಮಕ್ ತಡೇರ ತೀರಂದಿನಾತ್ ಆಟಿ ತಿಂಗಳು ದೊಂಬುಲ ತೋಜುದು ಬರ್ಪುಂಡು ದುಂಬುದ ಕಾಲಡು ಆಟಿದ ದೊಂಬುದ ಎಂಚೆತ್ತೀರ್ ಪಂಡ ಇಲ್ಲದುಲಯ ಕುಲ್ಲುನಾಗ AC ರೂಮ್ಡು ಕುಲ್ಲೆ ಕೈತ್ತೇರು ಪಿದೇ ಬನ್ನಗ ಆ ದೊಂಬುಗು ಬನ್ನಗ ಆ ವೆಂಚ ನಮ್ಮ ಫೀಲ್ ಮಂತೋನ್ವನ ಅಂಚೆನಿ ಅಕ್ಲ್ ಮಂತೊಂದಿತ್ತು ದಯಪಂಡ ನಮ್ಮ ಇತ್ತೆ AC ರೂಮ್ ಇಪ್ಪು AC ಕಾರದೊಲೆ ಕುಲ್ಲಿ ಬೊಕ್ಕ ಜೋರಾಯಿನ ದೊಂಬು ಇತ್ತಿನಲ್ಪ ನಮ್ಮ ಜಪ್ಪುನಗ ಪಿದೆ ನಮಕ್ ಎಂಚ ಫೀಲ್ ಅವನಿತ್ತು ಅಂಚೆನಿ ಆ ಒಂದಿತ್ತು ಅವಕ್ಕೋಸ್ಕರ ಅಕ್ಲು ಆಟಿದ ದೊಂಬುಗು ಆನೆದ ಬೆರಿಲ ಪುಡವು ಪನೊಂದಿತ್ತೇರು ಆಟಿ ಪಿದೈ ಪಾಡುಂಡ ಯಾವು ಆಟಿಡು ಅಡಿ ಪೂಜಿ ಲೆಕ್ಕ ದಾಯ್ ಪಂಡ ಇಲ್ಲಲು ಒಟ್ಟು ಮಂತಿನಂಚಿನ ದವಸ ಧಾನ್ಯಲು ಪೂರ ಖಾಲಿಯ ಒಂದಿತ್ತು ಅಂಚೆನೆ ಒಂಜಿ ಆ ಟೈಮುಡು ವಿಶ್ರಾಂತಿ ಇಡಿಪ್ಪೇರು ವಿಶ್ರಾಂತಿ ಇಪ್ಪುನ ಸಮಯಡು ಜನಕುಲು ದಾದ ಮನ್ಪೇರು ಪಂಡ ಇಲ್ಲನು ಪೂರ ಸ್ವಚ್ಛ ಮನ್ಪೊಡತೆ ಕ್ಲೀನ್ ಮನ್ಪುನಾಗ ಇಲ್ಲದ ಅಟ್ಟನು ಅಡಿತೊಂದಿತ್ತೇರು ಅಂಚೆನೆ ಬಲೆ ಮಾತದೆತ್ತದು ಶುದ್ಧವಾದ ದೀವೊಂದಿತ್ತೇರು ಅವಕ್ಕೋಸ್ಕರ ಆಟಿ ಪಿದೈ ಪಾಡುಂಡ ಯಾವು ಆಟಿಡು ಅಡಿ ಪೂಜಿ ಲೆಕ್ಕ ಕ್ಷಮಿಸಿ ಪೆಲತರಿ ಇತ್ತಿನಾಯೆ ಆಟಿಡು ತರೆ ಪಿದಾಯಿ ಪಾಡಾಯೆ ಪೆಲತರಿ ಪಂಡ ಸಾಂತಣಿ ಪೆಲಕಾಯ್ದ ಉಲಾಯಡಿಪ್ಪುನ ಬೀಜ ಅವು ಬೀಜ ದುಂಬುದಕ್ಕಲ್ ಮಾತ ನುಂಗಾದ ದೀವೊಂದಿತ್ತೇರು ಬೈಪಾದ ನುಂಗಾದ ದೀವೊಂದಿತ್ತೇರು ಇಜಿಂಡ ಅಟ್ಟೊಡು ಪಾಡ್ದು ಅಟ್ಟೊ ದುಂಬು ಪೂರ ದಿಕ್ಕೇಲು ಪೊತ್ತಾದು ಅವೆಟ್ಟು ಜಂಗ ಅಂದಿಪ್ಪಂದ್ರೆ ಇಟ್ಟು ದೀವೊಂದಿತ್ತೇರು ಇಜಿಂಡ ಅಟ್ಟೊಡು ಪಾಡೊಂದಿತ್ತೇರು ಅಂಚಿನವೇನು ಬರ್ಸ ಬನ್ನಗ ಅಕ್ಲೆಗೆ ತಿನ್ನರೆ ದಾಲ ಇಪ್ಪುಜಿ ಆ ಟೈಮುಡು ಹಪ್ಪಳ ಇಪ್ಪು ಪೆಲತರಿ ಇಪ್ಪು ನೀನು ತಿನ್ನೊಂದು ಕಾಲಿಯ ಒಂದಿತ್ತಂಡು ಟೈಮ್ ಪೋಯಿನೇ ಗೊತ್ತಾಪುಜಿ ನಮ್ಮೈತೆ ಕಡ್ಲೆ ತಿನ್ಪತೆ ಇಂಚೆಂಚ ಬಾಯಿ ಪಾಡು ಅಂಚೆನೆ ಉಂದುಲ ಪೆಲತರ್ಲ ತಿನ್ನೊಂದಿತ್ತೇರು ಅವಕ್ಕೋಸ್ಕರ ಪೆಲತರಿ ಇತ್ತಿನಾಯೆ ಆಟಿಡು ತರೆ ಪಿದೈ ಪಾಡಯೆ ಎನ್ನ ಮದಿಮಾಲು ಆಟಿ ಕುಲ್ಯರ ಪೋತಳು ಮುಂದೊಂಜಿ ತುಳುನಾಡದ ಸಂಸ್ಕೃತಿಡು ವಿಶೇಷವಾಯಿನ ಸಂಸ್ಕೃತಿ ದಾಯಿ ಪಂಡ ಪೊನ್ನು ಮಗಳಿಗೆ ಅಪ್ಪೆಲ್ಲಲು ಕುಲ್ಲುನ ಒಂಜಿ ಸಂಭ್ರಮ ದುಂಬುಪುರ ಪೊಂಜೋಕ್ಲೆಗೆ ಮಸ್ತ್ ಕಷ್ಟ ಇತ್ತಂಡು ಮದಿಮಾಯಿ ಬೊಕ್ಕ ಕಂಡನಿಲ್ಲಲು ಮಸ್ತ್ ಹಿಂಸೆ ಒಂದಿತ್ತಡು ಅಕ್ಲೆಗೆ ಮಸ್ತ್ ಬಂಗ ಮಸ್ತ್ ಬೇಲೆ ಇತ್ತಂಡು ಅಂಚದು ಮಾಮಿನ ಹಿಡಿದು ಬೇನೆ ತಿನ್ನೋಡಿತ್ತನು ಮಾಮಿ ಹಿಂಸೆ ಕೊರೊಂದಿತ್ತೇರು ಕಂಡನಿ ಹಿಂಸೆ ಕೊರೊಂದಿತ್ತೇರು ಅಂಚಿನ ಸಂದರ್ಭಡು ಉಂದೊಂಜಿ ಮಂತಿನ ಸುಧಾವಕಾಶ ಆದಿಪ್ಪು ಪ್ರಕೃತಿದ ಕೊಡುಗೆಲ ಆದಿಪ್ಪು ಒಂಜಿ ಪೊಣ್ಣು ಮಗಲು ಒಂಜಿ ತಿಂಗಳು ಆಟಿಡು ಕುಲ್ಲೊಂದಿತ್ತಲಿಗೆ ಆಂಡ ಇತ್ತೆ ಕಟ್ಟೆರಡು ಒಂಜಿ ದಿನ ಇಜಿನ 2 ದಿನ ಮಂತೊಂದುಲ್ಲೇರು ಆಂಡ ಈ ಸಂಪ್ರದಾಯ ಇತ್ತೆಲ ನಡತೊಂದುಂಡು ಪನ್ಪಿನಕ್ಕೆ ಕೆಲವೊಂಜಿ ಕಡಿಟ್ ಆಪಿನ ಆಟಿದ ತಮ್ಮನದ ಕಥೆನೇ ಸಾಕ್ಷಿ ಆಟಿ ತಿಂಗೊಳ್ಡು ಕಲೆ ಸಂಸ್ಕೃತಿ ಸಂಸ್ಕಾರವಾದ ಆಟಿ ಕಳಂಜ ಮಾರಿಗಿಡಪಿನ ಆಯುರ್ವೇದ ಮರ್ದು ಆದು ಪಾಲೆದ ಮರ ಬೊಕ್ಕ ಆಟಿಡದಿತ್ತಿನ ಸಾಂತನಿ ತಿಂದದು ಕಾಲಿಯ ಒಂದಿತ್ತಂಡು ಆಟಿ ಕೆಳಂಜ ತುಳುನಾಡದ ಒಂಜಿ ವಿಶೇಷ ಕಲಾ ಪ್ರಕಾರ ಪಂಡ ಆಟಿ ಕೆಳಂಜ ತುಳುನಾಡು ಬರ್ಪಿನಂಚಿನ ಸೀಕ್ ಸಂಕಟಲೆನು ದೂಡ ಮನ್ಪರೆಗೆ ಬೋಡಾದು ಆಟಿ ಕಳಂಜೆ ಇಲ್ಲಿಗೆ ಪೋವೊಂದು ಮಾರಿಗಿಡ ತೊಂದಿತ್ತೇರು ಮಾರಿಗಿಡತದು ಎಡ್ಡೆ ಪುನುಕೇನುನ ಆಟಿ ಕಳಂಜೆ ತುಳುನಾಡದ ದೈವ ಪಂಡದು ಎಲ್ಲ ಮಾತೆರ್ನ ಮನಸ್ಸಿನ ಗೆಂದದಿತ್ತೆ
ನಲ್ಕೆ ಜನಾಂಗದಗಳು ಆಟಿ ಕಳಂಜೆಗೆ ಕಟ್ಟುವೇರು ಕೈಟ್ ಕೊಡೆ ಪತ್ತೊಂದು ಮೈಕ್ ತಾರೆದ ಇರೆತ ಸಿರಿ ಕಟ್ಟೊಂದು ಒಂಜಿ ವಿಶೇಷವಾಯಿನ ಏಸ ಪಾಡೊಂದು ಆಟಿ ಕಳಂಜ ಇಲ್ಲಗ ಬರ್ಪೆ ಆಟಿಡು ಬತ್ತೆ ನಾ ಕಳಂಜೆ ಮಾರಿ ಕಳೆಪೇನ ಪನ್ಪಿನ ಒಂಜಿ ಪದ್ಯದೊಟ್ಟಿಗೂ ತೆಂಬರೆ ಬೊಟ್ಟೊಂದು ಆಯನೊಟ್ಟಿಗೂ ತೆಂಬರೆದ ಸೌಂಡ್ದೊಟ್ಟಿಗೂ ಆಯ ಒಂಜಿ ಸ್ಟೆಪ್ ಪಾಡೊಂದು ಬರ್ಪೆ ಕಾರಣ ಒಂಜಿ ಕಾರ್ ಇಂಚ ದೆತ್ತದು ಪಾಡೊಂದು ಬರ್ಪೆ ಅವೇನು ತೂಪಿನನೇ ರಡ್ಡು ಕಣ್ಣು ಯಾವಂದು ಅಂಚೆನೆ ಉಂದು ಒಂಜಿ ಮಾಂದ್ರಿಕ ನಲಿಪುಂದು ಪನೊಲಿ ದಯಪಂಡ ನಲಿಪು ಆಯ್ಬೊಕ್ಕ 10 ದೋಷ ಕಳೆಪಿನ ಕ್ರಮ ನಡಪುಂಡು ನುಡಿಕಟ್ಟು ಆದು ಮಂಜೊಲು ಮಜ್ಜಿ ಉಪ್ಪು ಬೊಕ್ಕ ಮುಂಚಿನ ಮಂತ್ರಿ ಸಾದು ದಕ್ಕುವೇರು ಇಂಚ ಇಲ್ಲದ ಕುಲೆಗು ಇಲ್ಲಾದ ಕೈಕಂಜಿಲೆಗು ಒವ್ವೇ ರೀತಿದ ದೋಷ ಸೀಕ್ ಸಂಕಟಲು ಬರಂದಿಲೆಕ ತಡೆಪುನ ಕ್ರಮ ಮನ್ಪುವೇರು ಇಂಚ ಮಂತಿನ ಭೂತಕಟ್ಟುನ ಕಲಾರಾಧನದಕ್ಕಲು ಇಲ್ಲದಕ್ಕಲು ಕೊರ್ಪಿನ ಅರಿ ತಾರಾಯಿ ದುಡ್ಡು ದಾನವಾದ ಪಡೆಪೇರು ಆಟಿ ಕಳಂಜೆ ನಮ್ಮ ಮಾತೇರ್ನಲ ಪ್ರೀತಿದ ದೈವವಾದ ಗೋಚರಿಸವೆ ಆಂಡ ಆಟಿ ಕಳಂಜನ ಆಚರಣೆ ಕಮ್ಮಿ ಆವಿಂದಿಪ್ಪಿನವು ನಮ್ಮನ ಮಾತ ದುರಂತ ನಿಂದೆ ಪನೊಲಿ ಆಟಿಡು ಬರ್ಪಿನ ಒಂದು ವಿಶೇಷವಾಯಿನ ಆಚರಣೆ ಪಂಡ ಆಟಿ ಅಮಾವಾಸ್ಯೆ ಆಟಿದ ತಿಂಗೊಳ್ಡು ಬರ್ಪಿನಂಚಿನ ಪರ್ಬದ ದಿನ ಪಂಡ ಆಟಿದ ಅಮಾವಾಸ್ಯೆ ಅಂಚೆನೆ ಆ ದಿನ ವಿಶೇಷವಾದ ಪಾಲೆದ ಮರತ್ತ ರಸಪರ್ಪುನ ಸಂಪ್ರದಾಯ ಬಾರಿ ಪಿರಾಕಡ್ದೆ ನಡತೊಂದು ಬೈದಂಡು ಪಿರಾಕದ ಕಾಲಗಟ್ಟೊಡು ಸೂರ್ಯ ಉದಯ ಆಪಿನವೆಡ್ದು ದುಂಬೆ 5 ಗಂಟೆದ ಪೊರ್ತುಗು ಇಲ್ಲದ ಯಜಮಾನೆ ಅತ್ತಂಡ ಆನ್ ಅಂಜವು ಬೆತ್ತಲೆಯಾದ ಪಾಲೆದ ಮರದ ಬುಡತ್ತೊಡೆಗು ಪೋದು ಮರಕ್ಕೆ ಕಲ್ಲಡ್ದು ಹಾಕದೆ ತೊಂದಿತ್ತೇರು ಮರಕ್ಕೆ ಕಲ್ಲಡ್ದು ಜಜ್ಜದಾಯ ದಿಪ್ಪನೊಂದು ಪಂಡ ನಮ್ಮ ಕತ್ತಿದ ಅಂಶನು ಮುಟ್ಟಾಯೊಂದು ಪಂಡ ಅವು ವಿಷ ಆದು ಪರಿವರ್ತನೆ ಆಪುಂಡು ಪನ್ಪಿನ ಉದ್ದೇಶಗೋಸ್ಕರ ಕಲ್ಲಡ್ದೆ ಪ್ರಕೃತಿಡೆ ದೆಪ್ಪುಗ ಪನ್ಪಿನ ಒಂಜಿ ವಿಷಯಡ್ ಐಕಲ ಒಂಜಿ ಮರ್ದ ಸಾವಿರತ್ತ ಒಂಜಿ ಮರ್ದ ಉಂಡು ಪನ್ಪಿನ ಇತಿಹಾಸಲ ಉಂಡು ಅವು ವೈಜ್ಞಾನಿಕವಾದ ಅಂದಂದುಲ ತೆರಿದು ಬೈದಂಡು ಇಂಚ ಕನತಿನ ಪಾಲೆದ ಮರದ ಕೆತ್ತನು ಬೆಚ್ಚ ನೀರಿಡು ಕಡೆದು ಅವಕ್ಕೆ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಜೀರಿಗೆ ಓಮ ಪಾಡ್ದು ಬೊಲ್ಲು ಕಲ್ಲನು ದಿಕ್ಕೆಲಡು ಬೆಚ್ಚ ಆಯರೆಗೆದಿದ್ದು ಅವೆತ್ತ ಒಗ್ಗರಣೆ ಪಾಡೊಂದಿತ್ತೇರು ಇಂಚ ಮಲ್ತಿನ ಕಷಾಯನು ಇಲ್ಲದಕ್ಕಲು ಮಾತೆರ್ಲ ಪರೊಂದಿತ್ತೇರು ಯಾನು ಒಂಜಿ ಕತೆ ಪನ್ಪೆ ಪಾಲೆದ ಮರ ಕೆತ್ತೆ ಗೊತ್ತಿತ್ತಿನಕ್ಲು ಮಾತ್ರ ಪೋಲೆ ದಯಪಂಡ ಕೆಲವೊಂಜಿ ದುರಂತಲು ಕೂಡ ನಡತದ ಸುಮಾರು 5 ವರ್ಷದ ದುಂಬು ಎನ್ನ ಆತ್ಮೀಯರು ಸಹೋದ್ಯೋಗಿ ಆದಿತ್ಯರು ವಕೀಲರರು ಆರು ಬೊಲ್ ಪುಣ್ಯ ವಿಟ್ಲದಾರು ಪುಣ್ಯಕಾಂಡೆ ಲಕ್ಕದು ಪಾಲೆದ ಕೆತ್ತೆ ಕನಾರ ಪೋಪೇರು ಕನನಗ ಆರು ಕಾಯರ್ದ ಕೆತ್ತೆ ಕನತದು ಕಡೆದು ಮಾತೆರ್ಲ ಇಲ್ಲದಕ್ಲು ಪರ್ಪೇರು ಐಟು ಮಾತೆರೆಗ್ಲ ಅಸ್ವಸ್ಥ ಅದು ಎನ್ನ ಸಹೋದ್ಯೋಗಿ ಡೆತ್ ಆಪೇರು ನೆಡ್ದಾರ ವಿಷಯ ದುರಂತಗ ಮುಟ್ಟುಡು ಅಂಚಾದಿಪ್ಪನಾಗ ಪ್ರತಿಯೊರಿಲ ಕಷಾಯ ಪರ್ಲೆ ಆಂಡ ಅವೇನು ತೆರಿದು ಪರ್ಲೆ ದಯಪಂಡ ಗೊತ್ತಿಜ್ಜಂದೆ ನಮ್ಮ ಕಾಯರ್ದ ಕೆತ್ತೆ ನಾವಡು ಅತ್ತ ಬೇತೆದಾದಳ ವಿಷತ್ತ ಅಂಶನು ಪರಿಯಂಡ ನಮ್ಮ ಜೀವಗ ಹಾನಿ ಆಪುನ ಬೊಕ್ಕ ನಮಕ್ ಅವು ವೇದನೆ ಆಪುನ ಸಾಧ್ಯತೆ ಜಾಸ್ತಿ ಉಂಡು ಪಾಲೆದ ಕೆತ್ತೆದ ಕಷಾಯಡು ಮರ್ದದ ಗುಣ ಅಂಶ ಉಂಡು ದಾದಪಂಡ 1000 ಒಂಜಿ ಮರ್ದದ ಅಂಶಲು ಐಟ್ ಶೇಖರ ಆಪುಡು ಪನ್ಪಿನ ಒಂಜಿ ನಂಬಿಕೆಲ ಅವು ವೈದ್ಯಕೀಯ ಇತಿಹಾಸೊಡ್ಲ ಅಂದಂದು ಆತಂಡು ಪಾಲೆದ ಮರತ ಬೇರುಲು ಪಾತಾಳ ಮುಟ್ಟುದುಂಡು ಅಂಚಾದು ಮಾತಾ ಬಗೆತ ಮರ್ದದ ಸತ್ವಲೆನು ಒಯ್ತೊಂದು ಇಪ್ಪುಂಡು ಪಂಡದು ತುಳುವೆರು ಪನ್ಪೆರು ಪಾಲೆದ ಕೆತ್ತದ ಪಷಾಯ ಪರೆಯರೆ ಕೈಪೆ ಅವೆನು ಮರ್ದು ಪರಿಬೊಕ್ಕ ಓಲೆ ಬೆಲ್ಲನು ತಿನ್ಪೆರು ಪಾಲೆದ ಮರತ ಕಷಾಯ ಪರ್ಪುನಕಲು ಅವೆತ ಪುದರ್ ಪನ್ಪುಜೇರು ಮರ್ದು ಪರಿಯರ ಪಂಡದು ನಮ್ಮಡ ಕೇನುವೆರು ಮರ್ದು ಪರಿಯರ ಪಂಡದು ನಮ್ಮಡ ಕೇನುವರು ಆಹಾರ ಪಂಡ ನಮ್ಮ ತಿನ್ಪು ನಂಚಿನ ತಿಂಡಿ ತಿನಸಲು ದಾದ ಮಾತ ಅಂದು ಆಟಿದ ಸಮಯಡು
ಆಟಿ ತಿಂಗಳು ಪಂಡ ಭಾರಿ ಕಷ್ಟದ ತಿಂಗಳು ಪಂಡದು ಇತ್ತೆನಿ ಪಂಡೆ ಎಕಡೆ ಪಂಡೆ ಮಾತೆರ್ಲ ಪನೊಂದುಲ್ಲೇರು ದುಂಬುದಕ್ಲೆಲ್ಲ ಗೊತ್ತಿತ್ತು ಅಣ್ಣ ನನ್ನದ ಆಚಾರ ವಿಚಾರಲಿನ ದುಂಬುದಕ್ಲೆ ತೆರಿಪಾರಗೋಸ್ಕರ ನಮ್ಮ ಇನಿ ಬಿಲ್ಲವ ಮಹಿಳಾ ಸಮಿತಿ ದಕ್ಲೆ ಈ ಒಂಜಿ ಅದ್ಭುತವಾಯಿನ ಒಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಂತ್ ಕೊಡ್ತೇರು ಅಂಚೆನೆ ಈ ವೇದಿಕೆಡ್ ಒಂಜಿ ನುಡಿಕಟ್ಟು ಪನ್ಲೆ ಎಂದು ಪನ್ನಗ ಕೆಲವೊಂದು ವಿಷಯಗಳನ್ನು ಆಚಾರ ವಿಚಾರ ಸಂಸ್ಕೃತಿಯಿಂದ ಪನ್ನಗ ಬರಿಯ ಆಟಿಂದ ಅವದೆ ನಮ್ಮ ಪೊಂಜೋನಕ್ಲಿ ಎಂಚೆಪ್ಪೊಡು ಪೊಂಜೋ ಬಾಲೆಲು ಎಂಚೆಪ್ಪೊಡು ಅಂಜೋನಕ್ಲಿ ಎಂಚೆಪ್ಪೊಡು ಸಂಸ್ಕೃತಿದ ಬಗ್ಗೆಲ್ಲ ನಮ್ಮ ತೆರಿಪಾದ ಕೊರ್ಪುನ ನಮ್ಮ ಕರ್ತವ್ಯ ಪನೊಂದು ಅಂಚೆನೆ ಆಟಿದ ತಿಂಗಳು ಪಂಡ ಭಾರಿ ಕಷ್ಟದ ತಿಂಗಳು ಪಂಡ ಕಷ್ಟ ಪಂಡ ಎರೆಗ್ಲ ಅರ್ಥ ಆಪುಜಿ ಕಷ್ಟ ಪಂಡ ದಾದ ಕಷ್ಟ ಪಂಡ ತಿನರೆ ಗಿಜ್ಜಂಡು ವನಸು ಗಿಜ್ಜಂಡು ಆ ಟೈಮುಡು ಆಟಿತ ತಿಂಗೊಳ್ಳು ಪ್ರಕೃತಿಕವಾದ ತಿಕ್ಕೊಂದಿತ್ತಿನ ತಿಂಡು ತಿನಿಸುಲು ಪಂಡ ತಿನರೆಗ್ ಕಷ್ಟ ಇಪ್ಪುನ ಈ ತಿಂಗೊಳ್ಳು ಜನಕ್ಕುಳು ಪ್ರಕೃತಿಡು ತಿಕ್ಕುನ ತಿನಸುಲೆನ ಕನತ್ತದು ತಿನ್ನೊಂದಿತ್ತೆರು ಪ್ರಕೃತಿಡು ಭೂಮಿ ಅಪ್ಪೆನ ಮಟ್ಟೆಂಡು ತಿಕ್ಕಿನ ತಿನಸುಡು ಮರ್ದದ ಗುಣಕುಳು ಇತ್ತ ಇಂಚಿನವೇ ತಿನಸು ಪಂಡ ಆರೋಗ್ಯಡು ಎಡ್ಡೆ ಪಂಡದು ಜನ ನಮ್ಮೊಂದಿತ್ತೆರು ಕಣ್ಣಿಲೆ ತಜಂಕ್ ನುಗ್ಗೆ ಸೊಪ್ಪು ಪಲ್ಯ ಕೆಸುವಿನ ಎಲೆಯ ಪದಾರ್ಥ ಮರ ಕೆಸುವಿನ ಇರೆನು ಪಾಡ್ದು ಆಟಿದ ವಿಶೇಷ ತಿನಿಸು ಪಂಡ ಪತ್ರೊಡೆನು ಮಂತೊಂದಿತ್ತೇರು ತೋಡು ಬೊಕ್ಕ ಕಂಡಡ ಇತ್ತನ ಮೀನಿನ ಪತ್ತದು ಗಸಿ ಮಂತೊಂದಿತ್ತೇರು ಏಡಿದ ಸುಕ್ಕ ಮಂತೊಂದಿತ್ತೇರು ಅಂಚನೆ ಮಾಂಸಾಹಾರ ಮಸ್ತ್ ಕಮ್ಮಿ ಮಂತೊಂದಿತ್ತೇರು ಅಂಚಿನಲ್ಪ ಪತ್ರೊಡೆ ವಿಶೇಷವಾಯಿನ ತಿಂಡಿ ಅಂತ ಪನೋಳಿ ಅಂಚನೆ ನಮ್ಮ ಕಪ್ಪು ತಿಂಗಳೊಂದು ಪಂಡಲ ಅವೆಟೊಂದು ಕೆಲವೊಂದು ಕಾರ್ಯಕ್ರಮಗಳು ಆಟಿ ತಿಂಗೊಳ್ಳೇ ಬರ್ಪಿನಿ ಓ ಆದಿಪ್ಪುತುಕ ವರಮಹಾಲಕ್ಷ್ಮಿ ವ್ರತಾಚರಣೆ ಪೊಂಜೋನಕ್ಲಂತೂ ಖುಷಿಯಾದ ಆಚರಣೆ ಮನ್ಪುನ ವರಮಹಾಲಕ್ಷ್ಮಿ ವ್ರತ ಅಂಚನೆ ಸ್ವಾತಂತ್ರ್ಯ ದಿನಾಚರಣೆ ಅವಲ ಆಟಿ ತಿಂಗೊಳ್ಳೇ ಬರ್ಪಿನಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಏರ್ ಪಂಡೇರ್ ಕಪ್ಪು ತಿಂಗಳು ಆಟಿ ತಿಂಗಳು ಎಡ್ಡೆಂದೇ ಪನೊಲಿ ಅವೇ ನಮ್ಮ ಆಚರಣೆ ಮನ್ಪುನಗ ಆವಡ್ ನಮ್ಮ ಖಾಲಿ ನಾಟಕಗೋಸ್ಕರ ನಮ್ಮ ವೇದಿಕೆಡ್ ಪಾತೆರ್ನತ್ತು ಅತ್ತು ನಮ್ಮ ಬತ್ತದ ಸೇರ್ನಂಚಿನತ್ತು ನಮ್ಮ ಜೀವನ ನಮ್ಮ ಅಳವಡಿಸವಡು ನಮ್ಮ ಇತ್ತೆ ಹೊರ ಪಂಡದ ಪೋಪಿನಿ ತಿರ್ದು ಬೇತಡಿ ಪಿದೆಡ್ದು ಬೇತೇನಿ ದಾಂಡ ಅವು ಅವಕ್ಕೆ ಅರ್ಥ ಇಪ್ಪುಜಿ ನಮ್ಮ ಇತ್ತೆ ಆಚರಣೆ ಪಂಡ ಸಂಸ್ಕೃತಿ ಪಂಡ ದಾದ ಕೆಲವೊಂಜಿ ಆಚರಣೆಲು ಇತ್ತೆದ ಕಾರಣ ಮನ್ಪರಗ ಆಪುಜಿ ಆಂಡ ನಮ್ಮ ಸಂಸ್ಕೃತಿನ ನಮಕು ಒರಿತೊಂದು ಬರಲಿ ಅತ್ತೆ ಅಮ್ಮ ಒಪ್ಪುವರೆ ಇಲ್ಲು ಒರಿಯೋಡಂಡ ಮುಖ್ಯವಾದ ಪೊಣ್ಣುಲು ಹೆಣ್ಮಕ್ಕಳು ಸಹಾಯ ಮಾಡಬೇಕು ಹೇಗೆ ಅಂತ ಹೇಳಿದರೆ ಈಗ ನಾವು ಹೆಣ್ಮಕ್ಕಳಿಗೆ ಭೂಮಿ ಮೇಲೆ ತುಂಬ ರೀತಿಯ ಸಾನ್ನಿಧ್ಯ ಯಾಕೆ ಕೊಡ್ತಾ ಇದ್ದೀವಿ ದೇವತೆಗೆ ಹೋಲಿಸ್ತೇವೆ 2 ಭೂಮಿ ತೂಕದ ಶಕ್ತಿಯನ್ನು ಹೊಂದಿರುವವಳೆ ಮಹಿಳೆ ಮಹಿ ಎಂದರೆ ಭೂಮಿ ಇಳೆ ಎಂದರೆ ಕೂಡ ಭೂಮಿ ಕಾರ್ಯೇಶು ದಾಸಿ ಕರಣೇಶು ಮಂತ್ರಿ ಭೋಜೇಶು ಮಾತಾ ಸತ್ಕರ್ಮಯುಕ್ತ ಕುಲಧರ್ಮ ಪತ್ನಿ ಎನ್ನುವ ಹಾಗೆ ಮಹಿಳೆ ತಾಯಿಯಾಗಿ ಸಹೋದರಿಯಾಗಿ ಗೆಳತಿಯಾಗಿ ಪತ್ನಿಯಾಗಿ ತಂಗಿಯಾಗಿ ನಮ್ಮ ಜೀವನದಲ್ಲಿ ಇದ್ದರೂ ಕೂಡ ಆಕೆಯನ್ನು ಕೇವಲ ಒಂದು ಪಾತ್ರವಾಗಿ ನೋಡುವುದಾಗಿದೆ ಆಕೆಗೂ ಒಂದು ಮನಸ್ಸಿದೆ ಆಕೆಗೂ ಭಾವನೆಗಳಿವೆ ಎನ್ನುವುದು ಅರ್ಥ ಮಾಡಿಕೊಳ್ಳದಿರುವುದು ನಮ್ಮೆಲ್ಲರ ದುರ್ದೈವ ಅಂತ ಹೇಳ್ಬೋದು ಮಹಿಳೆಯರು ಇಲ್ಲ ಅಂತ ಹೇಳಿದರೆ ಅದು ಅಪೂರ್ಣ ಎಂದೆನಿಸಿಕೊಳ್ತದೆ ಇವತ್ತಿನ ವೇದಿಕೆಯಲ್ಲಿ ಕುಳಿತಿರುವಂತಹ ಅಧ್ಯಕ್ಷರಿರ್ಬೋದು ಅಥವಾ ಶಿಶು ಸಂರಕ್ಷಣಾಧಿಕಾರಿಯವರು ಇರ್ಬೋದು ಅಥವಾ ಇಲ್ಲಿ ವೇದಿಕೆ ಮುಂಭಾಗದಲ್ಲಿ ಆಸೀನ ಎಲ್ಲ ಮಹಿಳಾ ಮಣಿಯರು ಇರೋದ್ರಿಂದ ಇದು ವೇದಿಕೆ ನಿಜವಾಗಿ ಕಂಗೊಳಿಸ್ತಾ ಇದೆ ಇದಕ್ಕೊಂದು ನಮಗೆ ಯಾಕಂತ ಖುಷಿ ಅಂತ ಹೇಳಿದರೆ ಮೊದಲೆಲ್ಲ ಮಹಿಳೆಯರಿಗೆ ಅವಕಾಶ ಇರಲಿಲ್ಲ ಮಹಿಳೆಯರು ವೇದಿಕೆ ಇರಲಿಕ್ಕಿಲ್ಲ ಯಾವುದೇ ಕಾರ್ಯಕ್ರಮಗಳನ್ನು ನಡೆಸುವ ಆಗಿಲ್ಲ ಆಕೆಗೆ ಸ್ವಾತಂತ್ರ್ಯ ಇರಲಿಲ್ಲ ಆದರೆ ಈಗ ಸ್ವಾತಂತ್ರ್ಯ ಇದೆ ಅದನ್ನು ಬಳಕೆ ಮಾಡಲಿಕ್ಕೆ ಗೊತ್ತಿಲ್ಲ ಮಹಿಳೆಯರು ಎಲ್ಲ ವಿಷಯದಲ್ಲೂ ಮುಂದೆ ಬರಬೇಕು ಯಾಕಂತ ಹೇಳಿದರೆ ನಾವು ಜುಟ್ಟು ಅಂತ ಹೇಳ್ತಾರೆ ಕೆಲವು ಕಡೆಯಲ್ಲಿ ಜುಟ್ಟು ಸೇರಿದರೆ ಕೆಲಸ ಆಗೋದಿಲ್ಲ ಯಾಕಂದರೆ ಈಗ ಆಗ್ತಾ ಇದೆ ವ್ಯವಹಾರ ಜ್ಞಾನ ಇಲ್ಲದಿರುವುದರಿಂದ ಮಹಿಳೆಯರು ಸ್ವಲ್ಪ ಸಂಕುಚಿತ ಮನೋಭಾವರಾಗಿದ್ದರು ಈಗ ಸುಧಾರಣೆ ಆಗ್ತಾ ಇದ್ದಾರೆ ಒಳ್ಳೆ ಕೆಲಸಗಳು ಮಾಡ್ತಾ ಇದ್ದಾರೆ ಒಳ್ಳೆ ಕಾರ್ಯಕ್ರಮಗಳು ನಡೆಸ್ತಾ ಇದ್ದಾರೆ ಅಲ್ವಾ ನಾವೀಗ ಪ್ರಥಮತವಾಗಿ ನಮ್ಮ ಮನೆಯಲ್ಲಿರುವಂತಹ ಮಗು ಇರ್ಬೋದು ನಾವು ಬೆಳೆಸುವಂತಹ ರೀತಿ ನೀತಿರ್ಬೋದು ಈಗಿನ ಜನರಲ್ಲಿ ದುಡ್ಡಿದೆ ವಿದ್ಯೆ ಇದೆ ಸಂಸ್ಕಾರ ಇಲ್ಲ ಯಾವುದಿಲ್ಲ ಸಂಸ್ಕಾರ ಇಲ್ಲ ಪ್ರೀತಿ ಇಲ್ಲ ಪರಸ್ಪರ ನೋಡಿದರೆ ಆಗೋದಿಲ್ಲ ನಾವು ಜಾತಿ ಅಂತ ಹೇಳ್ತೇವೆ ನಾವು ಎಷ್ಟು ಜನರಿಗೆ ಸಹಾಯ ಮಾಡ್ತೇವೆ ನಾವು ಎಷ್ಟು ಜನರನ್ನು ಕಂಡ್ರೆ ನಮಗೆ ದ್ವೇಷ ಹುಟ್ಟುತ್ತದೆ ನೋಡಿ ಪ್ರೀತಿ ಇಲ್ಲ ಅಲ್ಲಿ ಅವರನ್ನು ಕಂಡ್ರೆ ಇವರಿಗೆ ಆಗೋದಿಲ್ಲ ಇವರನ್ನು ಕಂಡ್ರೆ ಅವರಿಗೆ ಆಗಲ್ಲ ದ್ವೇಷ ಯಾಕೆ ಬೇಕು ದ್ವೇಷ ಇವತ್ತಿದ್ದ ಜನ ನಾಳೆ ಇರೋದಿಲ್ಲ ಅಲ್ವಾ ನಮ್ಮ ಮಕ್ಕಳನ್ನು ನಾವು ಯಾವ ರೀತಿಯಾಗಿ ಬೆಳೆಸಬೇಕು ಇದಕ್ಕೆ ಮುಖ್ಯವಾಗಿ ನಾವು ಸಂಸ್ಕಾರ ಕಲಿಸಬೇಕದು ಯಾರು
ತಾಯಿ ಒಂದು ಮಗುವನ್ನು ಬೆಳೆಸುವಲ್ಲಿ ಬಹಳ ಪಾತ್ರ ವಹಿಸ್ತಾಳೆ. ಶಿಕ್ಷಣದಿಂದ ಯಾವತ್ತೂ ಸಂಸ್ಕಾರವನ್ನು ಪಡ್ಕೊಳ್ಳಿಕ್ಕೆ ಆಗೋದಿಲ್ಲ. ತಾಯಿ ಮನೆಯಲ್ಲಿ ಕಲಿಸುವಂತಹ ಸಂಸ್ಕಾರವೇ ಜೀವನ ಮತ್ತು ಮಹಿಳೆ ಕಲಿಸುವಂಥ ಆ ಮಗುವಿಗೆ ಕಲಿಸುವಂಥ ಮನೆ ಮತ್ತು ಸಮಾಜದಲ್ಲಿ ಒಂದು ಉತ್ತಮ ಮಾದರಿ ವ್ಯಕ್ತಿತ್ವವಾಗಿ ಬೆಳೆಯಲಿಕ್ಕೆ ತಾಯಿ ಕಾರಣವಾಗಿರ್ತಾಳೆ. ಅದಕ್ಕೆ ಒಂದು ಉದಾಹರಣೆ ನಾನು ಹೇಳ್ತೇನೆ. ಒಬ್ಬ ಮಗ ಇರ್ತಾನೆ, ತುಂಬ ಮುದ್ದಿನಿಂದ ಸಾಕ್ತಾ ಇರ್ತಾರೆ, ತುಂಬ ತುಂಟನಾಗಿರ್ತಾನೆ ಮಗ. ತಾಯಿಗೆ ಭಾರಿ ಖುಷಿ, ಎನ್ನ ಮಗೆ ಭಾರಿ ಹುಷಾರಂತ. ಏನು ಮಾಡಿದ್ರು ಸಹ ಬುದ್ಧಿ ಹೇಳೋದಿಲ್ಲ, ಎಂತ ಮಾಡಿದ್ರು ಸಹ ಬುದ್ಧಿ ಹೇಳೋದಿಲ್ಲ. ಶಾಲೆಯಿಂದ ಒಂದು ಪೆನ್ಸಿಲನ್ನು ಕದ್ಕೊಂಡು ಬರ್ತಾನೆ. ಆಗ ತಾಯಿ ನೋಡಿದ್ರು ಸುಮ್ಮನಾಗಿ ಬಿಡ್ತಾಳೆ. ಯಾಕೆ? ಅವರಿಗೆ ಬುದ್ಧಿ ಹೇಳ್ಬೋದಿತ್ತಲ್ಲ, ಒಂದು ಕಿವಿ ಹಿಂಡ್ಬೋದಿತ್ತು, ಒಂದು ಪೆಟ್ಟು ಕೊಡ್ಬೋದಿತ್ತು, ಯಾಕೆ ಕೊಡಲಿಲ್ಲ? ಅದು ಆ ಮಗು ದಿನಾಲು ಒಂದೊಂದು ಈ ರೀತಿಯ ಒಂದು ಕಳ್ಳತನವನ್ನು ಮಾಡ್ತಾ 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 ದೊಡ್ಡದಾಗಿ ಅವನು ದೊಡ್ಡ ಕಳ್ಳನಾಗ್ತಾನೆ, ಒಬ್ಬ ಕೊಲೆಗಾರನಾಗ್ತಾನೆ. ಇದಕ್ಕೆ ಕಾರಣ ಯಾರು? ಒಬ್ಬ ತಾಯಿ. ಯಾಕಂತ ಹೇಳಿದ್ರೆ ಆ ಸಣ್ಣ ವಯಸ್ಸಲ್ಲಿ ಆ ಮಗುವಿಗೆ ಬುದ್ಧಿವಾದ ಹೇಳಿದ್ರೆ ಅವನು ದೊಡ್ಡ ಕಳ್ಳನಾಗ್ತಿರ್ಲಿಲ್ಲ, ಕೊಲೆಗಾರನಾಗ್ತಿರ್ಲಿಲ್ಲ. ಒಂದು ದಿನ ಅವನಿಗೆ ಜೈಲು ಶಿಕ್ಷೆ ಆಗ್ತದೆ, ಜೈಲು ಶಿಕ್ಷೆಯಿಂದ ಮರಣದಂಡನೆ ಆಗ್ತದೆ. ಆಗ ಅವನ ಕೊನೆಯ ಆಸೆ ಏನು ಅಂತ ಜೈಲರ್ ಕೇಳ್ತಾರೆ. ಆಗ ಅವನು ಹೇಳ್ತಾನೆ, ನನಗೆ ನನ್ನ ಅಮ್ಮನನ್ನು ನೋಡಬೇಕು ಅಂತ. ಆಗ ಜೈಲರ್ಸ್ ಅಮ್ಮನನ್ನು ಕರೆಸ್ತಾರೆ. ಅಮ್ಮ ಬಾಮ್ಮ ಹತ್ರ ಅಂತ ಮಗ ಕರೀತಾನೆ. ಮಗ ಹತ್ರ ಹೋದಾಗ ಅಮ್ಮನ ಕಿವಿಯನ್ನು ಕಚ್ಚಿ ತೆಗಿತಾನೆ ಮಗ. ಯಾಕೆ ಮಗ ನೀನು ಹೀಗೆ ಮಾಡಿದೆ ಅಂತ ಕೇಳಿದರೆ, ನೋಡಿ ಸ್ವಾಮಿ, ನನ್ನ ತಾಯಿ ನನಗೆ ಸಣ್ಣ ವಯಸ್ಸಿನಲ್ಲಿ ಬುದ್ಧಿ ಹೇಳಿ ತಿದ್ದಿದ್ರೆ ನಾನು ಇಷ್ಟು ದೊಡ್ಡ ಕಳ್ಳನೂ ಆಗ್ತಾ ಇರಲಿಲ್ಲ, ಕೊಲೆಗಾರನೂ ಆಗ್ತಾ ಇರಲಿಲ್ಲ ಅಂತ ಮಾತನ್ನು ಹೇಳ್ತಾನೆ. ಎಷ್ಟು ನಿಜ ಅಲ್ವಾ? ಸತ್ಯ ಕಹಿಯಾಗಿರುತ್ತೆ, ಆದರೆ ನಿಜ ಇದು. ನಿಜ. ನಮ್ಮಲ್ಲಿರುವಂತಹ ಸಂಸ್ಕಾರ ಸಂಸ್ಕೃತಿ ನಮ್ಮ ಮನೆಯಿಂದಲೇ ಬರಬೇಕು. ಯಾಕಂತ ಹೇಳಿದ್ರೆ ಮನೆಯೇ ಮಂತ್ರಾಲಯ, ಮನಸ್ಸೇ ದೇವಾಲಯ, ಮನೆಯೇ ಮಂತ್ರಾಲಯ, ಮನಸ್ಸೇ ದೇವಾಲಯ. ದೇವರೆಂದು ಪ್ರೇಮ ಸ್ವರೂಪ, ಪ್ರೀತಿ ಮಾತೆ ನಂದಾದೀಪ. ಯಾಕಂತ ಹೇಳಿದ್ರೆ ನಾವು ಮನೆಯಲ್ಲೇ ಕಚ್ಚಾಡ್ತಾ ಇರ್ತೇವೆ. ಮನೆಯಲ್ಲಿರುವಂತಹ ಹೆಣ್ಣು ಮಗಳು ಯಾವಾಗಲೂ ಕಣ್ಣ ನೀರು ಇಡ್ತಾ ಇದ್ದಾಳೆ, ಅಲ್ಲಿ ನೆಮ್ಮದಿ ಲಭಿಸ್ಲಿಕ್ಕೆ ಸಾಧ್ಯವಾ? ಯಾವಾಗಲೂ ಬೇಜಾರಲ್ಲಿರ್ತಾಳೆ. ಮನೆಯ ನಂದಗೋಕುಲ ಅಥವಾ ಲಕ್ಷ್ಮಿ ಯಾರು? ಮನೆಯಲ್ಲಿರುವ ಅದು ಹೆಣ್ಣು. ಯಾಕಂದರೆ ಅದು ಹೆಂಡತಿಯೇ ಆಗಬೇಕಾಗಿಲ್ಲ, ಅತ್ತೆ ಇರ್ಬೋದು, ತಾಯಿ ಇರ್ಬೋದು, ತಂಗಿ ಇರ್ಬೋದು, ಅಥವಾ ಮಗಳಾಗಿರ್ಬೋದು, ಅದು ಯಾರೇ ಅಜ್ಜಿ ಆಗಿರ್ಬೋದು. ಅವರು ಮನೆಯಲ್ಲಿ ವೇದನೆ ಅನುಭವಿಸ್ತಾ ಇದ್ದರೆ ಆ ಮನೆಯಲ್ಲಿ ಲಕ್ಷ್ಮಿ ನೆಲೆಸಲಿಕ್ಕೆ ಸಾಧ್ಯವೇ ಇಲ್ಲ. ನಾವು ಮನೆಯಲ್ಲಿ ಖುಷಿಯನ್ನು ಕಂಡುಕೊಳ್ಬೇಕು, ಮನೆಯಲ್ಲಿ ನೆಮ್ಮದಿಯನ್ನು ಕಾಣಬೇಕು. ನಾವಿಲ್ಲಿ ತಪ್ಪು ಕೆಲಸ ಮಾಡೋದು, ನಾವು ಬೇಡದ್ದು ಮಾಡೋದು, ನಾವು ಇನ್ನೊಬ್ಬರಿಗೆ ಕೆಟ್ಟದನ್ನು ಮಾಡೋದು, ಇನ್ನೊಬ್ಬರಿಗೆ ಕೇವಲವಾಗಿ ಮಾತಾಡೋದು, ಹಿಂದಿನಿಂದ ಬೇರೆ ಬೇಡದ್ದೆಲ್ಲ ಹೇಳೋದು, ನಂತರ ದೇವರಿಗೆ ಹೋಗಿ ಕೈ ಮುಗಿದ್ರೆ ಏನು ಪ್ರಯೋಜನ? ಸಾಧ್ಯ ಇಲ್ಲಲ್ಲ. ನಮ್ಮಿಂದ ಆದಷ್ಟು ನಾವು ಇನ್ನೊಬ್ಬರಿಗೆ ಒಳ್ಳೆಯದನ್ನೇ ಮಾಡಬೇಕು. ಹಾಗೆಯೇ ಪರಸ್ಪರ ಪ್ರೀತಿ ವಿಶ್ವಾಸನಿರಬೇಕು. ನಾವು ಜಾತಿ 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 ಅಂತ ಹೇಳ್ತೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯವರಿಗೆ ಏನು ಹೇಳಿದ್ದಾರೆ ಅದನ್ನು ಪಾಲಿಸ್ತಾ ಇದ್ದೀವಾ? ನಮ್ಮೊಳಗೆ ನಾವು ಪಾಲಿಸ್ತಾ ಇದ್ದೀವಾ? ಇಲ್ಲ, ಸಾಧ್ಯನೇ ಇಲ್ಲ. ಯಾಕಂತ ಹೇಳಿದರೆ ನಮ್ಮ ಸಮಾಜದಲ್ಲಿರುವಂತಹ ಜನಗಳು ಎಲ್ಲರೂ ಒಗ್ಗಟ್ಟಾದರೆ, ಎಲ್ಲರೂ ಒಬ್ಬರಿಗೊಬ್ಬರು ಸಹಾಯ ಮಾಡ್ತಾ ಹೋದರೆ, ಒಬ್ಬರ ಏಳಿಗೆಯನ್ನು ನೋಡಿ ನಾವು ಸಪೋರ್ಟ್ ಮಾಡಿದರೆ ಅವರು ಎಲ್ಲೋ ಇರ್ತಾ ಇದ್ರು ಅಲ್ವಾ? ನಾವೇನಾಗಬೇಕು, ನಮ್ಮಲ್ಲಿ ನಾವು ಬದಲಾವಣೆ ಮಾಡಬೇಕು. ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರು ಏನು ಹೇಳಿದ್ದಾರೆ ಅದಾ ತತ್ವವನ್ನು ಪಾಲಿಸುವಂಥವರಾಗಬೇಕು. ನಾವು ಬಾಯಿ ಮಾತಿಗೆ ಮಾತ್ರ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯವರು ನಾವೆಲ್ಲ ಪಾಲಕರು ಅಂತ ಹೇಳೋದು ಮಾತ್ರ ಯಾರು ಪಾಲಿಸುವುದಿಲ್ಲ. ಕಹಿಯಾಗಿರ್ಬೋದು ಮಾತು, ಆದರೆ ನಾನು ಹೇಳ್ತಾ ಇರೋದು ಸತ್ಯ. ಒಪ್ಕೊಳ್ತೀರಾ ಎಲ್ಲರೂ? ಒಪ್ಕೊಳ್ತೀರಾ? ನಿಜ ಅಲ್ಲ ಹೇಳಿದ್ದು? ಹಾಗೆ ಮಹಿಳೆಯ ಪಾತ್ರ ಏನು ಅಂತ ಹೇಳಿದ್ರೆ, ನಾನು ಇವತ್ತು ಯಾಕೆ ಆ ಸಬ್ಜೆಕ್ಟನ್ನು ತಗೊಂಡೆ ಅಂತ ಹೇಳಿದರೆ, ಸ್ವಲ್ಪ ಜಾಸ್ತಿಯಾಗಿ ಮಹಿಳೆಯರು ಇದ್ದೀರಾ, ಹಾಗೆಯೇ ಮಹಿಳೆಯರ ಬೆಂಬಲವಾಗಿ ಪುರುಷರು ಕೂಡ ಇದ್ದಾರೆ. ನಾವು ಮಹಿಳೆಯರ ಪರವಾಗಿ ಯಾಕೆ ಜಾಸ್ತಿ ನಿಲ್ತೀವಿ ಅಂತ ಹೇಳಿದರೆ, ಮಹಿಳೆಯರು ಕೆಲವೊಂದು ಕ್ಷೇತ್ರಗಳಲ್ಲಿ ಉತ್ತಮವಾಗಿ ಕೆಲಸ ಮಾಡುವವರು ಇದ್ದಾರೆ, ಒಂದು ಪಾಪದವರು ಇದ್ದಾರೆ. ಅಂದರೆ ಅವರಿಗೆ ತುಂಬ ಅನ್ಯಾಯ ಆಗ್ತದೆ, ನಾವು ಅವರಿಗೆ ಬೆಂಬಲವಾಗಿ ನಿಲ್ಲಲೇಬೇಕು. ಆದರೆ ಮಹಿಳೆ ಯಾವುದೇ ಕಾನೂನು ಇರಬಹುದು ಅಥವಾ ಯಾವುದೇ ಒಂದು ಸುಳ್ಳು ದೂರನ್ನು ದಾಖಲಿಸಬಾರ್ದು. ಸುಮ್ಮನೆ ಪುರುಷರ ವಿರುದ್ಧ ಯಾವುದೇ ಪ್ರಕರಣವನ್ನು ದಾಖಲಿಸಬಾರದು. ಯಾಕಂತ ಹೇಳಿದರೆ ಒಂದು ವೇಳೆ ಅದು ಸುಳ್ಳು ಅಂತ ಗೊತ್ತಾದರೆ ಯಾರು ಮಹಿಳೆ ಅವರ ವಿರುದ್ಧ ಕಂಪ್ಲೇಂಟ್ ಕೊಟ್ಟಿದ್ದಾರೆ ಅವರ ವಿರುದ್ಧವೇ ಶಿಕ್ಷೆ ಆಗ್ತದೆ. ಹಾಗಾಗಿ ಕಾನೂನನ್ನು ದುರ್ಬಳಕೆ ಕೂಡ ಮಾಡ್ಕೊಳ್ಬಾರ್ದು. ಎಲ್ಲಿ ನ್ಯಾಯ ಸಿಗುತ್ತದೋ ಅಲ್ಲಿ ಮಾತ್ರ ನೀವು ಅದಕ್ಕೆ ಹೋರಾಟಕ್ಕೆ ನಿಲ್ಲಬೇಕು. ಹಾಗೇನೆ ತಾಯಿ ಅಂತ ಹೇಳಿದರೆ ಆಡು ಮುಟ್ಟದ ಸೊಪ್ಪಿಲ್ಲ ಎನ್ನುವ ಗಾದೆ ಮಾತಿಗೆ ಸಾಕ್ಷಿಯಾಗಿ ಪ್ರತಿ ಕ್ಷೇತ್ರದಲ್ಲಿ
ತನ್ನೆಜ್ಜೆಯಲ್ಲಿ ಮೆಟ್ಟುತಿಹಳು. ಆಕಾಶದಲ್ಲಿ ಹಾರಾಡುವಳು, ರಣರಂಗದಲ್ಲಿ ಹೋರಾಡುವಳು, ದುಷ್ಟರ ತಿದ್ದುವಳು, ಜೀವವ ಉಳಿಸುವಳು, ಎಲ್ಲಕ್ಕೂ ಮಿಗಿಲಾಗಿ ನಮಗೆ ಜನ್ಮ ನೀಡುವಳು. ಆಕೆಯೇ ತಾಯಿ. ಆಕೆಯನ್ನು ಗೌರವಿಸಿ, ಯಾಕಂತೇಳಿದರೆ ನಾವು ನಮ್ಮ ಅಪ್ಪ ಅಮ್ಮನಿಗೆ, ನಮ್ಮ ಮಕ್ಕಳಿಗಿರ್ಬೋದು, ನಾವು ಕಲಿಸಬೇಕಾದ್ರೆ ನಾವು ನಮ್ಮ ಹಿರಿಯರನ್ನು ಗೌರವಿಸಿದರೆ ಮಾತ್ರ ನಮ್ಮ ಮಕ್ಕಳು ನಮಗೆ ಗೌರವ ಕೊಡ್ತಾರೆ. ನಾವು ನಮ್ಮ ಹಿರಿಯರನ್ನು ನಾವು ಗೌರವಿಸದೇ ಇದ್ದಾಗ ನಮ್ಮ ಮಕ್ಕಳು ಅದನ್ನು ನೋಡಿ ಕಲಿತಾರೆ. ಹಾಗಾಗಿ ನಾವು ನಮ್ಮ ಮನೆಯಲ್ಲಿರುವಂತಹ ಮಕ್ಕಳಿಗೆ ಉತ್ತಮವಾದ ಸಂಸ್ಕಾರ ಇರ್ಬೋದು, ಗುರು ಹಿರಿಯರಿಗೆ ಗೌರವ ವಂದನಿರ್ಬೋದು, ಅಥವಾ ಅವರ ಮೇಲೆ ಅಭಿಮಾನ ತೋರಿಸುವಂಥದ್ದಿರ್ಬೋದು, ಅಥವಾ ಆಶೀರ್ವಾದವನ್ನು ಪಡೆಯುವಂಥದ್ದಿರ್ಬೋದು, ಅಥವಾ ಅವರಿಗೆ ಭಜನಾ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ಳುವುದು ಮನೆಯಲ್ಲಿ ಮಾಡುವುದರ ಮುಖಾಂತರ ಇರ್ಬೋದು. ಬೇರೆ ಬೇರೆ ರೀತಿಯಲ್ಲಿ ಅಪ್ಪ ಅಮ್ಮನ ಮೇಲೆ ಗೌರವ ಬರುವಂತೆ ಮಾಡಿ ಮಕ್ಕಳಿಗೆ ಮೊಬೈಲ್ ಬಳಕೆ ಜಾಸ್ತಿ ಕೊಡ್ತಾ ಇದ್ದೀರಾ. ಇಲ್ಲಿ ಮೇಲೆ ನೋಡ್ತಾ ಇದ್ದೆ ನಾನು, ಮಕ್ಕಳೆಲ್ಲ ಮೊಬೈಲಲ್ಲಿ ನೋಡ್ತಾ ಇದ್ರು. ಆದರೆ ಮಕ್ಕಳಿಗೆ ಮೊಬೈಲ್ ಕೊಡೋದು ತಪ್ಪು ಅಂತ ಅಲ್ಲ ಹೇಳೋದು ನಾವು, ಆದರೆ ಎಷ್ಟು ಬೇಕೋ ಅಷ್ಟು ಬಳಕೆ. ಆದರೆ ಸಣ್ಣ ಮಕ್ಕಳಿಗೆ ಅಗತ್ಯ ಇಲ್ಲ. ಯಾಕಂತ ಹೇಳಿದರೆ ಹಿಂದಿನ ಕಾಲದಲ್ಲಿ ಇದೆಲ್ಲ ಇರಲಿಲ್ಲ, ಮೊಬೈಲ್ ಬಳಕೆ, ಮೊಬೈಲ್ ಅನ್ನೋದು ಗೊತ್ತಿರಲಿಲ್ಲ. ಆದರೆ ಈ ಕೊರೋನಾ ಮಹಾಮಾರಿ ಅಂತ ಒಂದು ಏನು ಕೆಟ್ಟ ಒಂದು ಕಾಲ ಬಂತು ನೋಡಿ, ಆಗ ಮಕ್ಕಳಿಗೆಲ್ಲ ಅವಕಾಶ ಸಿಕ್ತು. ಅದನ್ನು ದುರ್ಬಳಕೆ ಮಾಡ್ಕೊಳ್ಳಿಕ್ಕೆ ಸ್ಟಾರ್ಟ್ ಮಾಡಿದರು. ತಾಯಂದ್ರಿಗೆ ಪುರ್ಸೋತಿಲ್ಲ ಅದನ್ನು ನೋಡಲಿಕ್ಕೆ. ಅವರಿಗೆ ರಗಳಾಗ್ತದೆ, ಯಾಕೆ ಅವನು ನೋಡಿಕೊಂಡಿರಲಿ ಅಂತ, ಅವರ ಬುದ್ಧಿ ಹಾಳಾಗ್ತದೆ ಅಂತ ಅವರ ತಲೆಯಲ್ಲಿ ಇರುವುದಿಲ್ಲ ಅಲ್ವಾ. ನಮಗೆ ಕಷ್ಟ ಆಗ್ತದೆ ಮಕ್ಕಳನ್ನು ನೋಡ್ಕೊಳ್ಳಿಕ್ಕೆ, ಅದಕ್ಕೆ ಮೊಬೈಲ್ ಕೊಟ್ಟು ಬಿಡ್ತೇವೆ. ಆದರೆ ಅದು ತಪ್ಪು. ನಮ್ಮ ಮಕ್ಕಳನ್ನು ನಾವೇ ಹಾಳು ಮಾಡ್ತಾ ಇದ್ದೇವೆ. ಮಕ್ಕಳು ಮೊಬೈಲಲ್ಲಿ ಏನು ನೋಡ್ತಾರೆ, ಮೊಬೈಲ್ನ ಬಳಕೆ ಯಾವ ರೀತಿಯಾಗಿ ಮಾಡ್ತಾ ಇದ್ದಾರೆ, ಸಾಮಾಜಿಕ ಜಾಲತಾಣದಲ್ಲಿ ಯಾವ ರೀತಿಯಾಗಿ ಅವರು ಅದನ್ನು ದುರುಪಯೋಗ ಮಾಡಿಕೊಳ್ತಿದ್ದಾರೆ ಅನ್ನೋದನ್ನು ನೋಡಬೇಕು. ನಾನು ಹೇಳೋದು, ಯಾರು ಬೇಜಾರು ಮಾಡಬೇಡಿ ತಾಯಿಯಂದಿರುವಾಗಲಿ. ಅಂದರೆ ಇತ್ತೀಚಿನ ಮಕ್ಕಳು 10th ವರೆಗೆ ಹೆಣ್ಮಕ್ಳು ಸರಿ ಇರ್ತಾರೆ, ತಾಯಿಯ ಅಥವಾ ತಂದೆಯ ಹದ್ದುಬಸ್ತಲ್ಲಿ ಇರ್ತಾರೆ. PUC ಹೋದ್ಮೇಲೆ ಅವರು ಎಲ್ಲಿಗೆ ಹೋಗ್ತಾರೆ ಅನ್ನೋದನ್ನು ನೋಡುವುದಿಲ್ಲ. ಫ್ರೆಂಡ್ಸ್ ಜೊತೆ ಸೇರ್ತಾರೆ, ಹೋಗುದು ಲಾಡ್ಜಿಗೆ. ಎಷ್ಟೋ ಪ್ರಕರಣ, ಅದನ್ನೊಂದು ಗಮನ ಇರಬೇಕು. ಯಾಕಂತ ಹೇಳಿದರೆ ಸಣ್ಣ ಸಣ್ಣ ಪ್ರಾಯದ ಮಕ್ಕಳು ಲಾಡ್ಜಿಗೆ ಹೋಗಿ ಮಜಾ ಮಾಡ್ತಾ ಇದ್ದಾರೆ. ಹಾಗಾಗಿ ಅದನ್ನು ಕೂಡ ನಾವು ಗಮನದಲ್ಲಿಟ್ಕೊಳ್ಬೇಕು. ಹಾಗೇನೆ ಮೊಬೈಲ್ ಬಳಕೆಯಿಂದ ಪ್ರೇಮ ಪ್ರಕರಣಗಳು ಕೂಡ ಆಗ್ತಾ ಇದೆ. ಇತ್ತೀಚೆಗೆ ಅಷ್ಟೇ ಮಂಗಳಮುಖಿ ಅನ್ನುವಂತಹ ಒಂದು ಪ್ರಕರಣವನ್ನು ಕೂಡ ನಾನೇ ಇದು ಮಾಡಿದ್ದೆ, ಅದು ಕೂಡ ನಿಮಗೆ ಗೊತ್ತಿರ್ಬೋದು. ಆ ರೀತಿಯಾಗಿ ಮೊಬೈಲ್ನ ಬಳಕೆ ಕೂಡ ಮಾಡಬಾರ್ದು. ಹಾಗೆ ನನಗೆ ಇವತ್ತು ಈ ಒಂದು ತುಂಬ ಮಾತಾಡಲಿಕ್ಕೆ ಸಮಯದ ಅಭಾವ ಇರೋದ್ರಿಂದ ನಾನು ಜಾಸ್ತಿ ಮಾತಾಡೋದಿಲ್ಲ. ನಿಮಗೆ ಹೊಟ್ಟೆ ಕೂಡ ಹಸಿತಾ ಇದೆ, ಚುರುಗುಡ್ತಾ ಇದೆ. ಇವರೊಂದು ಇಂಬೇರೊಂಜಿ ಬತ್ತಿರ್ ಮಾರ್ಯಾರಿ ಏತು ಪಾತಿರ್ವೇರಿ ಪೊಕ್ಕಡಿಜಿನಲ್ಲ ಅಂತ ಹಾಗೆ ಮನಸ್ಸಲ್ಲಿ ಅಂದ್ಕೊಳ್ತಿದ್ರೇನೋ. ಆದರೂ ಇವತ್ತೊಂದು ಬಂದ ಸುಸಂದರ್ಭ ಖುಷಿ ಆಯಿತು ನನಗೆ. ಮಹಿಳಾ ಬಿಲ್ಲವ ವೇದಿಕೆ ಮತ್ತು ಬಿಲ್ಲವ ಸಂಘಕ್ಕೆ ನನ್ನ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಇಲ್ಲಿ ನೆರೆದಿರತಕ್ಕಂಥ ಎಲ್ಲ ಮಹಿಳೆಯರು ಮತ್ತು ಪುರುಷರಿಗೂ ಕೂಡ ಇಷ್ಟು ಹೊತ್ತು ತಾಳ್ಮೆಯಿಂದ ಕೇಳ್ತಾ ಇದ್ರಿ, ಗೊತ್ತಿಲ್ಲ ಬೈತಾ ಇದ್ದೀರಾ ಅಂತ ಮನಸ್ಸಲ್ಲಿ, ಆದರೂ ಅವರಿಗೆಲ್ಲ ಧನ್ಯವಾದಗಳನ್ನು ಅರ್ಪಿಸುತ್ತಾ ಅವಕಾಶಕ್ಕಾಗಿ ವಂದಿಸುತ್ತೇನೆ. ಥ್ಯಾಂಕ್ ಯು ಸೋ ಮಚ್. ಆ ಕಾಲದ ಪೊರ್ಲ ಆಟಿದ ಗಮ್ಮತ್ತು ಓಲುಂಡು ಇನಿತ ದಿನ ದೈಬೂರು ಕಡ್ತಿನ ನರಮಾನ್ಯಗ್ ಬರ್ಸ ಕಾಪು ತೋಜುನ ಕಮ್ಮಿ ಪಾರು ಪಡಿಲು ಬೂರಿನ ಕಂಡ ಚೊಂಬುದ ಬಾಜನ ತೋಜುನ ಇಜ್ಜಿ ಮನ್ನ ಬಿಸಿಲಿಡು ಕಜಪುದ ಕಮ್ಮೆನ ಇಜ್ಜಿ ಮುತ್ತಿ ಎಸಲದ ಪುರ್ಪಗ್ ಒಲಿಯುನ ದೈವೊಲೆ ಕಾರಣಿಕ ಆಡಂಬರದ ಒರಟು ಮದೆ ಸೇರೆಂಡು ಒಂಜಿ ದಿನ ಕೆಸರಡು ಪೋರ್ಬುದು ಆಟಿದ ದಿನದ ನೆಂಪು ಮಾತ್ರ ಪೇಂಟೆದ ಕಾರು ಬಾರಡು ಆಟಿದ ತಮ್ಮಡೊರರ ತಿಕ್ಕು ಆನಿದ ತೆನಸು ಒರಿಯೊಡಕ್ಕ ಆಟಿದ ಕಟ್ಲೆ ಒರಿಯೊಡಕ್ಕ ಬೆಣ್ಣಿದ ತಿರುಳು ನನ್ನ ದುಂಬುದ ಜನಮಾನೆಲೆಗ್ ಆಟಿದ ದಿನ ಎಂಚ ಇತ್ತಿಡು ಪನ್ಪಿನ ಈ ಒಂಜಿ ಎಲ್ಲಿಯ ಪೊಲಬುನು ನಮಕ್ ತೆರಿಪಾದು ಕೊರ್ನ ಇರೆಗ್ ಸೋಲ್ಮೆಲೋ ಮೇಡಮ್. ಆಟಿಡೊಂಜಿ ಕೂಟದ ಈ ಲೇಸುದ ಪೊಲ್ಲ ಪೊಲಿಕೆನ ನನಾತ್ ಎರ್ಕಾಯರೆ ಈ ಲೇಸುಗ್ ನನಾತ್ ಪೊಲ್ಸುನು ದಿಂಜಾಯರೆ ಈ ಲೇಸುದ ಲಂಗ್ ಮೆನ್ಕೆರೆ ರಾಜ್ಯ ಬುಕ್ಕ ರಾಷ್ಟ್ರ ಮಟ್ಟಡು ಬೇತೆ ಮರ್ಗಿಲಿಡು ಸಾಧನೆ ಮಲ್ತದು ಪುಗರ್ತೆನೆ ಪಡೆಯಿನ ಪೊನ್ನು ಜೋಕಲೆಗ್ ಅಂಚನೆ ಸಾಧನೆದ ಪೊಣ್ಣು ಪೊಂಜಾವುನಕ್ಲಿಗೆ ಈ ಪೊರ್ತುಗು ಬಿನ್ನೇರ್ನ ಸೇರಿಗೆದ ಒಟ್ಟುಗು ಮಾನಾತಿಗೆದ ಪೊರ್ಲು ಈ ಚಾವಡಿಡು ನಡಪೆರಂಡು ಕ್ರೀಡಾ ಕ್ಷೇತ್ರಡು ರಕ್ಷಾ ಅಂಚನ್ ಮೇರೆನ ಪರಿಚಯನ ಪನೆರೆ ಬರೊಂದುಲ್ಲೆರು ದೇವಿಕಾ ಜಯನಂದ್ ಬಣ್ಣೂರು ಮೇರು ಅಂಚನೆ ಕ್ರೀಡಾ ಕ್ಷೇತ್ರಡು ಸಾಧನೆ ಮಲ್ತಿನ ರಕ್ಷಾ ಅಂಚನ್ ಮಿತ್ತ ಚಾವಡಿಗೆ ಬರಡೊಂದುಕ್ಕೇನೊಂದುಲ್ಲೆ ರಾಷ್ಟ್ರ ಬುಕ್ಕ ರಾಜ್ಯ ಮಟ್ಟದ ಬೇತೆ ಮರ್ಗಿಲಿಡು ಸಾಧನೆ ಮಲ್ತಿನಕ್ಲು ಮುಕ್ಲಿಗೆ ನಿಕ್ಲ ತಾಟಿದ ಒರೋ ಜಾಸ್ತಿ ಆದ ಬೋರ್ಡು ಅಂಚಾದ ತಾಟಿದ ಸೌಂಡುಗೆ ಮುಕ್ಲು ವೇದಿಕೆಡು ಉಪ್ಪುನಂಚಿನ ಒಂಜಿ ಸಂದರ್ಭನು ನಿಕ್ಲು ಉದಿಪನ ಮಲ್ಪೊಡು.
ಇತ್ತೆ ನಮ್ಮ ದುಂಬು ಕ್ರೀಡಾ ಕ್ಷೇತ್ರದ ಸಾಧಕಿ ರಕ್ಷಾ ಅಂಚನ್. ಮೇರೆನ ಪರಿಚಯನ ದೇವಕಿ ಜಯಾನಂದ ಮಲ್ತುಕೊರಡುಂದು ಕೇನೊಂದುಲ್ಲೆ. ಓಂ ಗುರುಭ್ಯೋ ನಮಃ. ಅಪ್ಪೆ ದೇವಿ ಬೈದೇದಿ ಗದ್ದಿಗೆದ ಚಾವಡಿಡಿತ್ತಿನಂಚಿನ ಮಾತ ಬಿಣ್ಣೇರ್ನ ಕಳ್ಳಲ ಹಂಚಿನೆ ಚಾವಡಿಡಿತ್ತಿರ್ದಿನಂಚಿನ ಮಾತ ಸಮಾಜ ಬಾಂಧವ್ಯಡಲ ತರೆ ತಗ್ಗಾದು ಬೆರಿ ಬಗ್ಗಾದು ನಮ್ಮ ಬಹುಮುಖ ಪ್ರತಿಭೆ ಕುಮಾರಿ ರಕ್ಷಾ ಅಂಚನ್ ಮೇರ್ನ ಒಂಜಿ ಕಿರು ಪರಿಚಯ ಮಲ್ಪರೆ ಮಲ್ತು ಕೊರಡು ಪಣ್ಣದಕ್ಕೆ ಏನೊಂದೊಲ್ಲೆ. ರಕ್ಷಾ ಅಂಚನ್ ನೆಲ್ಯಾಡಿ ಇವರು ಫಿಲೋಮಿನಾ ಕಾಲೇಜಿನ BSc ವಿದ್ಯಾರ್ಥಿನಿಯಾಗಿದ್ದು ನೆಲ್ಯಾಡಿಯ ಉಷಾ ಅಂಚನ್ ಮತ್ತು ರಮೇಶ್ ದಂಪತಿಯ ಎರಡನೇ ಪುತ್ರಿಯಾಗಿರುತ್ತಾರೆ. ಇವರ ಬಗ್ಗೆ ಹೇಳುವುದಾದರೆ ಏಕಕಾಲದಲ್ಲಿ ಎರಡೆರಡು ಸಾಧನೆ ಮಾಡಿದ ಹೆಮ್ಮೆ ಇವರದು. ಇವರು ಗೈಡ್ಸ್ನಲ್ಲಿ ರಾಜ್ಯ ಪುರಸ್ಕಾರ ಪಡೆದು PUCಯಲ್ಲಿ ವಿದ್ಯಾಭ್ಯಾಸಕ್ಕಾಗಿ ಫಿಲೋಮಿನಾ ಕಾಲೇಜ್ಗೆ ತೆರಳಿ ಅಲ್ಲಿ NCC ಮತ್ತು ಸ್ಪೋರ್ಟ್ಸ್ಗೆ ಸೇರಿ ಅಮೋಘ ಸಾಧನೆ ಮಾಡಿದಂಥ ಧೀಮಂತ ಪುತ್ರಿ. NCCಯಲ್ಲಿ C ಸರ್ಟಿಫಿಕೇಟ್ ಗಳಿಸಿದ ಹೆಮ್ಮೆಯ ಸಾಧನೆ ಮಾಡಿ NCC ಸೇರಿದ ಇವರು ಸುಮಾರು 15 ಕ್ಯಾಂಪುಗಳಲ್ಲಿ ಭಾಗವಹಿಸಿ ಬೆಸ್ಟ್ ಶೂಟ್ ಅವಾರ್ಡನ್ನು ಗಳಿಸಿರುತ್ತಾರೆ. ದೆಹಲಿಯಲ್ಲಿ ನಡೆದಂತಹ ಗಣರಾಜ್ಯೋತ್ಸವ ಪೆರೇಡಿಗೆ ನಮ್ಮ ರಾಜ್ಯದಲ್ಲಿಯೇ ಆಯ್ಕೆಯಾದಂಥ ಹೆಮ್ಮೆಯ ಬಿಲ್ಲವ ಸಮಾಜದ ಪುತ್ರಿ ಎಂದು ಹೇಳಲು ಹೆಮ್ಮೆ ಪಡುತ್ತೇನೆ. ಅಲ್ಲದೆ ಗಣರಾಜ್ಯೋತ್ಸವದ PM ರ್ಯಾಲಿಯಲ್ಲಿ ಭಾಗವಹಿಸಿ DG ಅಕಮಂಡೇಷನ್ ಅವಾರ್ಡನ್ನು ಪಡೆದಂಥ ಗೌರವ ಇವರದು. ಈ ಒಂದು DG ಅಕಮಂಡೇಷನ್ ಅನ್ನುವಂಥ ಗೌರವ ಪ್ರಶಸ್ತಿ ಇವರ ಗುರುಗಳಿಗೆ ಮೊದಲು ಸಂದಿದ್ದು, ಇಡೀ ರಾಷ್ಟ್ರದಲ್ಲಿ ಮೊದಲು ಬಂದಿದ್ದು. ನಂತರ ಅವರ ವಿದ್ಯಾರ್ಥಿನಿಯಾದಂತಹ ರಕ್ಷಾ ಅಂಚನ್ ಇವರಿಗೆ ಇಡೀ ರಾಷ್ಟ್ರದಲ್ಲಿಯೇ ಎರಡನೇ ಒಂದು DG ಅವಾರ್ಡ್ ಅಕಮಂಡೇಷನ್ ಅವಾರ್ಡನ್ನು ಪಡೆದಂತಹ ಧೀಮಂತ ನಮ್ಮ ಕುಲದ ಹೆಮ್ಮೆಯ ಪುತ್ರಿ. ಇದು NCCಯಿಂದ ಕೊಡಲ್ಪಡುವಂಥ ಅತ್ಯಂತ ಗೌರವ ಪ್ರಶಸ್ತಿ. ಅಲ್ಲದೆ ಇವರು ಗೋವಾ ಪ್ರತಿನಿಧಿ ಕರ್ನಾಟಕ ತಂಡದ ನಾಯಕಿಯೂ ಆಗಿರುತ್ತಾರೆ. ಇದು ಇವರ ಒಂದು ಸಾಧನೆ. ಆದರೆ ಇನ್ನೊಂದು ಸಾಧನೆ ಇವರ ರಾಷ್ಟ್ರಮಟ್ಟದ ವೇಗದ ನಡಿಗೆಯ ಆಟಗಾರ್ತಿ. ಇವರು ಈ ವೇಗದ ನಡಿಗೆ ಸ್ಪರ್ಧೆಯಲ್ಲಿ ತಾಲೂಕು ಮಟ್ಟದಲ್ಲಿ ಚಿನ್ನದ ಪದಕ ಗಳಿಸಿ ಜಿಲ್ಲಾ ಮಟ್ಟದಲ್ಲಿ ರಾಷ್ಟ್ರ ಮಟ್ಟದಲ್ಲಿ ಪಂಜಾಬಿನಲ್ಲಿ ನಡೆದ ವೇಗದ ನಡಿಗೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ ಹೆಮ್ಮೆಯ ಕೀರ್ತಿ ಇವರದು. ಅಲ್ಲದೆ ಅಮೆಜಾನ್ ಕ್ರೀಡಾಕೂಟದಲ್ಲಿ ಬೆಳ್ಳಿ ಪದಕ ಪಡೆದಿರುತ್ತಾರೆ. ಇವರು ಕಾಲು ನಡಿಗೆಯಲ್ಲಿ 3 ಕಿಲೋಮೀಟರ್, 5 ಕಿಲೋಮೀಟರ್, ವಿಶ್ವವಿದ್ಯಾನಿಲಯದಲ್ಲಿ 20 ಕಿಲೋಮೀಟರ್ ನಡಿಗೆಯನ್ನು ನಡೆದಿರುತ್ತಾರೆ. ಮಾತ್ರವಲ್ಲದೆ ವಿಶ್ವವಿದ್ಯಾನಿಲಯ ಮಟ್ಟದಲ್ಲಿ ನಡೆದಂತಹ ವೇಗದ ನಡಿಗೆಯಲ್ಲಿ ಕೂಡ ಫಿಲೋಮಿನಾ ಕಾಲೇಜನ್ನು ಪ್ರತಿನಿಧಿಸುವುದು ಹೆಮ್ಮೆಯ ವಿಷಯ. ಅದರಲ್ಲೂ ಪದಕವನ್ನು ತನ್ನ ಮುಡಿಗೇರಿಸಿಕೊಂಡಿರುತ್ತಾರೆ. ಇವರು ಕ್ರೀಡೆ ಅಲ್ಲದೆ ನೃತ್ಯ ಸ್ಪರ್ಧಾಳು ಆಗಿದ್ದು ಅನೇಕ ಬಹುಮಾನಗಳನ್ನು ಕೂಡ ಹೆಗಲೇರಿಸಿಕೊಂಡಿರುವುದು ಹೆಮ್ಮೆಯ ವಿಚಾರ. ಅಲ್ಲದೆ ಉತ್ತಮ ನಿರೂಪಕಿಯೂ ಹೌದು. ಕಲಿಕೆಯೊಂದಿಗೆ NCC ಸ್ಪೋರ್ಟ್ಸ್ ಮಾಡುತ್ತಾ BScಯಲ್ಲಿ 85% ಗಳಿಸಿರುವುದು ಸಣ್ಣ ವಿಷಯ ಅಲ್ಲ. ಬಹುಶಃ ನಮ್ಮ ಈ ಒಂದು ಸಮಾಜದ ಹೆಮ್ಮೆಯ ಪುತ್ರಿ ಕುಮಾರಿ ರಕ್ಷಾ ಅಂಚನ್ 3 ಕಿಲೋಮೀಟರ್, 5 ಕಿಲೋಮೀಟರ್ ಆಗಿರ್ಬೋದು. ನಮಗೆ 1 ಕಿಲೋಮೀಟರ್ ನಡೆಯುವಾಗಲೇ ಆಯಾಸ ಸುಸ್ತಾಗ್ತದೆ. ಆದರೆ 20 ಕಿಲೋಮೀಟರನ್ನು 1 ಗಂಟೆಯಲ್ಲಿ ಕ್ರಮಿಸಿದಂತಹ ಹೆಗ್ಗಳಿಕೆ ಈ ಮಗುವಿಗಿದೆ. ಇವರ ಮುಂದಿನ ಭವಿಷ್ಯ ಇನ್ನಷ್ಟು ಉಜ್ವಲವಾಗಲಿ, ರಾಷ್ಟ್ರ ಹಂತದಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಇವರ ಬಾಳು ಬೆಳಗಲಿ. ನಮ್ಮ ಸಮಾಜದ ಬಿಲ್ಲವ ಸಮಾಜದ ಹೆಮ್ಮೆಯ ಪುತ್ರಿ ಈ ಮಗು ಆಗಲಿ ಎನ್ನುವುದೇ ನಮ್ಮ ಬಿಲ್ಲವ ಮಹಿಳಾ ವೇದಿಕೆಯ ತುಂಬು ಮನದ ಹಾರೈಕೆ. ಅವಕಾಶಕ್ಕಾಗಿ ವಂದನೆಗಳು. ನನ್ನ ದೊಂಬುಗು ಸಂಸ್ಕೃತ ಕ್ಷೇತ್ರಡ್ ಅರ್ಚನಾ ಮೇರಿನ ಪರಿಚಯನ ರೇವತಿ ಮೇರು ತಿರುಪವರೆ ಬರೋಂದುಲೇರು ಮಿತ್ತ ಚಾವಡಿಗ ಅಂಚನೆ ಅರ್ಚನಾ ಸಾಂಸ್ಕೃತಿಕ ಕ್ಷೇತ್ರಡ್ ಮೇರಿನ ತಾಟಿದ ಹೊರಟು ಮಿತ್ತ ಚಾವಡಿಗ ಲೋಲಗ ಮಲ್ಪಡೊಂದು ಕೇನೊಂದುಲ್ಲೆ. ಅರ್ಚನಾ ಎಸ್ ಅರ್ಚನಾ ಎಸ್ ಕಡಬ ತಾಲೂಕು ಶಿರಾಡಿ ಗ್ರಾಮದ ಸಂಪಾಡಿಯ ಸುದರ್ಶನ್ ಹಾಗೂ ರಮ್ಯಾ ಸುದರ್ಶನ್ ದಂಪತಿಯ ಪುತ್ರಿಯಾದ ಅರ್ಚನಾ ಎಸ್ ಇವರು ಬಿಷಪ್ ಪೋಲಿಕಾರ್ಪಸ್ ಪಬ್ಲಿಕ್ ಸ್ಕೂಲ್ ಉದನೆಯ 6ನೇ ತರಗತಿಯ ವಿದ್ಯಾರ್ಥಿನಿ.
ಇವರು ಭರತನಾಟ್ಯ, ಸಂಗೀತ, ಯಕ್ಷಗಾನ ತರಬೇತಿಯನ್ನು ಪಡೆಯುತ್ತಿದ್ದಾರೆ. ಇವರು 200ಕ್ಕೂ ಅಧಿಕ ವೇದಿಕೆಗಳ ನೃತ್ಯ ಪ್ರದರ್ಶನವನ್ನು ನೀಡಿರುತ್ತಾರೆ. ಹಲವಾರು ರಾಷ್ಟ್ರ ಮತ್ತು ರಾಜ್ಯ ಮಟ್ಟದ ನೃತ್ಯ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಪ್ರಶಸ್ತಿಯನ್ನು ಪಡೆದಿರುತ್ತಾರೆ. ಇವರಿಗೆ ಮಕ್ಕಳ ಕರ್ನಾಟಕ ರಾಜ್ಯೋತ್ಸವ ಗೌರವ 2021 ಪ್ರಶಸ್ತಿ, ಶ್ರೀ ಮಂಜುನಾಥ ಸ್ವಾಮಿ ರಾಷ್ಟ್ರೀಯ ಪ್ರಶಸ್ತಿ, ಡ್ಯಾನ್ಸಿಂಗ್ ಸ್ಟಾರ್ ಆಫ್ ಕರ್ನಾಟಕ ಪ್ರಶಸ್ತಿ, ಕಲಾ ಮಾಣಿಕ್ಯ ಪ್ರಶಸ್ತಿ, ನಾಟ್ಯ ರತ್ನ ಪ್ರಶಸ್ತಿ, ನಟವರಿಯ ಕಲಾ ಸಾಧಕಿ ಪ್ರಶಸ್ತಿ, ಬೆಸ್ಟ್ ಕ್ಲಾಸಿಕಲ್ ಡ್ಯಾನ್ಸರ್ ಪ್ರಶಸ್ತಿ, ಚೈತನ್ಯ ಶ್ರೀ ಕರುನಾಡ ರತ್ನ ಪ್ರಶಸ್ತಿ, ಕನ್ನಡ ಶ್ರೀ ಪ್ರಶಸ್ತಿ, ಪ್ರತಿಭಾ ಚೇತನ ಪ್ರಶಸ್ತಿ, ಕಲಾಶ್ರೀ ರತ್ನ ಪ್ರಶಸ್ತಿ, ಕರ್ನಾಟಕ ಮಹಿಳಾ ರತ್ನ ಪ್ರಶಸ್ತಿಯನ್ನು ಪಡೆದಿರುವ ಅರ್ಚನಾ ಎಸ್ ಇವರಿಗೆ ಅಭಿವಂದನೆಗಳು. ನನದೊಂಬುಗು ಶ್ರೇಯ ಸಂಗೀತ ಕ್ಷೇತ್ರಡ್ ಸಾಧನೆ ಮಲ್ತಿನ ಕೋರಿ ಮೊರೆನ ಪರಿಚಯನ ಜಯಶ್ರೀ ಮೇರು ತಿರುಪೇರ ಬರೊಂದುಲ್ಲೆರು ಮಿತ್ತ ಚಾವಡಿಗ್ ಅಂಚನೆ ಶ್ರೇಯಾ ಮೇರಿನ ಮಿತ್ತ ಚಾವಡಿಗ್ ಮೋಕೆಡ್ ಎದುಕೊನೊಂದುಲ್ಲ. ಗುರುಭ್ಯೋ ನಮಃ. ವೇದಿಕೆದ ಮಿತ್ತಿತ್ತಿನ ಮಾತಾ ಮಲ್ಲ ಬಿನ್ನೇರೆ ವೇದಿಕೆದ ಮುಂಭಾಗೋಡು ಇತ್ತನಂಚಿನ ಎನ್ನ ಪ್ರೀತಿದ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಮೆಗ್ಗಿಯನಕ್ಲೆ ಮೆಗ್ದಿನಕ್ಲೆ ಶ್ರೇಯ ಪನ್ಪುಣಂಚಿನ ಒಂಜಿ ಪೊಣ್ಣನ ಸನ್ಮಾನ ಪತ್ರನೆ ನಿಖಲ ದುಂಬುದಿಯರೆ ಯಾನು ಭಾರಿ ಖುಷಿ ಪಡೆಯುವುದಿಲ್ಲ. ಚಿದಾನಂದ ಪೂಜಾರಿ ಹಾಗೂ ಪ್ರೇಮ ದಂಪತಿಗಳ ಪುತ್ರಿಯಾದ ಶ್ರೇಯಾ CP ವಿದ್ಯಾನಗರ ಇವರು ತಮ್ಮ ಪ್ರೌಢ ಶಿಕ್ಷಣವನ್ನು ವಿದ್ಯಾನಗರ ಕಡಬ ಪದವಿ ಪೂರ್ವ ಕಾಲೇಜು ಶಿಕ್ಷಣವನ್ನು SSP ಕಾಲೇಜು ಸುಬ್ರಹ್ಮಣ್ಯದಲ್ಲಿ ಮುಗಿಸಿ ಮುಂದಿನ ವಿದ್ಯಾಭ್ಯಾಸವನ್ನು ವಿವೇಕಾನಂದ ಕಾಲೇಜು ಪುತ್ತೂರಿನಲ್ಲಿ ಮುಂದುವರಿಸಲಿದ್ದಾರೆ. ಕಲೆ, ಕೀಬೋರ್ಡ್, ನೃತ್ಯ, ಸಂಗೀತ, ಕವನ ಇವರ ಹವ್ಯಾಸವಾಗಿರುತ್ತದೆ. ರಾಜ್ಯ ಮಟ್ಟದ ಚಿತ್ರಕಲಾ ಸ್ಪರ್ಧೆಯಲ್ಲಿ ಅತ್ಯುತ್ತಮ ಪ್ರಶಸ್ತಿಯನ್ನು ಮುಡಿಗೇರಿಸಿಕೊಂಡಿರುತ್ತಾರೆ. ಸತ್ಯಶಾಂತ ಪ್ರತಿಷ್ಠಾದ ರಿಜಿಸ್ಟರ್ ಇದರ ವತಿಯಿಂದ ರಾಜ್ಯ ಮಟ್ಟದ ಪ್ರತಿಭಾ ಚೇತನ ಪ್ರಶಸ್ತಿಯನ್ನು 2022ರಲ್ಲಿ ಪಡೆದುಕೊಂಡಿರುತ್ತಾರೆ. ರಾಜ್ಯ ಮಟ್ಟದ ಮಕ್ಕಳ ಕವಿಗೋಷ್ಠಿ ಸ್ವದೇಶಿಯಲ್ಲಿ ತೃತೀಯ ಬಹುಮಾನವನ್ನು ಪಡೆದುಕೊಂಡಿರುತ್ತಾರೆ. ಬೆಳ್ತಂಗಡಿಯಲ್ಲಿ ನಡೆದ ಸ್ಟಾರ್ ಸಿಂಗರ್ ಜೋಡಿ ಗಾಯನದ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಬಹುಮಾನವನ್ನು ಪಡೆದುಕೊಂಡಿರುತ್ತಾರೆ. ಇವರು ಕಲಾರಂಗದಲ್ಲಿ ಅಮೋಘವಾದ ಸೇವೆಯನ್ನು ಗುರುತಿಸಿ ಆಮಂತ್ರಣ ಪುರಸ್ಕೃತ ಕಲಾ ಆರಾಧನಾ ಗೌರವವನ್ನು ನೀಡಿರುತ್ತಾರೆ. ನಮ್ಮ ಊರಿನ ದೇವಸ್ಥಾನ ಹಾಗೂ ದೈವಸ್ಥಾನಗಳ ಕುರಿತು ಭಕ್ತಿ ಗೀತೆ ರಚಿಸಿ ಸಿಡಿಗಳನ್ನು ಬಿಡುಗಡೆ ಮಾಡಿರುತ್ತಾರೆ. TV ಚಾನೆಲ್ಗಳಲ್ಲಿ ತಮ್ಮ ಪ್ರತಿಮೆಗಳನ್ನು ಪ್ರದರ್ಶಿಸಿರುತ್ತಾರೆ. UINI ರಿಜಿಸ್ಟರ್ಡ್ ಕಡಬ ಘಟಕದ ವತಿಯಿಂದ ಪ್ರತಿಭಾ ಪುರಸ್ಕಾರವನ್ನು ಸ್ವೀಕರಿಸುತ್ತಾರೆ. ವಂದನೆಗಳು ಮೇಡಮ್. ದುಂಬುಗು ಈ ಒಂಜಿ ಮಾನಾತಿಕೆನ ಸತೀಶ್ ಕುಮಾರ್ ಕೆಡೆಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು ಮೇರು ನಡಪಾದು ಕೊರಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ಚಾವಡಿ ಡಿಪ್ಪು ನಂಚಿನ ಮಾತಿರ್ಲ ಈ ಒಂಜಿ ಪೊಲ್ಲ ಪೊನಿಕೆದ ಲೇಸ್ಗೆ ಒಂಜಿ ಪುದರ್ ಆವಡು ಒಂದು ಕೇನೊಂದು ಬೇತೆ ರಕ್ಷಾ ಅಂಚನ ಕ್ರೀಡಾ ಕ್ಷೇತ್ರ ಅಂಚನೆ ಅರ್ಚನಾ ಸಾಂಸ್ಕೃತಿಕ ಕ್ಷೇತ್ರ ಶ್ರೇಯ ಸಂಗೀತ ಕ್ಷೇತ್ರದ ಸಾಧನೆ ಮಲ್ತಿನ ಕುವರಿನಗಳು ಮುಕ್ಕಲು ರಾಜ್ಯ ಬುಕ್ಕ ರಾಷ್ಟ್ರ ಮಟ್ಟದ ಬೇತೆ ಮರ್ಗಿಲ್ದ ಸಾಧನೆ ಮಲ್ತಿನ ಪುಗರ್ತೆನು ಪಡೆಯಿನಕಲು ಮುಕ್ಕಲೆದು ನಿಕಲ್ನ ಸಾಧನೆದ ಸನ್ಮಾನದ ಮಾನಾತಿಗೆದ ಪುಲಬು ಕುಮಾರಿ ರಕ್ಷಾ ಅಂಚನ್ ಮೇರ್ನ ಅಪ್ಪೆಲ ಮುಲ್ಪೊಲ್ಲೇರು ಉಷಾ ಅಂಚನ್ ದಯಮಲ್ತ ಮೇಡಮ್ ಇರ್ಲ ಚಾವಡಿಗೆ ಪೋಡು ನಮ್ಮ ಈ ಒಂಜಿ ಬಿಲ್ಲವ ಮಹಿಳಾ ವೇದಿಕೆದ ಗುರಿಕಾರ್ತೆ ತುಂಬದ ಗುರಿಕಾರ್ತೆ ಆಯನ ಅಂಚಿನಾರ ರಕ್ಷಾ ಅಂಚನ್ನ ಅಪ್ಪೆ ದಯಮಲ್ತ ಇರ ಚಾವಡಿಗೆ ಪೋಡು ಬಂಡದ ಅಂಚನೆ ಕುಮಾರಿ ಅರ್ಚನಾ ಬೊಕ್ಕ ಶ್ರಾವ್ಯ
ಮಿರ್ನಲ್ ಮುಕುಲಲ ಅಪ್ಪೆ ಇತ್ತಂಡ ದಯಮಲ್ತದ ನಿಕುಲ ಮಿತ್ತ ಚಾವಡಿಗೆ ಪೋಡು ಗದ್ದಿಗೆದ ಚಾವಡಿಗೆ ಪೋದು ನಿಕಲ್ನ ಜೋಕ್ಲೆ ಪೊರ್ಲ ಕಂಟದ ಈ ಒಂಜಿ ತಮ್ಮನ ನಡತೊಂದು ದಯಮಲ್ತದ ಚಾವಡಿಗೆ ಪೋಡು ಪಂಡದ ಕೇನೊಂದುಲ್ಲ ಅಂಚನೆ ಶ್ರೇಯ ಮೇರ್ನ ಅಮ್ಮ ವೇದಿಕೆದ ಮಿತ್ತು ಬರುಡೊಂದು ಕೇನೊಂದುಲ್ಲ ವಿಶ್ವದ ಭೂಪಟ್ಟಡು ನಿಕುಲ್ನ ಪುದರ್ ತೋಜಡು ಅಂಚನೆ ಅವೆನು ಸಾಧಿಸುನ ಅಟ ಇರಡ ಉಪ್ಪಡು ಪನೊಂದು ಈರನ ಪೊರ್ಲ ಈ ಒಂಜಿ ಮಾನಾತಿಗೆದ ಪೊರ್ಲುನು ಕಣ್ಣು ತುಂಬೆರೆ ಮಾತಾ ನಮ್ಮ ಬಾಂಧವ್ಯರು ಮೂಲು ಸೇರದೇರು ನನಾತು ನಿಕ್ಲು ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಟ್ಟದ ಸಾಧನೆ ಮಲ್ಪುಲೆ ಪನ್ನದು ಎಂಕ್ಲನ ಈ ಒಂದು ಶುಭ ಆರೈಕೆ ನಿಕ್ಲು ಮಾತಾ ನನ್ನ ಬರ್ಪಿನ ಜೋಕುಲೆಗ್ ಮಾದರಿ ಆದ ಒರಿಲೆ ಪ್ರೀತಿ ಉಪ್ಪಡು ನಮ್ಮ ಸಮಾಜದ ದುಂಬು ಮಾತೆರೆಗ್ಲ ನನೂರ ಅಭಿನಂದನೆ ಪನೊಂದು ಮಾನಾತಿಗೆ ಮಲ್ತಿನಕ್ಲೆಗ್ಲ ಅಂಚನೆ ಮಾನಾತಿಗೆನ ಪಡೆಯುನಕ್ಲೆಗ್ಲ ಮೋಕ್ಯದ ಸೋಲ್ಮೇಲೆನು ಸಂದಾಯಿತ ಮಲ್ತೊಂದುಲ್ಲೆ ರಕ್ಷಾ ಅಂಚನೆ ಅರ್ಚನಾ ಶ್ರೇಯ ಮೇರೆಗ್ ಮೋಕ್ಯದ ಉಡಲದಿಂಜಿನ ಸೊಲ್ಮೇಲೆನು ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ನನದುಂಬುಗು ಸಂಘದ ಮಾಜಿ ಗುರಿಕಾರುನಕ್ಲೆನು ಮಾನಾತಿಕೆ ಮಲ್ಪುನಂಚಿನ ಪೊರ್ತು ಈ ಮಾನಾತಿಕೆನ ಸಿರಿ ಕೆ ಸಂಜೀವ ಪೂಜಾರಿ ಗುರಿಕಾರುಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂರ್ತೆದಾರರ ಮಹಾಮಂಡಲ ರಿಜಿಸ್ಟರ್ ಮೇರು ನಡಪಾದು ಕೊರಡೊಂದು ಕೇನೊಂದುಲ್ಲೆ ಈ ಒಂಜಿ ಪುದರದ ವಿವರನು ವಿಮಲಾ ಸುರೇಶ್ ಆಟಿದೊಂಜಿ ಕೂಟದ ನೀತ ಗುರಿಕರ್ಮೆ ವಹಿಸಿದಂಚಿನ ಮಹಿಳಾ ಸಂಘದ ಅಧ್ಯಕ್ಷರಾಯಿನ ಚಂದ್ರಕಲಾ ಅವರೇ ಅಂಜನೆ ಇನ್ನು ನಂಗೆ ಮಾತಿರಲ್ಲ ಒಂಜಿ ಆಟದ ಬಗ್ಗೆ ಎಡ್ಡ ಅಭಿಪ್ರಾಯ ಕೊನಂಚ ಶ್ರೀಮತಿ ಲತವರೇ ಅಂಚನೆ ಬುಕ್ಕೊರ್ತಿ ಮೂರ್ತೆರ ಮಹಾಮಂಡಲದ ನಿರ್ದೇಶಕರೇನ ಶ್ರೀಮತಿ ಶೈಲಜವರೇ ಅಂಚನೆ ಆತ್ಮೀಯರೈನ ಸತೀಶರೇ ಬೊಕ್ಕ ಸಂಘದ ಅಧ್ಯಕ್ಷರೇ ಪದಾಧಿಕಾರಲೆ ಮೂಲ ಸೇರ್ನ ಬಂಧು ಭಗಿನಿಯರು ಯಾನು ಹೆಚ್ಚ ಪಾತ್ರ ಪೂಜಿ ಸಮಯ ಮೀರಿದಂಡು ಒಕ್ಲೇರು ಎಕಡೆ ಬಂದಿರು ಆಟಿ ಬಾರಿ ಬಡವದ ಸಮಯ ಬಂದು ನನ್ನ ಹೆಚ್ಚ ಪಾತ್ರದ ನಿಖಿಲ್ ಬಗ್ಗೆ ಕಲ್ಲು ದಕ್ಕಂಚ ಪರಿಸ್ಥಿತಿ ಬರ್ತದೆ ಅಂಚದು ಯಾನು ಹೆಚ್ಚ ಪಾತ್ರ ಪೂಜಿ ಇನಿ ಪುತ್ತೂರು ಬಿಲ್ಲವ ಸಂಘದ ಮಹಿಳಾ ಘಟಕಗಳು ಸುಮಾರು 15 ವರ್ಷದಿಂಚಿ ಈ ಆಟಿದೊಂದು ಕೂಟದ ಕಾರ್ಯಕ್ರಮ ಮಂತದು ಮಾತೇರ್ನಲ ಪ್ರೀತಿಗೆ ಪಾತ್ರದಾರ ಇನಿ ಮಹಿಳಾ ಶಕ್ತಿ ಇನಿ ದೇಶಡೆ ನಮ್ಮ ತೂತ ಇನಿ ಈ ದೇಶದ ಪ್ರಧಾನಿಯಾದ ಇಂದಿರಾ ಗಾಂಧಿ ರಾಷ್ಟ್ರಪತಿ ಆದ ರಗಡ್ ಪುಣ್ಯನಗಲ ಅಧಿಕಾರದ ತಂದೆ ಆಂಡ ಇನಿ ಮಹಿಳೆಯರಿಗೆ ಒವ್ವೇ ಒಂಜಿ ಅವಕಾಶ ಕೊಂಡ ಅವು ಈ ದೇಶಡು ಈ ರಾಜ್ಯರು ನಮ್ಮ ನೆಟ್ಟು ಪ್ರಾಮಾಣಿಕ ಕೆಲಸ ಮನ್ಪೇರ್ಬಿಟ್ಟು ನಮ್ಮ ದೇಶದ ವ್ಯವಸ್ಥೆ ನಮ್ಮ ಕನ್ನಡ ಇನಿ ಮಹಿಳೆಯರ ಬಗ್ಗೆ ಪನ್ಪುಂಡ ಇನಿ ಉಸಕೊಂಜಿ ಎಲ್ಲೇ ಪ್ರಸ್ತಾವನೆ ಮಂತೀರು ಈ ಜಿಲ್ಲೆಡ್ ಮಸ್ತ್ ಮುರ್ತೆದಾರನ ಸಹಕಾರಿ ಸಂಘಗಳು ಅವು ಖಾಲಿ ಸೇಂದಿ ಮಾರ್ಬೇಕು ಪಂಚಾಂಗ ಸಂಘಗಳು ಬಹುಶಃ ಸೇಂದಿ ಮುಲ್ಪ ಮಾರ್ನಂಚ ವ್ಯವಸ್ಥೆ ಜನಿಪಿನಾಗ ಅವು ಬ್ಯಾಂಕಿಗೆ ಪರಿವರ್ತನೆ ಆದ ಮಾತಾತಿಗ್ಲ ಬ್ಯಾಂಕಿಂಗ್ ಕ್ಷೇತ್ರ ನಡ್ತೊಂದುಂಡು ಬಹುಶಃ ಪುತ್ತೂರ್ಲ ಐನ್ ಸೊಸೈಟಿ ಎಡ್ಡ ರೀತಿ ನಡ್ತೊಂದು ಎಂಕ್ಲ ಸಜಿಪ ಮುನ್ನೂರು ಮುರ್ತೆದಾರ ಸೇವಾ ಸಹಕಾರ ಸಂಘದ ಇರುವ ಪುಣ್ಣು ಜೋಕುಲು ಕೆಲಸ ಮಂತಲ್ಲ ಪೂರ ಪುಣ್ಣು ಜೋಕುಲಿ ಇನಿ ಐಟ್ 90 ಕೋಟಿ ವ್ಯವಹಾರ ಒಂದುಂಡು
90 ಕೋಟಿ ಎಂಗುಲು ಏರ್ಲೈಕ್ ಒಡಿಟ್ರು ಈತ್ನೆಟ್ಟ ಒಡಿಟ್ರು ಪುರ ದೀತಿಜ ಆಂಡ ನನ್ನ ದುಂಬುಗು ಎಂಗಿನ ಯೋಜನೆ ಅವು 25 ಬ್ರಾಂಚಿ ಆವಡು 100 ಪೊಣ್ಣು ಜೋಕುಲಿಗೆ ಕೆಲಸ ಕೊಲ್ಪಂಡು ಮಂಜಿ ಉದ್ದೇಶಡು ಇನಿ ಪ್ರಯತ್ನ ಎಂಕುಲು ಮಂತಂದಿಲ್ಲ ಇನಿ ಬಹುಶಃ ಈತ ಮಲ್ಲ ಡೆಪಾಸಿಟ್ ನಮ್ಮ ಸಮಾಜಡ್ ಬರ್ಪುಜ್ಜಿ ಆಂಡ ಬೇತೆ ಬೇತೆ ಸಮಾಜದಕ್ಕಲು ನಂಗೆ ಡೆಪಾಸಿಟ್ ದಿಪ್ಪರು ಆಂಡ ಎಂದ ಕೆಲವು ಜನಕ್ಕೆ ನಿಖಿಲ್ ಈ ಪೊಣ್ಣು ಜೋಕ್ಲಿ ಪತ್ತೊಂದು ಬ್ಯಾಂಕ್ ನಡಪೇರು ಸಾಧ್ಯನಾ ಬಣ್ಣ ಪ್ರಶ್ನೆ ಮಸ್ತಿಗೆ ಕೇಳೊಂದು ಐಕಿತ್ತೆ ಎಂಗ್ಲು ಇತ್ತೆ ಐಕೆ ಆಂತರಿಕ ಲೆಕ್ಕ ಪರಿಶೋಧಕ್ಕೆ ಒಂದು ಒಡಿಟ್ರ್ ಮಂತದ ಅಂಚನೆ ಎ ಗ್ರೇಡ್ ಇನ್ನು ಬರೋದುಂಡು ದಯಪಂಡ ಸಿಒರ್ದು ಬತ್ನ ಗುಮ್ಮಸ್ತೆ ಮುತ್ತ ಪೊಣ್ಣು ಜೋಕ್ಲಿಗೆ ಕೆಲಸ ಕೊಡ್ತ ಇನ್ನು ಪೊಣ್ಣು ಜೋಕ್ಲಿಗೆ ಒಂದು ಅವಕಾಶ ಕೊರಂಡ ಪ್ರಾಮಾಣಿಕವಾದ ಒವ್ವುಲ ಭ್ರಷ್ಟಾಚಾರ ರಹಿತ ಸೊಸೈಟಿ ನಡಪುಂಡು ಐಕೆ ಇನಿ ಉದಾಹರಣೆ ಪುತ್ತೂರ್ದ ಮಹಿಳಾ ವೇದಿಕೆ ಈ ಎಡ್ಡೆ ರೀತಿಯ ಒಂಜಿ ಕೆಲಸ ಮಂತುಂಡು ನಾನು ಒಂಜಿ ಪಾತ್ರ ಪಂಡ ಹೆಚ್ಚಿಗೆ ಒಂದು ಬಹುಶಃ ಕರಿನ ಮಾರ್ಚಿಡ್ ಎಂಕ್ಲೆಗ್ ಕೊರೋನಾ ಬತ್ತದು ಹೊಸಲಾತಿ ಕಮ್ಮಿ ತಿಂದು ಆ ಬಗ್ಗ ಎಂಗ್ಲೆ ದಾದ ಮಲ್ಪದ ಗೊತ್ತಾಯ್ತು ಅಪ್ಪ ಬೇತೆ ಬೇತೆ ಜನಕ್ಕೆ ಟ್ರೈನಿಂಗ್ ಕೊರಿಯ ಕಡೆಗೆ ಒಂಜಿ ದಿನ ಉಷಾ ಅಂಚನ್ನ ಎಂಗ್ಲು ಬ್ಯಾಂಕ್ ಲೆತ್ತಿತ್ತ 1 ಗಂಟೆದ ಅವರು ಸ್ಪೀಚ್ ಮಂತೇರು ಅಪ್ಪಗ ಎಂಕ್ಲ ಒಂಜಿ ಗುರಿ ಸಾಧಾರಣ 7 ಲಕ್ಷ ಬೋರ್ಡ್ 1 ಲಕ್ಷ ಬೋರ್ಡ್ ಪಂಡರು ಐಕ್ ಪ್ರತಿ ಒಂಜಿ ಮ್ಯಾನೇಜರ್ನಾಗಲ ಒಂಜಿ ಟಾರ್ಗೆಟ್ 1 ಕೋಟಿ ಗುರಿ ಕೊರಿಯರು ಆಂಡ ಆ 1 ತಿಂಗಳು ದಾಖಲೆ 2.5 ಕೋಟಿ ಡೆಪಾಸಿಟ್ ಮಂತದ್ದು ದಾಖಲೆ ಮಂತಿದ್ನ ಅವು ಸಜಿಪಮ್ಮನವ್ರು ಮುಟ್ತಿದ್ದಾರೆ ಅದಕ್ಕೋಸ್ಕರ ದಯಮಣ್ಣ ನಮ್ಮ ಏಪಲ ಅಕ್ಲೆಗೆ ಅದನ್ನು ಫ್ರೀ ಅವಕಾಶ ಕೊರಂಡ ಇನ್ನು ಸಮಾಜದ ಪೊಣ್ಣು ಜೋಕುಲು ಎಡ್ಡೆ ಬರ್ಪ ಇನ್ನು ಒಂಜಿ ಪೋಸ್ಟ್ ಬೋರ್ಡ್ ನಂಡ ನಮ್ಮ ಸಮಾಜದ ಒಂಜೇ ಆಣ್ಣು ಜೋಕುಲು ಡಿಗ್ರಿ ಆಣ್ಣು ಜೋಕುಲು ಕೆಲಸಕ್ಕೆ ಒಂದೊಂದು ಬರ್ಪುಜ ಪೊಣ್ಣು ಜೋಕುಲು ಒಂಜಿ ಪಂಡ 15 ಪೊಣ್ಣು ಜೋಕುಲು ಬರ್ಪ ಇಂಚೊಂಜಿ ವ್ಯವಸ್ಥೆಯನ್ನು ಯಾಕಡೆ ಜಯಂತ ನಡುಬಜಿಲ್ ಪಲ್ಲೆಕನೆ ನಮ್ಮ ಸಮಾಜದ ಜವನಿಯರು ಅಡ್ಡ ಸಾಧಿಟ್ಟು ಪಂದೆ ವಿದ್ಯೆಯನ್ನು ಕೊಟ್ಟು ನಾರಾಯಣಗುರುನ ಸಂದೇಶವನ್ನು ಪಾಲನೆ ಮಂತ ಈ ಸಮಾಜಡು ನಂಗೆ ಏರ್ಲ ಎದುರು ಪಂಪಿನ ಈ ಸಂದರ್ಭ ಪಂದು ಅವಕಾಶಕ್ಕೆ ಹೊಂದಿಸದು ಎನ್ನೆರಡು ಪಾತ್ರವಂತೆ ಜೈ ಹಿಂದ್ ಜೈ ಕರ್ನಾಟಕ ಪೊರ್ಲ ಪೊಲಿಕೆದ ಪಾತ್ರೆಗ್ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲೆ ಸರ್ ನನ್ನ ದುಂಬುಗು ಸಂಘದ ಮಾಜಿ ಗುರಿಕಾರನಕ್ಲಿನ ಮಾನಾತಿಕೆ ಮಲ್ಪನ ಪೊರ್ತು ಈ ಮಾನತಿಕೆನ ಸಿರಿಕೆ ಸಂಜೀವ ಪೂಜಾರಿ ಗುರುಕಾರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂರ್ತಿದಾರರ ಮಹಾಮಂಡಲ ರಿಜಿಸ್ಟರ್ ಮೇರ್ ನಡಪಾದು ಕೊರಡೊಂದು ಕೇನೊಂದುಲ್ಲೆ ಈ ಒಂಜಿ ಪುದರದ ಲಿಸ್ಟನ್ ವಿಮಲಾ ಸುರೇಶ್ ಪನುಡೊಂದು ಕೇನೊಂದುಲ್ಲೆ ನಮ್ಮ ಬೆಲ್ಲವ ಸಂಘದ ಮಾಜಿ ಗುರಿಕರ್ ಲಾಯನಂಚಿನ ಬಾಲಪ್ಪ ಪೂಜಾರಿ ಕೇಪುಲು ಮೇರೆ ನಮ್ಮ ಚಾವಡಿಗೆ ಬತ್ತದು ಮಾನಾದಿಗೆ ಪಡೆವನೊಡೊಂದು ಕೇನೊಂದುಲ್ಲ ಮಾತೆರ್ಲ ತಾಟಿದ ಸೊರಟು ಮಾನಾತಿಗೆಗ್ ನನಾತ್ ಗೆಲ್ಮನೆನು ಕೊರಡೊಂದು ಕೇನೊಂದುಲ್ಲೆ ಮೇರೆಗ್ ಶಾಲ್ ಪಾಡ್ದು ಮಾನಾತಿಕೆ ಮಲ್ಪಡೊಂದು ಮೋಕಿಡ್ ಶ್ರೀಯುತ ಸಂಜೀವ ಪೂಜಾರಿ ಮೆರಡ ಕೇನೊಂದುಲ್ಲೆ ಮಾನಾತಿಗೆದ ಪೊರ್ತು ನನಾತ್ ಗೆಲ್ಮನೆ ಬರಡೊಂದುಂಡ ನಿಕ್ಲ ತಾಟಿದವರು ನನಲಾತ್ ಜಾಸ್ತಿ ಬೋಡು ಮಾನಾದಿಗೆ ಪಡೆಯಿನಂಚಿನ ಬಾಲಪ್ಪ ಪೂಜಾರ್ಲಿಗೆ ಸಲ್ಮ ಚಂದ ಒಂದು ನನೋರಿ ನಮ್ಮ ಅಂದ ವರದ್ರಾಜ್ ಓಪಿನಂಗಡಿ ಮೇರು ನಮ್ಮ ಚಾವಡಿಗೆ ಬತ್ತದು ಮಾನದಿಗೆ ಪಡೆವ ನೋಡೊಂದು ಕೇನೊಂದಿಲ್ಲ ಅಂಜನೆ ಶೇಷಪ್ಪ ಬಂಗೇರ ಪೊತ್ತರು ಮೇರ್ ಮೋನಪ್ಪ ಕರ್ಕೇರ ಮುಂಡೂರು ಮೇರು ನಮ್ಮ ಚಾವಡಿಗೆ ಬತ್ತದು ನಮ್ಮ ಮಹಿಳಾ ವೇದಿಕೆದ ಮಾನಾದಿಗೆನ ಪಡೆವ ನೋಡೊಂದು ಕೇನೊಂದಿಲ್ಲ ಈ ಶ್ರೀಯುತರಿಗ್ ಶ್ರೀಯುತ ಸಂಜೀವ ಪೂಜಾರಿ ಕುಡರ ಶಾಲು ಪಾಡ್ದು ಮಾನಾತಿಕೆ ಮಲ್ಪಡೊಂದು ಮೋಕೆಡುಕ್ಕೇನೊಂದುಲ್ಲ ಈ ಮಾನತಿಗೆ ದಪ್ಪೊಲಬಗು ನಿಕ್ಲ ತಾಟಿದವರು ಜಾಸ್ತಿ ಅದಕ್ಕೆ ನೋಡು ಅಭಿನಂದನೆಗಳು ಸರ್ ನನ್ನ ದುಂಬಾತಾಗ್ಲ ನಮ್ಮ ಸಮಾಜಗೆ ಇಂಚನೆ ಬೇರೆ ಸಹಾಯದ ಒಟ್ಟುಗು ಇಪ್ಪಡು ಪನ್ನದು ಎರಡಕ್ಕೇನೊಂದುಲ್ಲ ಮಾನದಿ ಪಡೆ ನಂಚಿನ
ಮೊನಪ ಕರ್ಕೆರ ಮೇರೆಗೆ ಸ್ವಾಗತ ಕೊರೊಂದು ವಿಜಯ್ ಕುಮಾರ್ ಸೊರಕೆ ನನೋರಿ ನಮ್ಮ ಮಾಜಿ ಗುರಿಕರ್ಗಳು ಆರು ಬತ್ತದ ಈ ಮಾನಾದಿಗೆ ಪಡೆಯೊಂದು ಕೇನೊಂದಿಲ್ಲ. ಬಿಲ್ಲವ ಸಮಾಜಗೆ ಒಂಜಿ ಮುಂದಾಳತ್ತನ್ನು ವಹಿಸೊಂದು ಈ ಗುರುಮಂದಿರದ ನಿರ್ಮಾಣಗೂ ಕಾರಣಕರ್ತರಾದ ಅಂಚನೆ ಈ ಒಂಜಿ ಬಿಲ್ಲವ ಮಹಿಳಾ ವೇದಿಕೆಗೆ ಬೆರಿಸಾಯಾದ ಮಸ್ತ್ ಬೇಲೆ ಮಲ್ತಿನಂಚಿನ ಧೀಮಂತ ಪುತ್ರೆ ಈ ವಿಜಯ್ ಕುಮಾರ್ ಸೊರಕೆ ಮಾನಾತಿಕೆ ಪಡೆಯನಕ್ಲೆಗ್ಲ ಅಂಚನೆ ಮಾನಾತಿಕೆ ಮಲ್ತಿನಕ್ಲೆಗ್ಲ ಸೊಲ್ಮೆಲು ಅಂಚನೆ ಬಿಲ್ಲವ ವೇದಿಕೆ ಮಹಿಳಾ ಮಾಜಿ ಗುರಿಕರ್ತಿನಕ್ಲೆಗ್ಲ ಮಾನಾತಿಗೆದ ಮಲ್ಪುನಂಚಿನ ಪೊರ್ತು ಅಂಚನೆ ಈ ನಮ್ಮ ಆಟಿಗೂಟಗೂ ಬೆರಿಸಾಯಾದ ಕಾರದ ಒಂಜಿ ವ್ಯವಸ್ಥೆನ ಮಲ್ತ ಕೊಡ್ದು ತಾನೇ ದುಂಬು ಬತ್ತದ ಇತ್ತಿನಾರು ಸಿರಿ ಹೊನ್ನಪ್ಪ ಪೂಜಾರಿ ಕೈಂದಾಡಿ ಸರ್ ಇರೇನ ಉಡಲದಿಂಜಿಡ ಮೋಕೆಡ ಈ ಒಂಜಿ ಪೊರ್ಲ ಕಂಟದ ಗದ್ದಿಗೆದ ಚಾವಡೆಡ ಮಾತನ್ನಲ ಕೈ ಚಪ್ಪಾಲೆಯೊಟ್ಟಿಗೂ ಇರೇನ ಲೆತ್ತೊಂದಲ್ಲ ಅಂಚನೆ ಈ ಗುರು ಮಂದಿರದ ಒಂಜಿ ಕಾರ್ಯನಿರ್ವಹಣಾಧಿಕಾರಿಲ ಅಂದ್ ಸಂಘದ ಬೇರೆಗ ಈ ನಮ್ಮ ಬಿಲ್ಲವ ಸಂಘದ ಗುರಿಕಾರ್ಯರಾಯನಂಚಿನ ಶ್ರೀ ಸತೀಶ್ ಅಂಚನೆ ನಮ್ಮ ಈ ಒಂಜಿ ಆಟದ ಪೊರ್ಲ ಕಂಟದ ಲೇಸಗ ಬೆರಿಸಾಯದ ಇತ್ತಿನಾರ ಸಿದಾನಂದ ಸುವರ್ಣ ಒತ್ತೆ ಕಾರ್ಯಂತೇರು ಮೇರೆಗೆ ನಮ್ಮ ಈ ಸಂಘದ ಗುರಿಕಾರ್ಯರಾಯನಂಚಿನ ಶ್ರೀ ಸತೀಶ್ ಕುಮಾರ್ ಕಡೆಂಜಿ ಸರ್ ಏರು ಮನಾದಿಗೆನ ಮಲ್ತದ ಈ ಒಂಜಿ ಚಾವಡಿದ ಪೋಲುನ ಹೆಚ್ಚಿ ಸಾವಡು ಪಣದ ಮಾತರರ ಕೈ ಚಪ್ಪಾಳಿಡ ಮೇರೆನ ಮನಾದಿಗೆ ಮಲ್ಪುಗ ನಮ್ಮ ಈ ಒಂಜಿ ಪೊರ್ಲ ಕಂಠದಲ್ಲಿ ಹೆಸಗ ಬೆರಿಸಾದಿತ್ತಿನಾರ ಶ್ರೀ ನಾಗೇಶ್ ಬಲ್ನಾಡ್ ನಮ್ಮ ಬಿಲ್ಲವ ಸಂಘದ ಕಾರ್ಯಂತೇರ ಸರ್ ಇರ್ಲ ಈ ಒಂಜಿ ಪೊರ್ಲ ಕಂಠದ ಚಾವಡಿಗೆ ಬರಡು ಎಂಕಲ ಬಿಲ್ಲವ ಮಹಿಳಾ ವೇದಿಕೆದ ಒಂಜಿ ಎಲ್ಲಿಯ ಮಾನಾದಿಗೆನ ಉಡಲ ದಿಂಜಿದ ಸ್ವೀಕಾರ ಮಲ್ಪಡು ಮಾತರಲ ಕೈ ತಾಟಿದೊಟ್ಟಿಗೆ ಇರ್ನ ಮೆರ್ನ ಪೊರ್ಲ ಪೊಲಬುದ ಮಾನಾದಿಗೆ ಈ ಮಾನಾದಿಗೆನು ನಮ್ಮ ಸಂಘದ ಗುರಿಕಾರ್ಯರಾಯನಂಚಿನ ಶ್ರೀ ಸತೀಶ್ ಕುಮಾರ್ ಕಡೆಂಜೆ ಬೇರೆ ಮಲ್ಪೊಡು ಪಣದ ಉಡಲ ದಿಂಜಿದ ಕೇನೊಂದುಲ್ಲೆ ಅಂಚನೆ ಈ ನಮ್ಮ ಪೊರ್ಲ ಕಂಠದ ಚಾವಡಿಗೆ ವೇದಿಕೆ ಚಾವಡಿನ ಮಲ್ಪರೆ ಮಸ್ತ್ ಸಾಮಾನು ಒದಗಿ ಸಾದ ಕೋರ್ನಂಚಿನ ಶ್ರೀ ವೇದನಾಥ ಸುವರ್ಣ ಜೊತೆ ಗುರಿ ಕಾರ್ಯರು ಮಾಜಿ ಬಿಲ್ಲವ ಸಂಘದ ಜೊತೆ ಒತ್ತೆ ಗುರಿ ಕಾರ್ಯರಾಯನಂಚಿನ ಶ್ರೀ ವೇದನಾಥ ಸುವರ್ಣ ನಮ್ಮ ಈ ಪೊರ್ಲ ಕಂಠದ ಚಾವಡಿ ಮಲ್ಪರೆ ಮಸ್ತ್ ಸಾಮಾನು ಕೊಡ್ತಿನಾರ ಸರ್ ಸಂಜೀವ ಪೂಜಾರಿ ಸಿರಿ ಸಂಜೀವ ಪೂಜಾರ್ಲು ಬೇರೆಗ ಚಾವಡಿದ ಮಲ್ಲ ಮಾನಾದಿಗೆ ಮಲ್ಪಡು ಮಾತರಲ ಕೈ ತಾಟಿದೊಟ್ಟಿಗೆ ಮೇರ್ನ ಮಾನಾದಿಗೆ ನಾ ಪೊರ್ಲ ಕಂಠದ ಮಾನಾದಿಗ ನಡಪೆರೆ ಉಂಡು ನನ್ನ ದುಂಬುಗು ಸೈಸೊಂದು ಕೊಲ್ಲೊಡು ಸಾವಿರ ಅವಮಾನ ಕಷ್ಟನು ಎದುರಿಸದು ಸಾಗೊಡು ನಮ್ಮ ಪಯಣ ಸಾಧನೆ ಮಲ್ಪುನ ಮುಟ್ಟ ಇಪ್ಪೊಡು ನಮ್ಮಡ ತಾಳ್ಮೆ ಬುಕ್ಕ ಮೌನ ಅಪಗನೆ ನಮ್ಮ ಕಷ್ಟಗ ತಿಕ್ಕುನ ಪ್ರತಿಫಲನೆ ಸನ್ಮಾನ ಇತ್ತೆ ಕಲೆ ಪನ್ಪಿನವು ಅವು ಕಲ್ತದೆ ಬರುಡುಂದಿಜ್ಜಿ ಪುಟ್ಟುನಗನೆ ಕೆಲವೊಂಜಿ ಕಲೆ ಬದುಕು ನರಮಾನ್ಯನ ಅಂಟೊಂದು ಬರ್ಪುಂಡಿಗೆ ಅಂಚಿತ್ತಿನ ಸಾಲಡು ನೆಗತದು ತೋಜಿನ ಜವನೆ ನಮ್ಮ ರವಿಚಂದ್ರ ಪೂಜಾರಿ ಒವ್ವೇ ರೀತಿದ ತರಬೇತಿ ಪಡೆಯಂತೆ ಕಲ್ಪಂದೆ ತನ್ನ ಗೇನಗು ಬತ್ತಿನೇನು ಬಾರಿ ಪೊಲ್ಲುಡು ಮೊಡೆದು ಕಲೆಕ್ ಜೀವ ಕೊರ್ಪುನಂಚಿನ ಕಲಾವಿದೆ ಒವ್ವೇ ವೇದಿಕೆದ ಅಂಗ್ ಆಸದೀವಂತೆ ವೇದಿಕೆದ ಪಿರವು ಉಂತುದು ವೇದಿಕೆದ ರಂಗನ ಏರ್ಕೌನಂಚಿತ್ತಿನಾರು ತಾದಿ ತನ್ನ ಬದುಕದ ತಾದಿ ಕಷ್ಟ ಇತ್ತಂಡಲ ತನ್ನ ಅಪ್ಪೆನ ತಾದಿ ಬೊಲ್ಪುಡು ಪಜ್ಜಿ ಪಾಡೊಂದು ಕಲೆನ ಮೋಕೆ ಮಲ್ಪುನ ಒಟ್ಟುಗು ಏರು ತನ್ನಡ ಬತ್ತದು ಕೇನ್ವೇರ ಅಕುಲೆನ ಕಜ್ಜನು ಹೊಸ ರಂಗ ಏರ್ಕಾದು ತನ್ನ ಚಾತುರ್ಪೋದ ಬೇಲೆ ಬೆಂದಾದು ಐಸಿರ ಏರ್ಕೌನಾರು ಅಂಚಾದ ಈ ಪ್ರಪ್ರಥಮವಾದ ಈ ಬಿಲ್ಲವೇರ್ನ ಮಹಿಳಾ ವೇದಿಕೆ ದಗಲು ಈ ರವಿಚಂದ್ರನ ಕಲೆಕ್ ನನಾತ್ ಬೆರಿಸಾಯ ಆದ ಉಂತುವ ಪನ್ಪುನ ಒಂಜಿ ಮನೆನೆ ಈ ಸನ್ಮಾನ ಗೌರವದ ಸನ್ಮಾನ ಶ್ರೀಯುತ ರವಿಚಂದ್ರ ಪೂಜಾರಿ ಇತ್ತೆ ಮಿತ್ತ ಚಾವಡಿಗೆ ಬರಡೊಂದು ಪ್ರೀತಿಡಕ್ಕೇನೊಂದುಲ್ಲ ಈ ಒಂಜಿ ಮಾನಾತಿಕೆನು ಶ್ರೀಮತಿ ಚಂದ್ರಕಲಾ ಮುಕ್ವೆ ಬುಕ್ಕ ವಿಶಾಲಕ್ಷಿ ಬನ್ನೂರು ಅಂಚನೆ ಶ್ರೀಮತಿ ಉಷಾ ಅಂಚನ ಮೇರ್ಲ ಈ ಒಂದು ಮಿತ್ತ ಚಾವಡಿಗೆ ಪೋಡುಂದು ಕೇನೊಂದುಲ್ಲೆ ಈ
ಗೌರವ ಅರ್ಪಣೆನು ಒಂಜಿ ಮಲ್ಪೊಡು ಈತೊಂಜಿ ಪೊರ್ಲ ಕಂಠದ ಚಾವಡಿ ಮೇರ್ನ ಕೈ ಚಲಕಡೆ ಮೂಡುದು ಬತ್ತದಂಡು ನಿಕ್ಲ ತಾಟಿದ ಒರಟು ಮೀ ಹುಡುಗಗ ಮುಖ್ಯವಾದ ಮುಖ್ಯಗ ಮಾನಾತಿಗೆ ಮಲ್ಪೊಡು ಅಭಿನಂದನೆಗಳು. ತುಳು ಒಕ್ಕೂಟದ ಗುರಿಕಾರ್ಯರನಂಚಿನ ಸಿರಿ ಡಿಕಯ್ಯ ಗೌಡತ್ತಿಗೆ ಬೇರೆ ಈ ಪೊರ್ಲ ಕಂಠದ ಅಪ್ಪೆ ದೇವಿ ಬೈದಿದೆ ಚಾವಡಿಗೆ ಬರಡು ಒಂಜಿ ಎಲ್ಯ ಚಾವಡಿದ ಮನಾದಿಗೆನ ದೆತನೋಡು ಪಣದ ಏಡಕ್ಕೆ ಏನೊಂದಲೆ ಜಿಲ್ಲಾ ಪ್ರಶಸ್ತಿ ಪುರಸ್ಕೃತರು ವಿಷ್ಣು ಯುವ ಶಕ್ತಿ ಬಳಗದ ಗುರಿಕಾರ್ಯರ ಆಯನಂಚಿನ ಶ್ರೀ ಡಿಕಯ್ಯ ಗೌಡತ್ತಿಗೆ ಅಂಚನೆ ವಿಷ್ಣು ಬಳಗದ ಅಧ್ಯಕ್ಷರನ್ನ ಕುಲ್ಲ ಗುರಿಕಾರ್ಯರ್ನ ಕುಲ್ಲ ಈ ಒಂಜಿ ಚಾವಡಿಗೆ ಬರಡು. ಮಕ್ಕಳು ಪೂರ ವೇದಿಕೆದ ನಿರ್ಮಾಣದೊಟ್ಟಿಗೆ ಸಹಕಾರ ಮಲ್ತಿನಕಲು ವೇದಿಕೆ ನಿರ್ಮಾಣ ಸಹಕಾರದ ಲಕ್ಷ್ಮೀಶ್, ಧನುಷ್, ಸುದರ್ಶನ್, ಪರೀಕ್ಷಿತ್, ಭವಿಷ್ ದಯಮಲ್ತದ ನಿಕಲ್ಲ ಈ ಪೊರ್ಲಕಂಠದ ಚಾವಡಿಗೆ ಬರಡು. ಲಕ್ಷ್ಮೀಶ್, ಧನುಷ್, ಸುದರ್ಶನ್, ಪರೀಕ್ಷಿತ್, ಭವಿಷ್ ದಯಮಲ್ತದ ಪೊರ್ಲಕಂಠದ ಚಾವಡಿಗೆ ಬರಡು. ಗದ್ದಿಗೆದ ಚಾವಡಿಡೆತ್ತಿನ ಮಲ್ಲ ಬಿನ್ನೇರ್ನಕಲ ಕೈಡ್ದು ನಿಕಲು ಒಂಜಿ ಮಾನಾದಿಗೆನು ದೆತನೋಡು ಪಂಡದ ನಿಕಳ್ಳ ಕೇನೊಂದಲ್ಲ ಮಾತನಲ್ಲ ಕೈ ಚಪ್ಪಾಳೆದೊಟ್ಟಿಗೂ ಮೊಕ್ಲೇನ ಎಲ್ಲಿಯ ವೇದಿಕೆದ ತೇಜಸ್, ಲಕ್ಷ್ಮೀಶ್, ಧನುಷ್, ಸುದರ್ಶನ್, ಪರೀಕ್ಷಿತ್, ಭವಿಷ್, ತೇಜಸ್ ಗುರಿಕಾರ್ತಿ ಈ ಒಂಜಿ ಪೊರ್ಲಕಂಠದ ಲೇಸದ ಗುರಿಕಾರ್ತಿ ಅಂಚೆನೆ ಮುತ್ತಾಲಿಕೆ ರಾಯನಂಚಿನ ಶ್ರೀಮತಿ ವಿಶಾಲಾಕ್ಷಿ ಈರ್ಲ ಇದಕ್ಕೆ ಸೇರಡು ಪೊರ್ಲಕಂಠದ ಚಾವಡನ ನಿರ್ಮಾಣ ಮಲ್ತಿನಂಚಿನ ಈ ಜೋಕುಲನ ಭವಿಷ್ಯ ಬೊಕ್ಕಲ ಉಜ್ವಲ ಆವಡ್ ನನ್ನ ದುಂಬುಗಲ ಚಾವಡಿನ ಮುಗುಲು ಮಲ್ತುಕೊರಡ ಪನ್ಪಿನ ಎಂಕಲೊಂಜಿ ಅಂಗಲಪ್ಪು. ಒಂಜಿ ಆಟುಕೂಟದ ಪೊರ್ಲು ಪೊಲಬು ಈ ಒಂಜಿ ಚಾವಡಿಡು ಆವಡು ನಂಡ ಇಂದೆ ತಪ್ಪಿರವಡು ಅವೇತೋ ಪುಂಜವುನಕಲ ಶ್ರಮ ಉಂಡು. ಈ ಬಿಲ್ಲವ ಮಹಿಳಾ ವೇದಿಕೆದ ದುಂಬುದ ಅಧ್ಯಕ್ಷರನಕಲು ಗುರಿಕಾರ್ತಿನಕಲು ಇಂದೆಟ್ ಬೆರಿಸಾಯ ಅದು ಪೊರ್ಲಕಂಠದ ಚಾವಡಿಡ ಈ ಒಂಜಿ ಲೇಸ್ ಮೂಡೊಂದು ಬತ್ತುಂಡು. ಶ್ರೀಮತಿ ಸರೋಜಿನಿ ಪಾಲ್ತಾಡಿ, ಶ್ರೀಮತಿ ಸರೋಜಿನಿ ಪಾಲ್ತಾಡಿ, ಶ್ರೀಮತಿ ಉಷಾ ಅಂಚ ನೆಲ್ಯಾಡಿ ಲೆತ್ತಿನ ಕುಲು ದಯಮಲ್ತದೆ ಈ ಒಂದು ಅಪ್ಪದೇವಿ ಬೈದಿದೆ ಚಾವಡಿಗೆ ಬರಡು. ವಿಶಾಲಾಕ್ಷಿ ಬನ್ನೂರು, ಶ್ರೀಮತಿ ಜಯಶ್ರೀ ಪೆರಿಯಡಕ, ಶ್ರೀಮತಿ ಪೂಜಾ ಶಾಂತಿಗೋಡು, ಶ್ರೀಮತಿ ವಿನಯ ವಸಂತ್ ಬುಳ್ಳೇರಿ ಕಟ್ಟೆ ದಯಮಲ್ತದ ನಿಕುಲು ಈ ಗದ್ದಿಗೆದ ಚಾವಡಿಗೆ ಬರಡು. ಗದ್ದಿಗೆದ ಚಾವಡಿಡು ಮಲ್ಲ ಬಿನ್ನೆರಾದ ಇತ್ತಿನಂಚಿನ ಸಿರಿ ಸತೀಶ್ ಕುಮಾರ್ ಕಡೆಂಜಿ, ಶ್ರೀಮತಿ ಶ್ರೀಲತಾ ಅಂಚನೆ ಶ್ರೀಮತಿ ಶೈಲಜಾ ರಾಜೇಶ್ ಮೊಕುಲ ಕೈಡ್ದ ಒಂಜಿ ಎಲ್ಯ ಈ ಚಾವಡಿದ ಗೌರವನು ಸ್ವೀಕಾರ ಮಲ್ಪೊಡು ಪಂಡದ ನಿಕಳ್ಳ ಕೇನೊಂದೊಲ್ಲೆ ತುಂಬುದ ಗುರುಕಾರ್ತಿ ಅದು ಈ ಒಂಜಿ ಬೆಲ್ಲವ ಮಹಿಳಾ ವೇದಿಕೆನು ಮಿತ್ತದ ಮಟ್ಟಿಗೆ ಕೊರತಿನಂಚಿನ ಮಹಿಳಾ ಮಡಿಗಳು ಈ ಒಂಜಿ ಪೊರ್ಲಗಂಡದ ಚಾವಡಿಡುಲ್ಲೇರು. ಸರೋಜಿನಿ ಪಾಲ್ತಾಡು, ಶ್ರೀಮತಿ ಉಷಾ ಅಂಚನ್, ಶ್ರೀಮತಿ ವಿಶಾಲಾಕ್ಷಿ ಬನ್ನೂರು, ಶ್ರೀಮತಿ ಜಯಶ್ರೀ ಪೆರಿಯಡ್ಕ, ಶ್ರೀಮತಿ ಪೂಜಾ ವಸಂತ್, ಶ್ರೀಮತಿ ವಿನಯ ವಸಂತ್ ಬುಳ್ಳೇರಿ ಕಟ್ಟೆ. ನಮ್ಮ ಇಲ್ಲವ ಮಹಿಳಾ ವೇದಿಕೆಯನ್ನು ಮಿತ್ತು ಕೊನೋದು ಇತ್ತೆಲ ಮಹಿಳಾ ವೇದಿಕೆಗೆ ಬೇರೆ ಸಹಾಯ ಅದು ಮಾತ ಬೇಲೆಡಲ ಪುಗೆಲು ಕೊಡ್ದು ಬೆಂಪಿನಂಚಿನಕಲು ಈ ಮಹಿಳಾ ವೇದಿಕೆದ ಗುರಿಕಾರ್ತಿನಕಲು ಉಡಲದಿಂಜಿದ ಎಲ್ಯ ಈ ಒಂದು ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮಲ್ತಿನ ನಿಖಲಾಗ ಉಡಲದಿಂಜಿದ ಸೊಲ್ಮೆನ ಸಂದಾಯಿತ ಮತ್ತೊಂದು
ಹಿರಿಯಕಲು ಈ ಒಂಚಿ ಪೊರ್ಲಕಂಠದ ಚಾವಡಿಡ ಇರ್ತಾರೆ. ಮಾನಾತಿಕೆ ಮಲ್ತಿನಕ್ಲೆಗ್ಲ ಅಂಚನೆ ಮಾನಾತಿಕೆ ಪಡೆಯಿನಕ್ಲೆಗ್ಲ ಸೋಲ್ಮೆಲು ನನ್ನ ದುಂಬುಗು ಈ ಒಂಜಿ ಅಧ್ಯಕ್ಷರನಕಲೆ ಅಂಚನೆ ಮಾತಾ ಬಂದುಲೆ ಇತ್ತನೆ ಸಮಯ ಮೀರ್ದು ಪೋತುಂಡು ಇತ್ತೆ ಭಾಷಣಕ್ಕೇನು ಪೊರ್ತತ್ ಒಂದು ಬಡವದ ಪೊರ್ತು ನಾನು ನಿಕ್ಲೆ ದುಂಬಾದ ಕ್ಷಮೆಕೇನೊಂದುಲ್ಲೆ ಇತ್ತೆ ಬಂಜಿ ತಾಳ ಪಾಡೊಂದುಪ್ಪು ಭಾಷಣಕ್ಕೇನು ಅಂಚಿನ ತಾಳ್ಮೆ ನಿಜವಾದ ಏರೆಗಳ ಉಪ್ಪಂದು ಎಂಕಿತ್ತನೆ ವೇದಿಕೆ ಬರ್ಪಣೆ ದುಂಬೆ ಎಂಕೊಂಜಿ ಚೀಟಿ ಕೊರದು ಕಡಪುಡಿಯರು ಅಧ್ಯಕ್ಷರ ಭಾಷಣ ಒಂದೇ ನಿಮಿಷದಲ್ಲಿಂದು ಒಂಜಿ ನಿಮಿಷಡು ದಾದ ಪನ್ನುಲಿ ಪನ್ಲೆ ಅಂಡ ಒಂಜಿ ಮಾತ್ರ ಅನ್ಪನ್ಪೆ ಒಂಜಿ ಕೈಟ್ ದಾಲ ಆಪುಜಿ ರಡ್ಡು ಕೈ ಸೇರ್ಂಡ ಮಾತ್ರ ಚಪ್ಪಾಳೆ ಅಂದು ಪನಿಯಾರನ್ನು ಸಂತೋಷ ಪಡೋಂದಿಲ್ಲ ಯಾನ ಅಧ್ಯಕ್ಷ ಆದಿಪ್ಪು ಅಂಡ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡ್ದಿತ್ತಂಡ ನಿಕ್ಲ ಮಾಂತಿರ್ನಲ ಸಹಕಾರಡು ನಂಡ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಪನವದ ರೂಪಡಾದಿಪ್ಪು ವಸ್ತುದ ರೂಪಡಾದಿಪ್ಪು ನಿಕ್ಲ ಮಾಂತಿರ್ನ ಸಹಕಾರಡು ಈ ಒಂಜಿ ಕಾರ್ಯಕ್ರಮ ಈ ತೊಂಜಿ ಪೊರ್ಲುಡ ಆಯರ ಸಹಕಾರಿ ಆತನದು ಪನ್ಯಾರ ಅನ್ನ ಸಂತೋಷ ಪಡೊಂದು ನಿಕ್ಲೆಗೆ ಮಾತೆರೆಗ್ಲ ಎನ್ನ ಉಡಳ ದಿಂಜಿ ಸಲ್ಮೆಲೆನು ಸಂದಾಯ ಮಲ್ತೊಂದು ಅಂಚನೆ ಎಂಕ್ ಸದಾ ಬೇರೆ ಸಹಾಯ ಕೊರೊಂದಿತ್ತು ನಂಚಿನ ಉಷಕಾವಡ್ ಮಾಜಿ ಅಧ್ಯಕ್ಷರನಕಲು ಎಂಕ್ ಮುರಾನಿಡ್ದು ಬೊಕ್ಕ ಎಡ್ಡೆ ರೀತಿಡ್ ಎಂಕ್ ಸದಾ ಬೇರೆ ಸಹಾಯ ಕೊರೊಂದಿತ್ತೇರು ಎಂಕೊಂಜಿ ಸ್ಫೂರ್ತಿದಾಯಕವಾದ ಇತ್ತೇರು ಎನ್ನೊಟ್ಟಿಗೆ ಇತ್ತೇರು ಅಕ್ಲೆಗಲ ಯಾನ ಉಷಕಾಗ ಪದಾಧಿಕಾರಿನಕ್ಲೆ ಪೂರ ಯಾನ ಎನ್ನ ವೈಯಕ್ತಿಕ ಅಧ್ಯಕ್ಷನ ನೆಲೆಟಿ ಯಾನ ಸಲ್ಮೇನು ಸಂದಾಯ ಮಲ್ತೊಂದುಲ್ಲೆ ಒಂಜಿ ಮಾತ್ರ ಪನ್ಪೆ ಯಾನ್ ಈ ಒಂಜಿ ಆಟಿಕೂಟನ ಪನ್ಪಿನ ನಮ್ಮ ಹಿರಿಯಕಲು ನಂಡ ದುಂಬದ ಅಧ್ಯಕ್ಷರನಕಲು ಮಾಜಿ ಮಹಿಳಾ ಅಧ್ಯಕ್ಷರನಕಲು ಈ ಒಂಜಿ ಮಲ್ತನಂಚಿನ ಒಂಜಿ ಕಾರ್ಯಕ್ರಮ ದಾಯಂದು ಪಂಡಂಡ ಮಾತಿರಿಲ್ಲ ನಮ್ಮ ಪತ್ತಪ್ಪೆ ಜೋಕುಲು ಅಂದಲ ಒಂಜಪ್ಪೆ ಜೋಕುಲೆ ಲೆಕ್ಕ ಒಂಜಿ ಆಟಿಡು ಒಂಜಿ ತಿಂಗಳು ಮಾತಿರ್ಲ ಒಂಜಿ ಕೂಡು ಬಿರುತ್ತದು ಒಂಜಿ ಕೊಂಬೆದ ಅಡಿಟ್ಟು ನಮ್ಮವು ಸೇರಿದು ಮಾತಿರ್ಲ ಒಂಜಿ ಒಗ್ಗಟ್ಟಿನ ತೋರಿಸ್ಪೋಡು ಒಂದು ಪನ್ಪಿನ ಒಂಜಿ ಉದ್ದೇಶಡು ಅವೇ ರೀತಿಡು ನಮ್ಮ ದುಂಬದ ಆನಿದ ಕಾಲದ ಒಂಜಿ ಆಚಾರ ವಿಚಾರ ಸಂಸ್ಕೃತಿ ಸಂಸ್ಕಾರನ ದೆರ್ತು ಬತ್ತದು ಅವು ಇತ್ತದ ಈ ವೈಜ್ಞಾನಿಕ ಯುಗಡು ಪಿಜ್ಜಾ ಬರ್ಗರ್ಗೆ ಮಾರ್ಪೊಪ್ಪನಂಚಿನ ಈ ಸಂದರ್ಭಡು ದುಂಬದ ಕಾಲೋಡು ತಪ್ಪು ತಜಂಗ್ ತಿಂದದು ಆರೋಗ್ಯವಂತ 100 ವರ್ಷ ಇತ್ತಂಡಲ್ಲ ಆರೋಗ್ಯವಂತರಾದು ಇತ್ತೇರು ಅಂಚಾದ ಆವೇನು ದುಂಬದ ನಮ್ಮ ಹಿರಿಯಕಲು ಮಲ್ತಿನ ಸಂಸ್ಕೃತಿ ಸಂಸ್ಕಾರನ ಏಪಲ ಮರಪೇರ ಬಲ್ಲಿ ಐಕೊಂಜಿ ರೀತಿದ ಆ ಮೂಢನಂಬಿಕೆಂದು ಪಂಡಲ ಐಕ್ ವೈಜ್ಞಾನಿಕವಾದ ಖಂಡಿತವಾದ ಐಕೊಂಜಿ ಮಹತ್ವ ಉಂಡು ಪಂಡೊಂದು ಈ ಒಂಜಿ ಆಟಿದ ಕಾರ್ಯಕ್ರಮ ನನ್ನಲಾತ್ ಈ ವರ್ಷ ಇತ್ತ ಮೂಲ ಮಸ್ತ್ ಪೊಂಜನಕಲ್ ಬತ್ತದಾರೆ ನಿಖಲ್ ಈ ಒಂಜಿ ಬಿಲ್ಲವ ಸಂಗಡ ಪದಾಧಿಕಾರಿಯಾದ ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾದ ಈ ಒಂಜಿ ಆಟಿದ ಪ್ರತಿ ಒಂಜಿ ಆಟಿದ ಕಾರ್ಯಕ್ರಮನ್ಲ ಬಾಕಿ ಬೇತೆ ಮಹಿಳಾ ವೇದಿಕೆ ಮಲ್ಪಂಚಿನ ಕಾರ್ಯಕ್ರಮನ್ಲ ಈ ಒಂಜಿ ಸಂಗಡು ನನ್ನಲಾತ್ ಸೂರ್ಯ ಚಂದ್ರ ಉಪನಾದ ಕಾಲ ಎಡ್ಡೆ ಗೌಜಿಡು ಗದ್ದ ಗೌಜಿಡು ಮಲ್ಪೊಡು ಪಂಡೊಂದು ಇದಕ್ಕೆ ದೇವರನ ಆಶೀರ್ವಾದ ಸದಾ ಇಪ್ಪಡು ಪಂಡೊಂದು ಎನ್ನ ನಿಕ್ಲೆಗೆ ಎಂಕ್ ಬೊಕಲಾದ ಅನ್ನು ಪನೊಂದುಲ್ಲೆ ಎಂಕ್ ಸಹಕಾರ ಕೊರನಂಚಿನ ಮಾತೆರೆಗಿಲ ಧನ್ಯವಾದ ಎನ್ನ ವೈಯಕ್ತಿಕ ನೆಲೆಟ್ ಧನ್ಯವಾದ ಕೊರೊಂದು ಎನ್ನ ರಡ್ಡು ಪಾತೆರಗು ಮುಕ್ತಾಯ ಕೊರೊಂದು ಬಾರಿ ಪೊರ್ಲುದ ಗುರಿ ಕಾರ್ಮೆದ ಪಾತೆರಗು ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಪ್ರೀತಿ ವಿಶ್ವಾಸದಿಂದ ಬಾಳಬೇಕು. ಯಾವುದೇ ತೊಂದರೆಯಾದರೂ ತಾಳ್ಮೆಯಿಂದ ಬಗೆಹರಿಸಬೇಕು. ತಾಳ್ಮೆಯಿಂದ ಜೀವನ ಗೆಲ್ಲಬಹುದು. ಪ್ರಯತ್ನ ಪಟ್ಟರೆ ಸಫಲತೆಯೇ ಖಂಡಿತ ಅನ್ನುವಂಥ ಒಂದು ಮಾತಿನೊಂದಿಗೆ ತನ್ನ ಕಾರ್ಯವೈಖರಿಯನ್ನು ಮಾಡ್ತಾ ಇರುವಂತಹ ನಮ್ಮ ಈ ಒಂಜಿ ಲೇಸದ ಲೆಪ್ಪೋಲೆಗು ಮೋಕೆಡು ಓಕುರ್ದು ಬೈದಿನಂಚಿನ ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಜ್ಯ ಪುಗರ್ತೆ ಪಡೆಯಿನರ್ ಶ್ರೀಮತಿ ಶೈಲಜಾ ರಾಜೇಶ್ ಮೇರೆಗೆ ಈ ಒಂಜಿ ಗದ್ದಿಗೆದ ಚಾವಡಿಡ ಎಲ್ಯ ಮಾನಾದಿಗ ಮಲ್ಪುನಂಚಿನ ಚಾವಡಿದ ಮಾನಾದಿಗೆ ಮಲ್ಪುನಂಚಿನ ಒಂಜಿ ಪೊರ್ಲ ಕಂಟದ ಪೊರ್ತು
ಮೀನಾಕ್ಷಿ ಹಳೆನೇರಂಕೆ ದಯಮಲ್ತದ ಈ ಒಂಜಿ ಈ ಮಹಿಳಾ ವೇದಿಕೆದ ಹಿರಿಯನಾರು ಈ ಪೊರ್ಲಕಂಠದ ಚಾವಡಿಗೆ ಪೋದು ಇನಿ ಆಟದ ನುಡಿಗಟ್ಟು ನಮಕ ಗೇನ ಕೊರ್ನಂಚಿನ ಶ್ರೀಮತಿ ಶೈಲಜಾ ರಾಜೇಶ್ ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಜ ಪುಗರ್ತೆ ಪಡೆಯನಂಚಿನ ಬೆರೆಗ ಇರಿ ಎಲ್ಯ ಮಾನಾದಿಗೆನ ಚಾವಡಿದ ಮಾನಾದಿಗೆನ ಮಲ್ಪುಡು ಪಂಡದ ಇಡ ಉಡಲ ತಿಂಜಿದ ಕೇನೊಂದಲ್ಲ ಮಾತರರ ಕೈ ತಾಟಿದೊಟ್ಟುಗು ಮೇರೆನೊಂಜಿ ಎಲ್ಲಿಯ ಮಾನಾದಿಗೆ ಶ್ರೀಮತಿ ಶೈಲಜಾ ರಾಜೇಶ್ ಸಮಾಜಮುಖಿ ಬೇಲೆನ ಮಲ್ತೊಂದು ಮಸ್ತ್ ಪ್ರತಿಭಾನ್ವಿತೆಲ ಬೇರೆ ವಾತ್ಸಲ್ಯಮಯ ಸಂಸ್ಥಾಪಕ ಬಹುಪ್ರತಿಭೆಗಳ ಸಾಧಕಿ ನೊಂದವರ ಬಾಳಿಗೆ ಭರವಸೆಯ ಬೆಳಕು ನ್ಯಾಯ ದೇವತೆಯ ಕಣ್ಣು ತುಳುನಾಡ ಬೆಳಗು ಸಮಾಜದ ಸೇವಕಿ ಶ್ರೀಮತಿ ಶೈಲಜಾ ರಾಜೇಶ್ ನಾಟ್ಯ ರಾಣಿ ನೃತ್ಯ ತಾರೆ ರಾಜ್ಯ ಮಹಿಳಾ ರತ್ನ ಪ್ರಶಸ್ತಿ ಅಂತಾರಾಷ್ಟ್ರೀಯ ಕಿರುಚಿತ್ರ ಅತ್ಯುತ್ತಮ ನಟಿ ಪ್ರಶಸ್ತಿ ಇವರ ಮುಗಿಲೇರಿಸಿಕೊಂಡಿದ್ದಾರೆ. ಈ ಒಂಜಿ ಪೊರ್ಲಕಂಠದ ಲೇಸಿಗೆ ದುಂಬುಪ್ಪಿಯಾದ ನಮ್ಮಕ್ಕ ಪಾರ್ದನದ ಗೇನನು ಕೊರ್ನಂಚಿನ ಸಿರಿ ಬಾಲಕೃಷ್ಣ ಮೇರೆನ ಈ ಪೊರ್ಲಕಂಠದ ಚಾವಡಿ ಗದ್ದಿಗೆದ ಚಾವಡಿಗ ಲೆತ್ತೊಂದೊಲ್ಲೆ ಮೇರೆಗೆ ಈ ಒಂಜಿ ಚಾವಡಿತ್ತಿನಂಚಿನ ಸಿರಿ ಸತೀಶ್ ಕುಮಾರ್ ನಮ್ಮ ಬಿಲ್ಲವ ವೇದಿಕೆದ ಗುರಿಕಾರರು ಒಂದು ಚಾವಡಿದ ಮಾನಾದಿಗೆನು ಶಾಲು ಕೊರ್ದು ಮಾನಾದಿಗೆನು ಕೊರ್ದು ಅಂಚೆ ನೆನಪುದ ಕಾಣಿಕೆನು ಕೊರಡು ಪಂದೇಡ ಕೇನೊಂದು ಲೆಸ್ಸಲ್ ಮೇಲು ಅಂಚನೆ ಬಿಲ್ಲವ ವೇದಿಕೆ ಮಹಿಳಾ ಮಾಜಿ ಗುರಿಕರ್ತಿನಕ್ಲೇನು ಮಾನಾತಿಕೆ ಮಲ್ಪುನಂಚಿನ ಪೊರ್ತು ಈ ಮಾನಾತಿಕೆನ ಉದಿಪನ ಮಲ್ತೆ ಶ್ರೀಮತಿ ಶ್ರೀಲತಾ ಅಧಿಕಾರಿಲು ಮಹಿಳಾ ಬೊಕ್ಕ ಮಕ್ಕಳ ಅಭಿವೃದ್ಧಿ ಇಲಾಖೆ ಪುತ್ತೂರು ಮೇರೆ ನಡಪಾದು ಕೊರಡೊಂದು ಕೇನೊಂದುಲ್ಲೆ ನಮ್ಮ ಈ ಪೊರ್ಲಕಂಠದ ಚಾವಡಿಗು ಈ ಪೊರ್ಲಕಂಠದ ಲೇಸಗು ಶಕುಂತಲಾ ಶೆಟ್ಟಿ ಆಗಮಿಸದಿರು ಮೇರೆಗೆ ನಮ್ಮ ತಾಟಿದ ಹೊರಟು ಪ್ರೀತಿಪೂರ್ವಕವಾದ ಸೊಲ್ಮೆಲಿನ ಸಂದಾಯಿತ ಮಲ್ತ ನೋಡು ಅಂಚನೆ ಮೋಕೆಡು ಎದುಕೊನೊಂದು ನಮ್ಮ ಈ ಶಕುವಕ್ಕ ಪುತ್ತೂರುದ ಶಕುವಕ್ಕ ಏನು ಪಂಡದೆ ಪುಗರ್ತೆನ ಪಡೆಯಿನಾರು ಮೇರೆನ ನಮ್ಮ ಬಿಲ್ಲರ ಮಹಿಳಾ ವೇದಿಕೆದ ಅಕ್ಲು ಮೋಕೆಡು ಗೌರವಿಸೋಡು ಅಂಚನೆ ಎದುಕೊನುಡುಂದು ಕೇನೊಂದುಲ್ಲೆ ಬಿಲ್ಲವ ವೇದಿಕೆ ಮಹಿಳಾ ದಕ್ಲು ಪುತ್ತೂರು ನಮ್ಮ ಪುತ್ತೂರ್ದ ದುಂಬುದ ಶಾಸಕರಾದ ಒಂಜಿ ರಾಜಕೀಯ ಕ್ಷೇತ್ರದ ಮುಂಚೂಣಿ ಹಿಡಿದಿದ್ದು ಮಾತನ್ನೆಲ್ಲ ಕಷ್ಟ ಸುಖಕ್ಕೂ ಪಾಲು ಪಡೆದು ಈ ಒಂಜಿ ಇಂಕಲ ಮೋಕೆದ ಲೆಪ್ಪೋಲೆಗೆ ಬೈದೇರು ನಮ್ಮ ಶಕು ಅಕ್ಕ ಮೇರೆಗೆ ವೇದಾವತಿ ಟೀಚರ್ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಬರಡು ಆರೆಗೆ ಶಾಲ್ ಪಾಡಡು ಶ್ರೀಮತಿ ವೇದಾವತಿ ಟೀಚರ್ ಮರೆಗೊಂಜಿ ಈ ಒಂಜಿ ಪೊರ್ಲಕಂಠದ ಚಾವಡಡು ಎಲ್ಲಿ ಮಟ್ಟದ ಮಾನಾದಿಗೆ ಅಂಚನೆ ಈ ಒಂಜಿ ಲೇಸದ ನೆನಪುದ ಕಾಣಿಕೆನ ಶ್ರೀಮತಿ ವೇದಾವತಿ ಟೀಚರ್ ಕೊರೊಂದುಲ್ಲೇರು ಎಂಕಲ್ನ ಈ ಲೇಸದ ಪಾಲು ಪಡೆಯಿನ ಇರಗ ಇಡೀ ಬಿಲ್ಲವ ಸಮಾಜ ಬಾಂಧವ್ಯನ ಪರವಾದ ಉಡಲ ದಿಂಜಿನ ಸೊಲ್ಮೇಲು ನಮ್ಮ ಈ ಒಂದು ಗುರುಮಂದಿರದ ಕಾರ್ಯನಿರ್ವಹಣಾಧಿಕಾರಿ ಶ್ರೀ ಯತೀಂದ್ರನಾಥ್ ಸರೀರ್ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಬರಡು ಪೊರ್ಲಕಂಠದ ಗದ್ದಿಗೆದ ಚಾವಡಿಗೆ ಬರಡು ಶ್ರೀ ಯತೀಂದ್ರನಾಥ್ ಹಿರಿಯಯ್ಯನಾರ್ ಬಿಲ್ಲವ ಸಂಘದ ದುಂಬುದ ಗುರಿ ಕಾರ್ಯರು ಬಿಲ್ಲವ ಸಂಘನು ದುಂಬು ಕೊನೆಯರೆ ಪುಣೆಯಿನಾರ್ ಅಂಚನೆ ಕಾರ್ಯನಿರ್ವಹಣಾಧಿಕಾರಿಯಾದ ಬೇಲೆ ಮಲ್ತಿನ ಹಿರಿಯಯ್ಯನಾರ್ ಶ್ರೀ ಯತೀಂದ್ರನಾಥ್ ಮೇರೇನ ನಮ್ಮ ಬಿಲ್ಲವ ಮಹಿಳಾ ವೇದಿಕೆದ ದುಂಬುದ ಗುರುಕಾರ್ತೆಯ ನೆಂಚಿನ ಶ್ರೀಮತಿ ವಿನಯ ಗದ್ದಿಗೆದ ಚಾವಡಿಗೆ ಲೆತ್ತೊಂದು ಪೋಂದೊಲ್ಲೇರು ಮಾತನಲ ಕೈ ತಾಟಿದೊಟ್ಟಗು ಈ ಒಂಜಿ ಹಿರಿ ಜೀವನು ನಮ್ಮ ಬರಮಲ್ತದ ಮೇರೆಗ ಎಲ್ಲಿಯ ಮಾನಾದಿಗೆ ಚಾವಡಿದ ಅಪ್ಪೆ ದೇವಿ ಬೈದೇದಿ ಚಾವಡಿದ ಎಲ್ಲಿಯ ಮಾನಾದಿಗೆನ ಸಿರೆ ಸಂಜೀವ ಪೂಜಾಲು ಮಲ್ತೊಂದುಲ್ಲೇರು ಸೊಲ್ಮೇಲು ಸರ್
ಈ ಒಂಜಿ ಬಿಲ್ಲವ ಸಂಘದ ದುಂಬುದ ಪದಕೆ ರಾಯನಂಚಿನ ಸಿರಿ ಶಶಿಧರ್ ಕಿನಿಮಜಲು ವೇದಾವತಿ ಟೀಚರ್ ಬುಕ ಏರ್ಲ ಇತ್ತನ ದಯಮಲ್ತದ ನಿಕಲು ಈ ಪೋರ್ಲ ಕಂಠದ ಅಪ್ಪೆ ದೇವಿ ಬೈದೇದಿ ಅಂಚಿನ ಸದಾನಂದ ಕುಂದರ್ ಗದ್ದಿಗೆದ ಚಾವಡಿಗೆ ಬರಡು BT ಮಹೇಶ್ ಸರ್ ನಿಕಲು ಈ ಒಂಜಿ ಗದ್ದಿಗೆದ ಚಾವಡಿಗೆ ಬರಡು ನಿಕಲೇನ ಮೊಂಗೋಕೆಡ್ ಈ ಒಂಜಿ ಚಾವಡಿಗೆ ಎತ್ಕೊಂಡೊಂದಲ್ಲೆ ದಯಮಲ್ತದ ನಿಕಲ್ನ ಬೇರೆ ಸಹಾಯ ದುಂಬುಲ ಇತ್ತಡು ಇಂಚಿನ ಒಂಜಿ ಲೇಸಿಗ ನಿಕಲ ಸಹಾಯನ ನಾಲಾತು ಬೋಡು ಶ್ರೀಮತಿ ಚಂದ್ರಕಲಾ ಮೊಕ್ವೆ ಅಂಚನೆ ಸಿರಿ ಸತೀಶ್ ಕುಮಾರ್ ಕಡೆಂಜಿ ಮಕ್ಕಳು ಈ ಒಂಜಿ ಬೇರೆ ಸಹಾಯ ಆದ ಇಂಕ್ಲೆಗ್ ಕೆಲಸ ಮಲ್ತಿನಂಚಿನ ಕ್ಲೇನು ಗುರುತಿಸವನಂಚಿನ ಒಂಜಿ ಕಾರ್ಯಕ್ರಮ ವೇದಾವತಿ ಟೀಚರ್ ದಯಮಲ್ತದೆ ಇರ್ಲ ಚಾವಡಿಗೆ ಬರಡು ಚಂದ್ರಕಲಾ ಮುಕ್ವೆ ಮೇರೇನು ಗುರುತಿಸಾವಡು ಸಿರಿ ಉಲ್ಲಾಸ್ ಕೋಟ್ಯನ್ ಅಂಚನೆ ಸಿರಿ ಸಂಜೀವ ಕುರೆಮಜಲು ನಿಕುಲ್ಲ ಬರಡು ಅಂಚನೆ ಯುವವಾಣಿದ ಬಿಲ್ಲವ ಯುವವಾಹಿನಿದ ಗುರಿಕಾರ್ಯರು ಪದಕೆರು ಏರಾಂಡಲ ಇತ್ತನ ದಯಮಲ್ತದ ನಿಕಲು ಗದ್ದಿಗೆದ ಚಾವಡಿಗೆ ಬರಡು ಒತ್ತೆ ಗುರಿಕಾರ್ಲ ಉಲ್ಲೇರು ಯುವವಾಹಿನಿ ಘಟಕ ಪುತ್ತೂರು ಕಡಬ ಉಪ್ಪಿನಂಗಡಿ ಮುಲ್ತಾ ಯುವವಾಹಿನಿದ ಘಟಕದ ಪದಕೇರ್ನಕಲು ಗುರಿಕಾರ್ನಕಲು ಒತ್ತ ಗುರಿಕಾರ್ನಕಲು ಇತ್ತನ ದಯಮಲ್ತದ ಈ ಗದ್ದಿಗೆದ ಚಾವಡಿಗೆ ಬರಡು ಮಹಿಳಾ ವೇದಿಕೆದ ಕಾರ್ಯದರ್ಶಿ ಇತ್ತನ ದಯಮಲ್ತದ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಬರಡು ಜಯಲಕ್ಷ್ಮಿ ಸುರೇಶ್ ಉಲೇರ್ ದಯಮಲ್ತದ ಬಲೆ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಬಲೆ ಗದ್ದಿಗೆದ ಚಾವಡಿ ಜಯಲಕ್ಷ್ಮಿ ಶ್ರೀಮತಿ ಜಯಲಕ್ಷ್ಮಿ ಸುರೇಶ್ ಜಯಲಕ್ಷ್ಮಿ ನರಿಮಗರು ಮಕ್ಕಳು ಈ ಒಂಜಿ ಬೀಳುವ ಮಹಿಳಾ ವೇದಿಕೆಗೆ ಆಯರೆ ಮಸ್ತ್ ಪುಣೆಯಿನಕಲು ಮಸ್ತ್ ಬೇಲೆ ಮಲ್ತಿನಕಲು ಅಂಚಿನ ಆಟಿದ ಕೂಟಗುಲ ಮಸ್ತ್ ಬೇಲೆ ಮಲ್ತಿನಂಚಿನ ಹಿರಿಯಕನಕಲು ಚಂದ್ರಕಲಾ ಮುಕ್ವೆ ಮೇರೆ ಮುಕ್ಕಲೇನು ಗುರುತಿಸಾವಡು ಚಾವಡಿದ ಮಾನಾದಿಗೇನು ಮಲ್ಪೊಡು ಪಂಡದ ನಿಗಳಕ್ಕೇನೊಂದುಲೆ ವಿದ್ಯಾರ್ಥಿ ಸಂಘದ ಪದಕೇರ್ನಕಲು ಗುರಿಕಾರ್ನಕಲು ಒತ್ತ ಗುರಿಕಾರ್ನಕಲು ಕಾರ್ಯಂತೇರು ಇತ್ತನ ದಯಮಲ್ತದೆ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಬರಡು ಈ ಒಂಜಿ ಪೊರ್ಲಕಂಠದ ಲೇಸಿಗ ಬೈದಿನಂಚಿನ ಸಿರಿ ಪೂರ್ಣೇಶ್ ಅಂಚಿನೆ ಶ್ರೀಮತಿ ವೀಣಾ ಭಟ್ ದಯಮಲ್ತದ ಈ ಒಂಜಿ ಗದ್ದಿಗೆದ ಚಾವಡಿಗೆ ಬರಡು ಶ್ರೀ ಪೂರ್ಣೇಶ್ ಅಂಚನೆ ಶ್ರೀಮತಿ ಪೂರ್ಣಾ ಭಟ್ ನಿಕ್ಲೇನ ಮೋಕೆಡ್ ಈ ಒಂಜಿ ಲೇಸಗ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಎತ್ಕೊಂಡೊಂದಲ್ಲೆ ಈ ಲೇಸದ ಗುರಿಕಾರ್ತಿ ಆಯ್ನಂಚಿನ ಚಂದ್ರಕಲಾ ಮುಖ್ವೆ ಮೆರ್ರ ಕೈಡ್ದ ಎಲ್ಲಿಯ ಮಾನಾದಿಗೆನೆದ ನೋಡು ಇಂಕಲಲ್ಲೇ ಪೋಲೆಗೆ ಹೋಗಿ ಕೊಡ್ತು ಮೋಕೆಡ ನಿಕಲು ಬೈದರ್ ಈ ಒಂಜಿ ಲೇಸ್ ಎಡ್ಡೆ ಓಡಂಡ ಬಿಲ್ಲವ ಮಹಿಳಾ ವೇದಿಕೆದ ಗ್ರಾಮ ಸಮಿತಿದ ಗುರಿಕಾರ್ತಿನ ಕಲಲ ಸಹಾಯ ಉಂಡು ನಿಕಲ ಬೆರಿ ಸಹಾಯ ಇಜ್ಜಂದೆ ಈ ಒಂಜಿ ಲೇಸ್ ಈ ಒಂಜಿ ಪೊರ್ಲ ಪೊಲಬುಡ ನಡಪೆರ ಸಾಧ್ಯನೆ ಇಜ್ಜಿ ಈ ಲೇಸಿಡ ಪಾಲು ಪಡೆಯನೆಂಚಿನ ಪುತ್ತೂರು ಮಾತಾ ಬಿಲ್ಲವ ಗ್ರಾಮ ಸಮಿತಿದ ಗುರಿಕಾರ್ತಿನ ಕುಲು ದಯಮಲ್ತದ ಬರಡು ಪುತ್ತೂರು ನಗರ ಅಂಚನೆ ಶ್ರೀಮತಿ ಸುಜಾತ ಪಡೇಲ್ ಮೇರೆ ಈ ಒಂಜಿ ಪೊರ್ಲಕಂಠದ ಚಾವಡಿನ ಮಲ್ಪರೆ ಮಡಲು ಮೂಡೆತ್ತದ ಮಸ್ತ್ ಮಡಲು ಮೂಡೆತ್ತದ ಮಾತಲ್ಲ ಚಪ್ಪಾಳೆ ತಟ್ಟುಗ ಮೇರ್ನ ಮಡಲು ಮೊಡೆಪು ನೆಟ್ಟು ಈ ಒಂಜಿ ಪೊರ್ಲಕಂಠದ ಚಾವಡಿ ನಿರ್ಮಾಣ ಆತಂಡು ನನಲಾತ್ ಇರ್ನ ಸಹಾಯ ಈ ಒಂಜಿ ಕೂಟಗು ಬೋಡು ಸೊಲ್ಮೇಲು ಪುತ್ತೂರು ನಗರ ಸಮಿತಿದ ಅಧ್ಯಕ್ಷರ್ಲ ಅಂದ್ ಗುರಿಕಾರ್ತಿಲ ಅಂದ್ ಬಲ್ಲಾಡು ಗ್ರಾಮ ಸಮಿತಿ ಬುಳ್ಳೇರಿಕಟ್ಟೆ ಗ್ರಾಮ ಸಮಿತಿ ಕೊಡಿಪ್ಪಾಡಿ ಕೆಮ್ಮಿಂಜೆ ಪಡ್ನೂರು ಚಿಕ್ಕಮುಡ್ನೂರು ಬೆಳ್ಳಿಪ್ಪಾಡಿ ಕೋಡಿಂಬಾಡಿ ಕಬಕ ಉಪ್ಪಿನಂಗಡಿ ದಯಮಲ್ತದ ಮುಲ್ತ ಗ್ರಾಮ ಸಮಿತಿದ ಮಹಿಳಾ ಮಂಡಲದ ಅಧ್ಯಕ್ಷರ್ನಕಲು ಗುರಿಕಾರ್ತಿನಕಲು ಬರಡು ದಯಮಲ್ತದ ಬಲ್ಲಾಡು
ಬುಳ್ಳೇರಿ ಕಟ್ಟೆ ಸಮಯದ ಅಭಾವ ಉಂಡು ಅಂಚಾದು ಓದೊಂದು ಪೋಪೆ ದಯಮಲ್ತ ಅಕ್ಕನಕಲು ನಿಕಲು ಈ ಮಿತ್ತ ಗದ್ದಿಗೆದ ಚಾವಡಿಗೆ ಬೋಡು ಬುಳ್ಳೇರಿ ಕಟ್ಟೆ ಬಲ್ನಾಡು ಕೊಡಿಪ್ಪಾಡಿ ದಯಮಲ್ತದ ನಿಕಲು ಚಾವಡಿಗೆ ಪೋಡು ಕೆಮ್ಮಿಂಜೆ ಪಡ್ನೂರು ಈ ಒಂಜಿ ಲೇಸದ ಗುರುಕಾರ್ತಿ ಆಯನಂಚಿನ ಚಂದ್ರಕಲಾ ಮುಕ್ವೆ ಇಡ ಮುಕ್ಕಲೆಗೊಂಜಿ ಇಲ್ಯ ಚಾವಡಿದ ಮಾನಾದಿಗೆ ಮಲ್ಪೊಡು ಪಣದು ಕೇನೊಂದೊಲ್ಲೆ ಕೆಮ್ಮಿಂಜೆ ಪಡ್ನೂರು ಚಿಕ್ಕಮುಡ್ನೂರು ಬೆಳ್ಳಿಪ್ಪಾಡಿ ಗೋಡಿಂಬಾಡಿ ಕಬಕ ಉಪ್ಪಿನಂಗಡಿ ಹಿರೇಬಂಡಾಡಿ ಬಜತ್ತೂರು ಗೋಳಿತೊಟ್ಟು ಶಿರಾಡಿ ಇಚ್ಲಂಪಾಡಿ ನೆಲ್ಲಿಯಾಡಿ ಆರ್ಯಪ್ಪು ಕುರಿಯ ಕುಂಜೂರು ಪಂಚ ಇರ್ದಬೆಟ್ಟಂಪಾಡಿ ಪಾಣಾಜೆ ನೀಟ್ಪಳ್ಳಿ ಒಳಮುಗರು ಕೆಯ್ಯೂರು ಕೆದಂಬಾಡಿ ಕುಳ್ತಿಗೆ ಅರಿಯಡ್ಕ ಪಾಲ್ತಾಡಿ ಸುಳ್ಳಿಪದವು ನೆಟ್ಟಣಿಗೆ ಮುಡ್ನೂರು ಕಾವು ನರಿಮೊಗರು ಆನಡ್ಕ ಶಾಂತಿಗೋಡು ಸರುವೆ ಮುಂಡೂರು ಕಾಣಿಯೂರು ಕುದ್ಮಾರು ಸವಣೂರು ಆಲಂಕಾರು ಹಳೆನೇರಿಂಕೆ ರಾಮಕುಂಜ ಪೆರಾಬೆ ಬಲ್ಯ ಕಡಬ ಗೋಡಿಂಬಾಳ ನೂಜಿಬಾಳ್ತಿಲ ರೆಂಜಿಲಾಡಿ ನೆಕ್ಕಿಲಾಡಿ ಐತೂರು ಕೊಂಬಾರು 51 ಗ್ರಾಮ ಸಮಿತಿದ ಗುರಿ ಕಾರ್ತಿನ ಕೊಲು ಬಿಲ್ಲವ ಮೇಳ ವೇದಿಕೆದ ಗುರಿ ಕಾರ್ತಿನ ಕೊಲು ದಯಮಲ್ತದ ಈ ಒಂಜಿ ಚಾವಡಿಗೆ ಬರಡು ಯುವವಾಹಿನ ಘಟಕದ ನಮ್ಮ ಬಿಲ್ಲವ ಸಂಘದ ಯುವವಾಹಿನಿ ಘಟಕದ ಜೊತೆ ಗುರಿ ಕಾರ್ಯರು ಇರ್ಲ ಚಾವಡಿಗೆ ಬೋಡು ಈ ನಮ್ಮ ಪೊರ್ಲಕಂಠದ ಲೇಸದ ಲೆಪ್ಪೋಲೆಗ ಬೈದೇರು ನಮ್ಮ ಈ ಒಂಜಿ ಪುತ್ತೂರದ ಪ್ರಥಮ ಪರ್ಜೆ ಶ್ರೀ ಸಂಜೀವ ಮಠಂದವರು ನಮ್ಮ ಶಾಸಕರು ನಮ್ಮ ಊರ್ದ ಶಾಸಕರು ನಮ್ಮ ಆಟಿ ತಮ್ಮನದ ಮೋಕೆದ ಲೆಪ್ಪೋಲೆಗ ಬೇಲೆ ಇಜ್ಜಿಡಲ ಮಸ್ತ್ ಬೇಲೆದ ನಡುಟ್ಟು ಎಂಕಲ ಲೆಪ್ಪೋಲೆಗ ಮೋಕೆಡ ಬೈದಿನಂಚಿನ ಸಿರಿ ಸಂಜೀವ ಮಠಂದವರು ಮೇರು ಬೈದೇರೆ ಮೇರೆನೊಂಜಿ ಪೊರ್ಲ ಕಂಠದ ಚಾವಡೆಡು ಅಂಚನೆ ಸಿರಿ ಸಾಜ ರಾಧಾಕೃಷ್ಣ ಆಳ್ವ ಸರ್ ಈರ್ಲ ಮಿತ್ ಗದ್ದಿಗೆದ ಚಾವಡಿಗೆ ಪೋಡು ಅಪ್ಪೆ ದೇವಿ ಬೈದಿದೆ ಚಾವಡಿಗೆ ಪೋಡು ಚಾವಡಿದ ಎಲ್ಲಿಯ ಮಾನಾದಿಗೆನ ಸ್ವೀಕಾರ ಮಲ್ಪಡು ಬಹುಶಃ ನಿಖಿಲ್ನ ಒಂಜಿ ಆಗಮನೋರ್ದೆ ಈ ಒಂಜಿ ಲೇಸಗ ಬೊಕ್ಕಲಾತ್ ಪೊಲಬು ಬತ್ತಂಡು RC ನಾರಾಯಣ ನಮ್ಮ ಬಿಲ್ಲವ ಸಂಘದಾರೆ RC ನಾರಾಯಣ್ ಸರ್ ಈರ್ಲ ಪೋಡು ನಿತೀಶ್ ಕುಮ್ರಾ ಸರ್ ಈರ್ಲ ಒಂಜಿ ಗದ್ದಿಗೆದ ಚಾವಡಿಗೆ ಪೋಡು ಎಂಕಲ್ನ ಲೆಪ್ಪೋಲೆಗ ಓ ಕೊರ್ದು ಬತ್ತದ ಈ ಒಂಜಿ ಪೊರ್ಲ ಕಂಠದ ಲೇಸಗ ಬೊಕ್ಕಲಾತ್ ಐಸಿರನು ದಿಂಜಾಯ್ನಂಚಿನ ಮಾತ ಬಂದುಲೆಗಳ ಉಡಲ ದಿಂಜಿ ಸೊಲ್ ಮೇಲಿನ ಸಂದಾಯ್ತ ಮಲ್ತೊಂದುಲ್ಲ ಸಾರ ನೂದು ಬೇಲೆತ್ತಂಡಲ ಮೋಕೆದಲ ಪೋಲೆಗ ಬೈದರು ನನಲಾತ್ ದುಂಬುದಲೆ ಪೋಲೆಗಳ ನಿಕಲು ಬರಡು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಲೇಸಗ ಬೊಕ್ಕಲ ಐಸಿರ ದಿಂಜಾವಡು ಪಡೆದ ನಿಕಳ ಉಡಲ ದಿಂಜಿದ ಕೇನೊಂದುಲ್ಲ ನಮ್ಮ ಈ ಒಂಜಿ ಪೊರ್ಲ ಕಂಠದ ಸ್ಟೇಜಿನ ಮಲ್ತಿನಂಚಿನ ಸಿರಿ ಭವಿಷ್ ಈರ ಈ ಒಂಜಿ ಚಾವಡಿಗೆ ಪೋಡು ಬತ್ತಿನ ಮಾತ ಬಿನ್ನೇರ್ನ ಕೊಲ್ಲ ಈ ಒಂಜಿ ಆಟಿ ತಮ್ಮನ ಉಂಡು ಅವೇನು ಬಂಜರ ಉಂಡೊಂದು ಆಟಿ ತಮ್ಮನದ ಕಮ್ಮಿನನು ನಿಕಲ ಉಡಳಡು ಪಾಡೊಂದು ಪೋಡು ಬಣ್ಣದ ಮಾತ ಹಿಡಿ ಬಿಲ್ಲವ ಸಮಾಜದ ಪರವಾದ ಶಾಸಕರಿಡ ಅಂಚೆನೆ ಬತ್ತಿನಂಚಿನ ಮಾತ ಬಿನ್ನೆರಡಲ ಕೇನೊಂದುಲ್ಲ ಎಲ್ಲಿಯ ತಮ್ಮನ ಆಟಿ ತಮ್ಮನ ಮುಲ್ಪ ನಡತೊಂದುಂಡು ಸಿರಿ ಭವಿಷ್ ಈ ಒಂಜಿ ಚಾವಡಿಗೆ ಪೋಡು ಶ್ರೀ ಉಮೇಶ್ ಈ ಒಂಜಿ ಯುವ ಬಾಳಿದಾರು ಅಂಚನೆ ಈ ಒಂಜಿ ಪೊರ್ಲ ಕಂಠದ ಲೇಸನ ನೇರ ಪ್ರಸಾರ ಮಲ್ತಿನಂಚಿನ ಸುದ್ದಿ ಮಾಧ್ಯಮದ ಕುಲ್ಲ ದಯಮಲ್ತದ ಚಾವಡಿಗೆ ಬರಡು ಸುದ್ದಿ ಮಾಧ್ಯಮದ ಕುಲ್ಲ ದಯಮಲ್ತದ ಚಾವಡಿಗೆ ಬರಡು ಈ ಒಂಜಿ ಲೇಸನ ನೇರವಾದ ಪ್ರಸಾರ ಮಲ್ಪುನಂಚಿನ
ಸುದ್ದಿ ಮಾಧ್ಯಮದಕ್ಕಲು ದಯಮಲ್ತದ ಚಾವಡಿಗೆ ಗದ್ದಿಗೆದ ಚಾವಡಿಗೆ ಬರಡು ಸಿರಿ ಅನೀಶ್ ಇರೇನ ಉಡಲ ದಿಂಜಿದ ಮೋಕೆಡ ಈ ಒಂಜಿ ಗದ್ದಿಗೆದ ಚಾವಡಿಡ ಎದ್ಕೊಂಡೊಂದೊಲ್ಲೆ ಬತ್ತಿನ ಬಿನ್ನೆರೆಗೆ ಕಮ್ಮಿನದ ಒನಸನ ಪಾಡೋಡು ಪಂಡದ ಬಿಲ್ಲವ ಮಹಿಳಾ ವೇದಿಕೆಡಗೆ ಏನೊಂದು ಬತ್ತಿಗೆದ ಬಿನ್ನೆರೆನ ಅಟಿಲ್ಲ ಕೋಣೆಗೆ ತೊಂದು ಪೋಡು ಅಕ್ಕಲಿಗೆ ಒಂದು ಸತ್ಕಾರನು ಮಲ್ಪೋಡು ಪಂದ ಭಿನ್ನೈತಿಕೆ ಮಲ್ತೊಂದು ಕಮ್ಮಿನದ ತೆನಸ ನಿಕೆಲ್ಲ ಬಂಜಿಗೆ ಬೂರಡು ಉಡಲ ದಿಂಜಿದ ನಿಕಲ ಒಣಸು ಮಲ್ಪೋಡು ಪಂಡದಕ್ಕೆ ಏನೊಂದು ಗ್ರಾಮ ಸಮಿತಿದ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರನ್ನ ಕುಲೇರಾಡಲು ಇತ್ತನ ದಯಮಲ್ತದ ವೇದಿಕೆಯ ಬರಡು ಗ್ರಾಮ ಸಮಿತಿದ ಬಿಲ್ಲವ ಮಹಿಳಾ ವೇದಿಕೆದ ಗುರುಕಾರ್ತಿನ ಕುಲಿತನ ದಯಮಲ್ತದ ವೇದಿಕೆಯ ಬರಡು ಇನಿತ್ತ ಕಾರ್ಯಕ್ರಮನು ಭಾರಿ ಪೊರ್ಲುಡು ನಿರೂಪಣೆ ಮಲ್ತನಂಚಿನ ನಮಕ್ ಟೀಚರ್ ಆದಿತ್ತೊಂದು ಅವೇ ರೀತಿ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತದ್ದು ಭಾರಿ ಶೋಕುಡು ಆಟಿದ ತಿರುಳು ಪಂಡನಂಚಿನ ದೇವಿಕಾ ಬನ್ನೂರು ಬೇರೆ ಸ್ಟೇಜಿ ಬರಡು ಅವೇ ರೀತಿ ನನ್ನೊಂಜಿ ಹೊಸ ಪ್ರತಿಭೆ ಕಡಬದ ಟೀಚರ್ ಎಂಕಲ್ನ ಸುಪ್ರೀತಾ ಚರಣ್ ಪಾಲಪ್ಪಾಡಿ ಬೇರೆ ರಟ್ಟು ಚಲ್ಲ ಬತ್ತದ ಅಧ್ಯಕ್ಷರನ್ನ ಕಳೀತ ಒಂಜಿ ಮಾನಾದಿಗೆ ಪಡೆಯೋಡೊಂದಕ್ಕೆ ಏನೊಂದಿಲ್ಲ. ಪೊರ್ಲ ಕಂಟಡು ಭಾರಿ ಶೋಕುಡು ಕಾರ್ಯಕ್ರಮದ ನಿರೂಪಣೆ ಮಲ್ತದು ಆಟಿದ ತಿರ್ಲು ಪೊರ್ಲು ನಮಕ್ ಮನವರಿಕೆ ಮಲ್ತುಕೊಳ್ತಾರೆ ನಮ್ಮ ಊರ್ದ ಕಡಬದ ಟೀಚರ್ ಸುಪ್ರೀತಾ ಅವೇ ರೀತಿ ಬನ್ನೂರದ ಟೀಚರ್ ನಮ್ಮ ದೇವಿಕಾ. ನನ್ನ ದುಂಬುಗು ಜೀವನಡು ಆದಿಪ್ಪು ಅತು ಒವ್ವೆ ವಿಚಾರಡು ಆದಿಪ್ಪು ನೆಂಪು ಪನ್ಪುನವು ಶಾಶ್ವತ ಅವು ಎಲ್ಲೆಗಲ ಒರಿವುಡು ದುಂಬುಗುಲ ಒರಿವುಡು ಅಂಚಾದು ಈ ನೆಂಪು ಪನ್ಪುನ ಶಾಶ್ವತಗೋಸ್ಕರ ಈ ಕೂಟಗ ಬೈದಿನ ಮಾತ ಮಲ್ಲ ಬಿನ್ನೆರೆಗ್ಲ ನೆಂಪುದ ಕಾಣಿಕೆನು ಕೊರ್ಪುನಂಚಿನ ಪೊರ್ತು ಉದಿಪನದ ಬಿನ್ನೆರು ಶ್ರೀಮತಿ ಶ್ರೀಲತಾ ಮೇರೆಗೂ ನಮ್ಮ ಗುರಿಕಾರ್ಮೆ ಪಟ್ಟನು ಪಡೆಯಿನಂಚಿನ ಶ್ರೀಮತಿ ಚಂದ್ರಕಲಾ ಮೊಕ್ವೆ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಾನಾತಿಕೆ ಮಲ್ಪಡೊಂದು ಕೇನೊಂದುಲ್ಲೆ ಆನಡ್ಕ ಗ್ರಾಮ ಸಮಿತಿದ ಬಿಲ್ಲವ ಮಹಿಳಾ ವೇದಿಕೆದ ಗುರಿಕಾರ್ತೆ ಉಲ್ಲೇರ ದಯಮಲ್ತದ ಇರು ಚಾವಡಿಗೆ ಪೋಡು ಉಪ್ಪಿನಂಗಡಿ ಕಡಬ ಪುತ್ತೂರು ಯುವ ವಾಹಿನಿದ ಪದಕೇರು ಗುರಿಕಾರರು ಒತ್ತೆ ಗುರಿಕಾರರು ಪದಕೇರ್ನಕಲು ಕಾರ್ಯಂತರಿ ಏರಾಂಡಲೆ ಇತ್ತನ ದಯಮಲ್ತದ ನಿಕಲು ಚಾವಡಿಗೆ ಬರಡು ಚಾವಡಿದ ಮಾನಾದಿಗೆ ಏನದ ನೋಡು ಪಂಡದ ನಿಕಳ ಉಡಲದಿಂಜದ ಕೇನೊಂದುಲ್ಲ ಈ ಒಂಜಿ ಆಟಿ ಕೂಟದ ಪೊರ್ಲದ ಪೊಲಬು ಆವಡಂದ ನಿಖಿಲ ಬಿರಿಸಾಯ ಮಸ್ತಿ ಇತ್ತಂಡು ದಯಮಲ್ತದ ನಿಖಲು ಚಾವಡಿಗೆ ಬರಡು ಪುತ್ತೂರು ಉಪ್ಪಿನಂಗಡಿ ಕಡಬ ಯುವ ವಾಹಿನಿದ ಪದಕೇರ್ನಕುಲು ಏರಾಂಡಲೆ ಇತ್ತನ ದಯಮಲ್ತದ ಚಾವಡಿಗೆ ಬರಡು ನನ್ನ ದುಂಬುಗು ನಮ್ಮ ಈ ಒಂಜಿ ಆಟಿಕೂಟದ ಅಕೇರಿದ ಗಟ್ಟಗೆ ನಮ್ಮ ಬೈದ ಸಬೀಕೆರೆನು ಅಂಚನೆ ಬತ್ತಿ ಬಿನ್ನೆರೆನು ಮಾತೆರೆಲ್ನ ಸೊಲ್ಮೆ ಸೈಂದಾಯ್ತ ಮಲ್ತೊಂದು ಬರೊಂದುಲ್ಲೇರು ವಿನಯ ಮೇರು ಮಿತ ಚಾವಡಿಗೆ ಬರಡೊಂದು ಭಿನ್ನನ ಮಲ್ತೊಂದುಲ್ಲೆ. ಗುರುಭ್ಯೋ ನಮಃ. ಆಟಡೊಂಜಿ ಕೂಟ ಪನ್ಪಿ ಪೊರ್ಲು ಕಂಟದ ಲೇಸಿಡು ಅಪ್ಪೆ ದೇಯಿ ಬೈದೆ ದಿನ ಗದ್ದಿಗೆದ ಚಾವಡಿಡು ಉಪ್ಪುನ ಬಿನ್ನೆರೆ ಈ ಲೇಸಿಡು ಪಾಲುಪಡೆಯಿನ ಮಾತ ಸಮಾಜ ಬಂದುಲೆ ಈ ಲೇಸಿದ ಕಡೇಕ್ ಲೇಸಿದ ಎಡ್ಡೆಪ್ಪುಗು ಬೆಂದಿನಂಚಿನ ಮಾತರೆಗ್ಲ ಸೊಲ್ಮೆಲೆನು ಸಂದೈತ ಮಲ್ಪುನ ಎನ್ನ ಭಾಗ್ಯಾದುಂಡು ಸುರುಕ್ಕಾದು ಈ ಲೇಸಿದ ಗುರಿಕಾರ್ತಿ ಪಡೆಯಿನ
ಗುರಿಕಾರ್ಮೆನು ಪಡೆಯಿನಂಚಿನ ನಮ್ಮ ಮೋಕ್ಯದ ಗುರಿಕಾರ್ತಿ ಆಯ್ನ ಚಂದ್ರಕಲಾ ಮುಕ್ವೆ ಮೇರೆಗೆ ಮಾತರ್ನ ಪರವಾದಲ್ಲ ಸೊಲ್ಮೇಲೆನ ಸಂದಾಯಿತ ಮನ್ಪೆ ಅಂಚೆನೆ ನಮ್ಮ ಇನಿತ ಲೇಸಡ್ ಪಾಲು ಪಡೆಯಿನಂಚ ಪೊರ್ಲುದ ಪಾಡ್ದಾನ ಪಂಡದು ನಮ್ಮನ್ನು ಪೂರ ರಂಜಿಸೈನಂಚಿನ ಬಾಲಕೃಷ್ಣ ಅಂಬೆರೆಗ್ಲ ಮಾತೆರ್ನ ಪರವಾದ ಸೊಲ್ಮೆಲು ಈ ಲೇಸಡ್ ತುಡರ್ಮೆ ಪೊತ್ತೈನಂಚಿನ ಮಹಿಳಾ ಮಕ್ಕ ಜೋಕುಲ್ನ ಅಭಿವೃದ್ಧಿ ಇಲಾಖೆ ಪುತ್ತೂರು ನೇತ ಅಧಿಕಾರಿ ಆಯ್ನ ಶ್ರೀಮತಿ ಶ್ರೀಲತಾ ಅಂಬೆರೆಗ್ಲ ಮಾತೆರ್ನ ಪರವಾದಲ ಸೊಲ್ಮೆಲು ನಮ್ಮ ಸಂಘದ ಗುರಿಕಾರ್ಯ ಆಯ್ನಂಚಿನ ಶ್ರೀ ಸತೀಶ್ ಕುಮಾರ್ ನಮ್ಮ ಮಾತೆರ್ನ ಪ್ರೀತಿದ ಅಣ್ಣೆ ಬೇರೆಗೆ ಮಾತೆರ್ನ ಪರವಾದಲ್ಲ ಸೊಲ್ಮೇಲಿನ ಸಂದಾಯಿತ ಮನ್ಪುವೆ ಅಂಚನೆ ಆಟಿದ ನುಡಿಕಟ್ಟನು ಪಂಡಿನಂಚಿನ ಶ್ರೀಮತಿ ಶೈಲಜಾ ರಾಜೇಶ್ ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಜ್ಯ ಪುಗರ್ತೆ ಪಡೆಯಿನಾರು ಬೇರೆಗ್ಲ ಮಾತೆರ್ನ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮನ್ಪುವೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಮುರ್ತೇದಾರನ ಮಹಾಮಂಡಲ ಗುರಿಕಾರ್ಯರಾಯಿನ ಸಿರಿಕೆ ಸಂಜೀವ ಪೂಜಾರಿ ಮೇರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಸೊಲ್ಮೇಲೆನ ಸಂದಾಯಿತ ಮಲ್ಪುವೆ ಅಂಚನೆ ಅಕ್ಷಯ ಕಾಲೇಜ್ ಸಂಪ್ಯ ಪುತ್ತೂರು ನೆತ್ತ ಗುರಿಕಾರ್ಯರಾಯಿನ ಶ್ರೀ ಜಯಂತ ನಡುಬೈಲು ಮೇರೆಗೆ ಮಾತೆರ್ನ ಪರವಾದ ಸೊಲ್ಮೇಲೆನ ಸಂದಾಯಿತ ಮಲ್ಪೆ ಅಂಚನೆ ಅಪ್ಪೆ ದೇವೈದ್ಯತಿ ಚಾವಡಿನ ಪೊರ್ಲುಡು ಮಲ್ತದು ಲೇಸಿಡ ಪೊರ್ಲುನು ಎಚ್ಚ ಮಲ್ತಿನಂಚಿನ ಶ್ರೀ ರವಿಚಂದ್ರ ಪೂಜಾರಿ ಮೇರೆಗೆ ಮಾತೆರ್ನ ಪರವಾದ ಸೊಲ್ಮೇಲೆನ ಸಂದಾಯಿತ ಮನ್ಪೆ ಪೊರ್ಲುದ ಮೋಕೆದ ನಲಿಕೆ ಬೊಕ್ಕ ಪದ ಪಂಡಿನ ಬಳಗದಕ್ಲೆಗಲ ಸೊಲ್ಮೇಲೆನ ಸಂದಾಯಿತ ಮನ್ಪೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ಆವಡು ನಿತ್ತಂಡ ನೆಕ್ ಶ್ರಮಿಸೈನಂಚಿನ ನಮ್ಮ ಬಿಲ್ಲವ ಸಂಘದ ಮಾತ ಪದಕೆರೆನ್ಲ ಅಂಚನೆ ಯುವವಾಹಿನಿ ಸಂಘದ ಮಾತ ಪದಕೆರೆನ್ಲ ಅಂಚನೆ ವಿದ್ಯಾರ್ಥಿ ಸಂಘದ ಮಾತ ಪದಕೆರೆನ್ಲ ಬೊಕ್ಕ ಮಹಿಳಾ ವೇದಿಕೆದ ಗ್ರಾಮ ಸಮಿತಿದ ಮಾತ ಪದಕೆರೆನ್ಲ ಒಟ್ಟಾದ ಸೊಲ್ಮೇಲೆನ ಸಂದಾಯಿತ ಮಲ್ಪೊಂದುಲ್ಲ ಅಂಚನೆ ಇನ್ನಿತ ಕಾರ್ಯಕ್ರಮ ಪೊರ್ಲು ಮನ್ಪೆರೆ ಪೊರ್ಲುದ ಪಣವು ಬೊಕ್ಕ ವಸ್ತು ರೂಪಡು ಸಹಕಾರ ಕೊರ್ನಂಚಿನ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನಂಚಿನ ಮಾತೆರೆನ್ಲ ಸೊಲ್ಮೇಲೆನ ಸಂದಾವರ್ ಮನ್ಪೆ ಇನ್ನಿತ ಈ ನಮ್ಮ ಲೇಸ್ ಒಂಜಿ ನಮ್ಮ ಊರುಡು ಮಾತ ಪ್ರಚಾರ ಆವಡುಂದಿತ್ತಂಡ ಐಕ್ ನಂಗೆ ಛಾಯಾಚಿತ್ರ ಗ್ರಾಹಕರು ಬುಕ್ಕ ನಮ್ಮ ಪತ್ರಕರ್ತರು ಮಾಧ್ಯಮ ಮಿತ್ರರು ಬೋಡಾಪುಂಡು ಮುಕ್ಲೇನ ಪ್ರೀತಿಡು ಮುಕ್ಲೆಗ್ ಸೊಲ್ಮೇಲೆನ ಸಂದಾ ಬಂದುಲ್ಲೆ ಅಂಚನೆ ಇನ್ನಿತ್ತ ಈ ಕಾರ್ಯಕ್ರಮಡು ನಮಕ್ ಬೆರಿಸಾಯ ಉಂತುದಾದಿಪ್ಪು ನಮಕ್ ಸಹಕಾರ ಕೊರ್ನಂಚಿನ ಮಾತ ಸಮಾಜ ಬಾಂಧವರೆಲ್ಲ ಒಟ್ಟಾದ ಸೊಲ್ಮೆ ಸಂದಾವತ ಮಂತೊಂದುಲ್ಲೆ ಮಾತೆರೆಗ್ಲ ನನಾತ್ ನಮ್ಮ ಆಟಿಕೂಟ ಲೇಸಿಗೆ ಸಹಕಾರ ಕೊರ್ಲೆಂದಕ್ಕೇನೊಂದು ಎನ್ನ ಸಹಕಾರ ಸೊಲ್ಮೆ ಸಂದಾಯಿತನ ಮುಗಿತಳದ ಚುಕ್ಕೆ ದೀಪ ಇನಿತ ಆಟಿಡೊಂಜಿ ಕೂಟದ ಮಿತ್ತು ಚಾವಡಿಡು ಲೇಸು ಅರ್ಥದಿಂಜಿದು ಮೂಡ್ದು ಬೈದಂಡು ಪೊಲ್ಲ ಪೊಲಿಕಿಡು ಸಿಂಗಾರ ಆತಂಡು ಪಚ್ಚೆ ದೈಸಿರುಡು ಭೂಮಿಯಪ್ಪೆ ನಲಿತು ತೆಲಿಕ್ತ ಲೆಕ್ಕ ಸೇರದು ಸಭೆ ಸರ್ವೇರ್ಲ ಉಡಲು ಸಂಪು ಆಂಡು ಕೀರಿ ಕಟ್ಟದು ಬರ್ಪೊನಂಚಿನ ಬರ್ಸಗು ಎಂಚ ತನು ಆಪುಂಡ ಅಂಚನೆ ಇಡೀ ಸಭೆ ಸರ್ವೇರ್ಲ ತನುವಾಯಿಲೆ ಕಾಂಡು ಇನಿತ ಈ ಮಿತ್ತ ಚಾವಡಿದ ಲೇಸಗು ಮುಗಿತಲದಂಚಿ ಪಜ್ಜೆ ಪಾಡೊಂದುಲ್ಲ ಆಟಿದ ನೆಂಪು ತುಳುವೇರ್ನ ದೊಂಪದಡಿರ್ದು ಜಾರಂದಿ ಲೆಕ್ಕ ಕಾತೊಂದು ಬರ್ಕ ನಮ್ಮ ಭಾಷೆ ನಮ್ಮ ಸಂಸ್ಕೃತಿ ಮಾತೆರೆಗ್ಲ ಜಯ ಆವಡು ತುಳುವಪ್ಪೆ ಗೆಂದಾವಡು ಪನೊಂದು ಈ ಲೇಸಿಗೆ ಚುಕ್ಕಿ ಪಾಡೊಂದುಲ್ಲ ಸೊಲ್ಮೆಲು ಈ ಒಂಜಿ ನಮ್ಮ ಪೊರ್ಲ ಕಂಟದ ಲೇಸಡು ಆಟಿದ ಅಟಿಂಡ್ ಮುಡಿಕುಕ್ಕುದ ಉಪ್ಪಡು ಮರಚೆವುದ ಪತ್ರೊಡೆ ಪೆಲಕಾಯ್ದ ಅಡ್ಡೆ ಮುಡಿ ಅರಿತ ನುಪ್ಪು ಬೊಕ್ಕ ಊರುದ ಕೋರಿದ ಸಾರು ಕಣಿಲಿ ಪದೆಂಜಿ ಆಜೈನವು ತೇಟ್ಲ ಅಂಬಡ ಪೆಲೆತ್ತರಿ ಪುಳಿಮುಂಚಿ ಗಸಿ ಕುಡು ಬಾರದಂಡದ ಆಜೈನವು ಉಪ್ಪಡ್ ಪಚ್ಚಿರ ಪೆಲೆತ್ತರಿ ಗಸಿ ತುಪ್ಪು ಸುಜಂಕಲ ಉಪ್ಪು ಕರಿ ಕೋರಿದ ಸುಕ್ಕ ಸೋನೆ ಸೊಪ್ಪು ಸೇರೆ ಕೊಡಿ ಚಟ್ನಿ ಕಡಲೆ ಬಲ್ಯಾರ್ ಆಜೈನವು ಪದಿಂಗಿದ ಚಿಯಾನ ಪಂಡ ಪಾಯಸ ಈ ಒಂಜಿ ಪೊರ್ಲ ಕಂಟದ ಕಮ್ಮೆನದ ಒನಸಿಗ ಇದೊಂಜಿ ಈ ಒಂಜಿ ಲೇಸಿಗ ಪೊಲ್ಸುದ ಚೀಟಿನ ದೀತ ಒಂಜಿ ಪೊಲ್ಸುದ ಚೀಟಿಗೆ 100 ರೂಪಾಯಿದ ಲೆಕ್ಕ ಮಸ್ತ್ ಈ ನಾಮುಲ ತಿಕ್ಕೆರೆ ಉಂಡು ಮೊಬೈಲ್ ಉಂಡು ಅಂಚನೆ ಬಂಗಾರದ ಉಂಗಿಲ ಉಂಡು ಮಸ್ತ್ ಇನಾಮುಲು ಈ ಒಂಜಿ
ಪುಲ್ಸದ ಚೀಟಿಡುಂಡು ಆ ಪುಲ್ಸದ ಚೀಟಿಲ ಈ ಒಂಜಿ ಲೇಸರ್ದ ಬೊಕ್ಕ ಮಧ್ಯಾಹ್ನದ ಲೇಸಡ್ ಪುಲ್ಸದ ಚೀಟಿ ದೆಪ್ಪೆರೆ ಉಂಡು. ಈ ಒಂಜಿ ಅಪ್ಪೆ ದೇವಿ ಬೈದಿದಿ ಗದ್ದಿಗೆದ ಚಾವಡಿಡ್ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗೊಬ್ಬುಲು ಪುಂಜೋಲೆಗಾದ ಮಸ್ತ್ ಗೊಬ್ಬುಲ್ಲ ನಡಪೆರೆ ಉಂಡು. ಈ ಲೇಸಡ್ ಪಾಲು ಪಡೆಯಿನಂಚಿನ ಮಾತೆರ್ಲ ಮಧ್ಯಾಹ್ನದ ಬೊಕ್ಕ ನಡಪುನಂಚಿನ ಲೇಸಡ್ಲ ಪಾಲು ಪಡೆದು ಆ ಲೇಸರ್ಲ ಎಡ್ಡೆ ಮಲ್ತು ಕೊರಡು ಪಂಡದು ನಿಕಂಡ ಭಿನ್ನಾದಿ ಮಲ್ತೊಂದುಲ್ಲ. ಈ ಒಂಜಿ ಅಪ್ಪೆ ದೇವಿ ಬೈದಿದಿ ಚಾವಡಿಡ್ ಕುಮಾರಿ ಶ್ರೇಯ ಬೊಕ್ಕ ಕುಮಾರಿ ಕರಿಷ್ಮಾ ಮುಕುಲ ಭರತನಾಟ್ಯದ ನಲಿಕೆ ನಮ್ಮ ಉಡಲದಿಂಜಯರೆ ಉಂಡು. ಭರತನಾಟ್ಯದ ನಲಿಕೆ ಕುಮಾರಿ ಶ್ರೇಯ ಅಂಚನೆ ಕುಮಾರಿ ಕರಿಷ್ಮಾ. ಪೊರ್ಲ ಕಂಟಿದ ಚಾವಡಿಡ್ ಉದಿಪನದ ಲೇಸ ಮುಗ್ಗಿಡ್ ನಮ್ಮ ಮನಸ್ಸಿಗೆ ತಂಪು ಕೊರ್ಪಿನಂಚಿನ ನಮ್ಮ ಕಣ್ಣಿಗೆ ಉಲ್ಲಾಸ ದಿಂಜಿನಂಚಿನ ಲೇಸುಲು ನಲಿಕೆ. ಈ ನಲಿಕೆ ಈ ಒಂಜಿ ಪೊರ್ಲ ಕಂಟದ ಚಾವಡಿಡ್ ಮೂಡ್ದು ಬರೊಂದೊಂದು ಬತ್ತಿನಂಚಿನ ಗದ್ದಿಗೆದ ಚಾವಡಿಡ್ ತಿನ್ನಂಚಿನ ಪಾಲ್ಪಡೆಯಿನ ಮಲ್ಲ ಬಿನ್ನೆರೇನು ಗೌರವಪೂರ್ವಕವಾದ ಅಟಿಲ್ದ ಕೋಣೆಗಲೆ ತೊಂದುಪೋದು ಅಕಲೆಗೆ ಒಣಸಿದ ಒಂಜಿ ವ್ಯವಸ್ಥೆಲ್ಲ ಮಲ್ಪೊಡು ದಯಮಲ್ತದ ಬಿಲ್ಲವ ಮೇಳಾ ವೇದಿಕೆದ ಪೊಂಚೂನ ಕಳ್ಳಕ್ಕೆ ನೊಂದುಲೆ. ದಯಮಲ್ತದ ಈ ಒಂಜಿ ಆಟಿ ತಮ್ಮನದ ಕಮ್ಮೆನದ ಒನಸನ ಮಲ್ತೊಂದುಪ್ಪುನಂಚಿನ ಸಮಾಜ ಬಾಂಧವ್ಯರ ಒಂಜಿ ವಿನಂತೆ ಈ ಒಂಜಿ ಪೊರ್ಲಕಂಠದ ಚಾವಡಿಗೆ ಬರಡು. ಈ ಗದ್ದಿಗೆದ ಚಾವಡಿಡ ಕುಮಾರಿ ಶ್ರೇಯ ಅಂಚೆರಿ ಕುಮಾರಿ ಶ್ರಾವ್ಯ ಕರಿಷ್ಮಾ ಮೊಕಲ್ನ ಒಂಜಿ ಭರತನಾಟ್ಯದ ಪೊರ್ಲಕಂಠದ ನಲಿಕೆ ಆಯರೆ ಉಂಡು. ದಯಮಲ್ತದ ನಿಕಲು ತೂದು ಮೊಕಲೆಗೆ ಉಮೇದುನು ತಿಂಚಾವೋಡು ಮೊಕಲ್ನ ಈ ಒಂಜಿ ಕಲೆಕ್ ಆಶೀರ್ವಾದನು ಕೊರಡು ಪಂಡದ ನಿಕಡ ಮಾತಾಡಲೆಕ್ ನಟ್ಟೊನವೆ ಉನೊಂದಿತ್ತಿನಂಚಿನ ಮಾತ ಸಮಾಜ ಬಾಂಧವ್ಯರ್ಲ ನಿಕಲೆಗಾದು ಈ ಚಾವಡಿಡದಿತ್ತಿನಂಚಿನ ಖುಷಿಡು ಶಿವನಿವೇದನ ಗಾವನಿವೇದ
మెరుకున్నది భువని భువికి తరలించేలా ధరణి దివిని తలపించేలా రసతరంగిణి వేళ ఎదిని నృత్యరతులు చేయగలిగే వేళ భరత వేదముగా నిరత నాట్యముగా కదిలిన పదమిది ఈశా శివని వేదనగా అవని వేదనగా పలికెను పదము పరేశా ಈ ಒಂಜಿ ಗದ್ದಿಗೆದ ಚಾವಡೆಡ್ ಪೊರ್ಲ ಕಂಠದ ಭರತನಾಟ್ಯದ ನಲಿಕೆಯನ್ನು ಮಲ್ತಿನಂಚಿನ ಕುಮಾರಿ ಶ್ರಾವ್ಯ ಬೊಕ ಕರಿಷ್ಮಾ ನಿಕಲೆಗ್ ಉಡಲದಿಂಜಿ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ದುಂಬಗ್ ಈ ಒಂಜಿ ಪೊರ್ಲ ಕಂಠದ ಚಾವಡಿಗೆ ಬರ್ರೆ ಉಲ್ಲೇರು ಆಶಿಕಾ ಪದ್ಯ ಬಂಡ್ರ ಉಲ್ಲೇರು ಆಶಿಕಾ ಕುಮಾರಿ ಆಶಿಕಾ ಹಿರೇನ ಪದ್ಯಗಾದ್ರ ಈ ಒಂಜಿ ಚಾವಡಿಗಲೆತ್ತೊಂದುಲ್ಲೆ ಕುಮಾರಿ ಆಶಿಕಾ ಒಂಜಿ ತನ್ನ ಸ್ವರನು ನಮಕ್ ಪರಿಚಯ ಮಲ್ಪುನಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮನು ಕೊರ್ಪಿನಂಚಿನ ಮಾತ ಸಮಾಜ ಬಾಂಧವ್ಯರ್ಲ ನಿಕಲು ರೆಡಿಯಾಗಿ ಕೂಡಲೇ ನಿಕಲ್ನ ಪುದರ್ನ ಮುಲ್ಪ ನೋಂದಾವಣೆ ಮಲ್ಪೋಡು ಈ ಒಂಜಿ ಪೊರ್ಲ ಕಂಠದ ಲೇಸ್ ನಡಪುನಗನೆ ಪೊಲ್ಸುದ ಚೀಟಿಲ ದೆಪ್ಪೆರೆ ಉಂಡು ₹100 ಪೊಲ್ಸುದ ಚೀಟಿ ಮಸ್ತ್ ಇನಾಮುಲ ಉಂಡು ಬಂಗಾರದ ಉಂಗಿಲ ಅಂಚನೆ ಮೊಬೈಲ್ ಸೀರೆಲು ಮಸ್ತ್ ಇನಾಮು ದೆಪ್ಪೆರ್ಲ ಉಂಡು ಪೊಲ್ಸುದ ಚೀಟ್ ₹100 ಪೊಲ್ಸುದ ಚೀಟಿ ದೆಪ್ಪೆರಿತ್ತಿನ ಕುಲು ನನ್ನ ಲಾತ ದೆಪ್ಪೊಲಿ ಸತ್ಯವೇ ಈ ಅಭ್ಯಂಜನವಿನ್ನು ನಿತ್ಯವೇ ಒಳ್ಳೆ ಗಮಗುಡುತಿಯಲ್ಲೇ ಸಿಗೆ
ನಿನ್ನ ವಾಸನಿ ಹರಡಿರಲಿ ಹೀಗೆ. ನೀರೊಲೆಯಾಗಿ ಕೆಂಡ ಸಸ್ಯವೇ ಈ ಅಭ್ಯಂಜನವಿನ್ನು ನಿತ್ಯವೇ. ಒಳ್ಳೆ ಗಮಗುಡುತಿಯಲ್ಲೇ ಸಿಹಿಗೆ ನಿನ್ನ ವಾಸನಿ ಹರಡಿರಲಿ ಹೀಗೆ. ಒಬ್ಬಳೇ ನಾನಿಲ್ಲಿ ತಪ್ಪಿಪ್ಪುಗೊಂಡೆ ನಾಮವು ಹೊರವದೇನ ಅಬ್ಬಾಗುವುದೇನ. ಭಗವಂತ ನೆಮ್ಮಿಲೆ ಹರಸು ನಗಿರಲೆಂತ ಕರ್ಪೂರವ ಬೆಳಗುವೆ ದೇವನೇ ತಪ್ಪದೆ ಬರಲೆನ್ನ ಗುಣವಂತ. ಒಪ್ಪಿಸುವೆ ಹಣ್ಣು ಭಗವಂತ ನೆಮ್ಮಿಲೆ ಹರಸು ನಗಿರಲೆಂತ ಕರ್ಪೂರವ ಬೆಳಗುವೆ ದೇವನೇ ತಪ್ಪದೆ ಬರಲೆನ್ನ ಗುಣವಂತ. ಒಬ್ಬಳೇ ನಾನಿಲ್ಲಿ ತಪ್ಪಿಪ್ಪುಗೊಂಡೆ ನಾಮವು ಹೊರವದೇನ ಅಬ್ಬಾಗುವುದೇನ. ಕಂಬದ ಮ್ಯಾಲಿನ ಗೊಂಬಿಯೇ ನಂಬಲೇ ನಾನಿಲ್ಲ ನಗೆನ್ನ. ಭಿತ್ತಿಯ ಮ್ಯಾಲಿನ ಚಿತ್ತಾರವೇ ಚಿತ್ತ ಗೊತ್ತ ಥ್ಯಾಂಕ್ ಯು. ಪೊರ್ಲ ಕಂಟದ ಮನಸ್ಸಿಗೆ ಸೊರಟು ಎಂಕಲ ಉಡಲಿಗೆ ಸಂಪು ಕೊರ್ನಂಚಿನ ಕುಮಾರಿ ಆಶಿಕ ಮೇರೆಗೆ ಉಡಲದಿಂಜಿ ಸೊಲ್ ಮೇಲಿನ ಸಂದಾಯಿತ ಮಲ್ತೊಂದು ಈ ಪೊರ್ಲಕಂಟದ ಚಾವಡಿಡ ನಲಿಕೆ ಮಲ್ಪುನಂಚಿನ ಅಂಚಿನೆ ಪದ್ಯಪನೇ ರೀತಿನ ಅಂಚಿನ ಪ್ರತಿಭಾನ್ವಿತರ ರೆಡಿತನ ದಯ ಮಲ್ತದ ನಿಕಲ ಪುದರ್ನ ಇತ್ತೆ ಕೊರಡು. ಈ ಚಾವಡಿಡ ಮಸ್ತ್ ಪೊಂಜೋಲೆಗಾದ್ರ ಗೊಬ್ಬು ನಡಪೆರೆ ಉಂಡು ಪೊಲ್ಸುದ ಚೀಟಿಲ ದೆಪ್ಪೆರೆ ಉಂಡು ಮಸ್ತ್ ಈ ನಾಮುಲ ಈ ಚೀಟಿಡು ಉಂಡು 100 ರೂಪಾಯಿದ ಚೀಟ್ ಪೊಲ್ಸುದ ಚೀಟ್. ಈ ಒಂಜಿ ಕಾರ್ಯಕ್ರಮದ ಲೇಸದ ನಡುಟು ನಡಪೆರೆ ಉಂಡು. ಅಪ್ಪೆ ದೇವಿ ಬೈದೇದೆ ಪೊರ್ಲ ಕಂಠದ ಗದ್ದಿಗೆದ ಚಾವಡಿಡ ನಲಿಕೆ ಮಲ್ಪುನಂಚಿನ ಅಂಚಿನ ಪದ್ಯ ಪನ್ಪಿನಂಚಿನ ಪ್ರತಿಭಾನ್ವಿತರು ಇತ್ತಂಡ ದಯಮಲ್ತದ ನಿಕಲು ರೆಡಿ ಆದಿತ್ತರ್ಡ ನಿಕಲ ಪುದರ್ಣ ಮುಲ್ಪ ತೆರಿ ಪಾವಡು. ಈ ಒಂಜಿ ಡ್ಯಾನ್ಸ್ಗೆ ಈ ಚಾವಡಿಡು ನಲಿಕೆ ಕೊರ್ಪಿನಂಚಿನ ಅಂಚಿನ ಪದ್ಯ ಪನ್ಪಿನಂಚಿನ ಪ್ರತಿಭಾನ್ವಿತರು ಏರಣಲೇತನ ದಯಮಲ್ತನಿಕಲ ಪುದರ್ನು ಕೊರಡು. ಈ ಚಾವಡಿಡು ಬೇತೆ ಬೇತೆ ಗೊಬ್ಬೊಲ್ಲ ನಡಪೆರೆ ಉಂಡು ಪೊಲ್ಸುದ ಚೀಟಿ ದೆಪ್ಪೆರೆ ಉಂಡು ದಯಮಲ್ತದ ಬತ್ತಿನಂಚಿನ ಮಾತ ಬಿನ್ನೆಲ್ಲ ಬಯ್ಯ ಮುಟ್ಟ ಉಪ್ಪೊಡು ಈ ಪೊರ್ಲ ಕಂಠದ ಲೇಸನ ಎಡ್ಡೆ ಮಲ್ತು ಕೊರಡು ಪಂಡು
ಪೊರ್ಲು ಪೊಲಿಕೆದ ಗೊಬ್ಬುಲ ಈ ಒಂಜಿ ಚಾವಡಿನ ನಡಪೆರೆ ಉಂಡು ಮಾತ ಪುಂಜವುಲ ಕುಲ್ಲ ಪಾಲು ಪಡೆಯುಡು ಲೇಸಿನ ಎಡ್ಡೆ ಮಲ್ತು ಕೊರಡು ಪಂಡದ ನಿಕಲ್ಲ ಭಿನ್ನಾತಿಗೆ ಮಲ್ತೊಂದುಲ್ಲ. ಈ ಒಂಜಿ ಪೊಲ್ಸುದ ಚೀಟಿ ಅದೃಷ್ಟ ಚೀಟಿ ಲಕ್ಕೆಡಿಪ್ಪುದ ಪೆರೆ ಉಂಡು 100 ರೂಪಾಯಿದ. ಈ ಪೊಲ್ಸುದ ಚೀಟಿ ನನ ನಡಪೆರೆ ಉಂಡು ದಯಮಲ್ತದ ಬೈದಿನಂಚಿನ ಬಿನ್ನೆನ್ನ ಕಳ್ಳ ಒಂಜಿ ಬಿನ್ನಾದಿಗೆ ಏರ್ಲ ಪೋಯರೆ ಬಲ್ಲಿ ಸೀರೆದ ರೇಟ್ ಪಂಡದ ಸೀರೆನ ನಿಕಲ್ನ ಪಾಲು ಮಲ್ಪುನಂಚಿನ ಅದೃಷ್ಟಶಾಲಿನಿ ಕುಲ್ಲ ಆವರು ಬತ್ತಿನಂಚಿನ ಮಾತ ಬಿನ್ನೆನ್ನ ಕಳ್ಳ ಬಿನ್ನಾದಿಗೆ ಮಲ್ತದ ಮಧ್ಯ ನಡೆದು ಬೊಕ್ಕ ನಡಪುನಂಚಿನ ಪುಲ್ಸುದ ನಲಿಕೆ ಪದ್ಯ ಮಾತಕ್ಕಲ ಅನುಕುಲು ಉಪ್ಪೊಡು ಈ ಒಂಜಿ ಲೇಸನ ಎಡ್ಡೆ ಮಲ್ತು ಕೊರಡು ಪಂಡ ನಿಕಳ್ಳ ಭಿನ್ನಾತಿಗೆ ಮಲ್ತೊಂದುಲ್ಲ. ಈ ಒಂಜಿ ಉದಿಪನದ ಲೇಸದ ಎಂಕಲೆಲೆ ಪೋಲಿಗೆ ಹೋಗ್ಕೊಡ್ದು ಬರ್ತದೆ. ಫಲವುದ ಸಹಕಾರ ಮಲ್ತಿನ ಮಲ್ಲ ಮನಸ್ಸದಾರ ಕೊಡುಗೆ ಇದ್ದಾನೆ ಶ್ರೀ ಕೆ ಸಂಜೀವ ಪೂಜಾರಿ ಗುರಿಕಾರ್ಯರ ದಕ್ಷಿಣ ಕನ್ನಡ ಜಿಲ್ಲೆ ಮೂರ್ತದಾರನ ಮಹಾಮಂಡಳ ಮಸ್ತ್ ಪುಂಜೋನಕಳೆಗ ಬೇಳೆ ಕೊರ್ತಿನಂಚಿನ ಮಹಾನುಭಾವಿ ಇರೆಗ ನನಲ ಕೊರ್ಪಿನಂಚಿನ ಮನಸ್ಸು ದೇವೇರು ಕೊರಡ ನನಾತ ಇರ್ನ ಸಂಪತ್ತು ಹೆಚ್ಚ ಆವಡ ದೇವರೇ ಇರೆಗ ಆಯುಷ್ಯ ಆರೋಗ್ಯನು ಕರುಣಿಸಾವಡು ಪಣದ ಎಂಕಲ ಮಹಿಳಾ ವೇದಿಕೆದ ತುಂಬು ಮನಸ್ಸದ ಆರೈಕೆ. ನಮನ ತುಳುನಾಡ ದಿನನಿತ್ಯದ ಜೀವನ ಶೈಲಿನ ಇತಿಹಾಸವನ್ನು ಜನಕ್ಲೆಗು ಒರಿಪ ಒಂದು ಬರೊಂದಿತ್ತಿನಿಟ್ಟು ಜಾನಪದ ಪ್ರಕಾರಲ ಒಂಜಿ ನೃತ್ಯದ ಬಾರಿ ಮಲ್ಲ ಕೊಡುಗೆ ಉಂಡು. ಅಂಚಾದು ಅತಿ ಪುರಾತನ ನಮ್ಮ ತುಳುವ ಜಾನಪದ ನೃತ್ಯಲು ಇನಿತ ದಿನ ಇಡೀ ಜಗತ್ತಡೆ ನಮ್ಮ ಸಂಸ್ಕೃತಿನ ಪಸರಿಸತೊಂಡು. ಅಂಚಾದಿಪುನಗ ಈ ಒಂಜಿ ದೇಯಿ ಬೈದಿದಿ ಮಿತ್ತ ಚಾವಡಿಡ್ ಪೊರ್ಲ ಕಂಠದ ಜಾನಪದ ನೃತ್ಯಲು ನಡಪೆರೆ ಉಂಡು. ಈ ಜಾನಪದ ನೃತ್ಯದ ಪುದರ್ ಏರಾಂಡ ಕೊರಿಯರ ಬಾಕಿ ಇತ್ತಂಡ ಐನಾತ ಬೇಗ ಬತ್ತದ ಈ ಮೂಲು MC ಮಲ್ಪು ನಲ್ಪ ಕೊರಡು ಒಂದು ಕೇನೊಂದುಲ್ಲ ಅಂಚನೆ ಜಾನಪದ ನೃತ್ಯ ಮಲ್ಪುನಕ್ಲು ಮಾತೆರ್ಲ ರೆಡಿ ಆವಡು ಆಯ್ನಾತ ಬೇಗ ನಮಕ್ ಪುದರ್ಲ ಮೂಲು ಒಂಜಿಲ ಪುದರ್ ಬೈಜಿ ಆ ಒಂಜಿ ಪುದರ್ಲ ಬತ್ತದ ಕೊರಡು ಒಂದು ಕೇನೊಂದುಲ್ಲ.
ಪೊದರು ಕೊರ್ಪಿನಕ್ಲ ಆಯ್ನಾತ್ ಬೇಗ ಬತ್ತದು ಕೊರಡೊಂದಕ್ಕೆ ಏನೊಂದಿಲ್ಲ ಇತ್ತೆ ಸಾಯೀಶ್ವರಿ ಬುಕ ಆಶಿಕಾ ಸಮೀಕ್ಷಾ ಈ ಮೂಜಿ ಪೊಣ್ಣು ಜೋಕುಲು ಬತ್ತದ ಪುದರ್ ಕೊಡ್ತೀರಿ ಅಂಚನೆ ನನ್ನ ಏರಾಣ್ಲ ಬಾಕಿ ಇತ್ತಂಡ ಐನಾತ್ ಬೇಗ ಬತ್ತದು ಪುದರನು ಕೊರಡೊಂದಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಲೇಸ್ ಕಾರ್ಯಕ್ರಮವನ್ನು ನೇರ ಪ್ರಸಾರ ಮಲ್ತಿನ ಚೈತ್ರ ಬಂಗೇರ ದಯದೀರ್ಘ ವೇದಿಕೆಗೆ ಬರಡು ಸುದ್ದಿ ಮಾಧ್ಯಮದ ಪತ್ರಿಕಾ ಪ್ರತಿನಿಧಿಯಾದ ನಮ್ಮವೇ ಸಮಾಜದ ಬಾಲೆ ಭಾರಿ ಶೋಕದ ಕಾರ್ಯಕ್ರಮವನ್ನು ಮಲ್ತೊಂದುಲೇರು ನಿರೂಪಕಿ ಅಂಚನೆ ಈ ಕಾರ್ಯಕ್ರಮವನ್ನು ಮುರಾನಿಡ್ದು ಬಕ್ಕ ಎಂಕ್ಲೆ ಮಸ್ತ್ ಒತ್ತಿ ಪತ್ರಿಕಾ ಮಾಧ್ಯಮದಾರಾದ ಮಸ್ತ್ ಸಹಕಾರ ಓದ್ತೇರು ಅರೇನ ಬಿಲ್ಲವ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ಶಾಲ ಪಾಡ್ದು ಮಾನಾದಿಗೆ ಮಲ್ಪಡ್ಬಂಡದಕ್ಕೆ ಏನೊಂದಿಲ್ಲ ಪೂರೆಲ್ಲ ಚಪ್ಪಾಳೆ ತಟ್ಟದಾರೆ ಪ್ರೋತ್ಸಾಹ ಕೊರಡು ನಮ್ಮ ಸಮಾಜದ ಬಾಲೆ ಚೈತ್ರ ಬಂಗೇರ ಇನ್ನಿತ ಸುದ್ದಿಡು ನೇರ ಪ್ರಸಾರ ಹೊಂದಿತ್ತಂಡ ಅಂದ ಒದವರಿ ಪತ್ರಿಕಾ ಮಾಧ್ಯಮದಾರಾದ ನಮಕ ಬೇರೆ ಸಹಾಯ ಕೊಡ್ತಿನಾರು ಪೊಲಸುದ ಚೀಟ್ ನಮ್ಮ ಆಟಿದ ಲೇಸಿಡು ನಮ್ಮ ಮಲ್ತದ ಬಂಗಾರದ ಉಂಗಿಲ ಉಂಡು ಪೊರ್ಲುದ ಸೀರೆ ಉಂಡು ಕೈಕು ಕಟ್ಟುನ ವಾಚ್ ಉಂಡು ₹100 ಕೊರಂಡ ಈ ಪೊಲಸುದ ಚೀಟಡು ನಿಕ್ಲೆಗೆ ಅದೃಷ್ಟ ಬತ್ತಂಡ ಬಂಗಾರದ ಉಂಗಿಲ ನಿಕಲಾವು ಕೈಕು ಕಟ್ಟುನ ಕಾಜಿ ನಿಕ್ಲೆಗಾದಪ್ಪು ಅತಂಡ ಕೈಕು ಕಟ್ಟುನ ವಾಚಿ ನಿಕ್ಲೆಗಾದಪ್ಪು ಅವೇ ರೀತಿ ಪೊರ್ಲುದ ಸೀರೆ ನಿಕಲಗಾವು ₹100 ಕೊರ್ತು ಏರಾಳ್ಲ ಚೀಟಿ ಬೋರ್ಡಣ್ಣದ ತೊಂದ್ರೆ ಇತ್ತೆ ಕೆಲವೇ ಸೆಕೆಂಡು ಈ ಅದೃಷ್ಟ ಪೊಲ್ಸದ ಚೀಟಿ ನೆಂಕಲು ದೆಪ್ಪೆರವುಲ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ಪುನ ಪೊರ್ಲು ಪೊಲಿಕೆದ ಡ್ಯಾನ್ಸ್ ಮಲ್ಪುನ ಏರಾಂಡ ಜೋಕುಲು ಗ್ರಾಮ ಸಮಿತಿಗಳು ಬತ್ತಂಡ ಇತ್ತಿಂದ ಪುದರ ಕೊರಡು ಇತ್ತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಿಕ್ಲೆಗಾದು ಅವು ಅತ್ತಂದೆ ಪೊಂಜೊನಕ್ಲೆಗೆ ಒಂಜಿ ಗೊಬ್ಬು ಸೀರೆದ ರೇಟ್ ಏತ ಪನ್ಲೆ ಆ ಸೀರೆದ ರೇಟ್ ನಿಕ್ಲೆ ಕರೆಕ್ಟ್ ಪಂಡರ್ನಂಡ ಆ ಸೀರೆ ನಿಕ್ಲೆಗಾದು ಆಟಿದ ಪೊಲ್ಸುದ ಸೀರೆ ನಿಕ್ಲೆಗೆ ಇತ್ತೆ ಕೆಲವೇ ಕ್ಷಣಟ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಶುರು ಮಂತೊಂದುಲ್ಲ ಪ್ರಥಮವಾದ ನಮ್ಮ ಕೋಗಿಲೆ ಕಂಠದ ಗಾನವನ್ನು ಕೊರ್ಪುನಂಚಿನ ಪ್ರಶಾಂತ್ NS ಕಡಬ ಮೇರು ನಮ್ಮ ಮಿತ್ತ ಚಾವಡಿಡು ಬರಡೊಂದಕ್ಕೇನೊಂದುಲ್ಲೆ ಜಾನಪದ ಪದ್ಯನ ಸೊಗಡನು ಆಯ್ನಾತ್ ಪೊರ್ಲುಡು ಕೋಗಿಲೆದ ಕಂಠಡು ಮೇರೆಗ ಆಯ್ನಾತ್ ಪ್ರಶಸ್ತಿಲ ಬೈದುಂಡು ಮೇರು ಮೊರಣ ಇಂಚಿಪ ನಡತಿನಂಚಿನ ಒಂಜಿ ಕಾರ್ಯಕ್ರಮಡು ದ್ವಿತೀಯ ಸ್ಥಾನನ ಪಡೆದು ಮಲ್ಲ ಒಂಜಿ ಮಾನಾತಿಗೆಲ್ಲ ಪಡೆಯೊಂದಿರು ಈತೆ ಪ್ರಶಾಂತ್ NS ಕಡಬ ಜನದು ಕುಂಬಾರನ ಹಾಲು ಬಾರಿಲನ ಹಾರ್ಯಾಡಿ ಮಣ್ಣ ತುಳಿದಾನ ಹಾರಿ
ಹರ್ಯಾಡಿ ಮಣ್ಣ ತುಳಿದು ಯುದ್ಧ ಮಾಡ್ಯಾನ ನಾರ್ಯಾರು ಹೊರುವಂತ ಐರಾಣಿ ಹೊತ್ತರೆದ್ದು ಕುಂಬಾರನ ತುಪ್ಪ ಬಾಲುಂಡನ ಗಟ್ಟಿಸಿ ಮಣ್ಣ ತುಳಿದಾನ ಗಟ್ಟಿಸಿ ಮಣ್ಣ ತುಳಿಯುತ್ತ ಮಾಡ್ಯಾನ ಮಿತ್ರೇರು ಹೊರುವಂತ ಐರಾಣಿ ಮುಂಜಾನೆ ಕುಂಬಾರನ ಹಾಲು ಬಾಲುಂಡನ ಹರ್ಯಾಡಿ ಮಣ್ಣ ತುಳಿದಾನ ಹರ್ಯಾಡಿ ಮಣ್ಣ ತುಳಿಯುತ್ತ ಮಾಡ್ಯಾನ ನಾರ್ಯಾರು ಹೊರುವಂತ ಐರಾಣಿ ಅಕ್ಕಿ ಹಿಟ್ಟು ನಾವು ತಕೊಂಡು ತಂದೀವಿ ಗಿಂಡಿಯುಲಿ ತಂದೀವಿ ತಿಳಿದುಪ್ಪ ಗಿಂಡಿಲಿ ತಂದೀವಿ ತಿಳಿದುಪ್ಪ ಕುಂಬಾರನ ತಂದಿದ್ದು ನಮ್ಮ ಐರಾಣಿ ಮುಂಜಾನೆದ್ದು ಕುಂಬಾರನ ಹಾಲು ಬಾರುಂಡನ ಹರ್ಯಾಡಿ ಮಣ್ಣ ತುಳಿದಾನ ಹರ್ಯಾಡಿ ಮಣ್ಣ ತುಳಿಯುತ್ತ ಮಾಡ್ಯಾನ ನಾರ್ಯಾರು ಹೊರುವಂತ ಐರಾಣಿ ಕುಂಬಾರನ ನಾ ಮಡದಿ ಕಡದಾಗ ಕೈ ಇಟ್ಟು ಕೊಡದ ಮ್ಯಾಲೆ ನಾ ಬರೆದಾಳ ಕೊಡದ ಮ್ಯಾಲೆ ನಾ ಬರೆದಾಳ ಕಲ್ಯಾಣ ಶರಣ ಬಸವನ ನಿಲ್ಲಿಸ್ಯಾಳ ಮುಂಜಾನೆದ್ದು ಕುಂಬಾರನ ಹಾಲು ಬಾರುಂಡನ ಹರ್ಯಾಡಿ ಮಣ್ಣ ತುಳಿದಾನ ಹರ್ಯಾಡಿ ಮಣ್ಣ ತುಳಿಯುತ್ತ ಮಾಡ್ಯಾನ ಯಾರು ಹೊರುವಂತ ಐರಾಣಿ ಕುಂಬಾರನ ಹಾಲು ಬಾರುಂಡನ ಹರ್ಯಾಡಿ ಮಣ್ಣ ತುಳಿದಾನ ಹರ್ಯಾಡಿ ಮಣ್ಣ ತುಳಿಯುತ್ತ ಮಾಡ್ಯಾನ ಯಾರು ಹೊರುವಂತ ಐರಾಣಿ ಥ್ಯಾಂಕ್ ಯು ಗಾನ ವೈಖರಿನ ಕೊರ್ದು ಕೆಬಿಕ್ ಅಂಚನೆ ಕಣ್ಣಿಗೆ ತಂಪು ಕೊರ್ನಂಚಿನ ಪ್ರಶಾಂತಿ NS ಕಡಬ ಮೇರೆಗೆ ಸೋಲ್ಮೆಲು ನನ್ನ ದುಂಬಗು ಪೋರ್ಲ ಕಂಠದ ಪದ್ಯದೊಟ್ಟುಕು ಶಾರ್ವಿ ಶಾಂತಿ ಕೋಡು
ನನ್ನ ದುಂಬುಗು ಪೊರ್ಲು ಪೊಲಿಕೆದ ನಲಿಕೆ ಈ ಮಿತ್ತ ಚಾವಡಿಡು ನಡಪೆರುಂಡು ಸಂಸ್ಕೃತದ ಸೊಗಡು ತುತ್ತೈತೆದ ಐಸಿರ ಇಂದುವೆ ಜಾನಪದ ನಲಿಕೆದ ಪೊರ್ಲುದ ತುಡರ ಈ ಒಂಜಿ ತುಡರನ್ನು ತೆರಿಪಾದು ಒರಿಪವರೆ ನಮ್ಮ ದುಂಬುಗು ಪಜ್ಜೆ ಪಡೆರೆ ಮಿತ್ತ ಚಾವಡಿಗೆ ಬರೊಂದುಲ್ಲೆರು ಮಾನ್ಯ ಬುಕ್ಕ ಆತ್ಮೀ ಬಾರಿ ಪೊರ್ಲ ಅದು ಪಜ್ಜೆ ಪಾಡಿನ ಮಾನ್ಯ ಬೊಕ್ಕ ಆತ್ಮೀಯ ಮಕ್ಕಳಿಗೆ ಸೋಲ್ಮೇಲು ನನ್ನ ದುಂಬುಗು ಸಾಯೇಶ್ವರಿ ಜಡೆಕಲ್ ಮೇರ್ನ ಗಾನ ವೈಖರಿ ಇತ್ತೆ ಮಿತ್ತ ಚಾವಡಿಡು ತುಳುಮನಾಡದ ಸಿರಿಜಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುಮನಾಡದ ಸಿರಿಜಾವಡಿಡು ಒಲಿ ಮಡಲ ಕುಡಿಯಡಿಡು ಪಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಕೊನಡು ಮಾಯೊಡೆ ಸಿರಿ
ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಒಬ್ಬನೊಡು ಮಾಯೊಡೆ ಸಿರಿ ಡೆನ್ನ ನಡೆನ್ನ ನಾಡೆನ್ನ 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 ನಡೆನ್ನ ನಡೆನ್ನಾಯೆ ಡೆನ್ನ ನಡೆನ್ನ ನಾಡೆನ್ನ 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 ನಡೆನ್ನ ನಡೆನ್ನಾಯೆ ಕೋಲ ಕಂಬುಲ ನಾಗ ಕಂಬಿಲ ಕಾಯನದ ಗೂಡು ಕೋಲ ಕಂಬುಲ ನಾಗ ಕಂಬಿಲ ಕಾಯನದ ಗೂಡು ತಾರೆ ಬಾರೆ ಫಲದಿಂಜಿ ಒರ ಕರುಣ ಮದಿಮಾಲ ಸ್ವರ್ಪುದ ನಾಡೆ ತಾರೆ ಬಾರೆ ಫಲದಿಂಜಿ ಒರ ಕರುಣ ಮದಿಮಾಲ ಸ್ವರ್ಪುದ ನಾಡೆ ಡೆನ್ನ ನಡೆನ್ನ ಡೆನ್ನ ನಾಡೆನ್ನ ನಾಡೆನ್ನ ನಡೆನ್ನ ನಡೆನ್ನಾಯೆ ಡೆನ್ನ ನಡೆನ್ನ ನಾಡೆನ್ನ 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 ನಡೆನ್ನ ನಡೆನ್ನಾಯೆ ಪಚ್ಚೆ ಪದಿರಿಡು ಗುಡ್ಡೆ ಸೀಮೆಡು ನಲಿಪು ನಡಗೆದ ನಡಾಮಳೆ ಪಚ್ಚೆ ಪದಿರಿಡು ಗುಡ್ಡೆ ಸೀಮೆಡು ನಲಿಪು ನಡಗೆದ ನಡಾಮಳೆ ಪಜ್ಜದೆ ಒಂದು ಐಸಿರದ ತೆಲಿಪು ತೆಲಿಗೆದ ಸವಾರಿ ಪಜ್ಜದೆ ಒಂದು ಐಸಿರದ ತೆಲಿಪು ತೆಲಿಗೆದ ಸವಾರಿ ಡೆನ್ನ ನಡೆನ್ನ ನಾಡೆನ್ನ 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 ನಡೆನ್ನ ನಡೆನ್ನಾಯೆ ಡೆನ್ನ ನಡೆನ್ನ ನಾಡೆನ್ನ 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 ನಡೆನ್ನ ನಡೆನ್ನಾಯೆ ತುಳುವ ನಾಡುದ ಸಿರಿಜಾವಡಿಡು ಒಲೆ ಮಡಲ ಕುಡಿಯಡಿಡ ಪಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಒಬ್ಬನೊಡು ಮಾಯೊಡೆ ಸಿರಿ ಡೆನ್ನ ನಡೆನ್ನ ನಾಡೆನ್ನ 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 ನಡೆನ್ನ ನಡೆನ್ನಾಯೆ ಡೆನ್ನ ನಡೆನ್ನ ನಡೆನ್ನಾಯೆ ಥ್ಯಾಂಕ್ ಯು ತುಳುನಾಡದ ವೈಭವನ ತನ್ನ ಸ್ವರಟ್ ಕೇನ್ಪಾಯಿನಂಚಿನ ಮೇರೆಗೆ ಸೊಲ್ಮೆಲು ನನ್ನ ದುಂಬುಗು ರಕ್ಷಾ ಮೇರು ತನ್ನ ಇಂಪಾಯಿನ ಧ್ವನಿಟ್ ಒಂಜಿ ಪದ್ಯ ದುಂಬುಗು ಆಶಿಕಾ ಬಳಗ ಆಟಿಕಲಂಜ ಪನ್ಪಿನ ಪದ್ಯಗು ಪಜ್ಜೆ ಪಡೆಯರುಳ್ಳಿರು ಅಂಚನೆ ನರಿಮುಗೂರು ಗ್ರಾಮ ಸಮಿತಿ ಇರ್ದುಲ ಒಂಜಿ ಡ್ಯಾನ್ಸ್ ಉಂಡು ಅಂಚನೆ ಶಾಂತಿಗೋಡು ಸರ್ವೆ ತಂಡ ಡ್ಯಾನ್ಸ್ ಓ ಶಂಭೋ ಶಿವ ಶಂಭೋ ಸ್ವಯಂಭೋ ಭೋ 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 ಶಂಭೋ ಶಿವ ಶಂಭೋ ಸ್ವಯಂಭೋ ಗಂಗಾಧರ ಶಂಕರ ಕರುಣಾಕರ ಮಾಮವ ಭವಸಾಗರ ತಾರಕ ಗಂಗಾಧರ ಶಂಕರ ಕರುಣಾಕರ ಮಾಮವ ಭವಸಾಗರ ತಾರಕ ಭೋ ಶಂಭೋ ಶಿವ ಶಂಭೋ ಸ್ವಯಂಭೋ ಭೋ ಶಂಭೋ ಶಿವ ಶಂಭೋ ಸ್ವಯಂಭೋ ನಿರ್ಗುಣ ಪರಬ್ರಹ್ಮ ಸ್ವರೂಪ
ಶಂಭೋ ಶಿವ ಶಂಭೋ ಸ್ವಯಂಭೋ ಶಿವ ಶಂಭೋ ಸ್ವಯಂಭೋ. ಸೊಲ್ಮೇಲು ನನ್ನ ದುಂಬುಗು ಸಂಸ್ಕೃತದ ಉಪಸಂಸ್ಕೃತಿ ನಮ್ಮನ ಜೀವನಡು ಬದುಕುನ ರೀತಿ ನೀತಿದ ಪದಕುಲೆ ಮಸ್ತ್ ಅರ್ಥಪೂರ್ಣ. ಅವೇನೆ ಜಾನಪದ ನಲಿಕೆದ ಸೊಗಡು ನಲಿತದು ನಲಿಕೆ ಲೆಕ್ಕ ನಮ್ಮ ದುಂಬು ಪಜ್ಜೆ ಪಾಡಿಯರೆ ಬರೊಂದುಲ್ಲೇರು ಆಶಿಕಾ ಬಳಗ ಆಟಿಕಲೆಂಜ ಪನ್ಪಿನ ಪದ್ಯಗು ಪಜ್ಜೆ ಪಾಡಿಯರಿಗು ಆಶಿಕಾ ಬಳಗ ಮಿತ್ತ ಚಾವಡಿಗೆ ಬರಡೊಂದಕ್ಕೇನೊಂದುಲ್ಲೆ ಆಟಿ ತಿಂಗೊಳ್ದ ಸೊಗಡನು ಗೆಜ್ಜೆ ಪಜ್ಜೆದು ತೆರಿಪಾದ ರಂಗ ಕೊರ್ನ ಇರುವೆರೆಗ್ಲ ಉಡಲದಿಂಜಿನ ಸೋಲ್ಮೇಲು ನನ್ನ ದುಂಬಗು ದಕ್ಷ ಬೆಳ್ಳಿಪಾಡಿ ಮೇರಿನ ಡ್ಯಾನ್ಸ್ ಅಂಚನೆ ನನ್ನ ದಕ್ಷ ಬೆಳ್ಳಿಪಾಡಿನ ಡ್ಯಾನ್ಸ್ ಆಯ್ಬುಕ ಶಾಂತಿಕೋಡು ಸರ್ವೆ ತಂಡ ಡ್ಯಾನ್ಸ್ ರೆಡಿ ಪೋಡು ಅಂಚನೆ ನರಿಮೊಗೂರು ಗ್ರಾಮ ಸಮಿತಿ ತಂಡದ ಡ್ಯಾನ್ಸ್ ರೆಡಿ ಪೋಡು ಅಂಚನೆ ಸಮೀಕ್ಷಾ ತಂಡ ಶಾಂತಿಗೋಡು ಈ ಮೂಜಿ ತಂಡದಕ್ಲು ಐನಾತ್ ಬೇಗ ರೆಡಿ ಆವೋಡು. ಈ ಪೊರ್ಲಕಂಠದ ಲೇಸಗ ನಮ್ಮ ಪೊಲ್ಸುದ ಚೀಟಿನ ಮಲ್ತದ 100 ರೂಪಾಯಿದ ದಯಮಲ್ತದ ಈ ಚೀಟಿನ ಕೊರ್ರೆ ಬಾಕಿ ತಿನ್ನಕು ಈ
ಪುಸ್ತಕನು ದೆತ್ತೊಂದು ಪೋತಿನಕಲು ಏರಾಂಡಲ ಕೊರ್ರೆ ಬಾಕಿ ಇತ್ತಂಡ ದಯಮಲ್ತದ ಅವೇನು ಇತ್ತೇನೆ ಕಂತು ಕೊರಡು ಪೊಲ್ಸದ ಚೀಟ್ ದೆಪ್ಪುನಂಚಿನ ಈ ಒಂಜಿ ಪೊರ್ಲ ಕಂಟದ ಗಳಿಗೆ ಅಂಚನೆ ಸೀರೆದ ಕ್ರಾಯ ಪಡೆದ ಸೀರೆಲ್ನ ನಿಕಲ್ ಅಂಚ ಮಲ್ಪುನಂಚಿನ ಒಂಜಿ ಅದೃಷ್ಟಲ ಉಂಡು ಇತ್ತೆ ಪೊಲ್ಸುದ ಚೀಟ್ ದೆಪ್ಪರು ನಮ್ಮ ಗುರು ಮಂದಿರದ ಕಾರ್ಯನಿರ್ವಹಣಾಧಿಕಾರಿ ಆಯ್ನಂಚಿನ ಸಿರಿ ಒಣ್ಣಪ್ಪ ಪೂಜಾರ್ಲು ದಯಮಲ್ತದ ಈ ಒಂಜಿ ಪೊಲ್ಸುದ ಚೀಟಿನ ದೆಪ್ಪುನಂಚಿನ ಲೇಸನ ತುಲೆ ಕೊನೆ ಕ್ಷಣನು ಕಾತೊಂದಿಲ್ಲ ಬಂಗಾರದ ಉಂಗಿಲ ನಿಕ್ಲೆಗಾದ ಕಾತೊಂದುಂಡು ಅವೇ ರೀತಿ ಕೈಕ ಕಟ್ನ ಭಾರಿ ಶೋಕದ ವಾಚ್ ಕಾತೊಂದುಂಡು ಶೋಕದ ಮೇಲ್ಮೆಲ್ದ ಸೀರೆ ನಿಕ್ಲೆಗಾದುಂಡು ಲಾಸ್ಟ್ ನನ್ನ ಒಂದು ಕಾಲು ಕಟ್ಟದ ಉಲೈ ಅದೃಷ್ಟ ಚೀಟಿ ಬೆಪ್ಪೆರವುಲ್ಲ ಈತೆ ಅದೃಷ್ಟ ಚೀಟಿದ ಬಾಕ್ಸ್ ಎಂಕೆಲ್ಲ ನಾರಾಯಣ ಬಂದ ಕಾರ್ಯನಿರ್ವಹಣಾ ಅಧಿಕಾರಿ ಆಯ್ನೆಂಚಿನ ಹೊನ್ನಪ್ಪ ಕೈಂದಾಡಿ ವೇದಿಕೆದ ದುಂಬಾತ್ಮ ಕೊನದು ನೀವು ಓಡು ಮಾಡೋದಕ್ಕೆ ಏನೊಂದಿಲ್ಲ ಏರಾಳ ದೆಪ್ಪನ ಕಲಿತಿಲ್ಲ ಅಕಲ ಮೂಲ ಕೌಂಟರ್ ದೇತಡು ಅದೃಷ್ಟ ಚೀಟಿ ಹಿಡಿದುನೊಲಿ ಹೊನ್ನಪ್ಪ ಕೈಂದಾಡಿ ಮೇರೆನೆ ಪೂರಲ್ಲ ಚಪ್ಪಾಳೆ ತಟ್ಟದ ಈ ಒಂದು ಅದೃಷ್ಟದ ಪೊಲ್ಸದ ಚೀಟಿನ ವೇದಿಕೆ ಕೊನೆಯರೆ ಅರೆಲ್ಲೆತ್ತೊಂದಿಲ್ಲ ಹೊನ್ನಪ್ಪ ಕೈಂದಾಡಿ ಅಕಲ್ನೊಟ್ಟು ಮಹಿಳಾ ಘಟಕದ ಅಧ್ಯಕ್ಷ ಈ ಪೊಲೀಸ್ ಚೀಟಿನ ರಂಡ ಚಲ್ಲ ಮತ್ತೊಂದು ವೇದಿಕೆ ಬೋರ್ಡು ಪೂರಲ್ಲ ಚಪ್ಪಾಳೆ ತಟ್ಟದು ಆಕ್ಲಗ ಈ ಒಂದು ಪೊಲೀಸ್ ಚೀಟಿ ಏರಿಗೆ ಹಾಪಡು ನಮಗೆ ಗೊತ್ತಿಜ್ಜಿ ದುಮ್ಮು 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 ಏರಾಡ ಚೀಟಿ ತೆಪ್ಪೆರ ಬಾಕಿ ಟರ್ನಾಡ ಕೌಂಟರ್ ಚೀಟಿ ತೆತ್ತದ ಬತ್ತದಕ್ಕೆ ಪಾಡೋಡು ಕೌಂಟರ್ 100 ರೂಪಾಯಿ ಕೇವಲ 100 ರೂಪಾಯಿ ಬಂಗಾರದ ಉಂಗಿಲ ವಾಚ್ ఒక ಭಾರಿ ಶೋಕದ ಜರಿ ಸಾರಿ ದುಂಬುಗು ದಕ್ಷ ಬೆಲ್ಲಿಪಾಡಿ ಮಿತ ಚಾವಡಿಡು घल्लेनो दाओगे जे जे घल्लेनो दाओगे जे जे ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನು ತಾವು ಗೆಜ್ಜೆ ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನು ತಾವು ಗೆಜ್ಜೆ ಜಾನಪದ ಪದ ಕೇಳನ್ನ ಬೆಳ್ಳಿ ಮೂಡಿತೋ ಕೋಳಿ ಕೂಗಿತೋ ಬಾನಿಗೇರಿತೋ ರಂಗು ಹಳ್ಳಿ ಹೈದರ ಒಳ್ಳೆ ಮನಸ್ಸಿದೆ ಯಾರಿಗೇನಿದೆ ಹಂಗು घल्लु घल्लेनु दाओ दोस्ती घल्लु घल्लेनु दाओ मस्ती कुस्तीಯಲ್ಲಿ दोस्ती घल्लु घल्लेनु दाओ ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನು ತಾವು ಗೆಜ್ಜೆ ಏನ್ ಚಂದಾನೆ ಹುಡುಗಿ ಕಲ್ಲು ಕಲ್ಲೆನು ತಾವು ಗೆಜ್ಜೆ घल्लु घल्लेनु दाओ ಗೆಜ್ಜೆ घल्लु ತಾಜುತಾ ಗೆಜ್ಜೆ घल्लु ತಾಜುತಾ ಬಲ್ಲಿದರಂಗ ಬಲ್ಲಿಯ ಬೇರೆ ಚೆಲ್ಲಿದರೋ ಕುಣಿಯೋ ನಮ್ಮಲ್ಲಿದರಂಗ ಬಲ್ಲಿಯ ಬೇರೆ ಚೆಲ್ಲಿದರೋ ಕುಣಿಯೋ ಗುಂಪು ಗುಂಪಲಿ ಗೌರಿ ಗಂಗೆ ಬಣ್ಣ ಬಣ್ಣದ ಚಿಟ್ಟೆ ಹಂಗೆ ನೋಡೋಕೆ ಸಾಲಾಗಿಲ್ಲ ಎರಡು ಕಣ್ಣು ಗಂಡು ಹೈಕಳು ಬೆಪ್ಪಾಗವ್ರೆ ಬೆರಗು ಕಣ್ಣಲ್ಲಿ ನೋಡ್ತಾ ಅವರೆ ದಾವಣಿಲೆ ಬೀಸುತ್ತಾರೆ ಹೆಣ್ಣೈಕಾಳು ರೊಟ್ಟಿ ಊಟ ಉಣ್ಣಂಗಿಲ್ಲ ಹಬ್ಬದ ಊಟ ತಳ್ಳಂಗಿಲ್ಲ ನೆಂಟ ಜಗಳ ಆಡಂಗಿಲ್ಲ
ನಮ್ಮ ಊರಲ್ಲಿ. ಏನ್ ಚಂದಾನೆ ಹುಡುಗಿ ಗಲ್ಲು ಗಲ್ಲೆನು ತಾವ್ ಗೆಜ್ಜೆ, ಏನ್ ಚಂದಾನೆ ಹುಡುಗಿ ಗಲ್ಲು ಗಲ್ಲೆನು ತಾವ್ ಗೆಜ್ಜೆ. ಏನ್ ಚಂದಾನೆ ಹುಡುಗಿ ಎಂಬ ಅದ್ಭುತ ಜಾನಪದ ಗೀತೆಗೆ ಹೆಜ್ಜೆ ಹಾಕಿದ ನಮ್ಮ ತುಳುನಾಡಿನ ಕುವರಿಗಳಿಗೆ ಅಭಿನಂದನೆಗಳು. ಗ್ರಾಮ ಸಮಿತಿದ ಮಹಿಳಾ ಗುರಿಕಾರ್ತಿನ ಕುಲು ಏರಾಂಡಲ ಈ ಒಂಜಿ ಪೊರ್ಲಕಟ್ಟದ ಚಾವಡಿಗೆ ಬತ್ತದ ಚಾವಡಿದ ಮಾನಾದಿಗ ತೊಂದ್ರೆ ವಾಕೇತನ ದಯಮಲ್ತದ ಬರಡು ಪುತ್ತೂರು ನಗರ ಸಮಿತಿ ಬಲ್ಲಾಡು ಬುಳ್ಳೇರಿ ಕಟ್ಟೆ ಕೊಡಿಪ್ಪಾಡಿ ಕೆಮ್ಮಿಂಚೆ ಪಡ್ನೂರು ಚಿಕ್ಕಮುಡ್ನೂರು ಬೆಳ್ಳಿಪ್ಪಾಡಿ ಕೋಡಿಂಬಾಡಿ ಕಬಕ ಉಪ್ಪಿನಂಗಡಿ ಹಿರೇಬಂಡಾಡಿ ಬಜತ್ತೂರು ಗೋಳಿತೊಟ್ಟು ಶಿರಾಡಿ ಇಚ್ಲಂಪಾಡಿ ನೆಲ್ಲಿಯಾಡಿ ಆರ್ಯಪ್ಪು ಕುರಿಯ ಕುಂಜೂರು ಪಂಜ ಇರ್ದೆಬೆಟ್ಟಂಪಾಡಿ ಪಾಣಾಚೆ ನೀಟ್ಪಳ್ಳಿ ಒಳಮಗರು ಕೈಯೀರು ಕೆದಂಬಾಡಿ ಕೊಳ್ತಿಗೆ ಅರಿಯಡ್ಕ ಪಾಲ್ತಾಡಿ ಸುಳ್ಳಿಪದವು ನೆಟ್ಟಣಿಗೆ ಬುಡ್ನೂರು ಕಾವು ನರಿಮುಗರು ಆನಡ್ಕ ಶಾಂತಿಗೋಡು ಸರ್ವೆ ಮುಂಡೂರು ಕಾಣೂರು ಕುದ್ಮಾರು ಸವಣೂರು ಅಲಂಕಾರು ಹಳೆನೇರಿಂಕಿ ರಾಮಕುಂಜ ಪೆರಾಬೆ ಬಲ್ಯ ಕಡಬ ಕೋಡಿಂಬಾಳ ನೂಜುಬಾಳ್ತೆಲ ರೆಂಜಿಲಾಡಿ ನೆಕ್ಕಿಲಾಡಿ ಐತೂರು ಕೊಂಬಾರು ಈ ಗ್ರಾಮ ಸಮಿತಿದ ಗುರಿಕಾರ್ತಿನ ಕುಲು ಏರಾಂಡಲ ಏಕಡೆ ಮಾನಾದಿಗೆ ಚಾವಾಡಿದ ಮಾನಾದಿಗೆ ತೊಂದ್ರೆ ಬಾಕಿ ತಿನಕಲು ದಯಮಲ್ತದ ಚಾವಾಡಿಗೆ ಬರುಡು. ನನ್ನ ದುಂಬುಗು ಪಜ್ಜೆ ಪಾಡೇರೆ ಶಾಂತಿಗೋಡು ಸರ್ವೆ ತಂಡ ದಕ್ಲು ನಮ್ಮ ಮಿತ್ತ ಚಾವಡಿಗೆ ಬರಡೊಂದಕ್ಕೆ ಏನೊಂದುಲ್ಲೆ ಪಜ್ಜೆ ಪಾಡೇರೆ ಕುಮಾರಿ ಸಮೀಕ್ಷಾ ತಂಡ ಶಾಂತಿಗೋಡು ಬುಕ್ಕ ನರಿಮೊಗರು ಗ್ರಾಮ ಸಮಿತಿ ಡ್ಯಾನ್ಸ್ ಅವೊಂಜಿ ರೆಡಿ ಆವಡು ಅಂಚನೆ ಶಾಂತಿಗೋಡದಕ್ಲ ಸರ್ವೆ ಡ್ಯಾನ್ಸ್ ರೆಡಿ ಆವಡು. ಕೇವಲ ನನ್ನ ರಡ್ಡೇ ಡ್ಯಾನ್ಸ್ಗೆ ಪುದರ್ ಕೋರ್ನ ಕ್ಲಿಪ್ಪುನ ಇತ್ತೆ ಮಿತ್ತ ಚಾವಡಿಡ್ ಸಮೀಕ್ಷಾ ತಂಡ ಶಾಂತಿಗೋಡು. Girl, go bonanza, shake your body like a belly dancer.
കണ്ണുതെറുപ്പല മുച്ചന്തനെ അലിന് തൂപ്പുണ്ടേ ദിനര് ബൈദിന കൗചീട്ട് ദിനനെ പോപ്പുജേ കണ്ണുതെറുപ്പല മുച്ചന്തനെ അലിന് തൂപ്പുണ്ടേ താജീദ കണ്ണോಟ സോജിಗಾರಂಪಾಟ എന്നെ ജിത കണ്ടോട് നവിലഞ്ചിനാൽ തന്ന് ബർപ്പുന പർലുത്തുയേ എന്നാടെന്നാന ഭിന്നഗ് ബാരി തമ്മന ഏಕತ್ತಾಲೆ ಕವಿದಿನ ಮುಗದ ಮನೋಡು ಮಿಂಚಿದ ಸಂಚಾರನ ദിനര് ബൈദിന കൗചീട്ട് ദിനനെ പോപ്പുജേ കണ്ണുതെറുപ്പല മുച്ചന്തനെ അലിന് തൂപ്പുണ്ടേ ಸಿನಿಮಾ ಎಂಬುದು ವಾಸ್ತವಿಕ ಮತ್ತು ಕಾಲ್ಪನಿಕತೆಯ ಆಗರವಾಗಿದೆ. ಇದೀಗ ಚಲನಚಿತ್ರದ ಅಡಿಗೆ ಹೆಜ್ಜೆಯನ್ನಿಟ್ಟ ಸಮೀಕ್ಷಾ ತಂಡಕ್ಕೆ ವಂದನೆಗಳು. ಮುಂದಕ್ಕೆ ಶಾಂತಿಗೋಡು ಸರ್ವೆ ತಂಡ ಇವರಿಂದ ಡ್ಯಾನ್ಸ್. ಬಿಲ್ಲವ ಮಹಿಳಾ ವೇದಿಕೆದ ಗುರಿಕಾರ್ತೆಯ ನೆಂಚಿನ ಶ್ರೀಮತಿ ಚಂದ್ರಕಲಾ ಮುಖ್ಯ ಕುಡರ ನಿಕಲ ಭಿನ್ನಾತಿಗೆ ಮಲ್ತೊಂದುಲ್ಲೇರು ಗ್ರಾಮ ಸಮಿತಿದ ಗುರಿಕಾರ್ತಿ ನಕಲು ಏರಾಂಡಲ ಈ ಒಂಜಿ ಚಾವಡಿಗೆ ಬರ್ರೆ ಬಾಕಿ ತಿನಕಲು ದಯಮಲ್ತದವರ ಚಾವಡಿಗೆ ಬಲೆ ಪುತ್ತೂರು ನಗರ ದುಂಬು ಎಂಕಲೊಟ್ಟಿಗೆ ಬೆರಿಸಾಯ ಕೊರ್ದು ಬೆಂದಿನಂಚಿನ ಕಾರ್ಯದರ್ಶಿ ಏನಂತ ಜಯಲಕ್ಷ್ಮಿ ನರಿಮುಗುರು, ಅವೇ ರೀತಿ ಯಮುನಾ ನರಿಮುಗುರು, ಕಸ್ತೂರಿ ಹಾಳನೇರೆಂಕಿ ನಿಖಿಲು ವೇದಿಕೆ ಬತ್ತದ ಈ ಒಂಜಿ ಮಾನಾದಿಗೆ ಅಧ್ಯಕ್ಷನ ಕೈದತ್ತು ನೋಡೋದಕ್ಕೆ ಏನೊಂದಿಲ್ಲ. ಬಳ್ನಾಡು ಬುಳೇರಿಕಟ್ಟೆ ಕೊಡಿಪ್ಪಾಡಿ ಕೆಮ್ಮಿಂಜೆ ಪಡ್ನೂರು ಚಿಕ್ಕಮುಡ್ನೂರು ಬೆಳ್ಳಿಪ್ಪಾಡಿ ಕೋಡಿಂಬಾಡಿ ಕಬಕ ಉಪ್ಪಿನಂಗಡಿ ಹಿರೇಬಂಡಾಡಿ ಬಜತ್ತೂರು ಗೋಳಿತೊಟ್ಟು ಶಿರಾಡಿ ಇಚ್ಲಂಪಾಡಿ ನೆಲ್ಯಾಡಿ ಆರ್ಯಪ್ಪು ಕುರಿಯ ಕುಂಜೂರು ಪಂಜ ಇರ್ದೆ ಬೆಟ್ಟಂಪಾಡಿ ಪಾಣಾಚೆ ನೇಟ್ಪಳ್ಳಿ ಒಳಮುಗರು ಕೆಯ್ಯೂರು ಕೆದಂಬಾಡಿ ಕೊಳ್ತಿಗೆ ಅರಿಯಡ್ಕ ಪಾಲ್ತಾಡಿ ಸುಳ್ಳಿಪದವು ನೆಟಣಿಗೆ ಮುಡ್ನೂರು ಕಾವು ನರಿಮುಗರು ಆನಡ್ಕ ಶಾಂತಿಗೋಡು ಸರ್ವೆ ಮುಂಡೂರು ಕಾಣೂರು ಕುದ್ಮಾರು ಸವಣೂರು ಆಲಂಕಾರು ಹಳೆನೇರಿಂಕಿ ರಾಮಕುಂಚ ಪೇರಾಬೆ ಬಲ್ಯ ಕಡಬ ಕೋಡಿಂಬಾಳ ನೂಜುಬಾಳ್ತಿಲ ರೆಂಜಿಲಾಡಿ ನೆಕ್ಕಿಲಾಡಿ ಐತೂರು ಕೊಂಬಾರು ದಯಮಲ್ತ ಕೆಯ್ಯೂರ್ದಾರ ಪೋತುಚಾರಿಗೆ ಮಿತ್ತ ದಯಮಲ್ತದ ಪೋಲೆ ಏ ರಾಂಡಲ ಪೋಯರೆ ಮಿತ್ತ ಚಾವಡಿಗೆ ಗದ್ದಿಗೆದ ಚಾವಡಿಗೆ ಪೋಯರೆ ಬಾಕಿ ತಿನ್ನಕಲು ದಯಮಲ್ತದ ಗದ್ದಿಗೆದ ಚಾವಡಿಗೆ ಪೋಲೆ ಗುರಿ ಕಾರ್ತಿನ ಕೈಡ್ದು ಒಂಜಿ ಚಾವಡಿದ ಮಾನಾದಿಗೆನ ಸ್ವೀಕಾರ ಮಲ್ಪೊಡು ಬಣ್ಣದ ಭಿನ್ನಾತಿಗೆ ಮಲ್ತೊಂದಿಲ್ಲ. ಈ ಒಂಜಿ ಪೊರ್ಲೆ ಕಂಟಿದ ಆಟಿದ ತಮ್ಮನ ನಡಪುಡೊಂಡ ಗ್ರಾಮ ಸಮಿತಿದ ಗುರಿ ಕಾರ್ತಿನ ಕೊಲ್ಲ ಇಂದೆಕ್ ಬಿರಿಸಾಯ ದೊಲ್ಲೆರು ಅಕ್ಲೆನೊಂಜಿ ಮಾನಾದಿಗೆ ಮಲ್ಪುನಂಚಿನ ಇಂಕೆಲ ಕರ್ತವ್ಯ ಈ ಸಂದರ್ಭಡು ಗುರಿ ಕಾರ್ತಿಲು ಮಾನಾದಿಗೆ ಚಾವಡಿದ ಮಾನಾದಿಗೆ ಮಲ್ತೊಂದುಲ್ಲೆರು ಸೊಲ್ಮೇಲು ನನ್ನ ಏರಂಡಲ ಬಾಕಿ ತಿನಕಲು ದಯಮಲ್ತದ ಈ ಒಂಜಿ ಪೊರ್ಲೆ ಕಂಟಿದ ಅಪ್ಪೆ ದೇವಿ ಬೇದೇದಿ ಗದ್ದಿಗೆದ ಚಾವಡಿಗೆ ಬರಡು. ನನ್ನ ದುಂಬತ್ತ ಶಾಂತಿಗೋಡು ಸರ್ವೆ ತಂಡ. ನರಿಮೊಗರು ಗ್ರಾಮ ಸಮಿತಿ ಡ್ಯಾನ್ಸ್ ದಕ್ಕಲು ರೆಡಿಯಾವಡು ಅವೇ ಒಂಜಿ ಕಡೇತ ಡ್ಯಾನ್ಸ್ ಆದಿಪ್ಪುಂಡು ಏರಾಂಡಲ ಪುದರ್ ಕೊರಿಯರೆ ಬಾಕಿ ತಂಡ ಐನಾತ್ ಬೇಗ ಬತ್ತದ ಪುದರನ ಮೂಲ ಕೊರಡೊಂದಕ್ಕೇನೊಂದಿಲ್ಲ. ಶಾಂತಿಗೋಡು ಸರ್ವೆ ತಂಡರದು ಕಂಗಿಲು ನೃತ್ಯನ ನಮ್ಮ ಕಣ್ಣು ದಿಂಜಿದು ಎರೆವುಲ್ಲ. ಮಾಯಿಡೆ ಬತ್ತುಂಡಾವು ಮಾಯಿದ ಪುನ್ನಮೆ
ಬತ್ತುಂಡು ಕಂಗುಲೂದ ದಿನ ಇಂದು ಕೋಡೆಡೇನುದೇನೆ ಕೋಡೆಡ್ದಾಗಿನಿ ಮುಟ್ಟ ಗಿಡನಾಡುದೇನೆ ಗಿಡನಾಡಿ ಮನದಾನಿ ಮನಿ ನಾಡುದೇನ ಎಡ್ಡೆಡ್ಡ ಗಿಡತಿನ ಅವು ದೇವೇರು ಕೋನತೇರು ಪಾರನ್ನ ಪಾರಿಪ ಗಿಡ ಯಾನೋರಿ ಕೋನೋದೇನ ಕಂಗಿಲೋ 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 ಬತ್ತುಂಡು ಹೋ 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 ಹೃದಯ ಹೃದಯ ಕಂಗುಲಾವು ಟೂದೀನಿ ಓಲುಂದೆ ಪಿಂಬಾರೆ ಒಂತೊಂತೆ ಲಕಾರ ಅವು ದೇಸ ಬಾಡಕಾಯಿ ಬಡ ಕೈಡು ಹುಟ್ಟಿ ಕಂಗಿಲು ಎಂಚ ಕಾನ ಓಲಿ ಜಪ್ಪುಡ ಬೈಲುಡಂಚ ಜಪ್ಪುಡೆ ಕನವೆ ಇಟ್ಟೆಯಿನ ಇರೇಟಂಚ ಎಟ್ಟುದೆ ಕನವೆ ಊರಿನ ಮುಳ್ಳುಡಂಚ ತುರಾದೆ ಕನವೆ ಮುಂಟಿನ ಮೈಪೂಡಂಚ ಅರ್ತಿ ಕಾನದೇನೆ ಕಂಗಿಲೋ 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 ಕತ್ತುಂಡು ಹೋ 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 ಹೃದಯ ಹೃದಯ ಕಡಿಗಣವೋ ಕಡಿಗಣ ಬಾರ ಬಾರ ಕಡಿಗಣ ಬಾರ ಬಾರ ಕಡಿಗಣಕ್ಕೆ ಬಪುರ ಜಾಣ ಕಡಿಗಣ ಕಡಿಗಣವೋ ಕಡಿಗಣ ಬಾರ ಬಾರ ಕಡಿಗಣ ಬಾರ ಬಾರ ಕಡಿಗಣಕ್ಕೆ ಬಪುರ ಜಾಣ ಕಡಿಗಣ ಓ ಹೋಯ್ ಓ ಹೋಯ್ ಹೊಟ್ಟೆ ಕುಂಟೆ ಕಡಿಗಣಕ್ಕೆ ಬೇರೆ ಮೊಣಕೆಲು ಕಡಿಗಣ ಕೈಪೆದಂಕ ಕಡಿಗಣಕ್ಕೆ ಕಾರ್ಪೆದಂಕ ಕಡಿಗಣ ಹೊಟ್ಟೆ ಕುಂಟೆ ಕಡಿಗಣಕ್ಕೆ ಬೇರೆ ಮೊಣಕೆಲು ಕಡಿಗಣ ಕೈಪೆದಂಕ ಕಡಿಗಣಕ್ಕೆ ಕಾರ್ಪೆದಂಕ ಕಡಿಗಣ ಓ ಹೋಯ್ ಹೋ ಹೋಯ್ ಯಾವೂರ ಕಡಿಗಣವು ಘಟದ ಮಿತ್ತ ಕಡಿಗಣ ಘಟದ ಮಿತ್ತ ಕಡಿಗಣಕ್ಕೆ ತುಳು ರಾಜ ಕಡಿಗಣ ಯಾವೂರ ಕಡಿಗಣವು ಘಟದ ಮಿತ್ತ ಕಡಿಗಣ ಘಟದ ಮಿತ್ತ ಕಡಿಗಣಕ್ಕೆ ತುಳು ರಾಜ ಕಡಿಗಣ ಕಡಿಗಣವೋ ಕಡಿಗಣ ಬಾರ ಬಾರ ಕಡಿಗಣ ಬಾರ ಬಾರ ಕಡಿಗಣಕ್ಕೆ ಬಪುರ ಜಾಣ ಕಡಿಗಣ ಓ ಹೋ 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 ಹೃದಯ ಹೃದಯ My day
ಬತ್ತುಂಡಪ್ಪ ಮಾಯಿದ ಪುನ್ನಮೆ ಪನ್ಪಿನ ಪದಕು ಬಾರಿ ಪೋರ್ಲ ಪೊನಿಕೆಡು ನಲಿಕೆನ ನಡಪಾದು ಕೊರ್ನಂಚಿನ ಶಾಂತಿಗೋಡು ಸರ್ವೆ ತಂಡಗ್ ಮೋಕ್ಯದ ಸೊಲ್ಮೆಲು ನನ್ನ ದುಂಬತ್ತಾದ ನರಿಮೊಗರು ಗ್ರಾಮ ಸಮಿತಿ ದಕ್ಲು ರೆಡಿ ಆದಿತ್ತಂಡ ಸರಿ ಇತ್ತೆ ಒಂಜಿ ನಮ್ಮ ಸೀರೆಗ್ ಬೆಲೆ ಕಟ್ಟು ನಂಚಿನ ಒಂಜಿ ಕಜ್ಜ ನಡಪೆರುಂಡು ಮಿತ್ತ ಚಾವಡಿಗ್ ಶ್ರೀಮತಿ ಉಷಾ ಅಂಚನ್ ಮೇರು ಅಂಚನೆ ಸಂಘದ ಮಹಿಳಾ ವೇದಿಕೆದ ಮಾತ ಪದಾಧಿಕಾರಿಗಳು ನಮ್ಮ ದೇವಿ ಬೈದಿದಿ ಮಿತ್ತ ಚಾವಡಿಗೆ ಮಾತೆಲ್ಲ ಪೋಡುಂದಕ್ಕೆ ಏನೊಂದುಲ್ಲೆ ವಿನಯ ವಸಂತ್ ಗೌರವ ಗುರಿಕಾರ್ತಿ ಅಂಚನೆ ವಿಶಾಲಕ್ಷಿ ಬನ್ನೂರು ಮುತಾಲಿಕೆದಾರ್ ಚಂದ್ರಕಲಾ ಮುಕ್ವೆ ಗುರಿಕಾರ್ತಿ ಅಂಚನೆ ವಿಮಲಾ ಸುರೇಶ್ ಕಾರ್ಯಂತಿರು ಸುಜಯ ಕೆಯ್ಯೂರು ಒತ್ತಿ ಗುರಿಕಾರ್ತಿ ಜಯಲತಾ ನಿಟ್ಪಲ್ ಒತ್ತೆ ಕಾರ್ಯಂತಿರು ಯಶೋಧ ಪದ್ಮನಾಭ ಪನೌದಾರ್ ಬೊಕ್ಕ ಸರ್ವ ಸದಸ್ಯರ್ಲ ಬಿಲ್ಲವೆರ್ನ ಮಹಿಳಾ ವೇದಿಕೆ ಪುತ್ತೂರು ಮಕ್ಕಳು ಮಾತೆರ್ಲ ಈ ದೇಯಿ ಬೈದಿದಿ ಮಿತ್ತ ಚಾವಡಿಗೆ ಬರುಡುಂದಕ್ಕೆ ಏನೊಂದುಲ್ಲೆ ಎಂತ ಆಟಿ ಕೂಟದ ದೇಶದ ಆಟಿದ ತಮ್ಮನ ಮೂರ ವರಸ್ಮಂತ ಇತ್ತೆ ನೆಲೆಗಾದ ಒಂಜಿ ಗೊಬ್ಬು ಒಂಜಿ ಮ್ಯೂಸಿಕ್ ಪಾಡ್ಬೇರೆ ಆ ಮ್ಯೂಸಿಕ್ ಏರ್ ಡ್ಯಾನ್ಸ್ ಮಲ್ಪರ ಶೋ ಡ್ಯಾನ್ಸ್ ಮಲ್ಪರ ಅಕಲ ಈ ಅದೃಷ್ಟದ ಬಹುಮಾನ ದೆಪ್ಪುನ ಅದೃಷ್ಟರಾದ ಐನ ಎಂಕಲ್ಲ ಮಹಿಳಾ ಘಟಕದ ಅಧ್ಯಕ್ಷರು ಒಂದು ಬೇರೆ ಏರ್ ಶೋ ಡ್ಯಾನ್ಸ್ ಮಲ್ಪಕಲಂದು ಅಂಚಾದ ಇತ್ತೆ ಮ್ಯೂಸಿಕ್ ಜನಿಗಳ ತಾಳ ಮಾಡೋದು ನಿಗಳಕ್ಕೆ ಏನಂಗಿಲ್ಲ ಪೂರ ವೇದಿಕೆದ ಡ್ಯಾನ್ಸ್ ಮಲ್ಪನಕಲ ವೇದಿಕೆದ ತುಂಬ ಭಕ್ತ ಡ್ಯಾನ್ಸ್ ಮಲ್ಪನಕಲು ಕೋರಿದ ಕಜಿಪು ಉರುಪೆಲ್ದ ನೊಪ್ಪು ಪತ್ರಡ್ಡೆ ಉಪ್ಪಡ ಪಡಚಿಲ್ ಪೂರ ತಿಂದಿನಗ್ಲೆಗೆ ಇತ್ತಂಜಿ ಗೊಬ್ಬು ನಿಖಿಲ್ನ ನಿದ್ರೆ ಪೋವಡು ಅಂಚನೆ ಬಂಜಿ ನಿಂತಿನವು ಜೀರ್ಣಾವಡು ಇತ್ತೆ ನಿಖಿಲ್ಗಾದ ಒಂದು ಡ್ಯಾನ್ಸ್ ಆ ಡ್ಯಾನ್ಸ್ ದ ಜಡ್ಜ್ ಮಲ್ಪರೌಲೆರೆ ಏಕಲ ಮಹಿಳಾ ಘಟಕದ ಅಧ್ಯಕ್ಷ ಅಂಚಾದ ನಿಖಿಲ್ ಮಲ್ಪನ ಶೋಕದ ಡ್ಯಾನ್ಸ್ ದ ಡ್ಯಾನ್ಸ್ ತೋದು ಈ ಅದೃಷ್ಟದ ಚೀಟ್ ದೆಪ್ಪುನ ಅವಕಾಶ ನಿಖಿಲ್ಗಾಗಿ ಅಂಚಾದ ಬಾರಿ ಶೋಕದ ಡ್ಯಾನ್ಸ್ ನಿಖಿಲ್ ಮಲ್ಪಡು ಈ ಅದೃಷ್ಟದ ಚೀಟ್ ದೆಪ್ಪರೆ ನಿಖಿಲ್ಗೆ ಅವಕಾಶ ಬರ್ಪುಂಡು ಮಾತ ಪೊನ್ನು ಪೊಂಜವನಕ್ಲೆ ಸ್ಟೇಜಿದ ತೀರ್ಥ ಚಾವಡಿಗೆ ಬತ್ತದ ಮಹಿಳಾ ಘಟಕದ ಪೂರ ಪದಾಧಿಕಾರಿಗಳು ಸಂಜ ಮುತಾಲಿಕೆರೈನ ವಿಶಾಲಾಕ್ಷಿ ಬನ್ನೂರು ಗೌರವಾಧ್ಯಕ್ಷರು ವಿನಯ ವಸಂತ್ ಸುಜಯ ಯಶೋಧ ವಿಮಲಾ ಮಗಳು ದಯచేసి ವೇದಿಕೆಗೆ ಬರಡು ದಯచేసి ವೇದಿಕೆಗೆ ಬರಡು ರೆಡಿ ಭಿನ್ನವ ಮಹಿಳಾ ವೇದಿಕೆಯ ಆಟಿಕೂಟದ ತಮ್ಮನ ನಿಖಿಲ್ಗಾದ ಕೊರಪಲಿಸಿದ ಮಾತ ಪೊನ್ನು ಪೊಂಜವನಕ್ಲೆ ಎದುರು ಬತ್ತದ ನಲಿಕೊಡುಂದಕ್ಕೆ ಏನೊಂದುಲ್ಲ
ಒವ್ವೆ ಪ್ರಾಕ್ಟೀಸ್ ಇಜ್ಜಂದೆ ಮಸ್ತ್ ಪೊರ್ಲುಡು ಪಜ್ಜೆ ಪಾಡಿನ ಮಾತ ಜಕ್ಕಡ್ ಜವನೆರೆಗ್ ಉಡಲು ದಿಂಜಿನ ಸೊಲ್ಮೆಲು ಪೊರ್ಲು ಪೊಲಿಕೆದ ನಲಿಗೆಗ್ ತಾಳಪಾಡಿನ ಪೂರ ಜೋಗ್ಲೆಗ್ ಒಂಜಿ ನಿಕಲ ತಾಟಿ ಕೊರ್ಲೆ ಬಹುಮಾನ ಎಂಗ್ಲ ಬೊಕ್ಕ ಕೊರ್ಪ ಇತ್ತೆ ಮಹಿಳಾ ಘಟಕದ ಪೂರ ಪದಾಧಿಕಾರಿಗಳಿಗೆ ಪಂಚ್ ಬರಡು ನಮ್ಮ ಒಂಜಿ ಸೀರೆಗ್ ರೇಟ್ ಪಟ್ಟು ನಂಚಿನ ಪೊರ್ತು ನಿಕ್ಲೆಗ್ ಅದೃಷ್ಟದ ಆಟಿದ ಸೀರೆ ನಿಕ್ಲ ಅಲ್ಕೊಂಡು ಐಕ್ ಕರೆಕ್ಟ್ ಐನ ರೇಟ್ ಪಂಡರ್ನಾಂಡ ಆ ಸೀರೆ ನಿಕ್ಲೆಗ್ ಒಂಜೇ ರೇಟ್ 10 ಜನ ಪಂಡರ್ನಾಂಡ 10 ಜನದ ಪುದರ್ನ ಚೀಟಿನ ಪಾಡ್ದ ಅದೃಷ್ಟ ಚೀಟಿ ನಿಕ್ಲ ಏರ್ನ ಪುದರ್ ಬತ್ತ ಅಕ್ಲೆಗ್ ಆ ಸಾರಿ ಇತ್ತೆ ಮಹಿಳಾ ಘಟಕದ ಅಧ್ಯಕ್ಷರ ಬೊಕ್ಕ ಮುತಾಲಿಕರ್ ಬತ್ತ ಸೀರೆನ ಜನಕ್ಲೆಗ್ ತೋರ್ಸ್ಕೊಡ್ ಪಡೋದಕ್ಕೆ ಏನೊಂದಿಲ್ಲ ಕೋಡಿಂಬಾಡಿ ಗ್ರಾಮ ಸಮಿತಿದ ಇಲ್ಲವ ಮಹಿಳಾ ವೇದಿಕೆ ಪದಾಧಿಕಾರಿಗಳು ಮಾಜಿ ಅಧ್ಯಕ್ಷರಾಗಲಿ ಮಾಜಿ ಪದಾಧಿಕಾರಿಗಳಿಗೆ ಭಾಗವಹಿಸಿರಿ ಬತ್ತಿನ ಬಿನ್ನೆರೆಗೆ ಎಂಕೆಲ್ಲ ಪುತ್ತೂರು ತಾಲೂಕದ 51 ಗ್ರಾಮ ಸಮಿತಿದ ಪೊಂಜನಗಳಿಗೆ ಮಾತ್ರ ಅಂಜನಗಳಿಗೆ ಇಜ್ಜಿ ಕೋಡಿಂಬಾಡಿ ಗ್ರಾಮ ಸಮಿತಿದ ಅಂಜನಗಳಿಗೆ ಇಜ್ಜಿ ಪೊಂಜನಗಳಿಗೆ ಮಾತ್ರ ಅಂಚಾದ ಸೀರೆನ ಎಂಕೆಲ್ಲ ಮಹಿಳಾ ಘಟಕದ ಅಧ್ಯಕ್ಷರು ಬತ್ತಂಬರಡು ಕೋಡಿಂಬಾಡಿ ಮ್ಯೂಸಿಕ್ ಮಾಡೋಡು ಕೋಡಿಂಬಾಡಿ ಗ್ರಾಮ ಸಮಿತಿದ ಗುರಿಕಾರ್ತಿ ಈಗ ಇತ್ತೆ ಚಾವಡಿಗೆ ಪೋಡು ಮೇರೆಗೆ ಚಂದ್ರಕಲಾ ಮುಖ್ವೆ ಮೇರೆ ಒಂಜಿ ಚಾವಡಿದ ಮಾನಾದಿಗೆ ಮಲ್ಪೋಡು ಕೋಡಿಂಬಾಡಿ ಗ್ರಾಮ ಸಮಿತಿದ ಗುರಿಕಾರ್ತಿ ಕೋಡಿಂಬಾಡಿ ಗ್ರಾಮ ಸಮಿತಿದ ಬಿಲ್ಲವ ಮಹಿಳಾ ವೇದಿಕೆದ ಗುರುಕಾರ್ತಿ ಇತ್ತೆ ಮ್ಯೂಸಿಕ್ ತೊಟ್ಟಿಗೆ ಎಂಕಲ ಚಂದ್ರಕಲಾ ಮುಖ್ವೆ ಅಂಚನೆ ಮುತಾಲಿಕೆರೆ ವಿಶಾಲಾಕ್ಷಿ ಮಕ್ಕಳು ಒಂಜಿ ಮ್ಯೂಸಿಕ್ ತೊಟ್ಟಿಗೆ ಈ ವೇದಿಕೆ ಬರಲಿಕ್ಕೆ ಏನೊಂದಿಲ್ಲ ಸೀರೆನ ಮತ್ತೊಂದು Mixed by DJ PR and DJ Abhi Enmanodu ಏಳು ದೈವ Enmanodu ಒನ್ನಪ್ಪಣ್ಣ ಕಲ್ವರೈನ ಒಂಜಿ ಉದಾರ್ಲ ಅವೇ ರೀತಿ ಆ ಚೀಟಿನಕ್ಲ ರೇಟ್ ಬರೆಯೋನ್ಲೆ ಒನ್ನಪ್ಪಣ್ಣ ಕಲ್ವೇಲೆ ಸುಂದರವಾದ ಈ ಸೀರೆ ನಮ್ಮ ಮಹಿಳಾ ವೇದಿಕೆಯ ಅಧ್ಯಕ್ಷರುಗಳು ನಿಮಗೆ ತೋರಿಸ್ತಾ ಇದ್ದಾರೆ ಇದು ಸ್ನೇಹ ಡ್ರೆಸ್ಸಸ್ ಪುತ್ತೂರಿನ ನಮ್ಮ ಪ್ರಸಿದ್ಧ ಮಳಿಗೆಯಿಂದ ತೆಗೆದಂತಹ ಸೀರೆ ಸ್ನೇಹ ಡ್ರೆಸ್ಸಸ್ ಇದರ ಮಾಲಕರು ಸತೀಶ್ ಅವರ ಸ್ನೇಹ ಡ್ರೆಸ್ಸಸ್ ಇಂದ ತೆಗೆದಂತಹ ಈ ಸೀರೆ ಇದರ ನಿಖರವಾದ ಬೆಲೆಯನ್ನು ಹೇಳಿ ಬಹುಮಾನ ಗೆಲ್ಲಿ ರೇಟ್ ಬನ್ಲೆ ಹೊನ್ನಪ್ಪಣ್ಣ ಲಕ್ಕಲಿಡೆ ಬಲೆ ಹೊನ್ನಪ್ಪಣ್ಣ ಇಡೆ ಬಲೆ ಪೊಂಜನಕ ಬಂದು ಪೋದು ರೇಟ್ ಬನ್ನಡು ಇದನ ಬಾಕಿ ತಕ್ಲೆಕೆಂಡು ಜೋಕುಲ ಪೊಂಜನಕ ಬಂದು ಪೋಲೆ ಗುಟ್ಟಾದ ಬಂದ್ಲೆ ಇದರ ನಿಕಲ್ ಪಲ್ಲ ರೇಟ್ ನೆ ಕೊರಿ ಬಂದ್ಪೇರು ಬಲ್ತಂ ಕೊದು ಬಲ್ಲೆ ನಿಕಲ 700 ಯಕ್ಷಿತ 650 400 775 ಪುಷ್ಪಾವತಿ ತೊಲೆ
ಮಹಿಳಾ ವೇದಿಕೆಯ ಅಧ್ಯಕ್ಷರ ಬಗ್ಗೆ ಮುತಾಲಿಕೆರು ನಮ್ಮ ಸ್ನೇಹ ಡ್ರೆಸ್ಸಸ್ ಕೊನತನ ಸಿಲ್ಕ್ ಸಾರಿದ ಅಡ್ವರ್ಟೈಸ್ ಕೊರದುಲ್ಲೆರು ಇತ್ತೆ ನಿಖಿಲ ದೊಂಬಗು ವಿಶಾಲಾಕ್ಷಿ ಬನ್ನೂರು ಸೀರೆದ ಅಡ್ವರ್ಟೈಸ್ ಕೊರದುಲ್ಲೆರು ಸ್ನೇಹ ಡ್ರೆಸ್ಸಸ್ ಪೂರ ಚಪ್ಪಾಳೆ ಪಾಡ್ಲೆ ಅರ್ನ ಚಪ್ಪಾಳೆ ಇತ್ತೆ ನಮ್ಮ ಮಾಜಿ ಅಧ್ಯಕ್ಷರು ವಿನಯ ವಸಂತಿ ಸೀರೆದ ಅಡ್ವರ್ಟೈಸ್ ಕೊರದುಲ್ಲೆರು ವಿನಯ ವಸಂತ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಒಂದೇ ಉತ್ತಮ ಟೈಲರಿಂಗ್ ವೃತ್ತಿ ಮಲ್ಪುರಂಚನ ವಿನಯ ವಸಂತ್ ಭಾರಿ ಶೋಕದ ಸೀರೆ ಭಾರಿ ಶೋಕದ ಪಲ್ಲೊಂಡುಲೆ ಏತೆ ಶೋಕದ ಕಲರ್ ಪೂರರೆಗ ಸೂಟ ಪಂಚಿನ ಕಲರ್ ಭಾರಿ ಶೋಕದ ಜರಿ ಸೀರೆ ಅವಳ ಸಿಲ್ಕ್ ಸಾರಿ ಈ ಸೀರೆ ಸ್ನೇಹ ಡ್ರೆಸ್ಸಸ್ ಸೀರೆ ನಿಖಿಲಿ ಎಲ್ಲಿ ಅಮೌಂಟ್ ನೋಡ್ತೀನಿ ಮಲ್ಲ ಅಮೌಂಟ್ ಸೀರೆ ಎಲ್ಲಿ ಅಮೌಂಟ್ ಸೀರೆ ಮಲ್ಲ ಅಮೌಂಟ್ ಸೀರೆ ಮದಿ ಬುದ್ದಿನ ಸೀರೆ ಸ್ನೇಹ ಡ್ರೆಸ್ಸಸ್ ಪುತ್ತೂರು PR and DJ Abhi. ತುಲೆ ಮಹಿಳಾ ವೇದಿಕೆದ ಪದಾಧಿಕಾರಿಗಳು ಬಂದೊಂದುಲ್ಲೆರು ನಮಕ್ಲ ಅವಕಾಶ ಸಿಗುತ್ತದೆ ಈ ಸೀರೆ ತಿಂಗೊಂದು ಅಂಡ ಬೇಗ ಮುಗಿತೊಲ್ಲೆ ಎಂಕಲ ಸ್ಟಾಪ್ ಪನ್ನಗ ಬುಕ್ಕ ನಿಕ್ಲೆಗೆ ಬೆಲೆ ಪರಿಹಾರ ಪೊಂಜೋಗ್ಲೆಗೆ ಮಾತ್ರ ಜಯಶ್ರೀ ಎಂಕಲ ಮಾಜಿ ಅಧ್ಯಕ್ಷರು ಬರೋದಿಲ್ಲೇರು ಜಯಂತ್ ಬಾಯರು ಇತ್ತೆ ಪೂರರೆಗಳ ಭಾರಿ ಶೋಕದ ತಮ್ಮನನ್ನು ಬಳಸಿದ್ದಾರೆ ಜಯಂತ್ ಬಾಯರು ಜಯಂತ್ ಬಾಯರು ವೇದಿಕೆ ಬರಡು ಆರ್ನೊಟ್ಟಿಗೆ ನಮ್ಮ ಸಂಗದ ಕುಂದರ್ ಮ್ಯಾಜಿಕ್ ಅಡಿ ಸೀರೆ ಏರೆ ಬರ್ತಿದ್ದ ಆರ್ ಮ್ಯಾಜಿಕ್ ಮಲ್ಪೇರು ಪೂರ ಚಪ್ಪಾಳೆ ಪಾಡ್ಲಿ ಅದೃಶ್ಯದಲ್ಲಿ ತಗಲ್ ಬಂದ್ಪೇರು ಒನ್ನಪ್ಪ ಕೈದಾಡಿ ಗುರುಮಂದಿರ ಕಾರ್ಯಾಧಿಕಾರಿ ಇರ್ಲ ಬರಡು ದಯಬಂಡ ನ್ಯಾಯ ಬರೆಯರಲ್ಲಿ ನಮಕ್ ಈ ಸೀರೆದ ನಿಖರವಾಗಿನ ಬೆಲೆ 765 ರೂಪಾಯಿ.
₹765 ನೈತ ಕೈತಲ ಪನ್ನಗಲಿ ಏರನೆಗಲ ತುಪ್ಪ ದೆನ ಕೈತಲ ಪಲ್ಲೆನ ಎಂಕಲ ಸದನಂದ ಕುಂದರ್ ಬೇರೆ ಓದುರು ಪನಡು ಪೂರ ಪೂರಾರು ಮಣ್ಣದಕಲ ರೇಟ್ ಪನ್ನೆನ ಓದು ಪನಡು ಅಕಲ ಒಟ್ಟಿಗೆ ನಮ್ಮ ಜಯಂತ ಮಾಯರು ನೋಡು ಚೂರು ಡಾಕ್ಟರ್ ಮ್ಯಾಜಿಕ್ ಮನ್ಪೆರ ಅವೇ ರೀತಿ ಧರ್ಮಾಧಿಕಾರಿಗಳು ಒಟ್ಟಿಗೆ ಬೋಡು ಇವತ್ತು ಆಟಿದ ಕೂಟ ಕಾರ್ಯಕ್ರಮದಲ್ಲಿ ಸೀರೆಯನ್ನು ಬೆಲೆ ಹೇಳಿ ಸೀರೆ ಗಳಿಸಿ ಸೀರೆತ್ತ ಅಲ್ಲೋ ಸೀರೆದ ರೇಟ್ ಬಂದು ಸೀರೆನಿ ಗೆಲ್ಪೇ ಬರ್ಬೋದಂಜಿನ ಸ್ಪರ್ಧೆ ಒಂದು ಅರ್ಜುನಗಳಾಗಿತ್ತಿಂದ ಏಪನೆ ಬೇಗ ಚಿಕ್ಕದು ಆಡಿದ್ರೆ ಪೊರ್ಜನಗಳಿಗೆ ಮಾತ್ರ ಕೊಡ್ತೇವೆ ಅಂಜಾದ ಪೊರ್ಜನಗಳಿಗೆ ಒಂದು ಚಾನ್ಸ್ ಅಣ್ಣ ಅರ್ಜುನಗಳು ಸೀರೆ ದುತ್ತಿಲ್ಲ ಇಲ್ಲಂದ್ರೆ ದುತ್ತವೇ ಅಣ್ಣ ಇತ್ತ ಪೊರ್ಜನಗಳಿಗೆ ಒಂದು ಅವಕಾಶ ಕೊಡ್ತೇವೆ ಅಂಚಾತೆ ನೆಟ್ಟಿ ಬೆದ ರೇಟ್ ಬರ್ತೀರಿ ಅಕಲ ಪುದರ್ ಮಾಡಪ್ಪ ಲಾಸ್ಟಿಗೆ ಏರ್ನ ಸರಿಯಾದ ರೇಟ್ ಸೀರೆದ ಒರಿಜಿನಲ್ ರೇಟ್ಗೆ ಏನು ಮುಕ್ತವಾದ ಬರ್ತೀರ ಅಕಲ ಮಾಡಪ್ಪ ಸುಪ್ರೀತ ₹800 ಬಂತೀರಿ ದೇವಿಕಾ ₹700 ಬಂತೀರಿ ದಿವ್ಯಾ ₹1550 ಬಂತೀರಿ ಚೈತ್ರ ₹1050 ಪ್ರೀತಿಗೆ ಪ್ರೀತಿ ₹250 ಬೊಕ್ಕ ಪದ್ಮಬಂಧ ₹550 ಶಾಲಿನಿ ₹400 ಪುಷ್ಪವತಿ ₹785 ಯಮುನಾ ₹650 ಸವಿತಾ ₹600 ಆತ್ಮಿ ₹500 ನೀಲಾಕ್ಷಿ ₹1250 ಶಿಲ್ಪ ₹500 ಲತಾ ₹1050 ಜಯಲಕ್ಷ್ಮಿ ಸುರೇಶ್ ₹550 ಅಂಕಿತಾ ₹650 ವನಿತಾ ₹700 ಪ್ರಶಾಂತಿ ₹450 ಶಾನ್ವಿ ₹650 ಪ್ರಮೀಳಾ ₹680 ಸೌಮ್ಯ ₹1350 ಭವಾನಿ ₹650 ರೇವತಿ ₹1800 ವನಿತಾ ₹1200 ಹೇಮಶ್ರೀ ಹಿಮಾಶ್ರೀ ₹850 ಸೌಮ್ಯ ₹950 ಗುಲಾಬಿ ₹1200 ತೇಜಸ್ವಿ ₹750 ಆಶಾ ₹650 ಸೋನು ₹1550 ಈತ ಜನ ರೇಟ್ ಮಾಡ್ತೇನೆ ನನ್ನ ಸೀರೆದ ಒರಿಜಿನಲ್ ಬೆಲೆ ಒರಿಜಿನಲ್ ಬೆಲೆ ಎರಗಾಡ್ಲ ಗೊತ್ತಾದ್ರ ₹765 ಅದು ಅದೇ ನಿನ್ನ ಮುಟ್ಟ ಬಂದನಾರೆ ನಿನ್ನ ರೇಟಿನ ಒರಿಜಿನಲ್ ರೇಟಿಗೆ ಮುಟ್ಟ ಬೆಲೆ ಬಂದನಾರೆ ಪುಷ್ಪಾವತಿ ₹785 ಅಂಚಾದೆ ಈ ಸೀರೆ ಪುಷ್ಪಾವತಿ ಅದಕ್ಕೆ ಅಭಿನಂದನೆಗಳು ಒಂದು ಕೇವಲ ₹10 ಡಿಫರೆನ್ಸ್ ಟಿಕೆಟ್ ಹತ್ರ ಪುಷ್ಪ ನೆಕ್ ಬಂಡ ನೆಟ್ಟಿದ್ದೆ ಪಂಡ ನಿನ್ನ ಮುಟ್ಟದ ರೇಟಿಗೆ
ಮುಟ್ಟದ ರೇಟ್ 785 ಮುಟ್ಟದ ರೇಟ್ 765 ಬರೋದು ಸಂಘಟಕರ ತೀರ್ಮಾನವೇ ಅಂತಿಮ ಬರೋದು ಅಂಜಾದಿ ಪಡೆಗ ನಮ್ಮ ಜಾಲ ಪಾತ್ರ 785 ಕೊರೊಂದು 785 ಪಂಡನ ಅಕ್ಕೆ ವೇದಿಕೆದ ದುಬ್ಬ ಬರಡು ಸಂಘಟಕರ ದಾದ ತೀರ್ಮಾನ ಮಂದಿತರ ಅವೇ ತೀರ್ಮಾನ ಈ ಒಂಜಿ ಪೊಲ್ಸದ ಅದೃಷ್ಟದ ಈ ಒಂದು ಸೀರೆದ ಬೆಲೆ ಅಡುಪುಡು ದಯಪಟ್ಟ ರೇಟ್ ಮಿತ್ತು ಪೊಪ್ಪನ ಹೊರತು ಎಗಲ ತೀರ್ಥದ ರೇಟ್ ಪನ್ನಕ್ಲೆ ಕೊರ್ರೆಜಿ ಏರಷ್ಟು ಮಿತ್ತ ರೇಟ್ ಪಂಪೆರ ಅಕ್ಲೆಗ ರೇಟ್ ಪನ್ನೋದಿಲ್ಲ ಸೀರೆ ಪಡೆಯಿನಾರಿಗೆ ಧನ್ಯವಾದ ಸಲ್ಲಿಸೋದು ಇತ್ತ ಒಂದು ಪೊರ್ಲುದ ನನಗೆ ನಮ್ಮ ದುಂಬು ನನ್ನ ದುಂಬುಗು ನರಿಮೊಗರು ಗ್ರಾಮ ಸಮಿತಿದ ದೇವಿನ ನೃತ್ಯದ ಮೂಲಕ ಪಜ್ಜೆಪಾಡ್ಯರೆ ಮಿತ್ತ ಚಾವಡಿಗೆ ಬರಡೊಂದಕ್ಕೇನೊಂದುಲ್ಲೆ ನರಿಮೊಗರು ಗ್ರಾಮ ಸಮಿತಿದ ತಂಡ ದೇವಿನ ನೃತ್ಯದ ಮೂಲಕ ಮಿತ್ತ ಚಾವಡಿಗೆ ಬರಡೊಂದಕ್ಕೇನೊಂದುಲ್ಲೆ ಬುಕ್ಕ ಅಶ್ವಿತಾ ಸಂಧ್ಯಾನಗರ ಮರೀಲ್ ಪುತ್ತೂರು ಬಿಲ್ಲವ ಮಹಿಳಾ ವೇದಿಕೆ ಗ್ರಾಮ ಸಮಿತಿದ ಗುರಿ ಕಾರ್ತಿನಕುಲು ಏರಣಲ ಎತ್ತನ ದಯಮಲ್ತದ ಈ ಒಂಜಿ ಗದ್ದಿಗೆದ ಚಾವಡಿಗೆ ಬರಡು ಪುತ್ತೂರು ನಗರ ಬಲ್ಲಾಡು ಬುಳ್ಳೇರಿಕಟ್ಟೆ ಕೊಡಿಪಾಡಿ ಕೆಮ್ಮಿಂಚೆ ಪಡ್ನೂರು ಮುಡ್ನೂರು ಬೆಳ್ಳಿಪಾಡಿ ಕೋಡಿಂಬಾಡಿ ಕಬಕ ಉಪ್ಪಿನಂಗಡಿ ಹಿರೇಬಂಡಾಡಿ ಬಜತ್ತೂರು ಗೋಳಿತಟ್ಟು ಶಿರಾಡಿ ಇಸ್ಲಂಪಾಡಿ ನೆಲ್ಲಿಯಾಡಿ ಆರ್ಯಪ್ಪು ಕೂರಿಯ ಕುಂಜೂರು ಪಂಜ ಇರ್ದಬೆಟ್ಟಂಪಾಡಿ ಪಾಣಾಚೆ ನೇಟ್ಪಳ್ಳಿ ಹೊಳಮುಗರು ಕೆಯ್ಯೂರು ಕೆದಂಬಾಡಿ ಕೊಳ್ತಿಗೆ ಅರಿಯಡ್ಕ ಪಾಳ್ತಾಡಿ ಸುಳ್ಯಪದವು ನೆಟ್ಟಣಿಗೆ ಮುಡ್ನೂರು ಕಾವು ನರಿಮುಗರು ಆನಟ್ಕ ಶಾಂತಿಗೋಡು ಸರ್ವೆ ಮುಂಡೂರು ಕಾಣೂರು ಕುದ್ಮಾರು ಸವಣೂರು ಅಲಂಕಾರ ಹಳೆನೇರಂಕಿ ರಾಮಕುಂಜೆ ಪೆರಾಬೆ ಬಲ್ಯ ಕಡಬ ಕೋಡಿಂಬಾಳ ನೂಜಿಬಾಳ್ತಲೆ ರೆಂಜಿಲಾಡಿ ನೆಕ್ಕಿಲಾಡಿ ಐತೂರು ಕೊಂಬಾರು ದಯಮಲ್ತದ ಚಂದ್ರಕಲಾ ಮುಕ್ವೆ ಮೇರೆ ಕುಡರ ನಿಕಳ್ಳ ಕೇನೊಂದುಲ್ಲೇರು ಏ ರಣಲ ಗ್ರಾಮ ಸಮಿತಿದ ಮಹಿಳಾ ವೇದಿಕೆದ ಗುರಿ ಕಾರ್ತಿನಕಲು ಮಿತ್ತ ಗದ್ದಿಗೆದ ಚಾವಡಿಗೆ ಬರ್ರೆ ಎತ್ತಿನ ದಯಮಲ್ತದ ಆಯ್ನಾತ್ ಬೇಗ ಬರಡೊಂದು ಕೇನೊಂದಿಲ್ಲ गिरिनन्दिनि नन्दितमेदिनि विश्वविनोदिनि नन्दनुते गिरिवरविन्द्यशिरोधिनि वासिनि विष्णुविलासिनि जिष्णुनुते भगवति देशिति कण्ठकुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकवर्दिनि शैलसुते सुरवरवर्षिणि दुर्धरधर्षिणि दुर्मुखमर्षिणि घर्षरते त्रिभुवनपोषिणि शङ्करतोषिणि कल्मषमोषिणि घोषरते तनुजनिरोषिणि दिविसुतरोषिणि दुर्मदशोषिणि सिन्धुसुते जय जय हे महिषासुरमर्दिनि रम्यकवर्दिनि शैलसुते जय जय हे महिषासुरमर्दिनि रम्यकवर्दिनि शैलसुते
ಪೊರ್ಲುಡಿನ ಉಗ್ರ ಸ್ವರೂಪನು ರೋಮಾಂಚಕಾರಿಯಾದ ಮೈ ಜೋಮ್ ಆಪಲೆಕ ಪೊಲ್ಲ ಪೊಲಿಕೆಡೆ ನಲಿತನಂಚಿನ ನರಿಮುಗುರು ತಂಡಗ್ ಉಡಲದಿಂಜಿನ ಸೊಲ್ಮೆಲು ನನ್ನ ದುಂಬುಗು ಅಶ್ವಿತಾ ಸಂಧ್ಯಾನಗರ ಮರೀಲ್ ಪುತ್ತೂರು ಮೇರೆರ್ದು ಒಂಜಿ ಡ್ಯಾನ್ಸ್. ಅಶ್ವಿತಾ ಸಂಧ್ಯಾನಗರ ಮರೀಲ್ ಪುತ್ತೂರು. रंगीला मारो ढोलना ढोलना वे रंगीला मारो ढोलना ढोलना वे आयो रे मारो ढोलना आयो रे मारो ढोलना रंगीलो मारो ढोलना ढोलना आयो रे मारो ढोलना आयो रे मारो ढोलना प्यार के गीत जरा सुन ले ओ प्यार के गीत जरा सुन ले मैं आया रे हमारे आंगना दुआरे ऐसा मोहक रूप सजा रे नीले पीले लाल गुलाबी हो गए नैन कजरा रे अरे गारे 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 कोई गाँव आया हमारे ढोली छमके ढोल बजा रे ढोली छमके ढोल बजा रे रंगीला मारा ढोलना ढोलना आयो रे मारो ढोलना आयो रे मारो ढोलना ಸೊಲ್ಮೆಲು ಸಂಸ್ಕೃತಿದ ಸೊಗಡು ತುತ್ತೈತೆದ ಹಸಿರ ಇಂದುವೆ ಜಾನಪದ ನಲಿಕೆದ ಪೋರ್ಲುದ ತುಡರ ಈ ಒಂಜಿ ತುಡರದ ತೆರಿಪಾದು ಒರಿಪಾವರೆ ನಮ್ಮ ದುಂಬುಗು ಯಕ್ಷಗಾನದ ಮೂಲಕ ಪಜ್ಜೆ ಪಾಡ್ಯರ ಬರೊಂದುಲೆರು ಬಜತ್ತೂರು ಗ್ರಾಮ ಸಮಿತಿದ ತಂಡ ಸ್ವಸ್ತಿಕ ಬೊಕ್ಕ ಬಲಗದಕಲು ಸ್ವಸ್ತಿ ಬುಕ್ಕ ತಂಡ ಯಕ್ಷಗಾನ ನಮ್ಮ ತುಳುನಾಡದ ಮಾಮಲ್ಲ ಕಲೆ. ಜನಪದ ನಲಿಕೆಗೆ ಪಜ್ಜೆ ಪಾಡ್ರೆ ಬರೊಂದುಲ್ಲೆರ್ ಈ ಒಂಜಿ ಯಕ್ಷಗಾನದ ತುತ್ತೈತುನು ತುತ್ತುದು ನಲಿಪು ನವಿಲೆ ಓ ನವಿಲೆ ಪಂಪಿನ ಒಂಜಿ ಪದ್ಯ ಆಳುಗಲೇ ಯಕ್ಷಗಾನ
ಕಲಕಲ ಕಲಟು ಮೇಲಾಯಿನ ಬಿಲಕಟ್ಟೆರೆ ಆವಂದಿನ ಬಿಲಕಟ್ಟೆರೆ ಆವಂದಿನ ಕಾಣಬೇಡಲು ಕೂದಿನ ಸಾರಕಾಲಲ ಅಡಿಯೊಂದಿನ ದೇವದೀಜಿನ ಯಕ್ಷಗಾನ ಕಲಕಲ ಕಲಟು ಮೇಲಾಯಿನ ಕಲಕಲ ಕಲಟು ಮೇಲಾಯಿನ ಬಿಲಕಟ್ಟೆರೆ ಆವಂದಿನ ಬಿಲಕಟ್ಟೆರೆ ಆವಂದಿನ ಮೈಮನದಿಂಜ ಸಂತಸ ಕನಪಿ ಎರುಮೆನ ಕೊರ್ದು ಬೆಸರಿನ ಕಳಪಿ ಮೈಮನದಿಂಜ ಸಂತಸ ಕನಪಿ ಎರುಮೆನ ಕೊರ್ದು ಬೆಸರಿನ ಕಳಪಿ ಗೆನದಿಂಚಿನ ಯಕ್ಷಗಾನ ಗೆನದಿಂಚಿನ ಯಕ್ಷಗಾನ ಚೆಂಡೆ ಮದ್ದಳೆ ಸೊರಕು ಕೊಲ್ಲು ನಲಿಕೆದ ಬಿಗಿಣ ನಗಡಿ ಬಿಂದಿಗೆ ಒಡೆದರ
ತುಳುನಾಡ ಕಲೆ ಯಕ್ಷಗಾನ ಬಾರಿ ಪೊರ್ಲ ಅದು ನಡತ ಬತ್ತಂಡು ದುಂಬತ್ತಾದು ಅದೊಂದೇನು ಉಂಟವೆ ಪೊಲ್ಸುದ ಚೀಟದ ಅದೃಷ್ಟವಂತರ ಏರು ಪನ್ಪಿನ ಇತ್ತೆ ತಿರಿ ಪೌನಂಚಿನ ಗಳಿಗೆ ಗುರಿಕಾರ್ತಿ ಚಂದ್ರಕಲಾ ಮುಖ್ಯ ಬರುಡು ಅಂಚನೆ ಸತೀಶ್ ಕುಮಾರ್ ಕಡೆಂಜಿ ಸರ್ ಇರ್ಲ ಈ ಒಂಜಿ ಪೊರ್ಲ ಕಂಟದ ಗತ್ತದ ಚಾವಡಿಗೆ ಬರುಡು ಅದೃಷ್ಟ ಚೀಟಿ ಪೊಲ್ಸುದ ಚೀಟಿ ದೆಪ್ಪುನಂಚಿನ ಪೊರ್ತು ಅಂಚನೆ ಮಂದಿರದ ಕಾರ್ಯನಿರ್ವಹಣಾಧಿಕಾರಿ ಹೊನ್ನಪ್ಪ ಕೈಂದಾಡಿ ಸರ್ ಇರ್ಲ ಬರುಡು ಸಂಘದ ಪದಾಧಿಕಾರಿ ಮಹಿಳಾ ವೇದಿಕೆದ ಪದಕೇರ್ನಕಲು ಮಾತ ಈ ಒಂಜಿ ಚಾವಡಿಗೆ ಬರುಡು ಗದ್ದಿಗೆದ ಚಾವಡಿಗೆ ಬರುಡು ಅದೃಷ್ಟದ ಪೊಲ್ಸು ಈ ಒಂದು ಪೊಲ್ಸದ ಚೀಟಿದ ಅದೃಷ್ಟರ ಏರು ಪನ್ಪಿನ ತೆರುನಂಚಿನ ಒಂಜಿ ಗಳಿಗೆ ಅದೃಷ್ಟದ ಚೀಟಿದ ಕ್ಷಣ ಬಂಗಾರದ ಉಂಗಿಲ ನಿಕ್ಲೆಗಾದ ಅವೇ ರೀತಿ ಕೈತ ವಾಚಿ ಪೊರ್ಲುದ ಸೀರೆ ಇಂದೇನು ಸಂಘದ ಅಧ್ಯಕ್ಷರಾಯಿನ ನಮ್ಮ ಸತೀಶ್ ಕೆಡಂಜಿ ಬೊಕ್ಕ ಪದಾಧಿಕಾರನಕ್ಲು ನಾರಾಯಣ ಗುರುಮಂದಿರದ ಪದಾಧಿಕಾರನಕ್ಲು ಮಹಿಳಾ ವೇದಿಕೆದ ಗುರುಕಾರ ಪದಾಧಿಕಾರನಕ್ಲು ಪೂರ ಹಿರಿಯರು ಉಂತುದು ಆ ಒಂಜಿ ಚೀಟಿನ ತೆತ್ತುಗೊರಡು ಅವೇ ರೀತಿ ಜಯಂತ್ ಬಾಯಾರು ಮೆರ್ಲ ಈ ಒಂಜಿ ಕಾರ್ಯಕ್ರಮದೊಟ್ಟಿಗೆ ಸೇರಡು ವೇದನಾ ಸುವರ್ಣ ಮಾಜಿ ಉಪಾಧ್ಯಕ್ಷರ್ಲ ಈ ಒಂಜಿ ವೇದಿಕೆದ ದುಂಬು ಬರಡು ಮುತಾಲಿಕೆರು ಬಿಲ್ಲವ ಮಹಿಳಾ ವೇದಿಕೆದ ಮಾಜಿ ಅಧ್ಯಕ್ಷರನಕ್ಲ ಈ ಒಂಜಿ ವೇದಿಕೆ ಬತ್ತದ ಕೊನೆತ ನಮ್ಮ ಬಂಗಾರದ ಉಂಗಿರದ ಅದೃಷ್ಟನ ಏರು ಈ ಅದೃಷ್ಟನು ಸಂಘದ ಅಧ್ಯಕ್ಷರು ಆ ಬಾಲನ ಪತೊಂದು ಬಾಲಿದ ಮುಖಾಂತರ ಚೀಟನ್ ತೆಪ್ಪವಡು ಬಿಲ್ಲವ ಸಂಘದ ಸತೀಶ್ ಕೆಡಂಜಿ ನಮ್ಮ ಸಂಘದ ಗುರುಕರ್ ಈ ಒಂಜಿ ಪೊಲ್ಸುದ ಚೀಟಿನ ದೆಪ್ಪುನಂಚಿನ ಅಮೃತಗಳಿಗೆ ಬಾಲ ಎಲ್ಲೇ ಬಾಲದ ಕೈಟ್ ಈ ಒಂಜಿ ಅದೃಷ್ಟ ಚೀಟಿನ ಪೊಲ್ಸುದ ಚೀಟಿನ ದೆಪ್ಪವನಂಚಿನ ಪೊಟ್ಟು ಈ ಒಂಜಿ ಮಹಿಳಾ ಘಟಕದ ಮಾತ ಗುರಿಕಾರ್ತಿನ ಕುಲ್ಲ ಅಂಚನೆ ಪದಕೇನ ಕುಲು ಮಾತೆಲ್ಲ ಈ ಒಂಜಿ ಗದ್ದಿಗೆದ ಚಾವಡಿಡೊಲ್ಲೆರು ಪೊಲ್ಸುದ ಚೀಟಿ ದೆಪ್ಪುನಂಚಿನ ಈ ಒಂಜಿ ಗಳಿಗೆ ಬಂಗಾರದ ಉಂಗಿಲ ಏರ್ನ ಕೈಕ್ ಪೋಪುಣೊಂದು ತೂಕ ಅಂಚನೆ ಪೊರ್ಲ ಕಂಟದ ವಾಚಿ ಏರ್ನ ಕೈ ಸೇರುಣೊಂದು ತೂಕ ಆರ್ನೂರ 30 ನಂಬರ್ ಸ್ವರೂಪ್ ಕೆ ಸ್ವರೂಪ್ ಕೆ ಆಯ್ನಾತ್ ಬೇಗ ಮಿತ ಚಾವಡಿಗೆ ಬರ್ತದೆ ಕೊಡಿಪಾಣ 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 630 ಪ್ರಥಮ ಚಿನ್ನದ ಉಂಗುರ ಬಂಗಾರದ ಉಂಗಿಲದ ವೇದಿಕೆ ಪೂರ ಒಂದು ಚಪ್ಪಾಳೆ ತಟ್ಟಲೆ ಸ್ವರೂಪ್ ಓ ಬಾರಿ ಒಂದು ಅದೃಷ್ಟದ ಬಹುಮಾನ ಪಡೆಯಿನಾರೆ ಬಜತ್ತೂರ್ ದಾಖಲೆ ಬಜತ್ತೂರ್ ಗ್ರಾಮ ಸಮಿತಿಯ ಅಧ್ಯಕ್ಷರು ನಮ್ಮ ಬಜತ್ತೂರ್ ಅಧ್ಯಕ್ಷರ ಬಗ್ಗೆ ಬಾರಿ ಪರ್ಲದ ಡ್ಯಾನ್ಸ್ ದಾಖಲ ಗ್ರಾಮ ಸಮಿತಿ ಕೊಡಿರ ಯಕ್ಷಗಾನ ಕಲೆ ಲಾಸ್ಟ್ ಸೋಕ್ ಡ್ಯಾನ್ಸ್ ಕೊಟ್ಟು ಅದೃಷ್ಟದ ಬಹುಮಾನ ಪಡೆದುಕೊಂಡು ಸ್ವರೂಪ್ ಈ ಒಂದು ಬಹುಮಾನನು ಬಿಲ್ಲವ ಸಂಘದ ಅಧ್ಯಕ್ಷರು ಅಂಚನೆ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ಜೊತೆ ಸೇರ್ತು ಈ ಒಂದು ಬಂಗಾರದ ಉಂಗುರ ನೋಡಲೇ ಕೊರಡುಗೆ ಏನಿಲ್ಲ ಸ್ವರೂಪ್ ಪೂರಲ್ಲ ಈ ಅದೃಷ್ಟದ ಬಹುಮಾನದ ವಿಜೇತರು ಸ್ವರೂಪ್ ಬಾರಿ ಅದೃಷ್ಟ ದಂಪತಿಲು ಮೊಗಲು ದಯಪಂಡ ಈ ಒಂದು ಬಂಗಾರದ ಉಂಗುರನ್ನು ಮಗಮದಿ ಈ ಒಂದು ಅಣ್ಣ
ಒಂಜೆ ಚೀಟಿನ ಮಕ್ಕಳು ಅಧ್ಯಕ್ಷರೇ ತೋರಿಸ್ಬೋದು ದಯಪಂಡ ನಮకు ಒವೇ ರೀತಿದ ನಿಖಲ ಚೀಟಿ ತೋರಿಸ್ಬೋದು ಸ್ವರೂಪ್ ಚೀಟಿ ಉಂಟು ಈ ಚೀಟಿ ಇಲ್ಲಲೊಂದಿಗೆ ಅಂಡ್ ಆ ಬಹುಮಾನ ವಿಜೇತರ ಮಕ್ಕಳು ಚೀಟಿ ತೋರಿಸ್ಕೊಂಡು ಬಕ್ಕಾಗ್ಲೇ ಬಹುಮಾನ ಕೊರಪ ಬಹುಮಾನ ವಿಜೇತರ ಮೂರೇ ಅಭಿನಂದನೆ ಸಲ್ಲಿಸುವುದಿಲ್ಲ ಬೇರೆ ಬಜತೂರದ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಾದ ಅವೇ ರೀತಿ ಬಾರಿ ಮಲ್ಲ ಒಂಜಿ ಸ್ವೀಟ್ ಸ್ಟಾಲ್ ಒಂದು ಯುವವಾಹಿನಿ ಘಟಕ ಬಿಲ್ಲವ ಸಂಘ ಸಮಾಜದ ಬೇಲೆ ಮತ್ತೊಂದು ಸಮಾಜದ ಉದ್ಧಾರ ಒತ್ತಂತೆ ಎಂಕಲ ಮಹಿಳಾ ವೇದಿಕೆಗೆ ಪಣದ ಸಹಕಾರ ಮಲ್ತದ ಉಪ್ಪಿನಂಗಡಿದ ಪೂರ ಜನತೆಲ್ಲ ಸಹಕಾರ ಮಲ್ತಕೊರು ಅಣ್ಣ ಇರೆಗೆ ಆ ಮಾಲಿಂಗೇಶ್ವರ ದೇವರೇ ಅವೇ ನಾರಾಯಣ ಗುರುಗಳು ಕೋಟಿ ಜನರ ನನಾತಿಂಚಿನ ಅದೃಷ್ಟ ಬಹುಮಾನ ಬರ್ಬೇಕ ನಿಖಲ ಜೋಗಿಗೆ ನಲ ಒದಗಿಸಿಕೊಂಡು ನಾರಾಯಣ ಗುರುಗಳ ನಟೋದಿಲ್ಲ ಈತೆ ರಡ್ಡೆ ಬಹುಮಾನದ ನಮ್ಮ ಬಿಲ್ಲವ ಸಂಘದ ಒಂಜಿ ಮೂಜಿ ವರ್ಷದ ಉಪಾಧ್ಯಕ್ಷರಾದ ಗ್ರಾಮ ಸಮಿತಿನ 21 ವರ್ಷ ನಡೆಸಿದ್ದಾರೆ ಅವೇ ರೀತಿ ಅಂತಾರಾಷ್ಟ್ರೀಯ ಜಾದಗಾರರು ಆರ್ನ ಜಾದಡು ಈ ಒಂಜಿ ಲೇಡೀಸ್ ವಾಚ್ ಏನ ಅದೃಷ್ಟದ ಹುಡುಗಿಯರನ್ನು ಡಾಕ್ಟರ್ ಸದಾನಂದ ಕುಂದಾರ್ ಮ್ಯಾಜಿಕ್ ಅಡಿ ಒಂಜಿ ಬಹುಮಾನವನ್ನು ಪಡೆದಕ್ಕೆ ಏನೊಂದಿಲ್ಲ ನಿತಿನ್ ಕುಮಾರ್ ಆನಡ್ಕ ಗ್ರಾಮ ಸಮಿತಿಗಳಿಗೆ ಈ ಒಂಜಿ ಬಹುಮಾನ ಒಲಿದು ಬಂದಿದೆ ನಿಕಲ್ನ ಅದೃಷ್ಟ ಚೀಟಿನ ತೋರಿಸಬಹುದು ಡಾಕ್ಟರ್ ಸದಾನಂದ ಕುಂದಾರ್ ಬೇರೆಡೆ ಈ ಒಂಜಿ ಬಹುಮಾನ ತೊಂದರಡು ಆರ್ನೊಟ್ಟಿಗೆ ಬಹುಮಾನದ ಕೊರ್ನಗ ಇಂಕನ ಮುತಾಲಿಕರಾಯಿನಂಚಿನ ವಿಶಾಲಾಕ್ಷಿ ಬನ್ನೂರು ಬಗ ಕಾರ್ಯಂತೇರು ವಿಮಲಾ ಸುರೇಶ್ ಮೇರ್ಲ ಈ ಒಂಜಿ ವಾಚನ ಹಸ್ತಾಂತರ ಮಲ್ತೊಡು ಡಾಕ್ಟರ್ ಸದಾನಂದ ಕುಂದಾರ್ ಬಹುಮಾನ ಪಡೆಯಿನ ಆ ನಾರಾಯಣ ಗುರುಗಳು ಮಾಲಿಂಗೇಶ್ವರ ದೇವರು ಸರ್ವಶಾಶೀಲ ಕೋಟಿ ಜನರಿಗೆ ಅಡ್ಡಿಮಲ್ಲಿ ಪಡೆದು ನಮ್ಮ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರ ಅಧ್ಯಕ್ಷರಾದ ಯಾಕ್ಲೆಗೆ ಶುಭ ಹಾರೈಸುವುದು ಡಾಕ್ಟರ್ ಸದಾನಂದ ಕುಂದಾರ್ ನನ್ನ ಲಾಸ್ಟ್ ಪ್ರೈಸ್ ಸೀರೆ ಈ ಸೀರೆದ ಬಹುಮಾನ ಕೊರಿಯರ ನಮ್ಮ ಬಿಲ್ಲವ ಸಂಘದ ಮಾಜಿ ಉಪಾಧ್ಯಕ್ಷರು ಅವೇ ರೀತಿ ನಮ್ಮ ಜತೆ ಕಾರ್ಯದರ್ಶಿ ಚಿದಾನಂದ ಸ್ವರ್ಣ ಜಯಂತ್ ಪಾಯರು ಬೊಕ ಹೊನ್ನಪ್ಪ ಕೈಂದಾಡಿ ಮಕ್ಕಳು ಸೇರಿದೆ ಅಂಡ್ ಅದೃಷ್ಟದ ಚೀಟಿನ ಈ ಸೀರದ ಚೀಟಿ ತೆಪ್ಪೆರಲ್ಲೇರು ನಮ್ಮ ಮಹಿಳಾ ವೇದಿಕೆದ ಮುತಾಲಿಕೆರಾಯಿನ ವಿಶಾಲಾಕ್ಷಿ ಬನ್ನೂರು ಪುರಾಣಿದ ಬಕ್ಕ ಈ ಆಟಿಕೂಟ ಮಸ್ತ್ ಭಂಗ ಬಂದಾರೆ ಬೆವರ ಛತ್ತದ ಈ
ಆಟಿಕುಟನು ಯಶಸ್ಸು ಮಂತ್ ಕೊಡ್ತೇವೆ ಈ ಒಂದು ಅದೃಷ್ಟ ಚೀಟಿನ ಸೀರದ ಚೀಟಿನ ವಿಶಾಲಾಕ್ಷಿ ಬಂದು ತೆಪ್ಪಡು ಅವೇ ರೀತಿ ನಮ್ಮ ಮಹಿಳಾ ವೇದಿಕೆಯಿಂದ ಮಾಜಿ ಅಧ್ಯಕ್ಷರ ಜಯಶ್ರೀ ಆರೆಗೆ ಸರಿಯಾದ ಚೀಟಿನ ಅಡಿಮೇಲೆ ಮಂತ್ರ ಕರೆಕ್ಟ್ ಮಂತ್ ಬರಡು ಕಡೆ ಬಹುಮಾನ 999 ಬಾರಿ ಅದೃಷ್ಟದ ಬಹುಮಾನ 999 ಲಾಸ್ಟ್ ಬಹುಮಾನ ಬಂದೆ ಸಾಹಿತ್ಯ ಜೆಎಸ್ ಕುಂಜೂರ್ ಪಂಚಮನೆ ಸದನ ಚಿದಾನಂದನ ಗ್ರಾಮ ಸಮಿತಿಗೆ ಬಂದೆ ಸಾಹಿತ್ಯ ಓದಿಲ್ಲ ಬಂದದ ಈ ಒಂದು ಬಹುಮಾನ ನೋಡು ಸಾಹಿತ್ಯ ಚಿದಾನಂದನ ಗ್ರಾಮ ಸಮಿತಿ ಈ ಒಂದು ಸಾಹಿತ್ಯಗ ನಾರಾಯಣ ಗುರುಕುಲು ಅಂಚನೆ ಮಾಲಿಂಗೇಶ್ವರ ದೇವರು ಕೋಟಿ ಚೆನ್ನಯರು ನನ್ನ ಇಂಚಿನ ಅದೃಷ್ಟ ಕೊಡೋದಕ್ಕೆ ಏನಂದು ಈ ಒಂದು ಬಹುಮಾನ ವಿತರಣೆ ಮಲ್ಪೆರ ಬತ್ತಿನಂಚಿನ ಪೂರರೆಲ್ಲ ಅಭಿನಂದಿಸೋದು ನಿಗಲೇ ಧನ್ಯವಾದ ಸಲ್ಲಿಸೋದು ಲಾಸ್ಟ್ ಪಾತ್ರ ನಮ್ಮ ಸಂಘದ ಅಧ್ಯಕ್ಷರು ಈ ಒಂದು ಕಾರ್ಯಕ್ರಮದ ಮುಗಿತಲಲ್ಲಿ ಹೆಸರು ಮಾಡ್ಕೋದಕ್ಕೆ ಏನೊಂದಿಲ್ಲ ಬಿರುವೇರ್ನ ಸಂಘ ಪುತ್ತೂರು ಬುಕ್ಕ ಮಹಿಳಾ ಬಿರುವೇರ್ನ ಸಂಘ ಪುತ್ತೂರು ದಿನ ಮುಖಾಂತರ ಇಲ್ಲಿ ನಡತನಂಚಿನ ಆಟಿಕೂಟದ ಈ ಒಂದು ಲೇಸಿಟ್ ಬಾರಿ ಪೊರ್ಲುಡು ವ್ಯವಸ್ಥಿತವಾದ ಅಚ್ಚುಕಟ್ಟಾದ ಮಾತ ಗಣ್ಯಾತಿ ಗಣ್ಯರನ್ನ ಉಪಸ್ಥಿತಿ ಇನ್ನು ಈ ಕಾರ್ಯಕ್ರಮ ನಡತನೆ ಈ ಕಾರ್ಯಕ್ರಮದ ಪಿರೌಟು ಅನೇಕ ಮಂದಿ ನಮ್ಮ ಬಿಲ್ಲವ ಸಮಾಜದ ಗ್ರಾಮ ಸಮಿತಿ ಅಧ್ಯಕ್ಷರನಗಳು ಮಹಿಳಾ ಘಟಕದ ಅಧ್ಯಕ್ಷರನಗಳು ಮಹಿಳಾ ಪುತ್ತೂರು ತಾಲೂಕು ಮಹಿಳಾ ಘಟಕದ ಅಧ್ಯಕ್ಷರು ಮಾತ ಪದಾಧಿಕಾರಿಗಳು ಸಂಚಾಲಕರು ಮಾಜಿ ಮಹಿಳಾ ಘಟಕದ ಅಧ್ಯಕ್ಷರಗಳು ನಿರಂತರವಾದ ಅಗಲ ಶ್ರಮ ಇದ್ದ ಆ ಶ್ರಮದ ಫಲ ಇನ್ನು ಬಾರಿ ವ್ಯವಸ್ಥಿತವಾದ ಅಚ್ಚುಕಟ್ಟಾಯಿನ ವನಸದ ವ್ಯವಸ್ಥೆ ಎಂಚಿನ ಆಟಿನ ನಮ್ಮ ಎಂಚಿನ ಪೂರ ತಿಂಡಿ ತಿನಿಸಿನ ತಿನ್ಪನ ಪೂರ ಬಗೆಲ್ಲ ಮಲ್ತದೀನಿ ಬಾರಿ ವ್ಯವಸ್ಥಿತವಾದ ವನಸದ ವ್ಯವಸ್ಥೆ ಮಲ್ತನಂಚಿನ ಮಹಿಳಾ ವೇದಿಕೆಗೆ ಪುತ್ತೂರು ಬಿಲ್ಲವಸಲದ ಪರವಾದ ಹೃತ್ಪೂರ್ವಕమైన ಕೃತಜ್ಞತೆಯನ್ನು ಈ ಸಂದರ್ಭದಲ್ಲಿ ಸಲ್ಲಿಸವುದಿಲ್ಲ ಅವೇ ರೀತಿ ಸೇರ್ನಂಚಿನ ಮಾಂತ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳಿಗೆ ಗ್ರಾಮ ಸಮಿತಿ ಅಧ್ಯಕ್ಷರುಗಳಿಗೆ ವಲಯ ಸಂಚಾಲಕರಿಗೆ ಹೃತ್ಪೂರ್ವಕమైన ಕೃತಜ್ಞತೆ ಸಲ್ಲಿಸಬಹುದು ಅಂಚನೆ ಮಾಧ್ಯಮ ಮಿತ್ರರಗಳಿಗೆ ಅವು ಸುದ್ದಿ ಮಾಧ್ಯಮದಗಳಾದಿಪ್ಪು ಬೇತೆ ಬೇತೆ ಪತ್ರಿಕಾ ಮಾಧ್ಯಮದಗಳು ಎಡ್ಡ ಪ್ರಚಾರ ಕೊಡ್ತಂಗೆ ಸಹಕಾರ ಕೊಡ್ತಾರೆ ನಿಗಲೆಗಳ ಎಂಗಲ ಹೃತ್ಪೂರ್ವಕమైన ಧನ್ಯವಾದಗಳನ್ನು ಸಲ್ಲಿಸಬಹುದಿಲ್ಲ ಅವೇ ರೀತಿ ಬತ್ತನಂಚಿನ ಮಾತರೆಗಳ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊಡ್ನ ಪ್ರತಿಯೊರೆಗಳ ಕೃತಜ್ಞತೆ ಸಲ್ಲಿಸಬಹುದು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಕಾರ್ಯಕ್ರಮ ಮುಗಿತಂದುಲ್ಲ ಮಾತರೆಗಳ ನನ್ನವರ ಧನ್ಯವಾದ ಸೊಲ್ಮೇಲೆ ಗ್ರಾಮ ಸಮಿತಿ ಅಧ್ಯಕ್ಷರಾಗಲಿ ಏರಾಂಡ ಮಾನಾದಿಗೆ ದುನಿಯರ ಬಾಕಿ ಇತ್ತಲ ಬರಡು ಬೊಕ ಎಂಕಲ ಬೇಬೇಕ ತಿಂಗಳಾಡಿ ಆರೆಗೆ ಮಾನಾದಿಗೆ ಮಲ್ಪೆರ ಒಂಜಿ ಬಾಕಿ ಅನ್ನಾರ ಬಲಸೊಂದಿ ತೆರೆದ ಬೇಬೇಕ ತಿಂಗಳಾಡಿ ವೇದಿಕೆ ಬರಡು ಅವೇ ರೀತಿ ಸುಜಯಕ್ಕ ಮೇರೆಗೆ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ಶಾಲು ಪಡಡು ಬಿಲ್ಲವ ಮಹಿಳಾ ವೇದಿಕೆದ ಏರಾಳ ಪದಾಧಿಕಾರಿಗಳು ಈಗಲೇ ಮಾನಾದಿಗೆ ಮಲ್ಪೆರ ಬಾಕಿ ಇತ್ತಲ್ಲ ನಿಂತಿನ ದಯದೇದ ವೇದಿಕೆ ಬರಡು ಪ್ರಶಾಂತಿ ವೇದಿಕೆ ಬರಡು
ಅವೇ ರೀತಿ ಎಂಕಲೊಟ್ಟಿಗೆ ಛಾಯಾಗ್ರಾಹಕರಾದ ಅನಿಲ್ ಬಕೈನೋಟ ಸಹಕಾರ ಕೋರ್ನರೆ ವಿಷ್ಣು ಸ್ಟುಡಿಯೋದಾರೆ ಅಣ್ಣ ಈರ್ಲ ವೇದಿಕೆ ಬಂದದ ಸಂಘದ ಅಧ್ಯಕ್ಷರ ಈ ಒಂದು ಮಾನಾದಿಗೆ ತೊಡದು ಮಾಡೋದಕ್ಕೆ ಏನೊಂದಿಲ್ಲ ಸತೀಶ್ ಅಣ್ಣ ಬಂದಿದ್ದಾರೆ ಒಂದು ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪಡು ವಿಷ್ಣು ಸ್ಟುಡಿಯೋ ನಿಖಿಲ ಶೋಕದ ನಿಖಿಲ ಫೋಟೋ ತೆಪ್ಪರ ಪೋಡು ನಮ್ಮ ಮುಲ್ಪ ಬಳ್ಳುವಳ್ಳಿನ ವಿಷ್ಣು ಸ್ಟುಡಿಯೋಗೆ ಪೋಡು ಮಾಡೋದು ನಿಖಿಲ ಏನಂತ ಭಾರಿ ಶೋಕದ ಕೊರ್ಲದ ಫೋಟೋ ತೆಪ್ಪರಣ್ಣ ಹಿರೇಗೆ ಮಹಿಳಾ ಘಟಕದ ಪರವಾದ ಸ್ವಲ್ಪ ಸಂದ ಒಂದು ಅಧ್ಯಕ್ಷರಿ ಮಾನಾದಿಗೆ ಮಲ್ಪಡಕ್ಕೆ ಏನೊಂದಿಲ್ಲ ಅವೇ ರೀತಿ ಲೈಟಿಂಗ್ಸ್ ಮಲ್ತನಾರು ಈ ಅಣ್ಣ ನಮಕ್ ಬಿಲ್ಲವ ಸಂಗೋಡ ಆಪಣಾಂಚಿನ ಪೂರ ಕಾರ್ಯಕ್ರಮಗೂ ಲೈಟಿಂಗ್ಸ್ ಮಲ್ತೊಂದು ನಮ್ಮೊಟ್ಟಿಗೆ ಇದ್ದಿನಾರ ದಯచేసి ಅಣ್ಣ ಈ ವೇದಿಕೆ ಬರಡು ಸುದ್ದಿ ಚಾನೆಲ್ ಅವರು ಭಾಗ್ಯ ಇದ್ರೆ ದಯವಿಟ್ಟು ತಾವು ಅಧ್ಯಕ್ಷರ ಕೈಯಿಂದ ಮಾನ ಕೊಡ್ಬೇಕು ಸುದ್ದಿ ಚಾನೆಲ್ ಅವರು ಬತ್ತಿನಂಚಿನ ಪೂರ ಪಿಲ್ಲರಿಗೆ ನನರ ಮುಗಿತನದ ಲೇಸಿದ ಚುಕ್ಕಿದಿ ಒಂದು ಬತ್ತಿ ನನದ ದುಮ್ಮದ ಆಟಿಕೂಟದ ಬೇರೆ ರೀತಿಯ ಸಹಕಾರ ಕೊಡೋದಕ್ಕೆ ಏನೊಂದು ಈ ಆಟಿಕೂಟ ಯಶಸ್ವಿಯಾಯರ ಎಂಕ್ಲೆಗೆ ಬಿಲ್ಲವ ಸಂಘ ಅಂಚನೆ ಗ್ರಾಮ ಸಮಿತಿಗಳು ಸಂಚಾಲಕರು ಅವೇ ರೀತಿ ಪೂರ ಊರದ ನಮ್ಮ ಬಂಧುದ ಸಹಕಾರ ಕೊಡ್ತೇವೆ ಪನವದ ಸಹಕಾರ ತಿಂಡಿದ ಸಹಕಾರ ಪೂರ ಕೊಡ್ತಾರೆ ನಿಖಿಲೆಗೆ ಕುಡರ ಮಹಿಳಾ ವೇದಿಕೆಯ ಪರವಾದ ಉಡಲ ಜಿಂಜಿನ ಸ್ವಲ್ಪ ಸಂದ ಒಂದು ಮುಗಿತನದ ಚುಕ್ಕಿದಿ ಓದಿಲ್ಲ जाऊ एकडे